ಸ್ವಾಮಿ ಆನೆ ಮೋನೆದ ಸ್ವಾಮಿ ಮಲ್ಲ ಬಂಜಿದ ಸ್ವಾಮಿ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಪರಮೇಶ್ವರನ ಮೋಕೆದ ಬಾಲೆ ಪರಮೇಶ್ವರನ ಮೋಕೆದ ಬಾಲೆ ಆನೆ ಮೋನೆದ ಸ್ವಾಮಿ ಮಲ್ಲ ಬಂಜಿದ ಸ್ವಾಮಿ ಉಂಡೆ ಚಕ್ಕೂಲಿ ನಿಕ್ಕಾದೆ ಬಲಸದ ಉಂಡೆ ಚಕ್ಕುಲಿ ನಿಕ್ಕಾದೆ ಬಲಸದ ಕರ್ಬುದ ಕೋಲುಡು ಅಲಂಕಾರ ಮಲ್ತದ ಕರ್ಬುದ ಕೋಲುಡು ಅಲಂಕಾರ ಮಲ್ತದ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಪರಮೇಶ್ವರನ ಮೋಕೆದ ಬಾಲೆನು ಪರಮೇಶ್ವರನ ಮೋಕೆದ ಬಾಲೆನು ಗಣಪತಿ ದೇವರೇ ನೇ ಸುಗಿ ಪೂಗ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಸತ್ಯನು ಪನ್ಪಾಲ ಭಕ್ತಿಡ್ ನಡಪಾಲ ಸತ್ಯನು ಪನ್ಪಾಲ ಭಕ್ತಿಡ್ ನಡಪಾಲ ಅಂಗನು ಮಾಜಾಲ ಅಭಯುನು ಕೊರುಲ ಅಂಗನು ಮಾಜಾಲ ಅಭಯುನು ಕೊರ್ಲ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಪರಮೇಶ್ವರನ ಮೋಕೆದ ಬಾಲೆನು ಪರಮೇಶ್ವರನ ಮೋಕೆದ ಬಾಲೆನು ಗಣಪತಿ ದೇವರೇ ನೇ ಸುಗಿ ಪೂಗ ಗಣಪತಿ ದೇವರೇ ನೇ ಸುಗಿ ಪೂಗ ಗಣಪತಿ ದೇವರೇ ನೇ ಸುಗಿ ಪೂಗ. ಸೊಲ್ಮೇಲು ಚೇತಕ್ ಪೂಜಾರಿ ಎಂಬರಿಗೆ ನನ್ನ ದುಂಬಗು ಸ್ವಾಗತ ಬುಕ್ಕ ಈ ಲೇಸದ ಬಗ್ಗೆ ಪಾತೆರ್ರೆ ಬೋಡದು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಈ ಕಾವ್ಯಯಾನದ ಗುರ್ಕರ್ ಆರು ಬದ್ನಿಂಚಿನ ಬಿನ್ನೇರಿನ ಪೂರ ಎದುಕೊಂಡು ಲೇಸದ ಬಗ್ಗೆ ಪನ್ನೊಂದು ಬಣ್ಣದ ಕೇಳೋಣ. ಚಾವಡಿದ ಮಿತ್ತಿತ್ತನ ಮಾತಾ ಗಣ್ಯರ್ನ ಕುಲೆ ಅಂಚನೆ ಕಾರ್ಯಕ್ರಮನು ಸೀದಾ ಪ್ರಸಾರಡು ತೂವೊಂದಪ್ಪನಂಚಿನ ತುಳು ಬಂದುಲೆ ಒಂದೊಂಜಿ ವಾರದ ಜ್ಞಾನ ಸತ್ರ ತುಳುಟ್ಟು ಏತು ಸೊತ್ತುಲುಲ್ಲ ಪನ್ಪಿನೆಗೆ ಬಹುಶಃ ನಮ್ಮ ಈ ನೆಲತ ಸಂಧಿ ಪಾಡ್ದನ ಉರಾಲು ಕವಿತೆ ಹೆಂಚಿನ ಕಾವ್ಯಲು ಆಚಾರ ವಿಚಾರ ಆರಾಧನೆ ಮುಂದಿನ ಮಾತ ನಮ್ಮ ತೂಂಡ ಗೊತ್ತಾಪುಂಡು ಅವೇನು ಅಧ್ಯಯನ ಮಲ್ಪೆರ ಪೋನಾಗ ಐತ ಸತ್ವ ಬುಕ್ಕ ಐತ ತಾಕತ್ತು ಏತಂದಲ ನಂಗೆ ಗೊತ್ತಾಪುಂಡು. ತುಳುಟು ಮಹಾಕಾವ್ಯಲ್ನ ರಚನೆ ಬಾರಿ ದುಂಬುಗೆ ಆದಂಡು ಅಂಚ ಪಂಡದು ಅರುಣಾಬ್ಜ ಕವಿನವು ಪಡು ವಿಷ್ಣು ತಂಗನ ಕೃತಿಲು ಪಡು ಅವು ಬೊಲ್ಪು ಬತ್ತಂದ ಇನ್ನು ಪ್ರಚಾರ ಮಲ್ಪೆರ ನಂಗೆ ಸಾಧ್ಯ ಆತಿಜಿ ಅಂಡ ಸುರುಗು ಒಂಜಿ ವಿಸ್ತೃತವಾಯಿನಂಚಿನ ಒಂಜಿ ಪ್ರಚಾರ ಪುಗಾರ್ತೆ ಪಡೆಯಿನಂಚಿನ ಕಾವ್ಯ ಇತ್ತಂಡ ಅವು ತುಳುವ ವಾಲ್ಮೀಕಿ ದಿವಂಗತ ಮಂದಾರ ಕೇಶವ ಭಟ್ರು ಬರೆಯಿನಂಚಿನ ಮಂದಾರ ರಾಮಾಯಣ. ಬಹುಶಃ ಈ ಒಂಜಿ ವಾಚನ ಪ್ರವಚನಗೂ ಒರ್ಗುನಂಚಿನ ಸಾಹಿತ್ಯಲು ತುಳುಟು ಕೆಲವೇ ತಿಕ್ವಿನಿ ಎಂಕುಲು ಆಕಾಶವಾಣಿಡು ಕೆರಿಂಜ ಸೀತಾರಾಮ ಆಳ್ವೇರ್ನ ಹರಿಶ್ಚಂದ್ರ ಕಾವ್ಯನು ಸುಮಾರು 13 ಎಸಲಾದು ಮಲ್ದಿತ್ತ ಹರಿತೆ ಕೆಲಿಂಜ ಭಾರತ ಬರೀತೀರ ಏನು ತುಳು ಅಕಾಡೆಮಿ ಪ್ರಿಂಟ್ ಮಾಡಿದ್ರಲ್ಲ ಅವು ಆತೆ ಪೊರ್ಲುಂಡು ಅವು ನೇರವಾದ ಕುಮಾರವ್ಯಾಸ ಭಾರತನ ತುಳುತ ಅನುವಾದ ಅದರ ತುಳುತ ಒಂಜಿ ಮರ್ಗಿಲ್ಗೆ ಐನು ಅರ್ಧೆ ತೊಂದು ಪೋತೇರು ಅಂಡ ಮಂದಾರ ರಾಮಾಯಣ ಅಂಚತ್ತು ಪನ್ಪಿನೇನು ನಿಖಲು ಓದನ ಗದಿಗಳಿಗೆ ಗೊತ್ತಾಂಡು ಮಸ್ತ್ ಜನ ವಿದ್ವಾಂಸರು ಐತ ಬಗ್ಗೆ ಪಂತೇರು ಅಂಡ ಕೇಶವ ಭಟ್ರಿಗೆ 100 ವರ್ಷ ದಿಂಜುನಂಚಿನ ಪುರ್ತುಡು ಐತ ಒಂಜಿ ವಾಚನ ಪ್ರವಚನದ ಮುಖಾಂತರ ಆ ಒಂಜಿ ಕಾವ್ಯನು ಜನಕ್ಲಿಗೆ ಮುಟ್ಟವನಂಚಿನ ಕೆಲಸನು ಬೇತೆ ಬೇತೆ ರೀತಿಡು ನಮ್ಮ ಮಲ್ತೊಂದು ಬೈದ ಅಂಚಿನ ಒಂಜಿ ಪ್ರಯತ್ನ ಪೋಯಿ ವರ್ಷ ನಮ್ಮ
ತುಳುವಳ್ಳು ಕುಡ್ಲ ಐತ ಗುರುಕಾರ ರಾಯನಂಚನ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಬುಕಾರ್ನ ಕೂಟದಗಳು ಸೇರಿದು ಶಕ್ತಿನಗರಡು ಮಲ್ದಿರು ಐತ 2ನೇ ವರ್ಷದ ಈ ಕಾರ್ಯಕ್ರಮ ಮುಲ್ಪ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ ರಾಯನಂಚನ ದಯಾನಂದ ಕತ್ತಲ್ ಸರ್ ಬುಕಾರ್ನ ಕೂಟದಗಲ್ನ ಒಂಜಿ ಬೆರಿ ಸಾಯುಡು ಬಾರಿ ಪೊರ್ಲುಡು ಮುರಾನಿದು ಇನಿಮುಟ್ಟ ಆ ಒಂದುಂಡು ಎಲ್ಲೆ ಐತ ಅಕೇರಿದ ಮುಗಿತಲದಲ್ಲಿ ಹೆಸರು ಕೂಡ ನಡಪೆರುಂಡು. ಈ ಸರ್ತಿ ಮಸ್ತ್ ಪ್ರಚಾರ ಪ್ರಸಾರ ಆಯ್ನೋ ನಂಗೆ ಮಾತ ಭಾರಿ ಸಂತೋಷ. ಎದುರಿಡದಂಗೆ ಜನಕ್ಕಳು ಇದ್ದಿರಂದಾಂಡಲ ದಿನವಹಿ ಒಂಜಿ 4,000 ಜನ ಈ ಒಂಜಿ ಕಾರ್ಯಕ್ರಮನು ಬೇತೆ ಬೇತೆ ಯೂಟ್ಯೂಬ್ಲಿಡಾವಡು ನಮ್ಮ ಟಿ ವಿ ಅತ್ತಂಡ ಕಹಳೆ ನ್ಯೂಸ್ ಉಡುಪಿದ ಚಾನಲ್ಗಳು ನೆತ್ತ ಮುಖಾಂತರ ತೂಪುನಂಚಿನ ಒಂಜಿ ಅವಕಾಶ ಇತ್ತಂಡು ಮಸ್ತ್ ಜನ ಎಂಕ್ಲೆಗೆ ಐತ ಬಗ್ಗೆ ಪನೊಂದುಳ್ಳೇರು. ಆ ಒಂಜಿ ಪ್ರಯತ್ನಗೂ ಬಹುಶಃ ಮಂದಾರದಾರನ ಕುಟುಂಬದಾಗಲ್ನ ಒಂಜಿ ಸಹಕಾರಲ ದಿಂಜ ಉಂಡು. ಐನು ಮಾತ ನಮ್ಮ ನೆನಪು ಮಲ್ತೊರಡು. ಇನಿ ಆಜಿನೆದ ದಿನ 7 ಪಂಡ 7 ಅದಿನ ಮಾತ್ರ ಎಂಕ್ಲು ಪೆಜ್ಜಿದು ಮುಲ್ಪ ಮಲ್ಪಿರ ಸಾಧ್ಯಾಪನಿ 22 ಅದೆತ್ತ ಒಂಜಿ ಮಹಾಕಾವ್ಯ ಪೋಯ ವರ್ಷ ಒಂಜಿ 7 ಮಲ್ತ ಈ ಸರ್ತಿ ಒಂಜಿ 7 ಮಲ್ತೊಂದುಲ್ಲ. ಇಂದಿನ ಇಂಚನೆ ಆಷಾಢ ಮಾಸೋಡು ಮುಂದುವರಿಸೊಂದು ಪೋಡು ಪ್ರತಿ ವರ್ಷ ಪನ್ಪುರಂಜನ ಒಂಜಿ ಇಚ್ಛೆ ತುಳುವರ್ಳು ದಕ್ಕಲ್ನ ಪಂಡ ನಿಕ್ಲೆಗ್ ಗೊತ್ತುಂಡಜ್ಜ ಗೊತ್ತಿಜ್ಜಿ ಈ ಆಷಾಢ ಮಾಸ ಪಂಡ ಆಟಿ ತಿಂಗೊಳ್ಡು ರಾಮಾಯಣ ಪಾರಾಯಣ ಇಲ್ಲಿಲ್ಲಲು ದುಮ್ಮು ಮಲ್ತೊಂದು ಇತ್ತೆರಿಗೆ ಮಠ ಮಂದಿರೋಡು ದೇವಸ್ಥಾನಗಳು ಪೂರ ಇತ್ತೆ ಅಂಚಿತ್ರ ಮಾತ ಬುಡ್ದು ಹೋತುಂಡು ಅವೇನು ನಮ್ಮ ಜನಕುಲಿಗೆ ತೆರಿಪವನ ಅಂಚಿನ ಅಗತ್ಯ ಉಂಡು. ದಯಪಂಡ ದುಂಬುತ ತಲೆಮಾರಿಗೆ ತುಳು ಪಂಡ ದಾದ ತುಳುತ ಆಚಾರ ವಿಚಾರ ಎಂಚಿನೇನು ಬಂದ ತೆರಿಪ ಓಡಂಡ ನಮ್ಮ ಇಂಚಿನ ಮತ್ತರ ಮೇನು ಉಪಯೋಗ ಮಲ್ತೋಡು. ಬಹುಶಃ ತುಳು ಅಕಾಡೆಮಿದ ಆ ಕಜ್ಜ ನಿಜವಾದಲ ಪುಗರ್ನ ಅಂಚಿನ ಕದ್ಯ ಅಂಚಿನ ಮಲ್ತೊಂದು ಉಳ್ಳೇರು ದಯಪಂಡ ಇತ್ತೆ ಇತ್ತನಂಚಿನ ಗುರುಕಾರ ರಾವಡು ಆರನ ಕೂಟದಗಲಾವಡು ಅಂತೆ ಸಂಸ್ಕೃತಿದ ಬಗ್ಗೆ ಎಡ್ಡೆನ ಪೊಲವು ಇತ್ತಿನದ ಆರ ಸಂಸ್ಕೃತಿಗೆ ಒರ್ಗುನಂಚಿನ ಕಾರ್ಯಕ್ರಮ ಉಂಡು ಅವೇನು ಮಲ್ತೊಂದು ಬರ್ಪುನಂಚಿನ ಒಂಜಿ ಪ್ರಯತ್ನ ಆವೊಂದುಂಡು. ಅವು ನಿರಂತರ ನಡಪಾಡು ಪನ್ಪುನಂಚಿನ ಆಶೆ ಎಲ್ಲ ನಮ್ಮವು. ಇನ್ನಿತ್ತ ಈ ಒಂಜಿ ಲೇಸಿಗೆ ಬತ್ತಿನಂಚಿನ ಬಿನ್ನೇರನೆ ಎದುಕೊನೆರ ಬಡದು ಯಾನು ಬತ್ತದು ಹೊಂದಿದೆ ಕಾರ್ಯಕ್ರಮದ ಗುರುಕಾರ್ಮೇನ ವಹಿಸುವನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಜಾನಪದ ವಿದ್ವಾಂಸರಾಯನಂಚಿನ ದಯಾನಂದ ಕತ್ತಲ್ ಸಾರಾರಿನ ಎಂಕಲ್ನ ತುಳುವರ್ಡು ಕೂಟದ ಪರವಾದ ಕಾವ್ಯಾನ ಕೂಟದ ಪರವಾದ ಯಾನು ಮೋಕೆಡು ಎತ್ಕೊನವೆ ಆರೆಗೆ ರಾಜೇಶ್ ಆಳ್ವೇರು ಶಾಲದ ಮಾನಾದಿಗೆ ಮಲ್ಪೊಡು ಪಣದು ಕೇಳೋನ್ವೆ. ಇನ್ನಿತ್ತ ಒಂಜಿ ಪ್ರತಿ ವರ್ಷಲ ಪ್ರತಿ ದಿನಲ ಒಂಜಿ ತುಡರ ಅರಲ್ಲ ಒಂಚಿನ ಕಜ್ಜ ಆ ದಿನತ್ತ ಕಾರ್ಯಕ್ರಮವು ಚಾಲನೆ ಕೊರ್ಪಣೆ ಲೆಕ್ಕ. ಇನಿ ಮೇಯರ್ ಬರೋಡಿತ್ತಂಡು ಅದು ಎಲ್ಲೇ ಬರ್ಪೇವಂಡೇರು ಅಂಚ ಆ ಜಾಗೇಡು ಇನಿ ಮಲ್ಲ ಬಿನ್ನೆರಾದ ಇಂಕ್ಲೂಲ್ ಎತ್ತದಿನಿ ಅತ್ತಾವರ ಶಿವಾನಂದ ಕರ್ಕೇರನು ಹಿರಿಯ ರಂಗಭೂಮಿ ಬುಕ್ಕ ನಾಟಕ ರಂಗಡು ದಿಂಜ ಕೆಲಸ ಮಲ್ತಿನಾರು. ಅದು ಮೂಲತಃ ಕವಿ ತುಳು ಅಕಾಡೆಮಿದ ಬಲ್ಮನಲ್ಲ ಆರು ಅರ್ನ ಒಂಜಿ ಕವಿತಾ ಕಡಲ್ ಬನ್ಪುರಂಚಿನ ಒಂಜಿ ಕವಿತಾ ಸಂಕಲನಗಾರ ದೇತೊಂದೇರು ಎರುಮ ಹಿಂದೆ ಬನ್ಪುರಂಜಿ ನಾಟಕನು ಬರೆತಿರು ಐಕಲ ಅಕಾಡೆಮಿದ ಪ್ರಶಸ್ತಿ ಬಲ್ಮನಾರೆಗ್ ತಿಕ್ಕದಂಡು ಆರು ಸಿಂಡಿಕೇಟ್ ಬ್ಯಾಂಕ್ಡು ಅಧಿಕಾರಿ ಅದು ನಿವೃತ್ತಿ ಆಯ್ನಾರು ಇತ್ತೆ ಪ್ರವೃತ್ತಿಡು ಸಾಹಿತಿ ವಿದ್ವಾಂಸರಾದು ಆರು ಕೆಲಸ ಮಲ್ತೊಂದುಳ್ಳೇರು ನಿರಂತರವಾಯಿನ ಕ್ರಿಯಾಶೀಲ ಜನ ಆರು 70+ ಅಂಡಲ ಜವನ ಲೆಕ್ಕ ಉಳ್ಳೇರು ನಮ್ಮ ಕರ್ಕೇರು ದೇವರಾರಿಗೆ ಆಯುಷ ಆರೋಗ್ಯ ಕೊರಡು ಪಣದು ಕೇಳೊಂದು ಆರೇನು ಈ ಕಾರ್ಯಕ್ರಮ ಮುಖ್ಯಡ್ಕೊಂದುಳ್ಳೆ ನಮ್ಮ ನಿಟ್ಟೆ ಶಶಿಧರ ಶೆಟ್ರು ಆರೆಗೆ ಶಾಲದ ಗೌರವ ಕೊರಡು ಪಣದು ಕೇಳೋನ್ವೆ ನಿಟ್ಟೆ ಶಶಿಧರ ಶೆಟ್ರು ತುಳು ಅಕಾಡೆಮಿದ ಸದಸ್ಯರು ಹಿರಿಯ ಸದಸ್ಯರು ಅದು ತುಳು ಒಕ್ಕೂಟಡು ಮಾತಾ ಇತ್ತನಾರು. ನನೂರಿ ಬಿನ್ನೆ ನಮ್ಮ ಸನಾತನ ನಾಟ್ಯಾಲಯದ ನಿರ್ದೇಶಕರಾಯನಂಚಿನ ಚಂದ್ರಶೇಖರ ಶೆಟ್ರು ಎಡ್ಡೆ ಒಂಜಿ ಸಂಘಟಕ್ಕೆ ಆರು ಸಂಸ್ಕಾರ ಭಾರತದ ರಾಜ್ಯ ಉಪಾಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಸಂಸ್ಕಾರ ಭಾರತಿದ ಆರು ದುಂಬು ಕುಡ್ಲದ ಕಾರ್ಯದರ್ಶಿ ಆದಿತ್ತನಾರು. ಇನಿಕಾನಗ ಬಹುಶಃ ಮಾತಾ ಸಾಂಸ್ಕೃತಿಕ ರಂಗದ ಚಟುವಟಿಕೆಡು ಹೋರಾಟೋಡು ಮುಂಚೂಣಿಡಿಪುನಂಚಿನ ಒಂಜಿ ವ್ಯಕ್ತಿ ಸನಾತನ ನಾಟ್ಯಾಲಯ ಇನ್ನು ದೇಶ ವಿದೇಶಡು ಕಾರ್ಯಕ್ರಮ ಕೊರಡೋಣ ಐತ ಪಿರೋಡು ಅರ್ನ ಬೆನ್ಕೆ ಅರ್ನ ದನಿಕೆ ಬಹಳ ಉಂಡು. ಪ್ರತಿ ವರ್ಷ ಹೊಸ ಥೀಮನ್ನು ಕೊರೊಂದು ಅವುಳ ನಿಜವಾದ ತುಳುತ ಸಂಸ್ಕೃತಿಗೆ ಸಂಬಂಧಪಟ್ಟನಂಚಿನ ರೂಪಗಳೇನಾರು ಕೊರ್ನಾರು ಅರೇನು ಯಾನು ಮೊಕೆಡಿ ಈ ಒಂಜಿ ಕಾರ್ಯಕ್ರಮವು ಎದ್ಕೊಂದುಳ್ಳೆ ಅರೆಗೆ ನಮ್ಮ ಅಕಾಡೆಮಿದ ಗುರುಕಾರರು ಶಾಲದ ಮರ್ಯಾದೆ ಮಲ್ಪೊಡು ಪಣದು ಕೇಳೋನ್ವೆ.
ಮಂದಾರ ರಾಜೇಶ್ ಭಟ್ರು ಆರು ಮಂದಾರ ಕೇಶವ ಭಟ್ರನ ಕುಟುಂಬದಾರು ಅದರ ಮೆಗ್ಗೆ ನಮಗೆ ಬಹುಶಃ ಆರ್ಲ ಬುಕ್ಕ ಪ್ರಮೋದ್ ಸಪ್ರೆ ಆಗಲಿ ಒಟ್ಟಿಗೆ ಏನು ಎದ್ಕೊಂಡ ಪಾತಿರ ಪನ್ನೊಂದುಲ್ಲೆ ಮಂದಾರ ಕೇಶವ ಭಟ್ರನ ಪುಲ್ಲಿ ಪ್ರಮೋದ್ ಸಪ್ರೆ ಮುಕುಲು ಬಹುಶಃ ಇನಿತ್ತ ಈ ಕಾರ್ಯಕ್ರಮದ ಯಶಸ್ಸದ ಮಲ್ಲ ಶಕ್ತಿ ಬಂಡ ಮುಕುಲು ಇರುವೆರು ಬಹುಶಃ ಒಂಜಿ ಕುಟುಂಬದ ಪ್ರೇಮ ಹಿರಿಯಾಕಲ್ನ ಬಗ್ಗೆ ಭಕ್ತಿ ಇಂಚ ಆ ಕುಟುಂಬಡು ಬತ್ತನಗಳಿಗೆ ಇತ್ತಂಡ ಕರಿದು ಪೋಯಿನಕಲ್ನ ಆತ್ಮಗೂ ಒಂಜಿ ಚಿರಂತನವಾಯಿನಂತ ಶಾಂತಿ ತಿಕ್ಕೊಂಡು ಏತೋ ಜನ ಮಲ್ಲಕ್ಕಲು ದುಡ್ಡು ದಾಖಲು ಮಾಡೋಳ್ಳೇರು ಮಲ್ಲ ಮಲ್ಲ ಕೆಲಸ ಮಲ್ತಿನಗೊಳ್ಳೇರು ಏತೋ ಮಲ್ಲ ವಿದ್ವಾಂಸರು ಕರಿದು ಪೋಯರು ತುಳೆ ಏತೋ ಜನ ಮಲ್ಲ ಮಲ್ಲ ಕಲಾವಿದರು ಆತು ಪೋತೇರು ಅಂಡ ಆ ಕಾಲೋಡಗಲು ದಿಂಜ ಕೆಲಸ ಮಲ್ತುಪ್ಪೇರು ಅಂಡ ಅಕಲೆ ನೆಂಪು ಮಲ್ಪಡಕಲು ಅಕಲ್ನ ಕುಟುಂಬದಾಗಲೇ ಇಜ್ಜಿ ಅಕಲ್ನ ಆಸ್ತಿಗೆ ಬದುಕಿಗೆ ಮಾತ್ರ ಉತ್ತರಾಧಿಕಾರಿಗಳು ದಿಂಜಾನ ಒಳ್ಳೇರು ಅಂಡ ಅವೇನು ಪ್ರಚಾರ ಕೊಡುತ್ತು ದುಂಬುತಗಲಿನ ನೆನಪುನ ಜನ ಕಜ್ಜ ಆಪೂಜಿ ಎಂಕಲು ಯಕ್ಷಾಂಗನಡು ಸಪ್ತಾಹ ಮಲ್ತೊಂದುಲ್ಲ ಯಕ್ಷಗಾನ ಸಪ್ತಾಹ ಪ್ರತಿ ಒಂಜಿ ಸಪ್ತಾಹದ ದಿನ ಒರಿಯಾನ ಹಿರಿಯಾಕ್ಲೇನು ದುಂಬುದ ಕಲಾವಿದರೇನು ನೆಂಪು ಮಲ್ತೊಂದಂಚಿನ ಕಜ್ಜ ಮಲ್ಲ ಮಲ್ಲ ಕಲಾವಿದರನ್ನ ಸಂಬಂಧದಲ್ಲಿ ನಾಡು ಬತ್ತದ ಮಲ್ತೊಂದಿತ್ತದ ಅಂಡ ಕೆಲವು ಜನ ಈಗ ಒಪ್ಪಿಗೆ ಇಜ್ಜಿ ಕಡೆ ಬುಕ್ಕ ಸಾರ್ವಜನಿಕವಾದ ಎಂಕ್ಲ ಏನು ಮಲ್ತೊಂದು ಬತ್ತ ಅಂಚಿನ ಅಲ್ಪ ಇನಿ ಮಂದಾರ ರಾಜೇಶ್ ಭಟ್ರ ಬುಕ್ಕ ಪ್ರಮೋದ್ ಸಪ್ರೆ ಮಕ್ಕಳು ನಿಜವಾದಲ ಪಿತೃಋಣ ಅಂದ್ಬಂಡು ದಮಡ ಉಂಡತ್ತ ಅವೇನು ಸಾರ್ಥಕವಾದ ತೀರ್ಸದ ಬಾರಿ ಸಂತೋಷ ಅಕಲೆಗೆ ಅಕಾಡೆಮಿದ ಗುರುಕಾರ್ ಶಾಲದ ಪುಸ್ತಕದ ಮಾನಾದಿಗೆ ಮಲ್ತೊಂದುಳ್ಳೇರು ನಾನವರಿ ನಮ್ಮ ಈ ಒಂಜಿ ತುಳು ಕಾವ್ಯಯಾನದ ಸಂಚಾಲಕರು ಅಂಚನೆ ಕುಡ್ಲದ ಸಂಸ್ಕಾರ ಭಾರತದ ಕಾರ್ಯದರ್ಶಿಗಳು ಮಾಧವ ಭಂಡಾರ್ಲು ಸತತ ಕ್ರಿಯಾಶೀಲ ಜವನೆ ನಮ್ಮ ಸಂಸದ ಬಗ್ಗೆ ಎಡ್ಡೆ ಕೊಲಬಿತ್ತಿನಾರ ಯಾರೆಲ್ಲ ಯಾನ ಮೊಕ್ಕೆ ಎದ್ಕೊಂಡು ಅಕಾಡೆಮಿದ ಗುರುಕಾರರಿಗೆ ಮಾನಾದಿಗೆ ಮಲ್ಪಡು ಪಂಡದು ಕೇಂಡೋನ್ವೆ ರಾಜೇಶ್ ಆಳ್ವೇರು ಆರು ನಮ್ಮಾರೆ ತುಳುವಳ್ಳದ ಗುರುಕಾರ್ ಬಹುಶಃ ಇನಿ ಈ ಒಂಜಿ ಮಂದಾರ ರಾಮಾಯಣದ ಈ ಒಂಜಿ ಕಾರ್ಯಕ್ರಮ ಆವಡನ ಇನ್ನು ಒಕ್ಕುದು ಪಾಡ್ನಾರು ಐಕೆ ಪುಗೇಲು ಕೊರನಾಗ್ಲು ಮಸ್ತ್ ಜನ ಒಳ್ಳೇರು ಅಂಡ ಇನ್ನು ಒಕ್ಕುದು ಪಾಡ್ದು ಐಕೊಂಜಿ ರೂಪ ಬರಿಯರ ಕಾರಣರಾಯರು ನಮ್ಮ ರಾಜೇಶ್ ಆಳ್ವೇರು ನಿರಂತರವಾದ ತುಳುಕಾದ ಬೆನ್ನೊಂದುಳ್ಳೇರು ತುಳುವಳ್ಳು ಪಂಪಂಚಿನ ಒಂಜಿ ಸಮುದಾಯ ಬಾನುಲಿನ್ಲಾರು ನಡ್ಪುಡ ಒಂದುಳ್ಳೇರು ವೇದಿಕೆ ರೀತಿನ ಗಣ್ಯರಿಗೆ ಮಾತೆರೆಗಳ ಎದ್ಕೊನ್ನ ಪಾತೆರನು ಪಂಡದಾಂಡು ಅಂಚನೆ ಈ ಕಾರ್ಯಕ್ರಮನು ಸಾಮಾಜಿಕ ಜಾಲತಾಣಡು ತೂವೊಂದು ಪುನಂಚಿನ ಮಾತ ತುಳು ಬಂದೆಲೆಲ್ಲ ಮೋಕೆರೆ ಎದ್ಕೊಂಡು ಈ ಕಾರ್ಯ ಹಾಂ ನಮ್ಮ ಚೇತಕ್ ಪೂಜಾರ್ಲು ಯಾನು ಮುರಾಯಿ ದುಃಖ ತೂವೊಂದುಲ್ಲೆ ಪ್ರತಿದಿನೊಳ್ಳೆ ಅಕಾಡೆಮಿದ ಸದಸ್ಯರು ಅಂಚೆ ಪಂಡದು ಮಂತರ ಮೇತ ದುಮ್ಮು ಮಂತರ ಮೇಲೆ ಫಿರೌಡಾರ್ನ ಕೆಲಸ ಬಾರಿ ಮಲ್ಲೆ ಇನಿ ಸುಗಿಪುದ ಒಂಜಿ ಮೂಲಕ ಈ ಕಾರ್ಯಕ್ರಮ ಶುರು ಮಾಡ್ತಿನಾರು ಉತ್ಸಾಹಿ ಯುವಕೆ ಬಹುಶಃ ಇಂಚಿನಕಲು ಬೆನ್ಪುನಗಲು ಬೋಡು ದಂಕ್ ಹೂವೇ ಕೂಟೋಗಲ ಅರೆಗೆ ಮೊಕೆದ ಎದ್ಕೊನ್ನ ಪಾತೆರ ಪಂಡದು ಅರೆಗೆ ಗೌರವ ಸಂದಾಯ ಮಲ್ದ ಏನು ತೂಪಿನಂಚಿನ ಮಾತ ತುಳು ಬಂದರೆಗೆಲ್ಲ ಮೋಕೆದ ಸೊಲ್ಮೇನು ಸಂದ ಒಂದು ಎದ್ಕೊಂಡು ಏನ ಪಾತ್ರೆ ಮುಗಿವೆ ಧನ್ಯವಾದಗಳು ಎದ್ಕೊಂಡಂಚಿನ ಭಾಸ್ಕರ ಕುಕ್ಕೋಳಿ ಬೇರೆಗಿಲ್ಲ ಮೋಕೆಡು ಎದ್ಕೊನ್ನುವ ನನ್ನ ದುಂಬಗು ಈ ಲೇಸಿನ ತುಡರಲ್ಲ ಇರಬಾಡದು ಅಕಾಡೆಮಿದ ಮಾಜಿ ಸದಸ್ಯರು ಶಿವಾನಂದ ಕರ್ಕೇರ ಬೆರಡ ಬುಕ್ಕ ಕೂಟದಾಕ್ಲೆಡ ಪೂರೆರಡ್ಲ ಕೇಂಡೊನ್ವೆ ಇನಿತ ಮಂದಾರ ಸಮ್ಮಾನ ಎಪ್ಪಡೈನಾರು ಹರಿಕೃಷ್ಣ ಭರಣ್ಯರು ಆರು ಕಾಸರಗೋಡದ ಕುಂಬ್ಳೆದ ಸಮೀಪ ಹೋಗ್ಕೊಂಡು ಕಾಸರಗೋಡು ಇಂಚಿ ಬರಿಯರ ಲಾಕ್ಡೌನ್ದ ಒಂಜಿ ಸಮಸ್ಯೆ ಇತ್ತಿನ ದ್ವಾರ ಇಂಚಿ ಬರ್ರೆ ಸಾಧ್ಯತೆ ನೋಡಿದ್ರೆ ಆರಿಗೆ ಬರ್ರೆ ಆತಿಜಿ ಆರಿಗೆ ಎಲ್ಲ ಇಂಚಿ 15 ತಾರೀಕು ತಾನಿ ಕಾಸರಗೋಡು ಒಂಜಿ ಕಾರ್ಯಕ್ರಮ ದೀದು ಎಂಕ್ಲ ಕೊರೊಂದುಲ್ಲ ಇನಿತ ಸುಗಿಪು ದಿನಿಪು ಕಾರ್ಯಕ್ರಮ ದ ಮಲ್ಪುನಂಚಿನ ಇನಿ ಕಾರ್ಯಕ್ರಮದ ದುನಿಪು ಕೊರಪುನಂಚಿನ ಸದಾಶಿವ ಆಳ್ವ ತಳಪಾಡಿ ಬೇರು ಮಂದಾರ ರಾಮಾಯಣ ಪುಸ್ತಕನಿಗೆ ತಂದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಡೊಂದು ಕೇಂದ್ರ ಸದಾಶಿವ ಆಳ್ವ ತಳಪಾಡಿ
ಅದ್ರ ಬಗ್ಗೆ ಬುಕ್ಕ ಬಂತೇವೆ. ಅರ್ಥಧಾರಿ ವೇಷಧಾರಿ ಸಮಗ್ರ ತುಳುತ್ತ ಪೂರ ಶಬ್ದ ಜ್ಞಾನ ಭಂಡಾರ ಎತ್ತಿನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿ ನಮ್ಮ ಸದಾಶಿವ ಆಳ್ವ ತಳಪ್ಪಾಡಿ ಬೇರೆ ಅರ್ನ ಬಗ್ಗೆ ಬುಕ್ಕ ಪೊಲಬ ಬಂದ್ರಲ್ಲೇರು. ಇನ್ನಿತ ಈ ಕಜ್ಜನು ತುಡರಲ್ಲಾದ ಅರ್ಲ ಇನಂಚಿನ ಶಿವಾನಂದ ಕರ್ಕೇರ ಮಾಜಿ ಸದಸ್ಯರು ತುಳು ಅಕಾಡೆಮಿ ಬೇರೆನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ದಯಪಂಡ ಪೋಯ ವರ್ಷ ನಮ್ಮ ಈ ಕಾರ್ಯಕ್ರಮ ಏಳದ ಮಂದಾರ ರಾಮಾಯಣಗ ಐಕ್ ದುಂಬು ಉಂತುನಾರು ಅಕಾಡೆಮಿದ ಪರವಾದ ಆರು ದಾನ ಆರ್ಲ ಒಂಜಿ ನಮ್ಮ ತರಿಟ್ಟು ದನ ಬರೆತಿನ ದಾನ ಅವು ಮಂಗಳ ದೇವಿಡ್ ಪೂರ ಕಾರ್ಯಕ್ರಮ ಮಲ್ತಿತ್ತು ಅಕಾಡೆಮಿದ ಲೆಕ್ಕೊಡು ಆಂಡ ದಾದನೋ ಕಾರಣ ಹೊಡೆದವರ ಅತ್ ವಿಡ್ಡೂರು ಹೊಡೆದವರ ಆ ಕಾರ್ಯಕ್ರಮ ದುಂಬು ಆಪುನೊಂದು ಉಪ್ಪುನಾಗ ಐಕ್ ಪುಗೆಲ್ಗೊರ್ದು ಶಕ್ತಿನಗರಡು ಆ ಕಾರ್ಯಕ್ರಮ ಮಲ್ಪೆರ್ಲ ಆರು ಒಟ್ಟಿಗೆ ಎಂಕ್ಲಿಗೆ ಒಟ್ಟಿಗೆ ಎತ್ತಿದ್ದು ಬೆರಿಸಾಯ ಕೊರ್ನಾರು ಶಿವಾನಂದ ಕರ್ಕೇರ ಆರೇನು ಈ ಪೊರ್ತುಡು ಯಾನು ಮಸ್ತ್ ರೀತಿಡು ಕಂಡ ಈ ಕಾರ್ಯಕ್ರಮ ಆನಿ ಆಯರ ಪ್ರಧಾನವಾದ ಒಂಜಿ ಪುಗೆಲ್ ಕೊರ್ನಾರ ಆರು ಪಂಡ ಅಕಾಡೆಮಿ ಕೈ ಬುಡ್ನಾಗಲ್ಲ ಮಲ್ಪುಗ ನಮ್ಮ ಅಂದು ಪಂಡದ ಒಟ್ಟಿಗೆ ಉಂತಿದ್ದು ಸಾಕಾರ ಕೊರ್ನಾರು ಶಿವಾನಂದ ಕರ್ಕೇರ್ ಆರು ಇನಿತ್ತ ಕಾರ್ಯಕ್ರಮ ಇನಿ ತುಡರಲ್ಲ ಇನವು ಅವು ಖಂಡಿತವಾದ ಸೂಕ್ತವಾಯಿನ ಒಂಜಿ ವ್ಯಕ್ತಿ ಆರು ರಡ್ಡು ಪಾತ್ರ ಪನ್ನಡು ಒಂದು ಈ ಪೊರ್ತುಡುಕೇನು ಒಂಜಿ ವರ್ಷ ಕರೀಣ ಅಂದು ಈ ಚಾವಡಿಡು ಉಂತಂದೆ ಪಂಡ ಕರೀನ ಸರ್ತಿದ ಅಕಾಡೆಮಿ ಸದಸ್ಯರು ಎಂಕೆಲನೆ ಕಾರ್ಬಾರ್ ನಡತೋದಿತ್ತು ಒಂಜಿ 2 ವರ್ಷ ಇತ್ತೆ ಎನ್ನನೇ ಮಿತ್ರೇರು ದಯಾನಂದ್ ಕತ್ತಲ್ ಸರ್ ಓಲು ತಿಕ್ಕಂಡಲ ಪಾರ್ ಬತ್ತದು ಪಾತಿರ್ನಂಚಿನ ಒಂಜಿ ವ್ಯಕ್ತಿತ್ವದ ಜಕ್ ಜವಾಣಿ ಸಾರ್ವಜನಿಕ ಜೀವನದ ಎಡ್ಡೆ ವಾಗ್ಮಿ అయినా దయానంద్ కత్తల్ సార్ బైదేర్ పంపినని సంతోష దయమండ నమకు ఎడ్డే నమకు ఏరాండల ఉపకారం అల్జ ನಮ್ಮ ದೋಸ್ತಿಲು ಉಲ್ಲೇರತ್ತ ಪನ್ಪಿನನಿ ಒಂಜಿ ಸಂತೋಷ ಆತ್ಮತೃಪ್ತಿ ಅಂಚ ಸಂತೋಷ ಅప్పుడు ಅಂಚದ ಇನಿತ ಈ ಚಾವಡಿದ ಲೇಸ್ತ ಮಂದಾರ ಕೇಶವ ಭಟ್ರನ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತಾವನ್ನು ವಹಿಸಿನ ದಯಾನಂದ್ ಕತ್ತಲ್ ಸಾರ್ ಅಕಾಡೆಮಿದ ಅಧ್ಯಕ್ಷರು ಇನ್ನಿತ ತುಳು ಅಕಾಡೆಮಿ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ಕುಡ್ಲ ಮಸ್ತ್ ದಿನಾಂಡ್ ಪಿದಾಯಿ ಬರಂದೆ ಪಾತೆರಂದೆ ಅಂಚಾದಿತ್ತೆ ಕಟ್ಟುಡು ಅಂಚಾದ ಓಲ್ಲ ವೇದಿಕೆ ಪೋದಿನೇ ಒಂಜಿ ವರ್ಷ ಕಾರಿಣು ಅತ್ತು ಒಂಜಿ ವರ್ಷ ಆಯ್ರಾಂಡ್ ಮಾರ್ಚ್ ಹಿಡ್ದು ಬೊಕ್ಕ ಉಲಾಯ್ ಅಂಚಾದ ಒಂಚೂರು ಅಬ್ಬರ ಆಪುಂಡು ಚಾವಡಿ ಹಿಡುಂತುನಾಗ ಅಂಚೆನೆ ತುಳು ವರ್ಲ್ಡ್ ಕುಡ್ಲ ಮೊಕ್ಲೆನ ಸೇರಿಗೆಡು ತುಳು ಕಾವ್ಯಾಯನ 4 ಏಳದೆ ಮಂದರ ರಾಮಾಯಣ ಸುಗಿಪ್ಪು ದುನಿಂಪುದ ಈ ಆಜನೆ ಕಾರ್ಯಕ್ರಮ ಯಾನ್ ಏಪಲ ಲೈವ್ಡು ತೂವೊಂದುಪುವೆ ಇನಿತ ಬಿನ್ನೆರಾದ ಬೈದಿನಾರು ನಮ್ಮನೆ ಕುಡಂಜಿ ಮಿತ್ರೆರಾಯ್ನ ಎನ್ನ ಇಷ್ಟೇ ಚಂದ್ರಶೇಖರ್ ಶೆಟ್ರು ಸನಾತನ ನಾಟ್ಯಾಲಯದ ಮುಂದಾಳು ಅರೆನ್ಲ ಈ ಪೊರ್ತುಡು ನಮಸ್ಕಾರ ಮಲ್ತೊಂದು ಅಂಚೆನೆ ರಾಜೇಶ್ ಭಟ್ರು ಪ್ರವೀಣ್ ಶಪ್ರೆ ಮಾಧವ್ ಭಂಡಾರಿ ರಾಜೇಶ್ ಆಳ್ವ ಶೇಖರ್ ಚೇತಕ್ ಪೂಜಾರಿ ಅಂಚನೆ ಶಶಿಧರ್ ಶೆಟ್ರು ಬೊಕ್ಕ ಎನ್ನ ಅಕಾಡೆಮಿದ ಸದಸ್ಯ ಸಿಬ್ಬಂದಿಲು ಮಾತಾಕುಲೆ ಉಳ್ಳೀರು ನನ್ನಲ್ಲ ಬನ್ನಗ ತೆಲುಪುಯಿರು ಅಂಚಾದ ಸಂತೋಷ ಎನ್ನ ಅಕಾಡೆಮಿದ ಸಿಬ್ಬಂದಿಲೆ ಮಸ್ತ್ ಬೇಲೆ ಮಲ್ತ ಈ ಚಾವಡಿ ಇಂಚಿನ ಒಂಜಿ ಅವಕಾಶ ದಯವಂಡ ಯಾನು ಇತ್ತೆ ತುಳು MA 2ನೇ ವರ್ಷದ ಮಲ್ತೊಂದುಲ್ಲೆ ಯೂನಿವರ್ಸಿಟಿ ಕಾಲೇಜ್ ಇಡು ಎಂಕ್ಲಿಗೆ ನಿಜವಾದ ಏಪ್ರಿಲ್ ಪರೀಕ್ಷೆ ಆವಡಿತ್ತು ಈ ಕೊರೋನಾ ಬರ್ತದೆ ಎಂಕಲ ಪರೀಕ್ಷೆ ಲಜ್ಜಿ ದಾಲಜ್ಜಿ ನನ್ನ ಬಾರ್ಪಿ ತಿಂಗಳು ಕೂಡ ಬೂಕೆ ತೂತಿಜಿ ಪೋಯಿನ ವರ್ಷ ಮಂದಾರ ರಾಮಾಯಣ ಎಂಕ್ಲಿಗೆ ಇತ್ತು ಒಂಜಿ ಪಾಠ ಎಸಲು ರಡ್ಡು ಮುಟ್ಟ ಇತ್ತು ಓದುದೆ ಕೂಡೊಂದ್ಸರಿ ಎಂಕ್ ಮುಲ್ಕಿಡು ತುಳು ಸಾಹಿತ್ಯ ಸಮ್ಮೇಳನ ಅನಗ ಮಂದಾರ ರಾಮಾಯಣ ಎನ್ನ ನಾಟಕ ಎರು ಮೈಂದೆಗೆ ಸೂತ ಬಹುಮಾನ ತೆಗೆದಿತ್ತು ಎನ್ನ ಸ್ಕ್ರಿಪ್ಟ್ಗೆ ಅಪಗ ಜನಾರ್ದನ್ ಪೂಜಾರಿ ವೇದಿಕೆಡು ಮಿನಿಸ್ಟ್ರದ ಇತ್ತೇರು ಎಂಕ ಆರು ಆ ಬೂಕುನು ಕೊರಿಯರು ಅವು ದುಂಬುದ ಸುರೂತ ಅಚ್ಚಾತಿನ ಬೂಕು ಅಪಗ ಅವೇನು ಓದು ನಂಚಿನ ಭಾಗ್ಯ ಅಪಗನೇ ಬತ್ತುನು ಎಂಕ್ ಐಡ್ದು ಬೊಕ್ಕ ಎಂಕ್ ಭಾಗ್ಯ ಬತ್ತಿನ ಇತ್ತ ಅಕಾಡೆಮಿಗೆ ಮುಂದಕ್ಕೆ ಎಂಕ್ ತುಳು ಕಲ್ಪೆರೆ ಯೂನಿವರ್ಸಿಟಿ ಕಾಲೇಜಿಗೆ ಸೇರಿದಾಗ ಎನ್ನ ಪಾಠ ಅದು ಬತ್ತು ಎಂಕವು ಸುರೂತ ವರ್ಷೋಡು ಅಂಚ
ಮಂದಾರ ರಾಮಾಯಣ ಫುಲ್ಲು ಬೋಡೈನಾಥ್ ಓದುದೆ. ಇನಿ ಬೋಡೈನಾಥ್ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ಮಸ್ತ್ ಪಾತಿರ್ದಿರು. ಮಲೆನಾಡದ ಮಲೆ ಕುಡಿಯನ ಬಗ್ಗೆ ಮಂದಾರರು ಈ ನಾಡದ ಸುತ್ತಮುತ್ತದ ಜನ ಜೀವನನು ಏತೊಂಜಿ ಪೊರ್ಲುಡು ಆ ಶಬ್ದ ತುಳುತ ಆ ಪೊರ್ಲುದ ಒಂಜಿ ಶಬ್ದನು ಅವು ನೆರಡೆ ಆವಡು, ಅವು ಪುಗಾರಾಟ ಆವಡು, ಅವು ಲಡಾಯಿಡ್ ಆವಡು, ಎತ್ತು ಪೊರ್ಲುಡು ಒಂಜಿ ಭಾಷೆಡು ಬರೆತೇರು ಪಂಡ ಅವಿನ ನಮ್ಮ ಓದುಂಡ ಮಾತ್ರ ಆಯ್ತಾ ಪೊರ್ಲು ನಂಗೆ ಪೊರ್ಲು ತಿರ್ಲು ತೆರಿಯರೆ ಸಾಧ್ಯ. ಓದಿರಂತೆ ಕಷ್ಟ ದಾಯಬಂಡ ತುಳು ನಮ್ಮ ಹಳೆ ಕನ್ನಡ ಓದುನಗೆ ಎಂಚ ಕಷ್ಟ ಆಪುಡ ಅಂಚನೆ ಒಂಚೂರು ಕಷ್ಟ ಆಪುಡು. ಆಂಡ ಪ್ರಾಕ್ಟೀಸ್ ಮೇಕ್ಸ್ ಎ ಮ್ಯಾನ್ ಪರ್ಫೆಕ್ಟ್ ಪಂಡಿ ಲೆಕ್ಕ ಅವು ಓದುನಗ ಅವು ನಂಗೆ ಅವು ಸಡ್ಡಿಗೆ ಬರ್ಪುಡು. ಅಂಚ ಮಾತೆಲ್ಲ ಮೂಲ ಅಕಾಡೆಮಿಡ್ ಉಪ್ಪೊಡು ಮಂದಾರ ರಾಮಾಯಣ ಹೊರ ಇತ್ತಿನ ಹೊರ ಪ್ರಿಂಟ್ ಆಯ್ನ ಮಾತ ಕಾಲ್ಯಾಣ್ ಅಂಚ ಅವಿನು ಓದಿದ್ರೆ ಪ್ರಯತ್ನ ಮಲ್ತು ನಾ ತುಳು ಕಲ್ತಿಲೆಕ್ಕಲ್ಲ ಅಂಡ್ ಎನ್ಮನೆ ಪರಿಚ್ಛೇದಗೂ ನಮ್ಮ ತುಳು ಸೇರೋಡು ಒಂದು ಭಾರಿ ಪ್ರಯತ್ನ ಮಲ್ತೊಂದಿಲ್ಲ. ಎಂಕುಲು ಉಪ್ಪುನಗಲ ಎಂಕನ ಎ ಸಿ ಬಂಡಾರ್ಲ ಅಧ್ಯಕ್ಷರಾದಿತ್ತೀರು ಬ್ಯಾಂಗ್ಳೂರು ಮುಟ್ಟ ಕೆಲವು ಸರಿಪೋಯ ಈ ತುಳು ಎಮ್ಮೆ ಇರ್ಲ ಎಂಕುಲು ಭಾರಿ ಸಾಧನೆ ಮಲ್ತ. ಯೂನಿವರ್ಸಿಟಿ ಅಪಗ ಭೈರಪ್ಪೇರು ವೈಸ್ ಚಾನ್ಸಲರ್ ಆದಿತ್ಯರು ಲಾಸ್ಟ್ ಪೋನಗ ಅರೇನು ಬೆರಿ ಬತ್ತದು ಅಪಗ ಮೇರಿತ್ತೇರು ನಮ್ಮ ರಿಜಿಸ್ಟ್ರಾರ್ ಹತ್ತ ಐದು ಬೊಕ್ಕ ಬತ್ತೀನಿ ಹತ್ತ ರಿಜಿಸ್ಟ್ರಾರ್ ಆದಿತ್ಯರು ಎಂಕಲ ಮೆಂಬರ್ ಅಕಾಡೆಮಿ ಮೆಂಬರ್ ಆರಿತ್ತೀರು ಅರ್ನ ಪ್ರಯತ್ನಡು ಬೊಕ್ಕ ಎಂಕಲ್ನ ಪ್ರಯತ್ನ ಎಂಕಲ್ 2-3 ಸಾರಿ ಬ್ಯಾಂಗ್ಳೂರ್ ಪೋಯ ಎಂಕ್ಲೆಗ್ ತುಳು ಎಮ್ಮೆ ಮಲ್ಪೊಡೆ ಎಂದು ತೀರ್ಥ ಕ್ಲಾಸ್ಡ್ ಮಾತಾಡು SLC ಮುಟ್ಟ ತುಳು ಉಂಡು ಐಡ್ ಬೊಕ್ಕ PUCಗಳ ಇತ್ತೆ ಆತನು ದಯಾನಂದ ಕತ್ತಲ್ ಸಾರ್ ಒಂದೇ ಪ್ರಯತ್ನ ಮಲ್ತೇರ್ದಂಡ ಅವೇನು ನಿಜವಾದ ತುಳುಕುಲ ಕನ್ನೋಡುಂಡು ಅತ್ತಂದೆ ತುಳು ಕತ್ತಂದೆ ಡಿಗ್ರಿ ಕ್ಲಾಸ್ಗಳ ತುಳು ಬರೋಡು ಪನ್ಪಿನ MA ಬೈದನು SLC ಮುಟ್ಟ ಉಂಡು PUCಗೆ ಬರೋಡು ಉಂದುಂಡು ಐಕ್ ಪುಟ್ಟ ಪಾತಡು ಅಂಚ ಅದು ಅವೇನು ಪ್ರಯತ್ನ ಮಲ್ತಂಡ ನಿಜವಾದ್ಲ ಎಂಕ್ಲೆಗೆ MA ಎಂಚಾಂಡ ಅಂಚನೆ ಡಿಗ್ರಿಗಳ PUCಗಳ ಒಂದು ಬರಿಯರೆ ತುಳು ಸಾಧ್ಯ ಉಂಡು. ನಮ್ಮ ತುಳು ಬುಲೆಚ್ಚಿಲ್ಗೆ ಮಂದಾರ ರಾಮಾಯಣ ಮಲ್ಲ ಕೊಡುಗೆ ನಿಕ್ಲೆ ದಾದ ಉಂಡು ಕೇಳೊಂದಿತ್ತಿನ ಮಲಮಲ್ಲ ಜನಕುಲು ಕನ್ನಡದಕುಲು ಅತನ ಬೇತೆ ಜನಕುಲು ಇನಿ ತುಳುಟ್ಲ ದಾದ ಅಂಡಲ ಉಂಡು ಒಂಜಿ ಶಕ್ತಿ ಉಂಡು. ಮಂದಾರ ರಾಮಾಯಣ ಮಂದಾರದರನ್ ಯಾನ್ ಕೇಶವ ಭಟ್ರೇನು ತೂತೆ ಅರ್ನ ಭಾಷಣ ತೂತೆ ಕಡೆಕ್ ಆರ್ ಅಸೌಖ್ಯ ಉಪ್ಪುನಗ ಅರ್ನ ಒಂಜಿ ಒಂಜಿ ಕೆಕ್ಕಲ್ದ ಬೇನೆಡು ಮೆಷೀನ್ ದೀದು ಪಾತೆರ್ನಾಗ ಗರಗರ ಪಾತೆರ್ನಾಗಲ ಯಾನ್ ಒಂಜಿ ಅರೇನು ತೂತೆ ಏತು ಒಂಜಿ ಸಾದಾ ಸೀದಾ ಒಂಜಿ ನರಮಾನಿ ಪಣದು ಅರೇನು ತೂನಗನೆ ಗೊತ್ತಾಪುಡು. ಅಂಚಿನ ಒಂಜಿ ವ್ಯಕ್ತಿತ್ವದ ಅರ್ನ ಪುದರ್ಡ್ ಇನಿ ತುಳು ವರ್ಲ್ಡ್ ಬೊಕ್ಕ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಯಾನಂದ ಕತ್ತಲ್ ಸಾರ್ನ ನೇತೃತ್ವಡು ಮಲ್ಪುನಂಚಿನ ಎಂಕರು ಒಟ್ಟಿಗೆ ಮಲ್ಪುನೆತ್ತುಂಡು ಒಟ್ಟಿಗೆ ಯಾನ್ಲ ಅಕಾಡೆಮಿಡ್ಲ ಸೇರ್ನಾಗ ಮೇರು ನಮ್ಮ ಆಳ್ವೇರು ಒಟ್ಟಿಗೆ ಮಲ್ಪುಗ ಎಂಕಲು ಮೀಟಿಂಗ್ ಪೂರ ಮಲ್ದ ಕಾರಣ ಅಂತ ಹೊಡೆದವು ಒಂದು ಆಂಡ್ ಯಾಂಕಲು ಸುರುಕು ಒಂದು ಪ್ರಾರಂಭ ಮಲ್ಪೆರೆ ಯಾನ್ಲ ಒಂಜಿ ಸದಸ್ಯೆ ಅಂಡ ಅಕ್ಕ ಯಾಂಡಲ ಆಳ್ವೇರು ಬೆರಿಪುಡು ಪುನರತ್ ಆರ್ಮಲ್ಲ ಛಲವಾದಿ ಬೊಕ್ಕ ಸಾಧಕ್ಕೆ ಆರು ಭಾಸ್ಕರ್ ರೈ ಮಾತ ಪಾತದು ಇತ್ತೆ ಮಲ್ತೊಂದುಲ್ಲೇರಿ ಯಾನ್ಲ ಒಂಜಿ ಸದಸ್ಯ ಆದ್ 2-3 ವರ್ಷ ಇಂಚೆ ಇತ್ತೆ ಅತಿಥಿ ಆದ ಬರೋದುಲ್ಲೆ ದುಂಬು ಸದಸ್ಯ ಆದ ಬರೋದು ಹಿಂಗೆ ಅವೇನು ಪ್ರೀತಿನಿ ಮರತಿದ್ದೀರ ಅವು ಮುಖ್ಯ. ದಯವಂಡ ಅಕಾಡೆಮಿ ಇಡ್ಲಂಚೇನೆ ಬರ್ಪುನ ಭಾಗ್ಯ ದಯಾನಂದ ಕತ್ತಲ್ ಸರ್ ಇದನ್ನ ಕರ್ಕೇರು ಬೊಡ್ಚಿವಂತ ಎರಡು ಯಾನ್ ಬರ್ರೈತಿ ಅಂಚಾದ ಆ ಪ್ರೀತಿ ಕರ್ಕೇರು ಬರಾಡು ಅಕ್ಲೆಗಳ ಯಾನ್ ಬರಾಡು ಬಣ್ಣದ ಒಂಜಿ ಪ್ರೀತಿ ಇತ್ತೇರಿ ಅಂಚಿನ ಒಂಜಿ ಮಹಾನು ವ್ಯಕ್ತಿನ ಅಂಚಿನ ಒಂಜಿ ವ್ಯಕ್ತಿತ್ವದ ಈ ಒಂಜಿ ಸಭಾ ಲೇಸದ ಕಾರ್ಯಕ್ರಮಗಳು ಪಾತೆರ್ನಂಚಿನ ಅರ್ನ ಬಗ್ಗೆ ಪಾತೆರ್ನಂಚಿನ ಒಂಜಿ ಎಂಕೊಂಜಿ ತಿಕ್ಕಿದಿನ ಒಂಜಿ ಪುಣ್ಯ ಅಂದು ಪನೋಡು ಅಂಚಾದಾರೇನು 100 ವರ್ಷದ ಈ ಕಾಲಡು ಇಂಚಿನ ಒಂಜಿ ಪರಿಸ್ಥಿತಿಡು ಕೊರೋನಾ ಅವಿನ ತಿರ್ಗಂಡ ನರಕಾಪುಡು ಅಂಚಾದ ಅಂಚಿನ ನರಕದ ಈ ಒಂಜಿ ಕಾಲೊಡ್ಲ
ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನ ಒಂಜಿ ಸಾಧನೆ ನಿಕುಲು ಮಾತ ಲೈವ್ಡು ತೂವೊಂದುಲ್ಲ ಎಂಕ್ ಹೆಚ್ಚ ಪಾತೆರ್ನ ಅವಕಾಶ ಇಜ್ಜಿ ಈ ಒಂಜಿ ಪೊರ್ತುಡು ಎಂಕೊಂಜಿ ಅವಕಾಶ ಕೊಡ್ತಾರೆ ತುಳು ವರ್ಲ್ಡ್ ಅಂಚಿನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನನೋರ ಎಂಕ್ ಅವಕಾಶ ಕೊಡ್ತೀರಿ ಅಂಚನೆ ಭಾಸ್ಕರ್ ರೈಕುಲು ಎನ್ನ ಆತ್ಮೀಯ ಮಿತ್ರರು ಭಾರಿ ವರ್ಷದ ಅಂಚಾದ ಎಂಕುಲು ರಂಗಭೂಮಿಡು ಐಟ್ ನೇಟ್ ಮಾತ ಪೋದು ಮಾತ ಕೂಡ ಇಡೇ ಬತ್ತ ಅಂಚಾದ ಇತ್ತೆ ತುಳು ಎಮ್ಮೆ ಬರ್ಪಿದಿಂಗೋಲು ಪರೀಕ್ಷೆ ಐಡ್ಬಕ್ಕ ಎಂಕೊಂಜಿ ಎಮ್ಮೆ ಡಿಗ್ರಿ ದಿಕ್ಕೊಂಡು ಈ ಪ್ರಾಯುಡ್ಲ ಬರವ ರಾಮಕಿರೋಡಿಯನ್ ರಾಮಕಿರೋಡಿ ಒಂಜಿ ನಾಟಕ ಬರೆದಿತ್ತೀರು ಈ ಪ್ರಾಯುಡ್ಲ ಬರವ ಅಂದ್ ಅಂಚ ಈ ಪ್ರಾಯುಡ್ಲ ಬರವ ಎಂಕ್ ಇಲ್ಲಡು ಯಾನ್ ಪಂಡೆ ಬೊಡೆದಿಡ ಅಂದೆ ಯಾನ್ ಕಾಲೇಜಿಗೆ ಸೇರಿ ಏರು ಯಾನೆ ಇರೇಗ ಮರಲಿಯೇ ಅಂದ್ಕೇನೆ ಜೋಕ್ರು ಮಗಕ್ಕೆ ಬ್ಯಾಂಗ್ಳೂರು ಫೋನ್ ಮಾಡ್ತೆ ಇಂಜಿನಿಯರ್ ಯಾನ್ ಕಾಲೇಜಿಗೆ ಸೇರುವೆ ಏರು ಡ್ಯಾಡಿ ಯಾನಿ ಡ್ಯಾಡಿ ಇರೇಗವು ಬಂಗಾವು ಸೇರೊಡ್ಚಿ ಒಂಡಿ ಜಪ್ಪ ಅಧ್ಯಕ್ಷರು ಬೊಕ್ಕ ಎಂಕಲ ಸದಸ್ಯರು ಮಾತ ನೇ ಎಂಕಲ ರೆಪ್ರೆಸೆಂಟೇಟಿವ್ ಆದ ಈರು ಸೇರೋಡೆ ಪಂಡ್ಯನ ನೂಕಿಯರು ಅಂಚ ಗುಯಲ್ ನೂಕಿ ಲೆಕ್ಕ ಗುಯಲ್ ಮಾಡಿ ನಾವು ಏರು ಏನ ನೂಕಿ ನೀವು ಒಂದು ಮಿತ್ತು ಬತ್ತು ತೂನಾಗ ಅಂಚೆ ಯಾನು ಸೇರ್ನೆಟ್ಟು ಮಸ್ತ್ ಕಲ್ತೆ ಎನ್ನ ಪುಣ್ಯ ತುಳುಟು ಏತ್ತು ಕಲ್ತು ರಡ್ಡು ವರ್ಷಡು ಬೇತೆ ಪ್ರಾಚಾರ್ಯರ್ನ ಕುಲು ಮಾತ ಉಪಾಧ್ಯಾಯರ್ನ ಕುಲು ಬಾತ ಕಲ್ಪದು ಬೇತೆ ಎಂಕನೇನು ಯಾನೆನಿತಿತ್ತೆ ತುಳು ಎಮ್ಮೆ ಕಲ್ಪನೆ ದುಂಬು ಎಂಕ್ ಮಾತ ತುಳು ತಗೊತ್ತು ನಾನೊಂಜಿ 10 ನಾಟಕ ಬರೆತೆ ಅಕಾಡೆಮಿದ ಪ್ರಶಸ್ತಿ ಬೈದನು ಅಂಚಾದ ಯಾನ್ ಸದಸ್ಯ ಎಂಕ್ ತುಳು ಮಾತ ಗೊತ್ತು ಅಡೆ ಪೋನಾಗ ಯಾನ್ ಮಲ್ಲ ಜೀರೋ ಪುಜ್ಜ ಅಂದ್ ಗೊತ್ತಾಂಡು ಮಸ್ತ್ ಕಲ್ತೆ ಎಂಕುಲು ಕಲ್ತಿನ ದಾಲಜಿ ಯಾನ್ ಕವಿಯತ್ತು ಯಾನ್ ಕಪಿಯಿಂದ ಅಣಿಗ್ ಅಂಚಾದ ಮಸ್ತ್ ಕಲ್ಪೆರಂಡು ಸೇರ್ಲಿ ಏರೆಗ್ಲ ಆಸಕ್ತಿ ಇತ್ತಿನಕುಲು ಡಿಗ್ರಿ ಆತಿನಕುಲು ತುಳು ಎಮ್ಮೆಗೆ ಸೇರ್ಲಿ ಅವಕಾಶ ಉಂಡು ಇತ್ತೆ ಇರುವ ಜನ ತುಳು ಎಮ್ಮೆ ಸುರುತ ವರ್ಷಡುಲ್ಲೇರು ಎಂಕಲ್ನ ಕ್ಲಾಸ್ 14 ಜನ ಉಲ್ಲೇರು ಎಡ್ಡೆ ಲೆಕ್ಚರರ್ಸ್ನ ಕುಲ್ಲೇರು ಸದುಪಯೋಗ ಮಲ್ಪಲೆ ತುಳು ಎಮ್ಮೆ ನನ್ನದು PUCಗೆ ಡಿಗ್ರಿಗೆ ಎಮ್ಮೆಗೆ ಬತ್ತನ ಬೋಡೈನಾಥ ಕೆಲಸಗೂ ಉಪಾಧ್ಯಾಯರಾಯರೆ ಲೆಕ್ಚರರಾಯರೆ ಅವಕಾಶ ಉಂಡು ಪಡೊಂದು ಎಂಕ್ ಅವಕಾಶ ಕೊರ್ನೆಕ್ ನಿಕ್ಲೆಗೆ ಮಾತ ಬೈದಿನ ಮಾತ ಎನ್ನ ಬಂಧುಲೆಗೆ ಬೊಕ್ಕ ಕೇಶವ ಭಟ್ನ ಬಂಧುಲೆಗೆ ಕೇಶವ ಭಟ್ನ ಕುಟುಂಬದಕ್ಲೆ ಎನ್ನ ಮಾತ ಈ ಸಾರ್ವಜನಿಕರು ಸೇರಿದಿನ ಮಾತ ಬಂಧುಲೆಗಳ ಮನೋರ ನಮಸ್ಕಾರ ಮಾತು ಎನ್ನ ನಮಸ್ಕಾರ ಸಂದ ನಮಸ್ಕಾರ. ಸೊಲ್ಮೇಲ ಶಿವಾನಂದ ಕಾರಂಬೇರಿಗೆ ಬಾರಿ ಪೊರ್ಲುಡು ಈ ಲತ್ತು ಪ್ರಾಯಂದ ಪರ್ಣ 7 ವರ್ಷದ ಲತ್ತು ಪ್ರಾಯಡ್ಲ ಆರು ತುಳು ಎಮ್ಮೆ ಮಲ್ತೊಂದುಲ್ಲೇருந்து ಪಣ್ಣಾಗ ನಮ್ಮ ಪೂರ ತುಳುವರೆಗೆಲ್ಲ ಅವೊಂಜಿ ಮಾದರಿ ವ್ಯಕ್ತಿತ್ವ ನಮ್ಮ ಮಾತೆರ್ಲ ತುಳು ಕಲ್ಪೊಡು ತುಳು ಭಾಷೆ ಕಲ್ಪೊಡು ತುಳು ಲಿಪಿ ಕಲ್ಪೊಡು ಒಂದು ಪನ್ಪುನ ಒಂಜಿ ಸಂದೇಶನು ಆರು ಕೊರ್ತೇರು ನನ್ನ ದುಂಬುಗು ಈ ಲೇಸಿಡು ಸನಾತನ ನಾಟ್ಯಾಲಯದ ಅಧ್ಯಕ್ಷರಾಯಿನ ಕೆ ಚಂದ್ರಶೇಖರ್ ಶೆಟ್ಟಿ ಸಂಸ್ಕಾರ ಭಾರತದ ರಾಜ್ಯ ಉಪಾಧ್ಯಕ್ಷರ ಆದಲ ಆರು ಬೇಲೆ ಬಂದರು ಆರ್ನ ನಾಟ್ಯನೇ ಒಂಜಿ ವಿಶೇಷ ಆಯ್ತ ಬಗ್ಗೆ ನಮ್ಗೆ ಪನ್ಪುನಾಚಿನ ಮಸ್ತ್ ರೀತಿ ಬೇತೆ ಕೋಡಿಡು ದುಬೇಡು ಬೇತೆ ರಾಷ್ಟ್ರಗಳಿಡು ಆರ್ನ ನಾಟ್ಯನ ಪ್ರಚಾರ ಒಂದು ಅವತಾರಣ ಮಲ್ತಿದ್ದು ಎಲ್ಲರೂ ಆರೇನು ಈ ಪೊರ್ತುಡು ಈ ಲೇಸಿಗೆ ಎಡ್ಡೆ ಮದಿಪ್ಪು ಸಂದವಡು ಪಣ್ಣದು ಕೇಳೋಣ. ಹರಿ ಓಂ. ಮಿತ್ತ ಚಾವುಡ್ಡುಪುನ ಮಾತ ಮಲ್ಲ ಬಿನ್ನರೆಗಲ ಕೂಡ್ದಿನಂಚಿನ ಮಾತ ಬಂಧುಲೆಗಲ ನಮ್ಮ ಟಿವಿದ ಮೂಲಕ ಅತನ ಬೇತೆ ಯೂಟ್ಯೂಬ್ ಮುಂತಾದ ಚಾನೆಲ್ ಇಲ್ಲಡುಕಲು ಒಂದು ಆತ ಎಲ್ಲಂಜಿ ತೂಪಿನಕ್ಲೆಗಲ ಸೊಲ್ಮೆ ಸಮ ಒಂದು ಬಂಧುಲೆ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ಕುಡ್ಲ ಮುಕುಲು ಅರ್ಥಪೂರ್ಣವಾಯಿನ ಒಂಜಿ ಕಾರ್ಯಕ್ರಮ ಕರಿ ವರ್ಷ 7 ದಿನ ಮಲ್ದೇರು ಮಂದಾರ ರಾಮಾಯಣ ಈ ವರ್ಷ 7 ದಿನ ದುಂಬಾಗ್ಲ ಮಲ್ಪುವರಿಗೆ ಬಹಳ ಸಂತೋಷ ದಯದಿಂದ ಇನಿ ಪರ್ಟಿಕ್ಯುಲರ್ ಈ ಪಾಶ್ಚಾತ್ಯ ಶಿಕ್ಷಣೋಡು ಇದು ಮೊಲ್ಲ ಪೆಟ್ಟು ಎನ್ನ ಲೆಕ್ಕೊಡು ಏರಿಯತ್ಲ ಪುನರ್ ನಮ್ಮ ತುಳು ಭಾಷೆ ಮಸ್ತ್ ಪಿರಪೋಂದುಂಡು ಪಾಡ್ದನಕ್ಕೆ ಎನ್ನ ತಾಳ್ಮೆ ಇಜ್ಜಿ ಇಂಚಿನ ಬೂಕು ಓದನ ತಾಳ್ಮೆ ಇಜ್ಜಿ ದಯದಿಂದ ಆ ಪಾಶ್ಚಾತ್ಯ ಒಂಜಿ ಆ ಶಿಕ್ಷಣದ ಒಂಜಿ ಹೊಡೆತೋಡು
ನಮ್ಮ ಇತ್ತಿನೇನು ಪೂರ ಮರೆತೊಂದುಲ್ಲ ಇನ್ನು ನಾಗಾರಾಧನೆ ಬೊಕ್ಕ ದೈವಾರಾಧನೆ ಹೊರ ನಮ್ಮ ಒಟ್ಟಾಪ ಅವಳ ತಿನಿಯರ ಸುರು ಉಂಡಂದು ಅವೇನು ತೂಪಿನಿ ದೈವಾರಾಧನೆ ಪೊಂಡ ಕೋರಿದ ಕಜಿಪುಲ ಆಯ್ ಕಾಪುಂಡು ಪನ್ಪಿನಿ ಆಟಿದ ಕೂಟೋಡು ನಮ್ಮ ಒಟ್ಟಾನಾಗ ತೂಪಿನಿ ಇನ್ನು ಏತ ಬಗ್ಗೆ ಇತ್ತು ನಾನು ಅಂಡ ಆಯ್ತ ತಿರುಳುನು ತೆರಿಪು ನಂಚಿನ ಆ ಒಂಜಿ ತಾಳ್ಮೆ ನಮ್ಮ ಜೋಕ್ಲೆಗಿಜ್ಜಿ ಕಾರಣ ಒಂಜಿ ಲೆಕ್ಕ ತುಂಡ ನಮನೆ ಯಾನು ಕತ್ತಲ್ ಸಾರಡ ಬಕ್ಕ ಮಾಧವ ಬಂಡಾಳ ಸಂಸ್ಕಾರ ಬೈಟ ಕಡೆ ನೇಪಲ ಪನೇರುಂಡು ಈ ವಿಷಯ ನಮನೇ ಕಾರಣ ನಮ್ಮ ಜೋಕ್ಲಿನಲ್ಲಿ ತೊಂಬರ್ ಪೂಜಾ ಜೋಕ್ಲಿನ ಈ ಕಾರ್ಯಕ್ರಮ ತೊಜ್ಪಾವುಜ ಅಕ್ಲಿನ ಕುಲ್ದು ಹೋಮ್ವರ್ಕ್ ಬಂದು ಒತ್ತಡ ಮಲ್ತೊಂದಿಲ್ಲ ಕುಡೊಂಜಿ ಇತ್ತೆ ಅಂತೂ ನಾನೊಂಜಿ ಮಲ್ಲ ಪುಣ್ಯ ಈ ಕೊರೋನಾದ ಹತ್ರ ಜೋಕ್ಲಿಗೆ ನಮನೆ ಮೊಬೈಲ್ ಕೊರೊಂದಿಲ್ಲ ಲಾಯ್ಕಾಂಡ್ ಕೋನೆಡು ಕೊಲೊಂದು ಮೊಬೈಲ್ ತುಯಾರ ಶುರು ಮಾಡ್ತಿರ್ದ ಅವು ತೂಪೇರ್ದು ನಂಗೆ ಗೊತ್ತುಜಿ ಕೊಂಡಿ ಕುಳ್ಳೆ ಆನ್ಲೈನ್ ಪಾಠ ಆಪುಣಮ್ಮ ಅಂದ್ ಬಂದ್ಪೇರು ಅಂಡ ತುಳು ಒಂಜಿ ರೀತಿಡ್ ಈ ಮಂದಾರ ರಾಮಾಯಣನು ಈ ಎಂಚಿನ ಯಾನು ಆ್ಯಕ್ಚುಲಿ ಯಾನು ಮಲ್ಲ ಸಾಹಿತ್ಯದ ಅಧ್ಯಯನ ಎಲ್ಲ ಮಲ್ತಿಜಾನು ದಾದನ ಒಂಜಿ ಸಂಘಟಕ ಎನ್ನ ರೀತಿಡ್ ಯಾನು ಕೆಲಸ ಮಲ್ತೊಂದಿಲ್ಲ ಅಂಡ ಯಾನು ಕರಿನ ಮುಜಿನಾಲ್ ದಿನೋಡ್ದಿಂಚಿ ಕೊಡ ಶಿಲಾದಿವಾಕರ್ ಅತ್ತ ನಮ್ಮ ಮಕ್ಕಳ ಪೂರ ಏನು ಯೂಟ್ಯೂಬ್ ತಗೊಂದಿಲ್ಲ ಅಪಗ ದುಮ್ನನೆ ಆಯ್ಜಿನ ಮನದನ್ನ ತಗೊಂದಿಲ್ಲ ಹಿಂಗೆ ಭಾರಿ ಖುಷಿ ಅಂಡ ಆ ಶಬ್ದಲು ಏತೊಂಜಿ ತುಳುಟಿನ ಮಾಡ ವಿಚಾರ ಉಂಡು ಅವೇನು ಪೂರ ನಮ್ಮ ಮರೆತೊಂದಲ್ಲ ಯಾನು ಏರು ಯೂಟ್ಯೂಬ್ ಬಿಡತ್ತನ ನಮ್ಮ ಟಿವಿದ ಮೂಲಕ ತಗೊಂದಿಲ್ಲರ ಆಯ್ನಾತ್ ನಮ್ಮ ಜೋಕ್ಲಿಗೆ ತೊಜ್ಪಾವನ ಪ್ರಯತ್ನ ಮಲ್ಪಲೆ ನಮ್ಮ ತುಳುಟಿತ್ತಿನ ಸಂಸ್ಕೃತಿ ಸಂಸ್ಕಾರ ಭಾರಿ ಪೊರ್ಲುದ ಮಾತ ಆಚಾರ್ಯನೆಲ್ಲ ಹಿರಿಯಕುಲ ಅರ್ಥಪೂರ್ಣವಾದ ಮಲ್ತೆರು ಅಂಡ ಅವೇನು ತೆರಿಪವನ್ನ ತೆರಿಯೋನ್ನ ಶಕ್ತಿ ನಮ್ಮ ಜೋಕ್ಲಿ ನಮ್ಮ ಮಲ್ತೊಂದಿಜ್ಜ ದಯಮಲ್ತ್ ಒಂದೇನು ನಿಕುಲು ಹಿರಿಯರು ಈ ಪ್ರಯತ್ನ ಮಲ್ತಾರಂದಾಂಡ ಮಂದಾರ ರಾಮಾಯಣ ಬರೆತೇನಂಚಿನ ಮಂದಾರ ಕೇಶವ ಭಟ್ರಿಗೆ ಅರೆಗೆ ಒಂಜಿ ಆತ್ಮಗೂ ಶಾಂತಿ ತಿಕ್ಕು ಐತೊಟ್ಟಿಗೂ ಎನ್ನ ಫ್ರೆಂಡ್ ಎಂಗಳು ತಾಜ್ಮಹಲ್ದ ಫ್ರೆಂಡ್ ಅಂದು ಬನ್ಪಿನಿ ಅಲ್ಲ ಶಿವಾನಂದನೆಲ್ಲ ಕೊರೋನಾ ಪಂಡೇರು ಕೊರೋನಾ ನಮ್ಮ ಮಸ್ತ್ ಬದಲಾವಣೆ ಮಲ್ತೀನಿ ತುಳು ಜಾತಿಗಳ ಪನ್ಪೆ ಒಂಜಿ ರೀತಿ ಕಾಸುಂಡು ಒಂದು ನಾಲ್ನಾಲ್ ಒಣಸ ಮಲ್ತೊಂದುಲ್ಲ ನಮ್ಮ ಮದ್ಮೆಗೆ ಕಾಸಿಜ್ಜಿನ ಸಾಲ ಮಲ್ತೊಂದು ಆಯೆ ಮಲ್ತೆ ಅಂದು ಇಮೆ ಮಲ್ತೊಂದು ಇನ್ನು 50 ಜನಟ ಮಧ್ಯಾಹ್ನ ಆಪುಂಡು ಪನ್ಪೆ ತೊಯ್ಜಾತ ಕೊಡ್ತುಂಡು ಈ ಕೊರೋನಾ ಐತೊಟ್ಟಿಗೂ ಒಂಜಿ ಉತ್ತರ ಕ್ರಿಯೆ ಇನ್ನು ಎಂಚ ಒಂದುಂಡು ಬಂದುಲ್ಲ ಏನು ತುಳು ತಕ್ಲಿಗೆ ಪನ್ಪಿನಿ ಕೆಲವು ಸಮಾಜೋಡವೇನು ಉತ್ತರ ಕ್ರಿಯೆಗೆ ಭಾಳ ಪ್ರಾಧಾನ್ಯತೆ ಕೊರೊಂದುಲ್ಲೇರು ಅಂಡ್ ನಮ್ಮ ತುಳು ಜಾತಿಯ ಉತ್ತರ ಕ್ರಿಯೆ ಆಡಂಬರ ಒಂದುಂಡು ಒಂದೊಂದು ಸಾರ ಜಂತ ಉತ್ತರ ಕ್ರಿಯೆ ಅಂಡ್ 50 ಜನಟ್ಲ ಆತ್ಮಗೂ ಶಾಂತಿ ತಿಕ್ಕೊಂಡು ನಾನು ಒಂದು ಕೊರೋನಾದ ಬದಲಾವಣೆ ರಾತ್ರಿ ಇನ್ನು ನಮ್ಮ ತುಳು ಕಟ್ಟಿಡ ಬೆತೆ ಕೊಟ್ಟು ಬೆತೆ ಇತ್ತಿನಲ್ಲ ಒಂಜಿ ಆತ್ಮನ ಉಲಾಯಿಲೆಪ್ಪು ನಂಚಿನ ಕಟ್ಟಿತ್ತಂಡು ಅಂಡ್ ಇನ್ನು ಎಂಚಿನ ಒಂದುಂಡು ಬಾಟ್ಲಿ ಪಾರ್ಟಿ ಒಂದುಂಡು ಎನ್ನ ಅಪ್ಪೆ ಎನ್ನ ಅಮ್ಮೆ ಎನ್ನ ತಮ್ಮಲ್ಲ ಸಹಿತ ಅವು ಪ್ರಾಯದಾರು ಸಹಿತಿನ ಬಾಟ್ಲಿ ಪಾರ್ಟಿ ಕೊಡ್ತು ಪಾರ್ಟಿ ಮಲ್ಪೆರ ಮಲ್ತತೆ ಅಂಡ್ ಅವು ಇನಿ ಕಮ್ಮಿ ಅಂಡ್ ಕೊರೋನಾ ಕುಟುಂಬದ ಒಟ್ಟಾದೀನಿ ಮೂಜಿ ತಿಂಗಳು ಭಾರಿ ಒಟ್ಟುಗಾದಿ ಎಂಕುಲು ಕುಟುಂಬದ ಮಾರಿ ಮೋಕೆಡಿ ಒಲೋಲಿ ತಿಂಗಳು ಒಟ್ಟಿಗೆ ತೆರತೆ ಅವು ಕೊರೋನಾದ ಒಂಜಿ ಪರಿಣಾಮ ಯಾನ್ಲ ಮೇರ್ಲ ಪುಲ್ಯಗಾನ ಐನೇರಕ್ಕೆ ರೆಡಿ ಇತ್ತ ಅಂಡ ಎಂಕ್ಲ ಬೊಡಿದೆಲ್ಲ ಮಲ್ತಿನಕ ಆ ತಾಜ್ಮಹಲ್ದ ಕಾಪಿ ಪಡೋದು ಎಂಕುಲು ಪೋಂದಿತ್ತ ಅಂಡ ಇನಿ ಎಂಕ್ಲ ಬೊಡಿದು ಕೊರಿಪಿನ ಕಾಪಿ ಎಂಕ್ಲೆ ಭಾರಿ ಖುಷಿ ಅಂಡ್ ದಯಮಂಡ ತಾಜ್ಮಹಲ್ ಬಂದಿತ್ತಂಡು ಅವು ಕೊರೋನಾ ಮಲ್ತಿನ ಬದಲಾವಣೆ ಕೈಕಾರು ದಿಕ್ಕಿದ್ದು ಭಾರಿ ಪುರ್ರುಡು ಕ್ರಮೋಟು ಬತ್ತ ಅಂಗಿನ ಅರ್ಧರೆ ಪಡ್ವಿ ಅವು ಕೊರೋನಾ ಇಂಚಿನ ಮಸ್ತ್ ಎಡ್ಡೆ ಉಂಡು ನಮ್ಮ ಜಾಗ್ರತೆ ಇಡುತ್ತೇನೆ ನಮ್ಮ ಮಾಸ್ಕ್ ಪಾಡ್ದು ನಮ್ಮ ದೂರದರ್ಶ ಅಂತರೊಂದು ಮಲ್ತು ಜಾಗ್ರತೆ ಖಂಡಿತ ದಾಲಾಪುಜಿ ಧೈರ್ಯ ಎದುರಿಸಲಿ ಕೊರೋನಾ ನಂಗೆ ಎಡ್ಡೆ ಪಾಠ ಕೊಡ್ತಾನೆ ಯಾನು ತುಳು ಜಾತಿಗಂತೂ ಮಸ್ತ್ ಪಾಠ ಕೊಡ್ತಾನೆ ಇನ್ನು ಬೊಂಬೈದ ನಮ್ಮ ಕಾಸು ಇತ್ತಂದ್ರೆ ಮೂಲ ಬತ್ತದ ಭಾರಿ ಆಡಂಬರೋಡು ಮಲ್ತದ ಮಲಮಲ್ಲ ಪೇಟ ಕಟ್ಟೊಂದು ಮಲಮಲ್ಲ ಮಲ್ತು ಅಂತ ಯಾನು ತಪ್ಪೊಂದು ಪನ್ಪುಜಿ ಅಂಡ ಸಂಸ್ಕೃತಿ ಗೊತ್ತಿಜಂದಿನ ನಾಶ ಒಂದುಂಡು ಖಾಲಿ ದುಡ್ಡದ ಒಂಜಿ ತಾಕತ್ ನಮ್ಮಡೆ ನಡತೊಂದಿತ್ತೇನೆ ಅಂಚಿನವಳು ಈ ತುಳು ವರ್ಡ್ ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಕಲು ಈ ಮಂದಾರ ಕೇಶವ ಭಟ್ನ 7 ದಿನದ ಈ ಕಾರ್ಯಕ್ರಮ 7-8 ಆಜಿ ತಾರೀಕು 13 ತಾರೀಕು ಮುಟ್ಟ ಎಲ್ಲ ಸಮಾರೋಪ ಉಂಡು ಅರ್ಥಪೂರ್ಣ ಒಂದು ಕಂಟಿನ್ಯೂ ಮಲ್ಪೋಡು ನಮ್ಮ ಐನಾತ್ ಇಂಚಿನ ಕಾರ್ಯಕ್ರಮಗೂ ನಮ್ಮ ಆಕ್ಲಿಗೆ ಸಪೋರ್ಟ್ ಮಲ್ಪೋಡು ಪಂಡದ ಕೇಂದ್ರ ಎನ್ನ ರೆಡ್ಡ ಪಾತ್ಯರು ಅಂತ ಸೊಲ್ಮೇಲು ಚಂದ್ರಶೇಖರ್ ಅಣ್ಣ ಬಾರಿ ಪೊರ್ಲುಡು ಕೊರೋನಾ ಅಲ್ಲ ಒಂಜಿ ಮಾರಿನಿ ಎಂಚ ನಮ್ಮ ಎಡ್ಡೆಗೆ ಉಪಯೋಗಿಸಿರ ಆಪುಂಡು ಆ ರೀತಿ ನಾವು ಎಡ್ಡೆ ಮಲ್ತಿನದು ಪಂಪನ ವಿಷಯ ಲೈಟ್ ಒಂಜಿ ಪ್ರತಿ ಒಂಜಿ ವಸ್ತುಡ್ಲ ಎಡ್ಡೆಲ್ಲ ಉಪ್ಪುಂಡು ಆಳು ಉಪ್ಪುಂಡು ಅಂಡ್ ಆಳದ ಬಗ್ಗೆ ಮಾತ್ರ ಆಲೋಚನೆ ಮಾಡ್ಬೋದಾಯ್ತು ಎಡ್ಡೆದ ಬಗ್ಗೆ ಎಲ್ಲ ಆಲೋಚನೆ ಮಲ್ತಿಂಡ ನಮಕ್ ದುಂಬರ ಆಪುಂಡು ಪಂಪನ ಒಂಜಿ ವಿಷಯನ ಪಂಡದು ತೋರಿಪಾಯರು ಇನಿ ನಮ್ಮೊಟ್ಟಿಗೆ ಸಂಸ್ಕಾರ ಭಾರತೀಯ ಪ್ರಧಾನ ಕಾರ್ಯದರ್ಶಿ ಮಂಗಳೂರದ ಪ್ರಧಾನ ಕಾರ್ಯದರ್ಶಿ ಮಾಧವ ಭಂಡಾರಿ ಉಳ್ಳೇರು ಆರು ನಮ್ಮ ತುಳು ವರ್ಲ್ಡ್ದ ಸಂಚಾಲಕರ್ಲ ಅಂದು ಆರು ರಡ್ಡು ಪಾತೆರ ಕೇನೆ ಮಾತೆರೆಗ್ಲ ವಂದನೆಲು ಯಾನೆ ಒಲ ಸ್ವಾಗತ ಅದನ್ನ ವಂದನ ಅರ್ಪಣೆ ಅದನ್ನ ಕೆಲವು ಕಡೆ ನಿರೂಪಣೆ ಮಲ್ತುಪ್ಪೆ ಅದನ್ನ ಇಂಕಲ್ನ ಕಂಪೆಯಿಂದ ಕಾರ್ಯಕ್ರಮ ಲೆಕ್ಕಪತ್ರ ಏತು ಸೇಲಾಂಡ್ ಎಂಚ ಮಲ್ಪುಡು ಅಂಚ ಪ್ರಾಜೆಕ್ಟ್ ಕೊರ್ಪುನ ಮಾತ್ರ ತಂದೆ ಇನಿ ದಯಾನಂದನೆ ಕೋಡೆ ಪಂಡೇರು ಬಾರಿ ಖುಷಿ ಅಂತ ಪಂಡ ಇಂಕ್ಲು ನಮ್ಮ ಟಿವಿಡ್ ಭಾಸ್ಕರಣ್ಣನ
ದಯಾನಂದನ ಅತನ ಕದ್ರಿದಾರ ನವಣಿತಣ್ಣನ ಪಟ್ಟಾಂಗ ಪಂಚಾಂಗ ದೈವದಗಳ ಇನ್ನು ಪುರ ತೂ ಒಂದು ಬದುಕೊಂದಿತ್ತನಗಳು ದುಂಬು ಎಲ್ಲಿಯಪ್ಪಣ ಕುಂಬ್ಲೆ ಸುಂದರರಾಯರ್ನ ಆಟದ ಒಂಜಿ ಅರ್ಜುನನ ಹಾಡು ಕರ್ಣನ ಹಾಡು ಆ ನೀನು ತಿಯೊಂದಿತ್ತನಗಳು ಸೌಭಾಗ್ಯ ಅಕ್ಕನ ಒಟ್ಟಿಗೆ ನಾನು ಕುಲ್ದೆ ಬಂದು ಯಾನು ಮುರಾನಿಂಚಿ ಈ ಒಂಜಿ ತುಳುವಾಡದ ಸಂಚಾಲಕ್ಕೆ ಬಣ್ಣ ಕೆಲವು ಕಾರ್ಯಕ್ರಮ ಆತಂದು ಸಂಚಾಲಕ್ಕೆ ಆಂಡ್ಲೆ ನಾನು ಗೈರಾಜರ ಹೊಂದಿತ್ತೆ ದಯಾನಂದನ್ನೇ ನೊಟ್ಟಿಗೆ ಇಂಕ್ಲು ಉತ್ತಿನಿಡ್ದವರ ಈ ರೇ ಇಜ್ಜಾರು ಪಂಪು ಹಿಡ್ದವರ 7 ದಿನ ಅಲ್ಲ ಯಾನು ಕೇನಂತೆ ರಾಜೇಶ್ ಅನ್ನಡ ಇರೇಗದಾಲು ಬೇಲೆಜ್ಜ ಮಾರೆ ಏತ್ ಖರ್ಚಾಪುಂಡು ಇಂಚ ಮಲ್ಪವರು ದಾನೆ ಇತ್ತೆ ಮುರಾನಿ ಹಿಡ್ದಿಂಚಾನು ಮೂಲ ಉಲ್ಲೆ ಎಂಕೆ ಒಂಜಿ ರೋಮಾಂಚನ ಆತನು ವಿಷಯ ಏತ್ ವಿಚಾರಗಳು ಉಂಡು ಬಂದು ಈ ಮಂದಾರದ ಒಂಜಿ ಜಾಗದ ವಿಷಯ ಪನ್ಪುಣಿಯಲ್ಲ ಈ ಕಾರ್ಯಕ್ರಮಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅದು ತುಳುವಾಡು ಅತ್ತನ ಹಿರಿಯಕಲು ಮಾತ ಸಕ್ಕಾಯ ಕೊರ್ನಕಲ್ ಹಿಡ್ದವರ ಆ ಜಾಗದ ಒಂಜಿ ವಿಚಾರಗಳು ಮುರಾಂದಿಂಚಿ ಈತ ಇನ್ನಿಲ್ಲ ಧ್ಯಾನದನೆ ಪಡುವರು ಕೋಡೆಲ ಬಂತೆ ಇನ್ನಿಲ್ಲ ಪನ್ಪೇನ್ ಪಂಡ ಆ ಜಾಗದ ಒಂಜಿ ವಿಚಾರಡು ಆ ಇತ್ತೆ ಸುಮಾರು ಜನ ಒಪ್ಪೇರು ಆ ಹೋರಾಟ ಉಡ್ಲ ಎಂಕುಲ ಪೋತ ತೂತ ಮಂಡೆ ವೆಚ್ಚ ಆತನ ಪ್ರಮೋದ್ ಸಪ್ರೆ ಅತನ ರಾಜೇಶ್ ಭಟ್ರು ಅದನ್ನ ತುಳುವಾಡ ಮಾತು ಸೇರ್ನಿರ್ದವರ ಈ ಕಾರ್ಯಕ್ರಮ ಐತೆ 4,000-5,000 ಜನ ದಿನ ತೂ ಒಂದುಲ್ಲೇರು ಅತ್ತಂದೆ ಎಂಗ್ಲ ತುಳುವಾಡು ಚಾನೆಲ್ಡ್ ಒಂದು ಅಪ್ಪಾಗ ಪಿರ ಪಾಡುವ ಮಾತ ಕಾರ್ಯಕ್ರಮ ಅವನ ಸೌಭಾಗ್ಯ ಯಾನೊಂಜಿ ನಿರ್ಧಾರ ಬಂತೆ ಎಂಚ ಬಂಡ ಓದರೆ ಇಲ್ಲಲ್ಲ ಕೊಡದಿತ್ತು ಒಂದ ಬುಕ್ಕು ಬಾಲೆಗೆ ದಾನೆ ತಗೊಂಡು ಒಂತೆ ಈ ಕೊರೋನಾದ ಒಂತೆ ತುಂಬು ಇಂಗ್ಲೀಷ್ ರಾಮಾಯಣದ ಬುಕ್ ಅಂತ ಅಲ್ಲಿ ಓದಿತ್ತಲ್ಲ ಐಕ್ ತಕ್ಕ ಏನಾದು ರಾಮಾಯಣ ಮಹಾಭಾರತ ಟಿ ವಿಡು ಬರ್ತೇನೆ ಅಂಚದೇನ ಬಾಲೆಗೆ ಆ ರಾಮಾಯಣ ಬಾರಿ ಪೊರ್ಲು ಅರಗದ್ ಬಂಡ ಮಹಾಭಾರತ ಓದಿಜ್ಜಲ್ಲ ನಲ್ಲ ಈ ರಾಮಾಯಣ ತೀರ ತುಳುಟ್ಟು ಪರಡು ಒಂದು ನೇನು ಓದುಗ ಒಂತೆ ಆಪಣಾತು ಓದುಗ ಅಂದು ಅಂಚ ಅದ್ರ ತನಕ ಅವು ಗೊತ್ತಾಗ್ಬಿಡತ್ತ ಒಂತೆ ಅಲ್ಲ ಗೊತ್ತಾವು ಎಂಕೊಂಡ ಭಾರಿ ಇಂಟ್ರೆಸ್ಟ್ ದುಂಬುರ್ದಿಂಚಿ ಶಾಲೆಡೆ ಐತೆ ಬಿಜಯ್ ಚರ್ಚಿದ ಫಾದರ್ ಅವರ ಬತ್ತೇರಿ ನಾ ಕೈತಾಳು ಇರು ಮಾಧವತ್ತ ಅಂದು ಮೇರು ಮಾಧರ್ ತೋನ ಯಾನಾರ ಸೀನಿಯರ್ ಆದಿತ್ತು ಎಂಕುಲ್ ಬಂಡ ಈ ಛದ್ಮೇಶ ಪದ್ಯ ಅನ್ಪುಣ ನೌಷಧನೊಟ್ಟಿಗೆ ಪೂರ ಪದ್ಯ ಬಂತೆ ಅಂಡ ಬದುಕದ ಒಂಜಿ ಬಂಗದ ನೇರ್ದವರ ಆ ಒಂಜಿ ದೆಸೆಟ್ಟು ಪೋಯರ ಆಗ್ತಿದ್ದಿ ನಮಕ್ ದಯಾನ್ನೇ ದಯಾನಂದ ಪನ್ಪುರೇಂಡ ಎಂಕ್ಲು ರೇಡಿಯೋ ಮುಖಾಂತರ ಅದನ್ನು ಪ್ರತಿನೇ ಇಡ್ಲಿ ಎನ್ನ ಹೊರ ದಯಾನ ಇಲ್ಲಡೆ ಬರ್ತೀನಿ ಎನ್ನ ಮಾಮಿ ಜೆತ್ತನರ್ಲಕ್ಕೊಂದು ಬರ್ತೇರು ಕತ್ತಲ್ ಸರ್ ವೈದ್ಯರು ಪಂಡ ಆತ್ ಪ್ರಚಾರ ತುಳುವ ಬೊಳ್ಳಿ ತುಳುತ ಅಕಾಡೆಮಿದ ಅಧ್ಯಕ್ಷ ಏನು ಬೇತ ಪೂರ ಆದಿತ್ತೇರು ಅಲ್ಲಿ ಎಂಕೊಂಡ ಆರು ತುಳುವ ಬಳ್ಳಿ ತುಂಬೆ ತುಳುವ ಬಳ್ಳಿಯೇ ತುಳುತ ಅಕಾಡೆಮಿ ಅಧ್ಯಕ್ಷರಾತೇರು ಅರ್ನಲಕ್ಕನೆ ಪಾತೇರ ಕೇಂದ್ರ ಖುಷಿ ಆಪುಂಡು ಇಂಚ ಪರೋಳಿ ಅಂಡ ಆ ಸುಲಭದ ಹೆಜ್ಜಿ ಐಕಾಯಿನ ಅಧ್ಯಯನ ಬೋಡು ఒక ప్రమోద్ సప్రేనాలు ఇంక విశేషవాద పరిచయం నేను ఇచ్చిది పడందు దయబండ ఆ విచారాలను పండ్ರೆ పడದೆ అనట్ల పుదార్ ಪನ್ಪುಣೆ ಎತ್ತಂದೆ ಅದು ಸಂಗೀತ ನಿರ್ದೇಶಕರು ಈ ಕಾರ್ಯಕ್ರಮನು ಮಲ್ಪುಣ ಪೂರ ಒಂಜಿ ತಾಕತ್ತುಲ ಅರಡುಂಡು ಮುರಾಂದಿಂಚಿತ್ತು ಒಂದುಲ್ಲ ಬೊಕ್ಕ ಚೇತಕ ಪೂಜಾರ್ಲು ಎಂಕ್ ಮೂಲ ಪರಿಚಯ ಬೊಕ್ಕ ನೀರ್ನಂಚಿನ ಒಂಜಿ ಕಲೆತ್ತ ವಿಚಾರ ತುನಾರು ಸುಮಾರು ಪಿಕ್ಚರ್ಡ್ ಉಳ್ಳದು ಇಂಕೆ ಗೊತ್ತ ಏನೋ ಏಡು ಪುರಾರ್ನ ಬೇನಾರು ಪುರ ಇತ್ತದು ಅಂಚ ರಾಜೇಶ್ ಭಟ್ರ ದುಂಬೆ ಪಾತ್ರ ಹೊಂದಿತ್ತೆ ಇನಿಯಾನಗ ಆ ವಿಚಾರ ಆಯ್ತು ಏತೊಂಜಿ ಶಕ್ತಿ ಅದು ಯಾನ್ ದಾಯ ನೇನು ಪೂರ ಪನ್ಪೆ ಬಂಡ ಕಡೆಗೆ ಏನು ಪನ್ಪೆ ಶಿವಾನಂದ ಕರ್ಕೇರ್ನ ಎಂಕ್ ದುಂಬು ತೂ ಅಂತ ಹೆಂಗೆ ಒಂಜಿ ಇಂಟ್ರೆಸ್ಟ್ ಉಭಯ ಕಾರ್ಯಕ್ರಮ ಏರು ನಿರೂಪಣೆ ಅಂತೀರು ಏರು ಸ್ವಾಗತ ಅಂತೀರು ಏರು ಸದಸ್ಯರಾಯರು ಈ ಸತಿ ಲಂಚನ ಸದಸ್ಯರನಗ ಕುಲಾಯಿ ಮಾಧವಂಡೇರನ್ನ ಇಂಕ ಫೋನ್ ಹೋಯ್ತು ಸುಮಾರು ಇರು ಕಾಂಗ್ರೆಸ್ ಅವು ಯಾನ್ ಹತ್ತು ಬಾರ ಕುಲಾಯಿದಾನ ಚಂದ್ರಶೇಖರಣ್ಣೆ ತುಲೆ ಸುಮಾರು ಹಿರಿಯರಾರು ಎಂಕಲ ಪ್ರತಿಯೊಂದು ಸಂಸ್ಕಾರ ಭಾರತದ ಕಾರ್ಯಕ್ರಮಗೂ ಪ್ರಸ್ತುತ ಯಾರಿಗೆ ಕನಪೂರ್ಣಿ ಯಾರಿಗೆ ಬಕ್ಕೆ ಎಂಕುಲ್ ಮಲ್ಪಡ ಆಂಡ ಪ್ರತಿ ಇನಿಲ್ಲ ಅಂಚನೆ ಎಂಗ್ಲ ಸದಸ್ಯತಂತ ಆಡು ಬೇತೆ ಪೂರ ಅಂದ್ ಮಲ್ಪಣ ಚಂದ್ರಶೇಖರನೇ ಆಡು ಭಾಸ್ಕರೇ ಕುಕ್ಕೊಳ್ಳಿ ಎಂಕುಲ್ ದುಂಬೆಂಕಾರನ ಒಡನಾಟ ಇಜ್ಜಾನ್ ತಗೊಂದಿತ್ತೆ ಆತನ ತಾಲಮದ್ದಲ್ಲಿ ಸುಮಾರು ಸತ್ತುತ್ತೆ ಇಂಚಿಪ್ಪ ಎಂಕಾರನ ಒಂಜಿ ಇಂದು ಆದು ಯಾನ್ ಈತ್ ಜನದ ದಾಯ ವಿಚಾರ ಪನ್ಪುಡು ಬೇಡ ಮಂದಾರ ಕೇಶವ ಮುರಣಿ ಆಲು ಏರ್ಪಂಡಿರು ಶೂನ್ಯಾಗಿ ಬರಡು ಯಾಲ ನಟ್ಟುನಿ ಏರು ನವ ಮಾತ ಸರಳತೆ ಸಜ್ಜನ ಸ್ನೇಹ ಅತನ ಸಹನೆ ತಾಳ್ಮೆ ಬರಡು ಎಂಕ್ ಬರಡು ಒಂದು ಎಂಕ್ ಸಮಾಧಾನ ಕೊರಡು ಈ ರಾಮಾಯಣದ ಬುಕ್ಕನ್ ಪಿರಿಯನ್ ಬಾಲೆನ ಒಟ್ಟು ಓದೋಡು ದೇವನ ಬ್ರೆಂಡ ಐಟು ಸುಮಾರು ವಿಚಾರಗಳುಂಡು ಐದವಾರ ಆಯ್ನಾತ್ ಸಮಾಧಾನ ಸರಳತೆ ಎನ್ನ ಜೀವನ ಬರಡು ಪಂಡ್ ಬರ್ಪುಂಡು ಪನ್ಪುಂಡು ಒಂದು ವಿಶ್ವಾಸ ಉಂಡು ಅವು ನಿರಂತರವಾದ ಪೊಡು ಬಕ್ಕ ಬೇರೆ ನವೀನ ಎಳ್ಳೇರು ನಮ್ಮ ಟಿವಿದ ಅರೇನೇನು ಮರತ್ತೆ ಅರ್ನಲ ಎಂಕ್ ಪಂಡ ಆರ್ಲ ಒಂಜಿ ನಿರೂಪಣೆ ಬರೋ ಮಲ್ಪನಾಗ ಬಾರಿ ಏನು ಕೇಳೊಂದು ಎಂಕ್ಲ ಬಾರಿ ಖುಷಿ ಅರೆಗ್ಲೊಂಜಿ ಮುರಾನಿಡ್ದಿಂಚಿ ಉಳ್ಳೇರು ಅರೆಗೆ ನಾನು ಪ್ರೀತಿದ ಒಂದು ದಿವಸ ಒಂದಿಲ್ಲ ಬಕ್ಕ ತುಳುವಾಡ್ ಎಂಕ್ಲ ರೇಡಿಯೋ ಉಂಡು ತುಳುವಾಡ್ ಆ್ಯಪ್ ಮಾತ ನಿಕಲು
ಲೈವ್ ತೂಪುನಕ್ಲ ತುಳುವಾಡ್ ರೇಡಿಯೋದ ಆ್ಯಪ್ ಡೌನ್ಲೋಡ್ ಮನ್ಪಲೆ 24 ಗಂಟೆ ತುಳುತ ಪದ್ಯ ಇಟ್ಟು ಪ್ರಸಾರ ಆಪುಂಡು ಅಂಚನೆ ತುಳುವಾಡ್ ಚಾನೆಲ್ ಈ ಕಾರ್ಯಕ್ರಮ ಬೊಕ್ಕಲಾತ್ ಪಿರ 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 ಇನ್ನು ಪ್ರಸಾರ ಮನ್ಪನೆ ಹಿಡ್ದವರ ಆ ಮಂದಾರದ ವಿಚಾರನು ಈತ್ ಜನಕ್ಕಲು ಮಾತೆರ್ಲ ಬನ್ನ ಹಿಡ್ದವರ ಐಕ್ ಒಂಜಿ ಜನಕ್ಕಲ್ನ ಸಹಾಯ ತಿಕ್ಕು ಐಕ್ ಬೆಂಬಲ ತಿಕ್ಕು ಅಂತ ಬಂದ್ಬಿಡ ಮುರಾಣಿ ಪಂಡೇರು 10 ರೂಪಾಯಿ ಕೊರ 10 ರೂಪಾಯಿ ಹತ್ತು 100,000 ಕೊರ್ಪನಕ್ಕಲು ಒಪ್ಪೇರು ಆ ವ್ಯವಸ್ಥೆಗೆ ಪೋಡಾತ್ರೆ ಆ ವ್ಯವಸ್ಥೆನ ದೇವರು ನಮಗೆ ಮಾತೆರ್ಲ ಎತ್ತಾಡು ಬೊಕ್ಕ ಮಂದಾರ ಕೇಶವ ಭಟ್ರನ ಕೆಲವು ವಿಚಾರ ಪಂಡೇರು ಆರ್ನ ಒಂಜಿ ಲಾಸ್ಟ್ ಟೈಮ್ ತತ್ತನಗ ಒಂಜಿ ಘಟನೆ ಆಯ್ನ ಅತನ ಬೇತೆ ಬೇತೆ ಸುಮಾರು ಒಂಜಿ ಶಕ್ತಿ ದೇವತಾ ಶಕ್ತಿ ಹರಡುಂಡು ಆರ್ಲ ನೇಕ್ ಶಕ್ತಿ ಕೊರ್ವೇರು ನಮಕ್ ಆಶೀರ್ವಾದ ಮಲ್ಪೇರು ಏನನ್ ಎಂಕಲ ಒಂಜಿ ಸರಳತೆ ಶೂನ್ಯತ್ವ ಬೋಪುಣ ಆಯ್ನಾತ್ ತಾಳ್ಮೆ ಸಮಾಧಾನ ಎನ್ನ ಜೀವನ ಬರ್ಪುಣಲಕ ಆ ಕೇಶವ ಭಟ್ರು ಮಾತೆ ಹಿರಿಯಕ್ಕಲು ಆಶೀರ್ವಾದ ನಿಖಲ ಮದಿಪ್ಪು ಪಡ ಬಂದು ಕೇಳೋಣ ಬಾರಿ ಪೊರ್ಲುಡ ಪೊಲಬು ನಂಚಿನ ಮಾಧವ ಭಂಡಾರಿ ಅರ್ನ ಸರಳತೆಡೆ ಎಂಕ್ಲೆ ಪೂರ ಆರೆಗೆ ಮೆಚ್ಚುಂಡೆ ನಿಜ ಗೊತ್ತಿಲ್ಲ ಆರೇನು ಆರೆಗೆ ಸ್ವಲ್ಪ ಸಂದಾಯ್ತು ಮಲ್ತೊನ್ವೆ ಎಂಕ್ಲೆಗೆ ಒಂಜಿ ಉದ್ದೇಶ ಉಂಡು ತುಳುವಲ್ಡ್ಗೆ ತುಳುನಾಡು ಪುಟ್ಟದಿನ ಮಾತ ಸಾಹಿತಿನಕ್ಲೆಗ್ ಆ ತೀರ್ಪೋಯಿನ ಮದಪೇರ ಒಂದೆ ತುಳುವೆರನಕ್ಲೇನು ಅಕ್ಲೇನು ಕೂಡ ಬೊಲ್ಪು ಕೊಂಡೋಡು ಬಣ್ಣದು ಐಟು ಒಂಜಿ ಮಲ್ಲ ಉದ್ದೇಶ ಎತ್ತೇನೆ ಮಂದಾರ ಕೇಶವ ಭಟ್ರೇನು ಮಂದಾರ ಕೇಶವ ಭಟ್ರೇನು ಇನಿ ಎಂಕ್ಲ ತುಳುವಳ್ದ ಮುಖಾಂತರ ಅರ್ ದುಂಬೆ ಬೊಲ್ಪುಗೆ ಎತ್ತೇನೆ ಅಂಡ ಇತ್ತದ ಜವನರಿಗೆ ಬೊಲ್ಪುಗು ಕೊಂಡ್ರೆ ಸಾಧ್ಯ ಆತನಿಂದ ಬಂದ್ಪಣ ಒಂಜಿ ಎಲ್ಯ ಒಂಜಿ ಸಮಾಧಾನ ಆತರೆ ಎಂಕ್ಲು ಉಂಡು ಅವು ನಂಗೆ ಮಂದೋ ಕೇಶವ ಭಟ್ಟೆಡು ಮಾತ್ರ ಎಂಕ್ಲೆಗ್ ತುಳುವಳ್ಡ್ಗು ತಯಾರ ಆಪುಜಿ ನನ್ನಲಾತು ಏತೋ ತಿಂಗಳ ಮಾಧವ ತಿಂಗಳಾರದ್ದು ಕಿಲ್ಲೆರು ಉಪ್ಪೇರು ಬೊಕ್ಕ ಕೆಲಿಂಜದಾರು ಉಪ್ಪೇರು ಬೊಕ್ಕ ಕೆದಂಬಡಿದಾರು ಉಪ್ಪೇರು ಅಂಚಿತ್ನ ಮಲ್ಲ ಸಾಹಿತಿಗಳು ಒಳ್ಳೆಯರು ಖಂಡಿತ ಬತ್ಲ ಇಂಕ ಭಾರಿ ಸಂತೋಷ ಕೊರನ ಒಂಜಿ ವಿಚಾರ ಈತ ದಿನಕ್ಲೆ ನಡತಂಡು ಮಂದಾರ ಕೇಶವ ಭಟ್ರನ ಪುದರ್ಡು ಒಂಜಿ ಪ್ರತಿಷ್ಠಾನ ಆಪುಂಡು ಪನ್ಪುನ ಒಂಜಿ ಮಾಮಲ್ಲ ಸುದ್ದಿ ಆಯ್ತಾ ಗುರ್ಕೊರ್ ಮೇನು ಆಯ್ತಾ ಒಂಜಿ ಜವಾಬ್ದಾರಿನ ಜೋಶಿಯರು ಮಂದಾರ ರಾಜೇಶ್ ಅಣ್ಣೆ ಸಪ್ರೆ ಶಾರದಕ್ಕ ಬೊಕ್ಕ ಶಶಿರಾಜ್ ಕಾವರು ಮೆಕ್ಲಿನ ನೇತೃತ್ವಡು ಆಪುಂಡು ಪಣ್ಣಾಗ ಎಂಕ್ಲ ಮಂತನ ಕೆಲಸ ಇನಿ ಸಾರ್ಥಕ ಅಣ್ಣು ಪಂಡದು ಯಾನ್ ಎನ್ನುವೆ ನಾನು ಮಂದಾರ ಕೇಶವ ಭಟ್ರನ ಬಗ್ಗೆ ಆಲೋಚನೆ ಅನ್ಪಡ ಇನ್ನು ನಮಗೆ ಅಗತ್ಯ ಇಜ್ಜಿ ನಾನು ಅವು ಪ್ರತಿಷ್ಠಾನ ತೂಪುಂಡು ಖಂಡಿತವತ್ಲ ಎಂಕ್ಲೆಗೆ ಈ ಕಾವ್ಯಯಾನ ಎಂಚಿನ ಉಂಡು ಅವು ಖಂಡಿತವತ್ಲ ಮಲ್ಬೇಕು ಮಂದಾರ ಕೇಶವ ಭಟ್ರನೇ ಅವು ಏತ ರೀತಿಗೆ ಮಂಜು ಮಲ್ಲ ಮಾನಾದಿಗೆ ತಿಕ್ಕಿನದು ಮನ್ಪುನೈಗೆ ಆ 2 ವರ್ಷ ತೆಂಕಣ ಪ್ರಯತ್ನ ನೋಡು ಅಂಚಿನ ಒಂಜಿ ಪ್ರತಿಷ್ಠಾನ ಅವು ಐಕ್ ಒಂಜಿ ಚಾಲನೆ ತಿಕ್ಕಿನದು ಬಂದಾಗ ಅವು ಭಾರಿ ಖುಷಿತ ಸಂಗತಿ ನಿಕ್ಲೆಗೆ ಈ ಪೊರ್ತುಡು ಯಾನು ಸೊಲೈತದು ಸ್ವಲ್ಪ ಸಂದವನು ಅವೇ ಲೆಕ್ಕ ಎಂಕ್ಲೆತ ಪುಂಡೂರು ವೆಂಕಟರಾಜ ಪುಂಚಿ ತಯಾರನ ಪುದರ್ಡ್ಲ ಆರ್ನ ಮಗನ ನೇತೃತ್ವಡು ಒಂಜಿ ಪ್ರತಿಷ್ಠಾನ ಕಾಸರಗೋಡು ಮಲ್ಪೆರ್ಲ ಪ್ರಿದಾಡ್ದ ದಾಯಿಗೆ ಬಂದಂಡ ಅಕ್ಲಕ್ಲೆನ ಐತ ಬಗ್ಗೆ ಜಾಗೃತಿ ರಂಡ ಮಾತ್ರನೇ ಅವು ಒರಿಯರ ಸಾಧ್ಯ ಅಕ್ಲು ಅಂತೆ ಐಕ್ ಜವಾಬ್ದಾರಿಗೆ ಅದೊಂದು ಮಲ್ಪಡು ಮಸ್ತ್ ಜನ ಪುಂಡೂರು ವೆಂಕಟರಾಜ ಪುಂಚಿ ತಯಾರನ ವಿಷಯಡು ಪಣ್ಣಾಗ ಒಂಜಿ 2 ಅಧ್ಯಕ್ಷರ ಒಂಜಿ ವಿಷಯ ಪಾತನ ಆರ್ನ ಲಿಪಿತ್ತ ವಿಷಯಡು ಲಿಪಿ ಬ್ರಹ್ಮೆ ತುಳುತ ಪಣ್ಣ ಮಲಯಾಳ ತುಳು ಅಕ್ಷರನು ಮುಲ್ತುಕೊಂಡು ಪೋಯಿನ ಮಲಯಾಳದಾರು ಆರು ಎഴുത്തച്ഛൻ ಪಂಡದು ಅಲ್ಪ ಪುದರ ಪಡ್ತೀನಿ ಎഴുത്തച്ഛൻ ನೇರು ಪಂಡ ಅಲ್ಪದ ಅವನ ನಮ್ಮ ತುಳು ಲಿಪಿನಿ ಕೊಂಡದು ಅಲ್ಪ ಮಲಯಾಳ ಲಿಪಿನಿ ಉಂಡು ಮಲ್ತಿನಾರು ಕೊಂಡನು ಲಿಪಿ ಇತ್ತ ವಿಷಯಡು ಒಂಜಿ ಎಲ್ಲಿಯ ಚರ್ಚೆ ಬರಂದುಂಡು ದಾಯಗ ಪಂಡ ಈ ಪ್ರಪಂಚದ ಒವ್ವೇ ಭಾಷೆಗೆ ಸ್ವಂತ ಲಿಪಿ ಇಜ್ಜಿ ಕನ್ನಡಗಳ ಸ್ವಂತ ಲಿಪಿ ಇಜ್ಜಿ ಕದಂಬ ಲಿಪಿನ ಪನ್ಪುನೆ ತುಳು ಲಿಪಿ ತಿಗ್ಲಾರಿ ಲಿಪಿನ ಪನ್ಪೇರು ತಿಗ್ಲಾರಿ ಲಿಪಿ ಅಂದು ಐಕೆ ದಾಲ ತೊಂದರೆ ಇಜ್ಜಿ ತಿಗ್ಲಾರಿ ಲಿಪಿ ಹಿಡಿದು ಮಸ್ತ್ ಲಿಪಿಗಳು ಬೈದುಂಡು ಈ ಜಗತ್ತಿನ ಮಸ್ತ್ ನಮ್ಮ ಕೈಟ್ ಚರ್ಚೆ ಮಾಡ್ಪುನ ಅಗತ್ಯ ಇಜ್ಜಿ ನಮ್ಮ ತುಳುಕು ಬೋಡದು ಎಂಚ ಐನು ಬದಲಾವಣೆ ಮಲ್ಪೋಣ ಅವು ನಮ್ಮ ಲಿಪಿ ಅಪ್ಪಗ ತುಳು ಲಿಪಿ ಇಲ್ಲ ತುಳುತ್ತವೇ ಲಿಪಿ ಅವು ನಮ್ಮ ಎಂಚಣ್ಣ ನಮ್ಮ ಏರಂಡವರಿಯ ತುಳು ಲಿಪಿ ಪಂಡ ಅಕ್ಷರ ಇತ್ತೆ ಏರಂಡ್ಲ ನಮ್ಮೊಂಜಿ ಕಾಪಿ ಬರೆಂಡ ಅವು ಏರ್ನ ಅಕ್ಷರ ಅಂದಕ್ಕೇನು ಅವು ಆಯನ ಲಿಪಿ ಅವೇ ಲೆಕ್ಕ ತುಳುಕುಲ ಲಿಪಿ ಅವು ನಮ್ಮ ಲಿಪಿ ಐಕೆ ಏರೋ ಒರಿಯ ಪನ್ಪೇರು ಏರೋ ಒಂಜಿ ಜನ ನಮ್ಮ ಲಿಪಿನ ನಮ್ಮನ್ನ ತುಳು ಅಭಿವೃದ್ಧಿ ಆಯರ ಬಲ್ಲಿಂದ ಬಣ್ಣ ಉದ್ದೇಶ ಹಾಕ್ಲೇಡ ಐಕೆ ನೋಡು ತಿಗ್ಲಾರಿ ಲಿಪಿದ ಐಕೆ ಬಾಡತ್ತೆ ಎಂಕ್ಲೆ 2007 ಪರಿಷ್ಕೃತ ತುಳು ಲಿಪಿಯಿಂದ ಎಂಕ್ಲ ಮಲ್ತ ಪರಿಷ್ಕೃತ ಅಂಡ ತುಳು ಲಿಪಿನ ಪರಿಷ್ಕೃತ ಮಲ್ತೇನೆ ಐದವರ ಪರಿಷ್ಕೃತ ಅಂದ್ರೆ ಅವು ಹೊಸ ತುಳು ಲಿಪಿ ಅವು ತುಳುವೆ ಲಿಪಿ ನಮ್ಮ ಎಂಚ ಬದಲಾವಣೆ ಮಲ್ತಾ ಐಟು ಚೇಂಜಸ್ ಬರಡು ನಮ್ಗೆ ಚೇಂಜಸ್ ಮಾಡ್ಕೊಂಡು ರೈಟ್ಸ್ ನಂಗೆ ಪಂಡ ತುಳುಕು ಒವ್ವೇ ಭಾಷೆಗೆ ಲಿಪಿನ ಏರ್ನ ಸೊತ್ತುಲತ್ತವು ಅವು ಏರೆಗೆಲ್ಲ ಸೊತ್ತಿಜ್ಜಿ ಅವು ಏರ್ನ ವಿಷಯ ಇಡ್ಲತ್ತು ತುಳು ಲಿಪಿಗೆ ಸರ್ಕಾರ ಹೊಡೆದು ಮಸ್ತ್ ಸಹಾಯ ಸಹಕಾರಗಳು ತೆಗೆದುಂಡು ಮಸ್ತ್ ಸಹಾಯ ಸಹಕಾರಗಳು ತೆಗೆದುಂಡು ಅವು ಎಂಚಂದ ಪಂಡ ಪೋಯ್ ಸರ್ತಿ ಐಕ್ ದುಂಬುದ ಸರ್ತಿ ಸರ್ಕಾರ ಸರ್
ತುಳು ಲಿಪಿಗೆ ಪೊಯ್ಸರ್ ತೆಗೆದುಂಬ ಸರ್ಕಾರ 25 ಲಕ್ಷ ರೂಪಾಯಿ ತುಳು ಲಿಪಿ ಮಲ್ಪೆರೆ ಬೋಡದು ಫಂಡ್ ಕೊಡ್ತೇರು ಅಪಂಡ ತುಳು ಲಿಪಿ ಇನ್ನು ಬುಲೆಪೆರೆ ಬೋಡದು ಸರ್ಕಾರ ಹಿಡಿದು ಫಂಡ್ ತೆಗೆದುಂಡು ಅವ ಮುಲ್ಪ ವಾ ಸಂಸ್ಥೆ ಅಂದು ಏನು ಬುಕ್ ಎರಡು ಪನ್ಪೆ ಅವು ಒಂದು ಸಂಸ್ಥೆಗೆ ಕೊಡ್ತೀರಿ 25 ಲಕ್ಷ ರೂಪಾಯಿ ಪಾಸ್ ಮಾಡ್ತೀರಿ ಪಂಡ ತುಳು ಲಿಪಿನ ಅಭಿವೃದ್ಧಿ ಮನ್ಪೇರ ಸರ್ಕಾರಗೂ ಮನಸ್ಸುಂಡು ನಮ್ಮ ದಾನೆ ಮಲ್ಪಡಂಡ ಎಕಾಡೆಮಿ ದಾದ ಮಂಡ ಎಕಾಡೆಮಿಗೆ ಒಂದು ಸೀಮಿತವಾದ ಒಂಜಿ ಎಕಾಡೆಮಿಗೆ ಕಾಸು ಕೊಡ ಪೂರ ಎಕಾಡೆಮಿಗಳ ಸರ್ಕಾರ ಕಾಸು ಕೊರಡಾಕೊಂಡು ಪೂರ ಎಕಾಡೆಮಿಲ ಕಾಸು ಕೊಡ ಸರ್ಕಾರ ಕೊಂಚ ಅಂಚಿನ ಒಂಜಿ ಸಂದಿಗ್ಧವಾಯಿನ ಒಂಜಿ ಪರಿಸ್ಥಿತಿ ಉಂಟು ಪಂಡ ಒಂಜಿ ಎಕಾಡೆಮಿ ಕೊರನ ಯಾರು ನಪ್ಪಗ ಬುಕ್ಕದ ಎಂಕ್ಲದಲ್ಲ ಮಲ್ತ ಅಂತ ಪಂಡ ಅಕ್ಲ ವಿಷಯ ಪಂಡು ಅಪ್ಪಿರು ಪಂಡ ತುಳುಕು ಎಕಾಡೆಮಿಗೆ ದಿಕ್ಕುನ ಕಾಸು ಯಾವಂದು ತುಳುನು ಅಭಿವೃದ್ಧಿ ಮಾಡ್ಪಂಡ ಪ್ರತ್ಯೇಕವಾಯಿನ ಒಂಜಿ ಬಜೆಟ್ ಒಂಜಿ ವ್ಯವಸ್ಥೆ ಮಾಡ್ತದೆ ಪಂಡ ತುಳು ಲಿಪಿಗೆ 25 ಲಕ್ಷ ಎರೆಗ ಕೊಡ್ತಾರಂಡ ಅವು ಎಕಾಡೆಮಿ ಮುಖಾಂತರ ಬತ್ತಂಡ ಅವು ನಂಗೆ ಬಾರಿ ಮಲ್ಲ ಒಂಜಿ ಪ್ರಯೋಜನ ಬರು ಆ ಪಂಚಾಯತಿನ ಒಂಜಿ ವ್ಯವಸ್ಥೆನ ಅವು ಪಂಡ ಆಯ್ಕೆ ಬೇತೇನೆ ಒಂಜಿ ಬಜೆಟ್ ಬಾಡ್ದು ನಮ್ಮ ತುಳು ಲಿಪಿನ ಅಭಿವೃದ್ಧಿ ಮನ್ಪೇರ ಬಾಡದು ಬೇತೇನೆ ಒಂಜಿ ಬಜೆಟ್ ಬಾಡ್ದು ಸರ್ಕಾರಗೂ ಕೊರೋಡು ಪಂಡದು ಯಾನು ಈ ಪೊರ್ತುಡು ಅಧ್ಯಕ್ಷರಡ ವಿನಮ್ರವಾದ ಯಾನು ವಿನಂತಿ ಮಾಡ್ತಾನೆ ಆಯ್ಕೆ ಬೇತೇನೆ ಒಂಜಿ ಬಜೆಟ್ ಬಾಡ್ದು ಆಯ್ಕೆ ತಿಕ್ಕೋಡೆ ಕಾಸು ದಂಡ ನಾವು ಏರಿಯರಿಗೆ ಪೋಯರ ಬಲ್ಲಿ ಇದ್ದಿನ ಏರಿಯರು ಎಂಕ್ಲ ಅಭಿವೃದ್ಧಿ ತುಳು ಅಭಿವೃದ್ಧಿ ಮನ್ಪ ಲಿಪಿ ಅಭಿವೃದ್ಧಿ ಮನ್ಪಂದು ಕಾಸಿಗೆ ತಂದು ಉಳ್ಳೇರು ಅಕ್ಲ ಮಲ್ಪುಲ್ಲ ಇಜ್ಜೇರ ವಂಚನೆ ಉಪ್ಪುಂಡು ಆಯ್ಕೆ ಬಾಡದ ಇಂದೊಂಜಿ ಆರ್ಡ ಈ ಪೊರ್ತುಡು ಯಾನು ಮನವಿ ಪಂಡೋನ್ವೆ ಒಟ್ಟಿಗೆ ಮಂದಾರ ಪ್ರತಿಷ್ಠಾನದ ಚೀಪೆ ಸುದ್ದಿನ ಪಟ್ಟರೆ ಬೋಡದು ಆತನ ಮಂದಾರದ ಕೇಶವ ಭಟ್ರನ ವಿಷಯಗಳನ್ನು ಪಟ್ಟರೆ ಬೋಡದು ಏನು ಮಂದಾರ ರಾಜೇಶನನ್ನು ಈ ವೇದಿಕೆಗೆ ಎದುಕೊನ್ವೆ. ഇനി ഏഴതേ മന്ദാര രാമായണ ಕಾರ್ಯಕ್ರಮ ನಡೆತೊಂದುಂಡು ಇಂದಕ್ಕೆ ಕಾರಣಕರ್ತರಾಯಿನ ಮಾತಿರೆಗ್ಲ ಮಂದಾರ ಕುಟುಂಬದ ಪರವಾದಿಯಾನ ಮೊದಲಾದ ಅಭಿನಂದನೆ ಸಲ್ಲಿಸ ಒಂದುಲೆ ಮಂದಾರ ಕೇಶವ ಭಟ್ರನ ವಿಚಾರಡು ಕರಿನ 5 ದಿನಗಳು ನಮ್ಮ ಬಹಳಷ್ಟು ವಿಚಾರ ಪಾತಿರ್ಯ ಅಂಡ ಮೂಲು ಪ್ರಸ್ತಾವನೆ ಆವಂದಿನಂಚಿನ ಕೆಲವು ವಿಚಾರಗಳೇನು ಯಾನಿನಿ ಈ ವೇದಿಕೆಡು ಪಂಡದು ಆಸಕ್ತಿ ತೋಜ್ಪಾವೊಂದುಲ್ಲೆ ಮಂದಾರ ಕೇಶವ ಭಟ್ರು ಕೇವಲ ಸಾಹಿತ್ಯಾದ ಇತ್ತಿಜೇರು ಆರು ಒಂಜಿ ಆದರ್ಶ ಪ್ರಾಧ್ಯಾಪಕರಾದಿತ್ತರು ಪರಿಪೂರ್ಣ ಪ್ರಾಧ್ಯಾಪಕರಾದಿತ್ತರು ಜೊತೆಗೆ ಅವರಿಗೆ ಸಂಸ್ಕೃತದ ಬಗ್ಗೆ ಸಂಪೂರ್ಣ ಜ್ಞಾನ ಇತ್ತದು ಸಂಸ್ಕೃತದ ಬಗ್ಗೆ ಆರು ಬಹಳಷ್ಟು ವಿಚಾರವನ್ನು ತೆರೆಯೊಂದಿತ್ತಿರು ಪಂಪಿನ ಎಂಕ್ಲೆ ಕುಟುಂಬ ಗೊತ್ತಿತ್ತಂಡು ಅವತ್ತಂದೆ ಸ್ಥಳೀಯವಾದ ಆಯುರ್ವೇದ ಔಷಧಿ ಬಕ್ಕ ಗಿಡಮೂಲಿಕೆ ಔಷಧಿದ ಬಗ್ಗೆ ಅವರಿಗೆ ಸಂಪೂರ್ಣ ಜ್ಞಾನ ಇತ್ತಂದು ಪಂಪಿನ ಎನ್ನ ಹಿರಿಯಕ್ಕಳು ಹಿಡಿದು ಯಾನು ತೆರೆಯೊಂದೆ ಯಾನು ಪುಟ್ಟು ನೆಡೆದು ದುಂಬು ಅಥವಾ ಯಾನು ಪುಟ್ಟಿನ ಸಂದರ್ಭಡು ಯಾನು ತೂವೊಂದಿತ್ತೆ ಬಹಳಷ್ಟು ಜನ ಬತ್ತದ ಅರಡ ಆಯುರ್ವೇದ ಅತ್ತಂಡ ಗಿಡಮೂಲಿಕೆದ ಔಷಧಿನ ಇಲ್ಲಾಲ್ದು ಪತ್ತೊಂದು ಪೋಪಿನ ಯಾನ್ ತೂತೆ ಅಂಚೆ ನಡೆದ ಹತ್ರ ಆರೆಗ್ ಗಿಡಮೂಲಿಕೆ ಬಕ್ಕ ಆಯುರ್ವೇದದ ಸಂಪೂರ್ಣ ಒಂಜಿ ಆರೆಗ್ ವಿಚಾರ ಗೊತ್ತಿತ್ತುಂಡು ಪಂಪಿನ ಎನ್ನ ಮನವರಿಕೆಗ್ಲ ಅವೊಂದುಂಡು ಅವು ಅತ್ತಂದೆ ಆರೆಗ್ ನನೊಂಜಿ ವಿಚಾರ ಎಂಚಿನ ಕೆಂಡ ಆರು ಉತ್ತಮ ದರ್ಜಿ ಪಂಡ ಟೈಲರಿಂಗ್ ವೃತ್ತಿ ಆರು ಸಂಪೂರ್ಣ ಟೈಲರಿಂಗ್ ವೃತ್ತಿ ಕಲ್ತೊಂದಿತ್ತೇರು 6 ಪಾಡ್ನ ಕುಂಟು 6 ಪೊಲಿಗೆ ಮಲ್ತೊಂದಿತ್ತೇರು ಪಣ್ಪಿನ್ಲ ಎನ್ನ ಹಿರಿಯಕ್ಲು ಎಂಡ ಪಣ್ತೀರು ಎನ್ನ ಅಕ್ಕ ಆಯ್ನ ಶಾರದಕ್ಕ ಉಳ್ಳೇರು ಮೂರು ಶಾರದಮ್ಮ 6 ಎಂಡ ಪಣ್ಣದಿತ್ತೇರು ಯಾನು ತೂಪುನ ಸಂದರ್ಭಡು 6 ಅವೆನ ಪೊಲ್ಲುನ ಅಭ್ಯಾಸ ಮಲ್ತಿದ್ದೀರ ಆಂಡ ಪೊಲಿಗೆ ಪಣ್ಪಿನ 6ನ ವೃತ್ತಿ ಆದಿತ್ತಜಿ ತನಕ ಬೋಡಾಯನ ಕುಂಟು ತಾನೇ ಪೊಲ್ಲುದು ತಾನು ಪಾಡೊಂದಿತ್ತಿನಂಚಿನ ಒಂಜಿ ವ್ಯಕ್ತಿ ಪಣ್ಪಿನ ಮಂದಾರ ಕೇಶವ ಭಟ್ರ ಪಣ್ಪಿನ ಅವು ಎನ್ನ ಎಂಕ್ ತೆರೆದು ಬೈದಿನ ವಿಚಾರ ಅವು ಅತ್ತಂದೆ ಆರು ಮಂದಾರ ಕೇಶವ ಭಟ್ರು ಈ ಫೋಟೋಗ್ರಫಿ ಛಾಯಾಗ್ರಹಣ ಪಣ್ಪಿನ ಆರೆಗೆ ಹವ್ಯಾಸ ಆದಿತ್ತಂಡು ಸಂಪೂರ್ಣವಾಯಿನಂಚಿನ ಫೋಟೋಗ್ರಫಿ ದಾನೆ ಛಾಯಾಗ್ರಹಣ ಅಂದ್ರೆ ನಮ್ಮ ಪಣ್ಪ ಆಯ್ತ ಬಗ್ಗೆ ಮಸ್ತ್ ಆಸಕ್ತಿ ತಿನ್ನಾರು ಮಾತ್ರವತ್ತಂದೆ ಅವೇನು ಸಂಪೂರ್ಣ ಕಲ್ತದು ತನ್ನ ವಿದ್ವಾನ್ ಪರೀಕ್ಷೆ ಪಾಸಾಯಿ ಬಕ್ಕ ಒಂಜಾತು ದಿನ ಆರು ಫೋಟೋಗ್ರಫಿದ
ಅಥವಾ ದಾನೆ ಛಾಯಾಚಿತ್ರದ ವೃತ್ತಿ ಕೂಡ ಕೆಲವಷ್ಟು ದಿನ ಮಲ್ತಿಬಕ್ಕ ಆ ವೃತ್ತಿಗೆ ಒಗ್ಗಂದೆ ಆನಿದ ಸಂದರ್ಭಡು ಆರೆಗೆ ಆ ಕ್ಯಾಮರಾ ಗೆತೊನರೆ ಆವಂದಿನ ಸಂಕಷ್ಟ ಸಂದರ್ಭಡು ಆರ ಐನು ಬುಡಿಯೇರು ತನ್ಮೂಲಕ ಇನಿ ನಂಗೆ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿ ತಿಕ್ಕೆರೆ ಸಾಧ್ಯ ಅಂಡು ಪನ್ಪಿನ ಆತೆ ಸತ್ಯ ಒಂಜಿ ವೇಳೆ ಮಂದಾರ ಕೇಶವ ಭಟ್ರು ಫೋಟೋಗ್ರಫಿಡೆ ದುಂಬು ಪೋದಿತ್ತಿರಡ ನಂಕಿನಿ ಈ ಮಹಾನ್ ಕೃತಿ ಮಂದಾರ ರಾಮಾಯಣ ತಿಕ್ಕೆರೆ ಸಾಧ್ಯ ಇತ್ತದು ಒಂದು ಅಂಚೆನ ಹತ್ರ ಒವೇ ಒಂಜಿಲೆ ಕೊಡು ಆರ ಛಾಯಾಗ್ರಹಣ ವೃತ್ತಿನ ಬುಡ್ನ ಎಡ್ಡನೇ ಅಂಡು ಎಂಕ್ಲು ಕುಟುಂಬದ ಪರವಾದ ಎಣ್ಣೊಂದುಲ್ಲ ಜೊತೆಗೆ ನನ್ನ ಒಂಜಿ ವಿಚಾರ ಮೂಲ ಪ್ರಸ್ತಾವನೆ ಆವಂದಿನ ವಿಚಾರ ಎಂಚಿನ ಅಂದ್ಕೇಂಡ ಆರು ವಿದ್ವಾನ್ ಕಲ್ತದ ಆಯ್ಬಕ್ಕ ಅರೆಗೆ ಗುರುಪುರದ ಶಾಲೆಡ್ ಸುಮಾರು 2.3 ವರ್ಷ ಆರು ಪ್ರಾಧ್ಯಾಪಕರಾದಿತ್ಯರು ಆ ಸಂದರ್ಭಡು ಆರ್ನ ಜೀವನದ ಮಂದಾರ ಕೇಶವ ಭಟ್ರನ ಜೀವನದ ಕಡೆ ಮುಟ್ಟ ಆರ್ನ ಪಟ್ಟ ಶಿಷ್ಯರಾದಿತ್ತಿನ ಬಾಲಕೃಷ್ಣ ಶೆಟ್ಟರ್ ಪೊಳಲಿ ಗುರುಪುರ ಶಾಲೆಡ್ ಮಂದಾರ ಕೇಶವ ಭಟ್ರನ ವಿದ್ಯಾರ್ಥಿ ಆದಿತ್ಯರು ಪಣ್ಪಿನ್ಲ ಆತೆ ಸತ್ಯ ದಯಂದುಕೇಂಡ ಪರಿಪೂರ್ಣವಾಯಿನಂಚಿನ ಅಧ್ಯಾಪಕರಾದಿತ್ಯರು ಎಂದು ಯಾನ್ ಪಂಡೆ ಆ ಪರಿಪೂರ್ಣರಾದಿತ್ತಿನಂಚಿನ ಅಧ್ಯಾಪಕರ ವಿದ್ಯಾರ್ಥಿ ಆದಿತ್ತಿನಾರು ಮಂದಾರ ಕೇಶವ ಭಟ್ರನ ಜೀವನದ ಕೊನೆ ಮುಟ್ಟ 6 ಶಿಷ್ಯರಾದ ಪಟ್ಟ ಶಿಷ್ಯರಾದಿತ್ಯರಿಂದ ಪಂಡ ಅವಳು ಪರಿಪೂರ್ಣತೆಗೆ ಒಂಜಿ ಅರ್ಥ ಬರ್ಪಣು ಪಂಡದು ಯಾನು ಎಣ್ಣದ ಈ ಪ್ರಸ್ತಾವನೆ ಮಲ್ತೊಂದುಲ್ಲೆ ಎಂಕ ಕೊರ್ತಿನ ಮಂದಾರ ಕೇಶವ ಭಟ್ರನ ವಿಚಾರಡು ಪಾತಿರ್ನ ಅಂಡ ಸುಮಾರು ಒಂಜಿ 2 ಗಂಟೆ 3 ಗಂಟೆದ ಹೊರತು ಬೋಡಾಪಂಡು ಅಂಡ ಎಂಕ ಕೊರ್ತಿನ ಸೀಮಿತ ಅವಧಿಡಿ ಯಾನ ಇನ್ನು ಮುಗಿಪೋಡಾತಂಡು ಮಾನ್ಯ ಇತ್ತೆ ಪಾತಿರ್ನಾರು ಪಂಡೇರು ನರಕ್ಕೊಂದು ನರಕೊಡ್ದು ಪಿದಯ ಬರ್ರೆ ನಂಗೆ ಒಂಜಿ ಸಾದಿ ಪಂಡ ಅವು ರಾಮಾಯಣ ಇನಿ ನಮ್ಮ ನರಕೊಡ್ದು ಪಿದಯ ಬರ್ರೆಗೋಸ್ಕರನೇ ಮೂಲು ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ತುಳು ವರ್ಲ್ಡ್ದಕ್ಕಲು ಸೇರಿದು ಮಂದಾರ ರಾಮಾಯಣ ಪಂಪಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮೂಲು ದೀವಂದೇರು ಇಂದೇನು ನೇರ ಪ್ರಸಾರಡು ದಿನನಿತ್ಯ ಎಂಕ ತೆರೆದು ಬೈದಿನ ಮಾಹಿತಿ ಪ್ರಕಾರ 3,4,000 ಜನ ಇಂದೇನು ತೂವೊಂದುಲ್ಲೇರು ಪಂಡದು ಇಂದು ಒವೋ ಒಂಜಿ ಹೊಸ ಒಂಜಿ ಬೆಳವಣಿಗೆಗೆ ದಿಕ್ಸೂಚಿ ಆವೊಂದುಂಡು ಪಡೆದು ಹೆಂಗೆ ತೋಜೊಂದು ದಯಕೆಂಡ ಎನ್ನ ಇತ್ತದ ಮಾಹಿತಿ ಪ್ರಕಾರ ಕೊಡೆ 9,000 ಜನ ತೂತೇರು ಪಂಪಿನ ಮಾಹಿತಿ ಬೈದುಂಡು ಇತ್ತದ ಈ ಮಾಧ್ಯಮ ಯುಗೊಟ್ಟು ಒವ್ವೇ ಒಂಜಿ ವಸ್ತು ಅಥವಾ ಒವ್ವೇ ಒಂಜಿ ಕಾರ್ಯಕ್ರಮವನ್ನು ಜನಕ್ಲೆಗೆ ತಲುಪಿಸಾವನಂಚಿನ ವ್ಯವಸ್ಥೆ ಇತ್ತೆ ಸುಲಭ ರೀತಿಡು ಬಕ್ಕ ತಂತ್ರಜ್ಞಾನದ ಬೆಳವಣಿಗೆದ ಹತ್ರ ಅವು ಭಾರಿ ಬೇಕಾ ಜನಕ್ಲೆಗೆ ಮುಟ್ಟುಂಡು ಬಕ್ಕ ಏಪ ಬೊಡ್ಡಲ ತೂಪುನಂಚಿನ ವ್ಯವಸ್ಥೆ ಇತ್ತಿನ ಹಿಡ್ದ ಹತ್ರ ಇನಿ ಈ ಕಾರ್ಯಕ್ರಮ ಸುಮಾರು 9,000 ಜನನ್ನು ಮುಟ್ಟುದುಂಡು ಪಣ್ಣದು ಸಂಘಟಕರ ಪಣ್ಣೊಂದಿತ್ತಿನ ಬಹಳ ಸಂತೋಷದ ವಿಚಾರ ನಮ್ಮ ತುಳುತ ಒಂಜಿ ಕಾರ್ಯಕ್ರಮ ಇನಿ 9,000 ಜನ ತಾತು ಜನಕ್ಕೆ ಮುಟ್ಟುಂಡು ಅಂದ ಇನಿ ಐತ ಪಿರವು ಬೇಲೆ ಮಲ್ತಿತ್ತಿನ ಮಸ್ತ್ ಜನಕ್ಲಿನ ಯಾನು ಅಭಿನಂದಿಸಾವಂದುಲ್ಲೆ ಮುಖ್ಯವಾದ ಯಾನು ನೆಟ್ ಅಭಿನಂದಿಸಾವಡಾಯ್ನ ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ತುಳು ವರ್ಲ್ಡ್ ತುಳು ಸಾಹಿತ್ಯ ಅಕಾಡೆಮಿ ಪಂಪಿನ ತುಳುಕೋಸ್ಕರ ಕೆಲಸ ಮಲ್ಪುನ ಸರ್ಕಾರಿ ಸಾಮ್ಯದ ಒಂಜಿ ಸಂಸ್ಥೆ ಆದಿತ್ತಂಡ ತುಳು ವರ್ಲ್ಡ್ ಪಂಪಿನ ಸ್ವ ಸಂಸ್ಥೆ ಆದ 24 ಗಂಟೆ ಈ ರಡ್ಡು ಸಂಸ್ಥೆಲು ತುಳುಕೋಸ್ಕರ ಕೆಲಸ ಮಲ್ಪುನಂಚಿನ ರಡ್ಡು ಕಣ್ಣಿತ್ತಿ ಲೆಕ್ಕ ಅಂದು ಯಾನ್ ಪಂಡ್ರೈತೆ ಇಷ್ಟಪಡೆಯುವುದಿಲ್ಲ ಮಂದಾರ ಕುಟುಂಬದ ಪರವಾದ ಇನಿ ಈ ಒಂಜಿ ಕಾರ್ಯಕ್ರಮನು ನಮ್ಮ ಕುಡ್ಲದಕ್ಕಲು ನಮ್ಮ ಟಿವಿದಕ್ಕಲು ಪ್ರಸಾರ ಮಲ್ಪನಂಚಿನ ವ್ಯವಸ್ಥೆ ಮಲ್ತಂದೇರಿ ಆಯ್ತ ಜೊತೆಗೆ ಕಹಳೆ ಸುಳ್ಯ ಪುತ್ತೂರು ಬಂಟ್ವಾಳ ತಾಲೂಕಿಗೂ ಕಹಳೆ ಟಿವಿದಕ್ಕಲು ಪ್ರಸಾರ ಮಲ್ಪನ ವ್ಯವಸ್ಥೆ ಮಲ್ತಿತ್ತಂಡ ಕಾಲ ಬಕ್ಕ ಬಿದಿರೆ ಟಿವಿದಕ್ಕಲು ಮೂಡುಪಿದ್ರೆ ಪ್ರಸಾರ ಮಲ್ಪನ ವ್ಯವಸ್ಥೆ ಮಲ್ತೊಂದೇರಿ ಅಂಚನೆ ವಾಯ್ಸ್ ಆಫ್ ಆರಾಧನಾ ಪಂಪಿನ ಫೇಸ್ಬುಕ್ ತಂಡ ಕೂಡ ನೆಟ್ಟ ಸಕ್ರಿಯವಾದ ಪಾಲ್ಪಡುತ್ತೇವೆ ತುಳು ವರ್ಲ್ಡ್ ಇಂದೇನು ವಿಶ್ವವ್ಯಾಪಿ ಪ್ರಸಾರ ಮಲ್ಪನ ಅಂಚಿನ ಹೊಣೆಗೆ ತೊಂದಿತ್ತಂಡ ಉಡುಪಿ ಲೈವ್ ಪಂಪಿನ ಸಂಸ್ಥೆ ನೆಕ್ ನೇರ ಪ್ರಸಾರ ಕಾರ್ಯಕ್ರಮಡು ಕೈ ಜೋಡಿಸಿದರು ಮಾತ ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ಸು ಕಾರಣಕರ್ತರಾಯಿನ ಮಾತ್ರೆನ್ಲ ಮಂದಾರ ಕುಟುಂಬದ ಪರವಾದ ಯಾನು ಅಭಿನಂದನೆ ಸಲ್ಲಿಸಾವೊಂದು ಬೊಕ್ಕ ಅಕ್ಲೆಗೆ ಮಂದಾರ ಕುಟುಂಬದ ಪರವಾದ ಧನ್ಯವಾದ ಸಲ್ಲಿಸಾವೊಂದು ಎನ್ನ ಪಾತ್ರೆನು ಮುಗಿತೊಂದುಲ್ಲೆ ನಮಸ್ಕಾರ. ಸೊಲ್ಮೇಲು ರಾಜೇಶಣ್ಣ
ಈ ಕಾರ್ಯಕ್ರಮದ ತುರ್ತಾದ ನಮ್ಮ ಅಧ್ಯಕ್ಷರಿಗೆ ಒಂಜಿ ಕಲೆಕ್ಟರೇಟೆಡ್ ಒಂಜು DC ಆಫೀಸಡ್ ಒಂಜು ಮೀಟಿಂಗ್ ಉಂಡು. ನಮಗೆ ಗೊತ್ತುಂಡು ತುಳು ಸಾಹಿತ್ಯ ಪಂಡ ಅವು ನಮ್ಮ ಬರವಣಿಗೆದ ಸಾಹಿತ್ಯ ಮತ್ತು ಮೌಖಿಕ ಸಾಹಿತ್ಯ ಮುಲ್ಪತ ಏತೋ ಮೌಖಿಕ ಸಾಹಿತಿಗಳೇನು ಸಂದರ್ಶನ ಮಾಡಿದ ಅಕ್ಲೆಡ ವಿಷಯಗಳು ಅಂತ ಒಂದು ಏತೋ ಜನ ಡಾಕ್ಟರೇಟ್ ಬಡ್ತೇರು ಈ ಅಕಾಡೆಮಿದ ಗುರುಕರ್ಲ ಆತೇರು ಅಂಡ ಒಂಜಿ ಮೌಖಿಕ ಸಾಹಿತ್ಯ ಈ ಅಕಾಡೆಮಿದ ಗುರುಕರ್ರಾಯಿ ನಾವು ನಮ್ಮ ಅಕಾಡೆಮಿದ ನಮ್ಮ ತುಳುನಾಡದ ಪುಣ್ಯ ಪಂಡದು ಎನ್ನೋಡು ಅಂಚಿತ್ತಿನ ಮಲ್ಲ ಮೌಖಿಕ ಸಾಹಿತ್ಯದ ನಿಧಿಂದೆ ಪನ್ನೊಲಿ ತುಳು ಭಾಷೆದ ಪೊಳವು ಪಟ್ಟುನಂಚಿನ ನಮ್ಮ ತುಳು ಆರ್ನ ನಾಲಾಯಿಡ ಪಂಡ ಯಾನಾರೇನು ಒಂಜಿ ಒವ್ವೆ ರೀತಿಟ್ ಒಂದು ಒಂಜಿ ದೈವಂದೇ ಅರೇನು ಕಂಡು ಆರು ದೈವದ ನುಡಿ ಕೊರ್ಪು ಲೆಕ್ಕನೆ ನುಡಿ ಕೊರ್ಪೇರು ಆರ್ನ ಪಾತೆರನು ತಪ್ಪೆರೆಜ್ಜಿ ಅಂಕ್ಲ ಖಂಡಿತವಾದ್ಲ ಆರು ಕೊರ್ಪು ನಂಜಿನ ಪಾತೆರಂಡು ಅವು ದೈವದ ನುಡಿಂದ ಎನ್ನುವ ಆರಿಗೆ ಬೇಜಾರು ಮಾಡ್ತೀನಿ ಅವು ದೈವಗೂ ಬೇಜಾರು ಮಾಡ್ತಿಲ್ಲ ಯಾಕಂದ್ರೆ ಎಂಕ್ಲೇನ ಯಾನ್ ಎನ್ನು ಪರ್ಸನಲ್ ಅದು ಸತ್ಯವಾದ ಪಂಡ ಅಂಚಿತನ ಒಂಜಿ ವ್ಯಕ್ತಿತ್ವದ ಪಂಡ ಆರು ಯಾನ್ ಕುಡ್ಲ ಬತ್ತಿಬೇಕು ಆರ್ನ ಒಡನಾಟ ಹೊಡಿತೇನೆ ಎಂಕ್ಲ ತುಳುವರೆ ಆಯನ ಕೂಟದ ಗುರುಕಾರ್ಲ ಅದು ತುಳುವರೆ ಆಯನನು ಕುಡ್ಲಾಡು ಎಡ್ಡೆ ರೀತಿ ನಡಪೈನಾರು ಐನ ಬೆರಿ ತುಳು ಅಕಾಡೆಮಿದ ಅಧ್ಯಕ್ಷರಾದ ಗುರುಕರ್ರಾದ ಆರು ಮುಲ್ಪೊಳ್ಳಿರು ಆರು ಅಧ್ಯಕ್ಷದ ಪಾತೆರ ಪಂಡ ಬೆತ್ತ ಒಂಜಿ 2 ಜನ ಪಾತೆರ ಉಳ್ಳಿರು ಐಕು ದುಂಬು ಆರನ್ನು ಗುರುಕಾರ್ ಮೇದ ಪಾತೆರಡು ಬಂಡದು ಏನಾರಡ ಕೇಂಡೋನು ಸಣ್ಣ ತಜ ಪೂಜೆ ಮಂದ ಕಟ್ಟ ಪಾಡುಜಿ ಸೀದ ಇಸಯೋಗಿ ಬರ್ಪೆ ಮಂದಾರ ಕೇಶವ ಭಟ್ರನ ಆಶೀರ್ವಾದ ನಟ್ಟೊಂದು ತುಳುವ ಪೆನದ ಯಾಪಾಗ ತನ್ನಾತಿಗೆ ತಿಕ್ಕೊಂಡು ನಂಗೆ ಮತ್ತರ್ಮಿಡೆತ್ತಿನಂಚೆತ್ತನ ಮಾತ ಮಾನಾದಿಗದ ಬೆನ್ನೆರೆ ಸೇರಿದಿನಂಚೆತ್ತನ ಮಾತ ಜನಮಾನಿ ಬಂದುಳೆ ಮಾಧ್ಯಮದ ಮುಖೇನ ತೂಪಿನಂಚೆತ್ತಿನ ಮುಕ್ತ ಮನಸ್ಸದ ಕವಿ ಉಡಲುಲೆ ನಿಕ್ಲೆಗೆ ಮಾತೆರೆಗಲ ನಿಕ್ಲ ಕತ್ತಲ್ ಸರ್ ಸೊಲ್ಮೆ ಸಂದೈತೆ ಮಂಟೊಂದುಳ್ಳೆ ರಾಜೇಶ್ ಅಣ್ಣನ ಪಾತೆರ ಗೊಂಜಿ ಸ್ಪಷ್ಟೀಕರಣ ಕೊಡ್ಜಿಂಡ ತಪ್ಪು ಆಪುಂಡು ಯಾನ ಒವೇ ಕಾರಣಗೂ ತುಳು ಲಿಪಿತ ಬಗ್ಗೆ ಯಾನು ಒಪ್ಪಿನು ವೆಂಕಟರಾಜ ಪುಣಿಚಿತ್ತಾಯರನ ಮಾತ್ರ ದಾಕೆಂಡ ಆರು ಲಿಪಿ ಬ್ರಹ್ಮೆ ಯಾನು ಪ್ರಪ್ರಥಮವಾದ ತುಳು ಲಿಪಿ ಕಲ್ತಿನೇ ಅರೆಡ್ದು ಆರ್ಯಂಕ್ ಸುರುಕು ತುಳು ಲಿಪಿ ಕಲ್ಪಯರ್ ಐದು ಅಕ್ಷಯ ಪಣಪುನ ಎಲ್ಲಿಯ ಜವಣೆ ನಮಕ್ ಕಲ್ಪಯರ್ ಐದು ನಮ್ಮ ಗೌರವಂತ GVS ಉಳ್ಳಾಲ್ನ ಧರ್ಮಪತ್ನಿ ಕರಿನ ಸದಸ್ಯರು ವಿದ್ಯಕ್ಕ ಮಸ್ತ್ ಬೇಲೆ ಮಲ್ತೇರು ಮಸ್ತ್ ಜನ ಬೇಲೆ ಮಲ್ತೇರು ಯಾನೊಂಜಿ ಸ್ಪಷ್ಟ ತೊಚ್ಪವೆ ಮಾಧ್ಯಮದೆದುರು ಒಂದು ವೆಂಕಟರಾಜ ಪುಣಿಚಿತ್ತಾಯರು ಕೊಡ್ತರಂಚೆತ್ತನ ಪುಸ್ತಕ ತುಳುಲಿಪಿ ಪರಿಚಯ ಯಾನು ಓಲು ತೂಬೂರ್ನ ಅಪಗನ ತೆಕ್ಕವಡು ಒಂತೆ ಕಡೆಸಂಡ ಕಾಡ್ಗಿಚ್ಚಾವು ಅಧ್ಯಕ್ಷ ಅದನ್ನ ಜವಾಬ್ದಾರಿ ಅಂಚ ನೆಟ್ ಭಾರಿ ಪೊರ್ಲುಡು ಬರೀತೀರು ಒವೇ ಕಾರಣಗೂ ವೆಂಕಟರಾಜ ಪುಣಿಚಿತ್ತಾಯರು ಸ್ಪಷ್ಟ ಬರೀತೀರು ತಿಗಳಾರಿ ಲಿಪಿಕ್ ಬೊಕ್ಕ ತುಳು ಲಿಪಿಕ್ ವಾ ಸಂಬಂಧ ಲೆಚ್ಚ ಸ್ಪಷ್ಟ ಬರೀತೀರು ತುಳು ಲಿಪಿ ಮಲಯಾಳ ಲಿಪಿ ಬೊಕ್ಕ ತಿಗಳಾರಿ ಲಿಪಿ ತುಳುನಾಡು ತುಳು ಲಿಪಿ ಕೇರಳಡು ಮಲಯಾಳ ಲಿಪಿ ತಿಗಳಾರಿ ಲಿಪಿ ಆಯ್ತು ಮಿತ್ತಡು ಬರೀತೀರು ಆರ್ಯ ಎಳತ್ತು ಪಣಪನಂಚತನ ಲಿಪಿರ್ದೊಂದು ಬೈದಂಡು ಸ್ಪಷ್ಟ ನೆಟ್ಟು ಬರೀತೀರು ಒಂದು ನಮಕ್ ವೆಂಕಟರಾಜ ಪುಣಿಚಿತ್ತಾಯರು ಬರುತ್ತನಂಚತನ ಪ್ರಸ್ತಾವನೆ ಅರ್ನ ಪರಿಚಯ ಪುಸ್ತಕಡು ಎಂಕ್ಲಿಗೆ ನೇರ್ದು ಮಿತ್ತು ಸಾಕ್ಷಾತ್ ತುಳು ಲಿಪಿತ ಬಗ್ಗೆ ತುಳಿಪು ಕೊಡ್ತನಾರು ಅಂಚಾದು ಮುರಲ್ಲ ಮಸ್ತ್ ಚರ್ಚೆ ಬತ್ತಂಡು ಎಂಕುಳು ಯೂನಿಕೋಡ್ಗೆ ಪಾಡ್ನಂಚೆತ್ತನ ಪೊರ್ತುಡು ಒಂದಿನ ತಿಗಳಾರಿ ಲಿಪಿಯ ಅಂದೊಂದು ಒತ್ತೋನುಡು ತಿಗಳಾರಿ ಲಿಪಿ ತೊಟ್ಟಿಗಾಡು ಬಿಲ್ಕುಲ್ ಎಂಕುಲು ಒತ್ತೋನುಜ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಭಾಷಾ ಸಂಸ್ಕೃತಿಗೆ ಕೊರ್ನಂಚೆತ್ತಿನ ಒಂಜಿ ಸಂಸ್ಥೆ ಎಂಕುಲವೇನು ತುಳು ಲಿಪಿಂದ ಬುಡ್ದು ಬೇತೆ ವಾ ಕಾರಣಗಳ ವಾ ಲಿಪಿಂದಲ ಎಂಕುಲು ಖಂಡಿತವಾದ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದೇತೋನುಜ ಅಂಚಂದು ತಿಗಳಾರಿ ಲಿಪಿ ಇಜ್ಜಿಂದ ಎಂಕುಲು ಪಣ್ಪೂಜ ಮಲಯಾಳ ಲಿಪಿ ಇಜ್ಜಿಂದ ಎಂಕುಲು ಪಣ್ಪೂಜ ಐತ ಬಗ್ಗೆ ಎಂಕುಲ ಆಕ್ಷೇಪಲ ಮಲ್ಪುಜ ಸ್ಪಷ್ಟೀಕರಣಲ ಕೊರ್ಪುಜ ಎಂಕಲ್ಡ ಇಪ್ಪುನ ವೆಂಕಟರಾಜ ಪುಣಿಚಿತ್ತಾಯರದ್ದು ಸಹಿತವಾದ ಏರು ಪೂರ ವಿದ್ವಾಂಸರ ನಮ್ಮ ತುಳು ಲಿಪಿತ ಬಗೆಟ್ ಕೊಡ್ತೇರ ಅವೇನು ತುಳು ಲಿಪಿಂದೆ ಕೊಡ್ಪನೆ ಐಕ ಬೋಡ ಆಪುನಂಚೆತ್ತಿನ ಕಲ್ಬರವುಲೇನು ಪುರ ಏರು ಪುರ ಒಕ್ಕುದೇರ ಐತ ಕೆಲಸ ಮಲ್ತೊಂದುಳ್ಳೇರ ಅಕುಲ್ಲ ಪಣ್ಪಿನ ತುಳು ಲಿಪಿಂದೆ ಅಂಚಾದ ಒವೇ ಕಾರಣಗೂ ತುಳು ಲಿಪಿಕ್ ಬೇತೆ ಪುದಾರು ಕೊರ್ರೆ ಯಾನು ಒತ್ತೊನುಜ್ ಎಂಚೆಗೆಂಡ ನಿಜ್ಜಿಂದ ಬಣ್ಪುಜಿ ಇತ್ತೆಂಗಲ್ನ ಲಕ್ಕೇಸಿರಿನ ಬೊಕ್ಕೊರಿ ರಕ್ತೇಶ್ವರಿ ಬಂಡನ ಹತ್ತಂದು ಬಣ್ಪುಜಿ ಎಂಗಲಲ್ಲಿ ಎಂಬುನಂಚೆತನ ಲಕ್ಕೇಸಿರಿ ದೈವನು ಬೊಕ್ಕೊರಿ ರಕ್ತೇಶ್ವರಿ ಕೆಂಡ ಹತ್ತಂದು ಬಣ್ಪುಜನ ಅಕ್ಕಲ ರಕ್ತೇಶ್ವರಿ ಲೆಪ್ಪಡು ಯಾನು ಲೆಪ್ಪುನು ಮೂಲ ಬುಧರ್ ಲಕ್ಕೇಸಿರಿಂದೆ ಲೆಪ್ಪುನು ಎನ್ನ ಬಂಜುರ್ಲಿನ ಬೊಕ್ಕೊರಿ ವಾರ ಹಿಂದೆ ಲೆಪ್ಪಡು ಯಾನು ಹತ್ತು ಬಣ್ಪುಜಿ
ಯಾನು ಎನ್ನ ಪಂಜುರ್ಲಿ ಲೆಪ್ಪುನು ಎನ್ನ ಮೂಲ ಬುಧರು ಯಾನು ಪಂಜುರ್ಲಿಂದ ಲೆಪ್ಪುನು ದಾಯ್ಕೆಂಡ ತುಳು ಅಕಾಡೆಮಿ ಒರ ಈ ದ್ವಂದ್ವಗೆ ಎಂಕುಲು ಮುಂಕುಬಾಡಿ ಅಂಡ ಬೊಕ ಉದ್ಯೋಗ ಈ ದ್ವಂದ್ವರದ ಎಂಕ್ಲೆ ಪಿದಾಯಿ ಬರೆಯರೆ ಖಂಡಿತ ಸಾಧ್ಯಜ್ಜಿ ಎಂಕ್ಲೆಗೆ ಯಾನೊಂದೇನು ದಾಯಿ ಮಾಧ್ಯಮದ ಎದುರು ಕೊರೊಂದುಳ್ಳೆಕೆಂಡ ವೆಂಕಟರಾಜ ಪುಣಿಚಿತ್ತಾಯರು ಆರೊಂಜಿ ಬೆರಣೆ ಆತ ಮಾತ್ರ ತಂದೆ ತನ್ನ ಬದುಕನೇ ತುಳು ಲಿಪಿಗೆ ಬೋಡ ಅದು ತರೆತ್ತಿನಂಚಿತ್ತನ ಪುಣ್ಯಾತ್ಮೆ ನಮಕ್ ಎಂಗ ಬಾರಿ ಖುಷಿಯಾಂಡ ರಾಜೇಶ್ ಅಣ್ಣೆ ಬನ್ನ ದಾದಕೆಂಡ ನಮ್ಮ ಮಂದಾರದಾರನ ಬಗೆಡ ಪ್ರತಿಷ್ಠಾನ ಖಂಡಿತ ಆವಡಿ ಏಪನೆ ಆವಡಿತ್ತಂಡವು ಅವು ಏಪನೆ ಆವಡಿತ್ತಂಡು ಏಪನೆ ಆತುಂಡ ಈತೋರ್ತು ಎಂಗ್ಲ ಅಕಾಡೆಮಿ ಹಿಡಿದು 100 ಸರ್ತಿ ಮರುಮುದ್ರಣ ಆತು ಅತ್ತಂಡ ನಿಕ್ಲೆ ಹಿಡ್ದು 100 ಸರ್ತಿ ಮರುಮುದ್ರಣ ಆತು ಇತ್ತೆ ಎಂಕ್ಲೆಗೆ ಕೊನದು ಪಿರ ದೀಪರತ್ತ ಪಂಡ್ಪುನಲ್ ಕಾತುಜಿ ಪಂಡ ಪುಸ್ತಕ ಇಜ್ಜವಳು ಮಂದಾರದಾರ ಪುಸ್ತಕ ಅಕಾಡೆಮಿ ಇತ್ತಂಡ ಮುಕ್ತ ಅದು ಕೊರಲಿ ಇಜ್ಜವಳು ಕೂಡ ದೀಪರತ್ತ ಬಣ್ಪಿನ ಪರಿಸ್ಥಿತಿ ನಿರ್ಮಾಣ ಆತು ಅಂದೆ ಅಂಡ ಒಂಜಿ ವಿನಂತಿ ಮಲ್ತೊಂಡವೆ ಪ್ರತಿಷ್ಠಾನ ಮಲ್ಪೊಳೆ ಒವೇ ಒಂಜಿ ಪ್ರತಿಷ್ಠಾನ ಮಲ್ತೊಂಡ ದಾದಾಪುಂಡು ಐಕೊಂಜಿ ಸೀಮಿತ ವ್ಯಾಪ್ತಿ ಉಂಡು ಒಂಜಿ ಕುಟುಂಬದಕ್ಕಲು ಸದಸ್ಯರಾದು ಅತ್ತಂಡ ಹಿತೈಷುಲು ಸದಸ್ಯರಾದು ಮನ್ಪು ಬೇರೆ ಭಾರಿ ಖುಷಿ ಆಂಡ ನಮ್ಮ ಮಂದಾರ ಕೇಶವ ಭಟ್ರು ಕಾಲಿ ಒಂಜಿ ಸೀಮಿತ ಪ್ರತಿಷ್ಠಾನದ ಸೀಮಿತತ್ತು ಆರ ಜಗತ್ತದ ತುಳುವೇರಿನ ಆಸ್ತಿ ಮಂದಾರ ಕೇಶವ ಭಟ್ರು ಜಗತ್ತದ ತುಳುವೇರಿನ ಆಸ್ತಿ ಆರು ಒರಿಯೋರಿನ ಆಸ್ತಿಯಿಂದ ಬಣ್ಪುಜ ಅರೆಗೆ ಜಾತಿಜ್ಜಿ ಅರೆಗೆ ರಾಜಕೀಯಜ್ಜಿ ಆರು ಜಾತಿಜ್ಜಿ ರಾಜಕೀಯಜ್ಜಿ ಪಣ್ಪುನವೇನ ಆರ್ನ ತನ್ನ ಬದುಕದ ನಡತೆಡು ತೊಜಿಪಾದು ಕೊಡ್ತೀರ್ ಕೋಡಿರ್ದಿಂಚ ಅವೇ ಬಾತಿರ ಬರ್ಪನೆ ತನ್ನ ಭೂಮಿ ಬೋಂಡಲ ಐತ ಬಗೆಟೆ ಬಾತಿರ್ದು ನಂಚೆತ್ತನ ಪುಣ್ಯಾತ್ಮೆ ತಾನು ಎಕಡಾರು ಪಣ್ಣ ಪಾತ್ರೆಡು ಒಂಜೇ ಪಾತ್ರೆರಿಗೆ ತುಳು ನಡೆದ ಗಾಂಧಿಯಾರು ದೇಪಂಡ ಆರ್ನ ಕುಜಲ ಆರಿದೆ ಪುನಾರ್ನ ಗುಂಟ ಆರೇ ಬೋಲು ನಂದಂಡ ತುಳು ನಡೆದ ಗಾಂಧಿ ವೇತ ಶಬ್ದ ಒಂಜೇ ಉದಾಹರಣೆ ಕೊರಲಿ ಯಾಕೆಂಡ ಆರು ತನ್ನ ಬದುಕನ ಬೊಕ್ಕೊರೆಗೆ ಕನ್ನಡಿ ಅದು ತೊಜ್ಪಾಯಿನಾರು ಯಾನಿರಡ ವಿನಂತಿ ಮಲ್ಪುನೀತೆ ಐಟ್ ಜಗತ್ತದ ಜನಕುಲಿನ ಪ್ರತಿಷ್ಠಾನಕ್ಕೆ ಬರಡು ಅಂಡ ಬತ್ತುಂಡಲ ನಿಕುಲ ಅಕಾಡೆಮಿಗೆ ಆ ಪ್ರತಿಷ್ಠಾನದ ಒಂಜಿ ದತ್ತಿನಿಧಿತ ಮುಖೇನ ಅಕಾಡೆಮಿ ಮಲ್ಪಲೆ ಎಲ್ಲ ಯಾನು ಪೋಯಂದಂಡ ಯಾನ್ 2 ವರ್ಷ ಖಂಡಿತ ಯಾನು ಬಿಡ್ಪೂಜಿ ದತ್ತಿನಿಧಿಂದು ಒಂಜಿ 1 ಲಕ್ಷ ಪಂಡ ಐತ ಬಡ್ಡಿಡಿ 1,000 ಬತ್ತುಂಡ ಮೂಲ ನಿರಂತರವಾದ ಅಕಾಡೆಮಿ ಕಾರ್ಯಕ್ರಮ ನಡಪುಂಡ ಆ ದತ್ತಿನಿಧಿದ ಯಾನು ಬತ್ತಿ ಬೆಟ್ಟಿಗೆ ತೂತಿನ ಬೈಲೋ ಐಟ್ ಉಂಡು ಆ ಬೈಲಾಸ್ಡ್ ಉಂಡು ದತ್ತಿನಿಧಿತ ಮುಖೇನ ಕಾರ್ಯಕ್ರಮ ಮಲ್ಪರ ಅವಕಾಶ ಉಂಡು ಆ ದತ್ತಿನಿಧಿ 2 ವರ್ಷ ಮಲ್ಪೊಡು ಯಾನು ಪನ್ಪೂಜಿ ಮಲ್ತಾರಡೆ ಎಂಕ ಬಾರಿ ಸಂತೋಷ ಎಂಕೊಂತೆ ತರೆಡ್ದು ಪುಗೆಲಿಗೆ ಜಪ್ಪುಂಡು ದತ್ತಿನಿಧಿತ ವ್ಯವಸ್ಥೆ ನಿಕಲು ಮಲ್ತರ್ನಂಡ ಅಕಾಡೆಮಿಡ್ ವೆಂಕಟರಾಜ ಪುಣಿಚಿತ್ತಾಯರ್ನ ಪರಾಯಿನಕಲು ಬರಡು ವಿರೋಧ ಆಯಿನಕಲು ಬರಡು ಅಕಾಡೆಮಿಡ್ ಆರ್ನ ಕಾರ್ಯಕ್ರಮ ಅಕಾಡೆಮಿ ಏನಿವರೆ ಮುಟ್ಟ ಆನಿವರೆ ಮುಟ್ಟ ನಡಪೋಡೆ ಒಂದು ಕಟ್ಟು ಆ ಕಟ್ಟಿಗೆ ಬೋಡಾದು ನಮದಾದ ಮಲ್ಪೊಡು ಆ ಒಂಜಿ ದತ್ತಿನಿಧಿ ಅಕಾಡೆಮಿಗೆ ಮಲ್ತಂಡ ಅಕಾಡೆಮಿ ಹಿಡಿದು ಅಕಾಡೆಮಿ ಇತ್ತಿನವರೆ ಮುಟ್ಟೋ ನಮ್ಮ ತುಳುತ ನುಡಿಗಟ್ಟಂಡ ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟೋ ಅಂಡ ಅಕಾಡೆಮಿ ಏನಿವರೆ ಮುಟ್ಟೋ ಉಂಡ ಸರಕಾರದ ನಿರೆಲ್ಡ್ ಬಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸರಕಾರದ ನಿರೆಲ್ಡ್ ವೆಂಕಟರಾಜ ಪುಣಿಜಿತ್ ಮೇರ್ನ ನಮ್ಮ ಮಂದಾರ ಕೇಶವ ಭಟ್ರ ಕಾರ್ಯಕ್ರಮ ನಡಪುಂಡು ರಾಜೇಶನ್ನೆಲ್ಲ ಪನ್ಪುನೆ ಪುಂಡೂರು ವೆಂಕಟರಾಜ ಪುಣಿಜಿತ್ತಾಯರ್ನ ಯಾನಾರು ಮರನೆ ಪಂಡಿ ಬೆಟ್ಟಿಗೆ ಆಯ್ತ ಕೆಲಸ ಮಲ್ತದೆ ನೆನೆಪುಂಡತ್ತೆ ಅಪ್ಪಗನೆ ಮಲ್ತದೆ ವೆಂಕಟರಾಜ ಪುಣಿಜಿತ್ತಾಯರ್ನ ಮಿತ್ತು ಅತೀವವಾಯನ ಚಿತ್ತನ ಭಕ್ತಿ ಉಂಡು ಅತೀವವಾಯನ ಶ್ರದ್ಧೆಂಡ ಎಂಕ್ಲೆಗೆ ದಾಯ ಬಂಡ ಆರಿ ಎಂಕ್ಲೆಗೆ ತುಳುತ ಬಗ್ಗೆ ಮಸ್ತ್ ಸುತ್ತು ಒಂದು 2 ಜನ 2 ಕಣ್ಣುಲ ಎಂಕ್ಲೆಗೆ ಮಸ್ತ್ ಜನ ಉಳ್ಳೆರು ಆಂಡ ಅಕಲ್ನ ಪ್ರತಿಷ್ಠಾನ ಮಲ್ಪುಂಡ್ಲ ಯಾನು ಇತ್ತೆ ಎಂಕ್ ಬಾರಿ ಬೇಜಾರ್ಲಾಪುಂಡು ಯಾನೊಂಜಿ ಅಧ್ಯಕ್ಷ ಆದ ಬತ್ತು ಕುಲ್ಲಿ ಬೆಟ್ಟಿಗೆ ಒಂಜಿ ಮೇಟ್ ಬೊಳ್ಳ ಬತ್ತದ ಹೊಡೆತಾದು ಎಂಕ್ಲೆಗೆ ಕರಿಣ ಸರ್ತಿದ ಬೊಳ್ಳೋರ್ದು ಆತ ಅನುದಾನ ಕಮ್ಮಿ ಆಂಡು ಅಣ್ಣ ಆಯ್ತ ಬೆರಿಕ್ ಕೊರೋನಾ ಬತ್ತದು ದಾಲ ಬರಂದು ನಲ್ಕಾಂಡ್ ಪಾಪ ಎಂಕಲ ಸಿಬ್ಬಂದಿ ನಕ್ಲೆಗೆ ಸಂಬಳ ಕೊರಿಯರೆ ಅಸಾಧ್ಯಾಪನ ಪರಿಸ್ಥಿತಿ ಅಕಾಡೆಮಿಡ್ ಆತನ ಯಾರೊಂದೇನು ಪನುಡಾಪುಂಡು ಎಲ್ಲ ದಿನ ಪುರುಸೊತ್ತಿಜ್ಜಿ ಒಂದು ಮಾಧ್ಯಮದ ಗೊತ್ತಾವಡು ಅಕಾಡೆಮಿದ ಅಕೌಂಟು 0 ಆಪಿನ ಸ್ಥಿತಿಯನ್ನು ಸರಕಾರದ ಮಲ್ಪುನ್ ಪಾಪ ಸರಕಾರ ಹೊಡ್ದುಲ ವಿತ್ತ ಬತ್ತುಂಡತ್ತೆ ಸರಕಾರ ಕೊರ್ಪನೆ ಎಂಗಲ ಸಿಬ್ಬಂದಿಲೆಗೆ ಸಂಬಳ ಕೊರಡು ಎಲ್ಲ ದಿನ ಯಾನಬೋದು ಯಾನ ಕೇಂದ್ರ ಸರ್ಕಾರಿ ಉದ್ಯೋಗಿ ಎಂಗ ಪಿರಬಹುದು ಸೇರೋಲಿ ಅಂಡ ಸಿಬ್ಬಂದಿ ನಕ್ಲೆಗೆ ಸಂಬಳ ಅವಡು ಆಂಡಲ ಅಕಾಡೆಮಿದಿ ಕಾರ್ಯಕ್ರಮ ಮಲ್ಪ ಒಂದುಳ್ಳ ಎಂಕುಲು ಎಂಚ ಮಲ್ಪ ಒಂದುಳ್ಳ ಕೇನ್ನಗ ಇಂಚ ನಮ್ಮ ಮಂದಾರ ಕೇಶವ ಭಟ್ರನ ಕುಟುಂಬದ ಅಂಚಿತ್ತಿನಕುಲು ಎಂಚ ಇಂಚಿತ್ತಿನ ಕಾರ್ಯಕ್ರಮ ಉಮೇದು ಬರ್ಪೇರ ತುಳುವಲ್ಡದ ಅಂಚಿತ್ತಿನಕಲು ಬತ್ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪುಲೆ ಬಂಡದು ಉಮೇದು ಕೊರ್ಪೇರ ಅತ್ತಂಡ ಯಕ್ಷ ಹಾಸ್ಯ ಕಲಾವಿದರನ ಒಕ್ಕೂಟದ ಅಂಚಿತ್ತಿನಕಲು ಬತ್ತದೆ ಮಲ್ಪುಲೆಂದ ಬಣ್ಪೇರ ಏನಿವರೆ ಮುಟ್ಟ ನಿಕಲು ಮಲ್ಪುಗಂದ ಬಣ್ಪರ ಯಾನು ದುಂಬು ಬಿರ ತೂಪುಜಿ ವಾ ಬಂಗಂದಾಂಡ್ಲ ತುಳುತ್ತ ಬಗೆಟ್ಟ ಕಾರ್ಯಕ್ರಮಗಳು ಮಲ್ಪೇರೆ ಬರ್ಪರಂದಂಡ ಅಕಾಡೆಮಿ ಕಡಾಖಂಡಿತವಾದ ಮಲ್ಪುನೆ
ಮಲ್ಪುನೆ ಐತ ಬಗ್ಗೆ ದುಂಬು ಬಿರ ತೂಪನಂಚೆತ್ತನ ಪಂಚಾಯತಿಗೆಜ್ಜಿ ಅವು ತುಳು ಭಾಷಾ ಸಂಸ್ಕೃತಿಗೆ ಸಂಬಂಧಪಟ್ಟನಂಚೆತ್ತನ ತುಳು ಭಾಷೆಗೆ ಪುನೈ ನಕಲ್ನ ತುಳು ಭಾಷೆಗೆ ಬೆಂದಿ ನಕಲ್ನ ಕಾರ್ಯಕ್ರಮ ಅವಡು ಬಕ್ಕೊಂಜಿ ಬಣ್ಪೆ ಶಿವಾನಂದ ಕರ್ಕೀರ್ ಬಂಡರಿ ಯಾನು ಪೋದು 1 ವರ್ಷ ಅಂಡು ಯಾನಿನಿ ಬತ್ತೆ ಶಿವಾನಂದ ಕರ್ಕೀರ್ನ ಮಿತ್ತು ಒಂಜಿ ಗುರು ಸದೃಶವಾಯಿನಂಚೆತ್ತನ ಭಾವನೆ ಉಂಟೆಂಕ್ಲೆ ದಾಯಕೆಂಡ ಆರು ಕಾಲಿ ನಾಟಕ ಕಲಾವಿದೆ ನಾಟಕ ಕಾರ್ಯ ಮಾತ್ರ ಅತ್ತು ಆರೊಂಜಿ ಸಂಘಟಕೆಲಂದು ಕಲಾ ಪೋಷಕೆಲಂದು ಕಾಸು ಕೊಡ್ತು ನಾಟಕ ಮಲ್ಪವನ ರೇತು ಜನಟ ಏನ ಮಸ್ತ್ ತೂತೆ ಅಂಚಿತ್ತಿನ ಎಂಕ್ ಏರಡಲ ಬೇದಜ್ಜಿ ಎಂಕಲು ನಿಘಂಟೆ ಮಲ್ತದ ಏರು ಪೂರ ನೇರ್ದುಂಬದ ಅಕಾಡೆಮಿದ ಸದಸ್ಯರ ನಕಲುಲ್ಲೇರ ಏರು ಪೂರ ಅಕಾಡೆಮಿದ ಅಧ್ಯಕ್ಷರ ನಕಲುಲ್ಲೇರ ನಿರಂತರ ಕಾರ್ಯಕ್ರಮ ಮಾತೇರಿಲ್ಲ ಎಂಗ್ಲು ತೊಡಗಿಸವ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕತ್ತಲ್ ಸಾರ್ನ ಅಕಾಡೆಮಿ ಎತ್ತು ಕತ್ತಲ್ ಸಾರ್ನ ಅಕಾಡೆಮಿ ಎತ್ತು ಅತಂಡ ಏರ್ನ ಸದಸ್ಯರನ ಅಕಾಡೆಮಿ ಎತ್ತು ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಉಳೈ ದ್ವೇಷ ಹೆಜ್ಜಿ ನೆತ್ತ ಉಳೈ ರಾಜಕೀಯ ಹೆಜ್ಜಿ ನೆತ್ತ ಉಳೈ ಎಂಚಿನ ಬೇತೆ ರೀತಿಯ ವರ್ಣ ಸಂಘರ್ಷ ಹೆಜ್ಜಿ ಮಾತೆರಿಗಲ ಎಂಕಲ್ನ ಅಕಾಡೆಮಿಡ್ ನಮ್ಮ ಅಕಾಡೆಮಿಡ್ ಅವಕಾಶ ನಮ್ಮ ಅಕಾಡೆಮಿ ತುಳು ಭಾಷೆದ ಬಗೆಟ್ ಮಾತೆರನ ಲೆಪ್ಪ ಬಕ್ಕ ಶಿವಾನಂದಣ್ಣ ಅಧ್ಯಕ್ಷರು ಒಂಜಿ ಬೀಸ ಪೋನಗ ವರ ಕೈಲ ಕೊಲ್ಪುಂಡು ಅತ್ತಂಡ ಬೈರಸ್ ಎಲ್ಲ ತಾಗಣಂದಂಡ ಅಧ್ಯಕ್ಷರಡನೆ ಪನ್ಲೆ ಇರ್ನೊಂಚೂರು ಬೈರಸ್ ಎಂಕ್ಲೆ ಕೊಲ್ತುಂಡು ಇರ್ನೊಂಚೂರು ಎಂಕ್ಲ ಮುಂಗಾಯಿ ತಾಂಟುಂಡು ಅಂಚಂದು ಏರೇರಿಗೆ ಜಿಲ್ಲಾಧಿಕಾರಿಗೆ ಅಕ್ಲೆ ಮುಖಲೆ ಪುರ ಓಲೆ ಬರೆದು ಅಕಾಡೆಮಿದ ಮಾನ ಮರ್ಯಾದೆ ಸೋಷಿಯಲ್ ಮೀಡಿಯಾ ತೆಪ್ಪುನತ್ತು ಆಯ್ತು ಅಕ್ಕಲನೇ ಮರ್ಯಾದೆ ಪೋಪಿನತ್ತಂದೆ ಅಕಾಡೆಮಿಯ ಫಲ ತಪ್ಪು ಅಜ್ಜದಿ ಪುಚಿ ಅತ್ತತ್ತು ಯಾನ್ ದಾಯ ಬಣ್ಬಿನಿಗೆಂಡ ಅಂಚಿತ್ತಿನ ಘಟನೆಲುಂಡು ಶಿವಾನಂದ ಕರ್ಕೇರನಂಚಿತ್ತನ ಪುಣ್ಯಾತ್ಮೆ ಪ್ರತಿ ಸಾರಿಲ ಅಕಾಡೆಮಿದ ಬಗೆಟ್ ಎಡ್ಡೆಪ್ಪುನ ಬಯಕ ಬೇರೆ ಒಂಜಿ ಯಾನ ಅಕಾಡೆಮಿದ ಅಧ್ಯಕ್ಷಾತನೆ ಎಂಕ್ ಸಂಸ್ಕಾರ ಭಾರತಿದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂಜಿ ಪ್ರಸಾದ ನೇರ ಬಣ್ಪೆ ಏತಿ ಯಾನ ತುಳು ಭಾಷಾ ಸಂಸ್ಕೃತಿಗೆ ಬೆಂತೆನ ಯಾನ ಅರ್ಜಿ ಬಾರ್ದತ್ತು ಎಂಕ್ ಬಾರಿ ಪ್ರೀತಿನ ಕೊಡ್ತು ನಂಚಿತ್ತನ ಕೊಡುಗೆ ಅವನ ಎದೆ ತಟ್ಟದ ಬಣ್ಪೆ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ನಂಚಿತ್ತನ ಪುಣ್ಯಾತ್ಮೆರು ಏನನು ನೇರವಾದ ಆಯ್ಕೆ ಮಾಡ್ತಿದ್ದೀನಿ ಒವೇ ರೀತಿಡ್ ಯಾನನ್ನು ಇನ್ಫ್ಲುಯೆನ್ಸ್ ಮಲ್ತದ ಅರ್ಜಿ ಬಾರ್ದತ್ತು ಅಂಚಾದು ಎಂಕ್ ಯಾನ ಇನ್ಫ್ಲುಯೆನ್ಸ್ ಮಲ್ತಂಡತ್ತೆ ಎಂಕ್ ಬಟ್ಟ ಬೋಡೊಂದು ಗಟ್ಟಿಡುಗುಲ್ನೆ ಪಟ್ಟೋನ ಪೀಟೋನ ಬಾಯಕೊನಾಯೇ ಕತ್ತಲ್ ಸರ್ ಅತ್ತೆ ಏನಿವರೆ ಮುಟ್ಟ ತುಳುವಪ್ಪೆನ ಸೇವೆ ಮಲ್ಪೆರೆ ಭಾಗ್ಯ ಉಂಡ ಆನಿವರೆ ಮುಟ್ಟ ಕತ್ತಲ್ ಸರ್ ಮಲ್ಪೆ ಅಕಾಡೆಮಿದ ಪೀಟೋಡು ಇತ್ತದ್ಲ ಮಲ್ಪೆ ದಾಂತೆಲ ಮಲ್ಪೆ ನೇರ್ ದುಂಬಲ ಮಲ್ತದೆ ನನ್ನಲ ಮಲ್ಪೆ ಅಂಚಾದಿ ಪುನಗ ಯಾನು ಬಂದ್ಬನೆ ಶಿವಾನಂದಣ್ಣ ಈರ್ ಎಂಕಲ್ನಣ್ಣೆ ಈರ್ ನಿರಂತರವಾದ ಬರೋಡು ಎಂಕಲ್ ಅಕಾಡೆಮಿಗೆ ನಿರಂತರವಾದ ಬರಡು ದುಂಬುದ ದಿನ ನಾಟಕ ಕಲಾವಿದರನೊಂಜಿ ನಿರಂತರ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡೊಂದು ಯೋಜನೆ ಎಂಕಲ್ ಪಾತಿರು ಅಂದ್ ಅವಿನ ಮಲ್ಪೊಡೊಂದು ಯೋಜನೆ ಉಂಡು ಎಂಕುಲು ವಿಧಾತ್ರಿದ ಕಲ್ಡ ಕಿನ್ನಿಗೊಳಿದ ಶರತ್ತನ್ನಡ ಮುಗಳವರ ಪಾತಿರ್ದು ಅವಲ ನಿರಂತರ ಕಾರ್ಯಕ್ರಮ ಮಲ್ಪೆರಂಡ ಮಾತಿರಲ್ಲ ಎಂಕುಲು ತೊಡಗಿಸವ ಅಂಚಾದು ಇನಿತ ದಿನ ಯಾನ ಮಂದಾರ ಸಂಸಾರಡ ಬನ್ಪುನೆ ಮಂದಾರದಾರನ ಬಗೆಟ ಪನೆರೆ ಏಳಿ ಇರಲಿ ಎನ್ಮ ಬಗೆಲೆ ಮುಗ್ಯನ್ನ ಆತಿ ವಿಚಾರ ಉಂಡು ದಯಗೆಂಡ ಈ ಮಂದಾರ ರಾಮಾಯಣದ ಮುಖೇನ ಈ ಅಕಾಡೆಮಿನಿ ಅಕಾಡೆಮಿ ಧನ್ಯಾಂಡು ದಯಗೆಂಡ ಮಂದಾರದ ಸುಗಿಪು ಅಕಾಡೆಮಿದ ಚಾವಡಿ ಒಂದು ಯಾನ ಮನಪೂರ್ವಕವಾದ ಬಣಪುನ ಯಾನ ಬಣಪುನತ್ತು ಯಾನೊಂದು ಮುದ್ರಾಂಕಿತೆ ಅದು ಎನ್ನ ಧರ್ಮದೈವಳ್ನ ಬರವಾದ ಬಣಪುನೆ ಇನಿ ಅಕಾಡೆಮಿ ಚಾವಡಿ ಧನ್ಯಾಂಡು ದಾಯಕೆಂಡ ಮಂದಾರದಾರನ ಚಿತ್ತಿನ ತುಳು ಭಾಷೆಗೆ ಬೆಂದಿನಾರನ ಒಂಜಿ ಕೆಲಸ ಅಕಾಡೆಮಿ ನಡಪುಣಂದ ಅಕಾಡೆಮಿದ ಕರ್ತವ್ಯ ಐತೊಟ್ಟಿಗೆ ಯಾನು ಒಂಜಿ ಪಂಡ್ರೆ ಖುಷಿ ಬಡಪೆ ಗೌರವಾನ್ವಿತ UP ಉಪಾಧ್ಯಾಯರು ನಾನು ನೆಂಪು ಮಲ್ಪೆರೆಂಡು ಉಪಾಧ್ಯಾಯರು ದೇವೇರೆ ಬಾದ ಸೇರ್ನಾನಿ ಐತ ಮನದನಿಯ ಯಾನು ಎಂಗಲ ಅಕಾಡೆಮಿಡ್ದು ಯಾನು ಬುಡ್ತೆ ಯಾನು ವಿಡಿಯೋ ಬುಡ್ತೆ ಎಂಚೆಕೆಂಡ ಅರಿನ ಶ್ರದ್ಧಾಂಜಲಿದ ಯಾನು ವಿಡಿಯೋ ಬುಡ್ತೆ ಯಾನಪ್ಪ ರಿಜಿಸ್ಟರ್ಡ್ಲ ಪಂಡದಿತ್ತೆ ಅಪಗ ಕೊರೋನಾ ಭಾರಿ ಸ್ಟ್ರಿಕ್ಟ್ ಒಂಜಿ ಕಡಾಖಂಡಿತವಾದ ಏರ್ಲ ಸಭೆ ಸೇರವನಲ್ಲಿ ಕಿಜ್ಜಿ ಎಂಗುಲಿತ್ತೆ ಕಾರ್ಯಕ್ರಮ ಶುರುವಾತನ ಒವೇ ಕಾರ್ಯಕ್ರಮದ ನಡುಟು ಮಲ್ಪನತ್ತ ಅವು ಪೂಜ್ಯರಾರು ತುಳು ನಿಘಂಟಿಗೆ ಬೋಡಾದು ತನ್ನ ಬದುಕನ್ನು ತರೆತಿನಾರು UP ಉಪಾಧ್ಯಾಯರು ಆರ್ನ ಧರ್ಮಪತ್ನಿ ತನ್ನ ಬದುಕನೆ ಐಕ್ ತರೆತಿನಂಚಿತ್ತನ ಪುಣ್ಯಾತ್ಮೆ ರಡ್ಡು ಜನ ಅಂಚಿತ್ತಿನ ಶ್ರೇಷ್ಠ ಸೊತ್ತುಳುಂಡತೆ ನಂಗೆ ಬಾರಿ ಮಲ್ಲ ನಷ್ಟ ತುಳುಕು ಅಂಚಿತ್ತನ UP ಉಪಾಧ್ಯಾಯರನ ಸಂಸ್ಮರಣ ಕಾರ್ಯಕ್ರಮ ಗೆಂತದು ಬರ್ಪಿವಾರದ ಉಳೈ ಎಂಕುಲು ಅವೆಲ್ಲ ಅಕಾಡೆಮಿಡ್ ಸರಿಯಾಯಿನಂಚಿತ್ತಿನ ಯೋಗ್ಯರನ್ನು ಕೂಡಬಾರ್ದು ಆರ್ನೊಟ್ಟಿಗೆ ಏರು ಪೂರ ಬೆಂತೆರು ಒಂಜಿ ತುಳು ನಿಘಂಟಗ ಆಜಿ ಸಂಪುಟ ಒಂಜಿ ತುಳು ಭಾಷೆಗೂ ಕೊಡ್ತಿರಾರು ಪುಣ್ಯಾತ್ಮೆ ಅಂಚಿತ್ತಿನ ಅರಿಣ್ ಸಂಸ್ಮರಣೆ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ಮಲ್ಪ ಕುಕ್ಕೊಳಿದ್ದಾರೆ ಎಂಗ್ಲ ನಿಖಲ್ನ ಪೂರ ಆ ಪೊರ್ತುಡು ಸಹಕಾರ ಬೋಡುಂದ್ಯಾನ ಈ ಪೊರ್ತುಡು ಕೇಂದ್ರ ಸದ್ಯೋಗು ಒಂಜಿ ವಾರಡು ಎಂಕುಲವೇನ ಮನ್ಪುವ ಐತೊಟ್ಟಿಗೆ ಇನಿತ ಈ ಒಂಜಿ ದಿನೊಟ್ಟು ಒಂಜಿ ಮೂಜಿಯನ್ನ ಕೆಬಿ ಪಿಂಟದ ಬಂಡೇರೆ ಬರಿಟ್ಟು ಎಂಗ್ನ ಹಿರಿಯಾಯನ ರೈ ಕಂಚ ಅನ್ಪನೆ ಒಂಜಿನೆ PUCದ ಬಗೆಟ್ಟು ಈರು ದುಂಬು ಪೋಡು
ಖಂಡಿತ ಪೋತ ಐತ ಬಗೆಟ್ ಪೋದಿತ್ತೆ ಕೊರೋನಾದ ಬ್ಯಾಂಗ್ಳೂರು ಪೋಯರೇಜ್ ಐತ ಪೂರ ವ್ಯವಸ್ಥೆ ಆತಂಡು ಏರು ಪೂರ ಪೋಪಿನಿಂದ ನಿಘಂಟ ಆತಂಡು ಐತ ಬಗೆಟ್ ಪೋಪ ರಡ್ಡನದ ಅದು ಆರು ಬಂಡೇರಿ ಡಿಗ್ರಿದ ಬಗೆಟ್ ಖಂಡಿತವಾದ್ಲ ಡಿಗ್ರಿದ ಬಗೆಟ್ ಎಂಕುಲು ಕೆಲಸ ಮಲ್ಪುಬ ಮೂಜನೆತ ಅದು ನಮಕ್ ಮೂಲು ತುಳು ಲಿಪಿ ಕಲ್ಪವನ ಕಾರ್ಯಾಗಾರ ನಿರಂತರ ಒಂದುಂಡೆ ಆನ ಅಧ್ಯಕ್ಷದ ಬತ್ತಿನ ಮೂಜಿ ದಿನೊಟ್ಟೆ 25 ಶಿಕ್ಷಕರನ್ನ ಅಲ್ಪ ಶಾಲೆಡು ಶುರು ಮಲ್ತಿದ್ದಾರೆ ಅಕಾಡೆಮಿಡ್ಲ ತುಳು ಲಿಪಿ ಕಲ್ಪವನ ತುಳು ಪಾಠ ಕಲ್ಪವನ ಅಂಚೆತ್ತನ ಬಗೆಟ್ಟೆ ನಮ್ಮ ಟಿವಿದ ಪಾತೆರ ಕತೆ ಆತಂಡು ಐತ ಬಗ್ಗೆ ಒಂಜಿ ವ್ಯವಸ್ಥೆ ಇಂಕುಲು ಮಲ್ತೊಂದುಳ್ಳ ಖಾಲಿ ನೆಟ್ಟು ಮಾತ್ರ ಅಕಾಡೆಮಿಡ ಮಲ್ತದ ಅವು ಅಂಚೆನೆ ಸೀದಾ ಮಾಧ್ಯಮದ ಮುಖೇನ ಕಲ್ಪವನ ಅಂಚೆತ್ತನ ವ್ಯವಸ್ಥೆಗಳ ನಮ್ಮ ಟಿವಿದ ಮುಖೇನ ಅಜ್ಜದೀದ ಐತೊಟ್ಟಿಗೆ ಈ ಕಟ್ಟೋಣದ ಬಗೆಟ್ ಮೂಜಿ ಪಾಯಿಂಟ್ ಆಜಿಕೋಟೆ ಬೈತಂಡು ಆಡಳಿತಾತ್ಮಕ ಅನುಮೋದನದ ಬಗೆಟ್ ಎಂಗುಲು ಪೀರಾವುಡು ಉಳ್ಳ ಆಡಳಿತಾತ್ಮಕ ಅನುಮೋದನೆ ತಿಕ್ಕಿ ಬೆಟ್ಟಿಗೆ ಅಕಾಡೆಮಿದ ಕಟ್ಟಡ ಪೂರ್ತಿ ಆಪುಂಡು ಐತ ಕೆಲಸಗಳು ಐತ ಒಕ್ಕೆಲ್ದ ಕೆಲಸಗು ಈತನೇಟ ಅಕಾಡೆಮಿ 7 ಜನ ಮೆಂಬರ್ನ ಕುಳಿತೀರ 7 ಜನ ಅಧ್ಯಕ್ಷರನ್ನ ಕುಳಿತೀರ ನಿಖಿಲೆಗೆ ಮಲ್ಲ ಸನ್ಮಾನ ಮಲ್ಪರಾಜಿಂದ ಕನಿಷ್ಠ ಬಚ್ಚಿರ ಬಜ್ಜೆ ಕೊರ್ದಾನ್ಲ ನಿಖಿಲೆಯನ್ನು ಗುರುತಿಸವನಂಚತನ ಕೆಲಸ ಖಂಡಿತವಾದ್ಲ ಅಕಾಡೆಮಿ ಮಲ್ಪುಂಡು ಬಣ್ಪನ ಪಾತ್ರೆನು ಈ ಮುಖೇನ ಪ್ರಮಾಣ ಸಾಕ್ಷಿಯಾದ ಮಲ್ತೊಂದು ಇನಿತ ಕಾರ್ಯಕ್ರಮ ಪೊರ್ಲುಡು ನಡತೊಂದುಂಡು ಎಂಗು ತುರ್ತು ಜಿಲ್ಲಾಧಿಕಾರಿನ ಕಚೇರಿ ಎಂಗು ಸಭೆ ಉಂಡು ಐಕ ಬೋಡದು ಯಾನ ಅಗತ್ತೊಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲು ಭಾರಿ ಪೊರ್ಲುಡು ಗುರುಕಾರ್ ಮೇದ ಪಾತೆರನಂಚಿದ ದಯಾನಂದ ಕತ್ತಲ್ ಸರ್ ಗುರುಕಾರ್ ಕರ್ನಾಟಕ ತುಳು ಸಾಹಿತ್ಯ ಎಂಬೇರಿಗೆ ಈ ಪೊರ್ತುಡು ಸೊಲ್ಮೆ ಸಂದ ಐತ ಮಲ್ತೊನ್ವೆ ಇನಿ ತುಳು ಡಿಜಿಟಲ್ ಲೋಕ ಬಾರಿ ಪುದರ್ ಪಡೆ ಒಂದುಂಡು ಡಿಜಿಟಲ್ ಲೋಕೋಡು ಇನಿ ಮಸ್ತ್ ಲೈವ್ ಪ್ರೋಗ್ರಾಮ್ಗಳು ಅವಡು ಬೇತೆ ಪ್ರೋಗ್ರಾಮ್ ಬರೊಂದುಂಡು ಆಂಡಲ ಇನಿ ಒಂಜಿ ಐಲೇಸ ಅಂದ್ ಪನ್ಪುನ ಒಂಜಿ ಪ್ರೋಗ್ರಾಮ್ ಅವು ಇಡೀ ಜಗತ್ತದ ಪೂರ ತುಳುವೇರ್ನ ಒಟ್ಟು ಸೇರ್ತಿದ್ದು ಐಲೇಸ ಅನ್ನೋ ಒಂಜಿ ಸಂಸ್ಥೆ ಮಾಡ್ತೇರು ಐಲೇಸ ಪಂಡ ದುಂಬು ಎಂಕ ಪುದರೆ ಬಾರಿ ಖುಷಿ ಕೊರ್ಪುಂಡು ದುಂಬು ಐಲೇಸ ಪಂಡ ಎಂಕ್ಲೆ ಊರುಡು ಈ ಮರತ್ತ ಲಾರಿಗೆ ಮರ ಬಡ್ತಾನಾಗ ಐನು ಮಿತ್ತು ಪಾಡ್ನಾಗ ಪಣೊಂದಿತ್ತೇರು ಪಂಡ ಒಂಜಿ ಮರನ ಗೇರ್ತದು ಐಲೇಸ ಅಂತ ಪಣೊಂದಿತ್ತೇರು ಪಂಡ ಮಾತೆಲ್ಲ ಒಟ್ಟು ಸೇರಿದು ಒಂಜಿ ಎಡ್ಡೆ ಕಲ್ಪನೆ ದಾಯಕ ಪಂಡ ಒರಿಯಾಗ ಮನ್ಪೆರ ಆಯ್ಜಿಂಡ ಮಾತೆರ್ಲ ಸೇರಿದು ತುಳು ಭಾಷೆಗೆ ಒಂಜಿ ಐಲೇಸ ಪಾಡ್ಗ ಅಂತ ಪಂಡದು ನಮ್ಮ ರಮೇಶ್ ಚಂದ್ರ ಗಾಯಕಿಯರು ಆರ್ನ ನೇತೃತ್ವಡು ಶಾಂತರಾಮಣ್ಣೆ ಬುಕ್ಕ ಸುಧಾಕರ್ ಶೆಟ್ಟಿ ಬುಕ್ಕ ಸರೋತಮಣ್ಣೆ ರವಿ ಶೆಟ್ಟಿ ಕತ್ತಾರ್ ಇಂಚಿತ್ನಾಗ್ಲು ಪೂರ ಸೇರಿದು ಒಂಜಿ ಜಗತ್ವ್ಯಾಪಿಯಾದ ಒಂಜಿ ಐಲೇಸ ಅಂತ ಪನ್ಪನ ಒಂಜಿ ಪ್ರೋಗ್ರಾಮನ್ನು ಮಲ್ತೊಂದುಳ್ಳೇರು ಅವು ಬುಕ್ ಮೈ ಶೋಡು ಆ ಪ್ರೋಗ್ರಾಮ್ ಒಂದು ಪ್ರಕಟ ಹಾಕೊಂಡು ಐಕೆ 200 ರೂಪಾಯಿದ ಟಿಕೆಟ್ ಗೆತ್ತಿದ್ದು ಏರೆಗೆಲ್ಲ ತೂವಳಿ ಮೊಬೈಲ್ಡ್ ಅವು ಇತ್ತೇನೆ ಬುಕ್ ಮೈ ಶೋಡ್ ಬೋದು ನಿಖಿಲ್ನ ಟಿಕೆಟ್ ಬುಕ್ ಮಾಡ್ತಂಡ ಐಲೇಸ ತುಳು ಗಾನ ವೈಭವ ಅಂತ ಪಂಡದ ಆ ಕಾರ್ಯಕ್ರಮದ ಪುದರ್ ಬುಕ್ ಮೈ ಶೋಡ್ ಬೋದು ಆ ಟಿಕೆಟ್ನ ಪರ್ಚೇಸ್ ಪರ್ಚೇಸ್ ಮಲ್ತಿಯೊಟ್ಟಿಗೆ ನಿಕ್ಲೆಗೆ ಎಲ್ಲಂಜೆ ಆಗಸ್ಟ್ 17 ದಾನಿ ಐ ಲೇಸದ ಪ್ರೋಗ್ರಾಮ್ನು ತುಯ್ಯರಾಪುಂಡು ಐ ಲೇಸಂದು ಪಂಡ ಐ ಲೇಸಂದು ಸುಮಾರು ಅರ್ಥ ಬರ್ಪುಂಡು ಇಂಟರ್ನ್ಯಾಷನಲ್ ಲೇಸಂದು ಲಾಪುಂಡು ಇಂಡಿಪೆಂಡೆಂಟ್ ಲೇಸಂದು ಲಾಪುಂಡು ಐ ಲೇಸ್ ಎಣ್ಣ ಲೇಸಂದು ಲಾಪುಂಡು ಒಟ್ಟಿಗೆ ಐ ಲೇಸ ನಮ್ಮ ಮಾತೆರ್ಲ ಒಟ್ಟಿಗೆ ತುಳುಕು ಬೋಡದು ಐ ಲೇಸ ಪಾಡ್ಗಂದು ಪನ್ಪುಂಡು ಆಕಲ ಉದ್ದೇಶ ತುಳು ಯುನಿಕೋಡು ಬುಕ್ಕ ತುಳು ಎನ್ಮನೆ ಪರಿಚಯದಾಗೂ ಸೇರ್ಸವನೈಕ್ ಬೋಡದಿತ್ತಿನ ವಿಷಯಗಳಿಗೆ ಐಕ್ ಬೋಡದನ್ನ ಪಣೌದ ಸಹಕಾರ ಒಟ್ಟಿಗೆ ಎಲ್ಲಂಜಿದ ಆಗಸ್ಟ್ 15 ಪ್ರೋಗ್ರಾಮ್ ನಮ್ಮ ತುಳುನಾಡದ ಏರು ಸೈನಿಕರು ಉಳ್ಳ್ಯಾರ ಅಕ್ಲೆಗಿನ ಧನ ಸಹಾಯ ಆದಲ್ಲ ಬುಕ್ಕೊಂಜಿ ಕುರುಡ ಶಾಲೆದ ಒಂದು ಕುರುಡ ಶಾಲೆದಾಗಲ ಧನ ಸಹಾಯ ಬೋಡದು ಆ ಲೇಸನ ಮಲ್ತೊಂದುಳ್ಳಾರು ಇದು ಪ್ರಪಂಚಾದ್ಯಂತ ಸುಮಾರು ಒಂಜಿ 7,000 ಜಾಸ್ತಿ ಜನ ಆ ಒಂಜಿ ಲೇಸಿನ ತೂಪೇರಿಂದ ಪನ್ಪುನ ನಿರೀಕ್ಷೆಡು ಎಂಕ್ಲ ಇನಿ ಮಾತೆರ್ಲ ಉಳ್ಳೇರು ಆ ಮಾತೆರ್ಲ ಈ ಏರು ಲೈವ್ ತೂಪೇರ ಅಕ್ಲು ಪೂರ 200 ರೂಪಾಯಿದ ಆ ಟಿಕೆಟ್ ಗೆತ್ತಿದ್ದು ತುಳು ಭಾಷೆದ ಉಳಿಚಿಲಿಗೆ ಸಾಕಾರ ಮಲ್ಪಡು ಪಣದು ಈ ಪೊರ್ತುಡು ಯಾನು ಮಾತೆರಡಲ್ಲ ನಟ್ಟೋದು ಇಂಥ ಈ ಲೇಸದ ನಮ್ಮ ಈ ಕಾರ್ಯಕ್ರಮದ ತುಳು ಕಾವ್ಯಯಾನ 4ನೇ ಅದೆತ್ತ ಸಂಚಾಲಕರು ಪ್ರಮೋದ್ ಸಪ್ರೆ ಅವರು ಒಂಜಿ ಅತ್ಯುತ್ತಮವಾಯಿನಂಚಿನ ಒಂಜಿ ಸಂಗೀತ ನಿರ್ದೇಶಕರು ಆರು ಈ ಒಂಜಿ ರಡ್ನೆ ಈ ಏಳದೆ ಮಂದಾರ ರಾಮಾಯಣ ಮಲ್ಪೆರೆ ಪಡದು ಆರ್ನ ಪ್ರಯತ್ನವು ಆತೀತತ್ ಮಸ್ತ್ ಉಂಡು
ಪಂಡ ಆ ರೀತಿಡ್ ಪಂಡ ವಾರನ ಆರ್ನೊಟ್ಟಿಗೆ ಏರು ಎಂಕ್ಲ ಕೆಲಸ ಮಲ್ತ ಅವು ಎಂಕ್ಲೆಗೆ ಗೊತ್ತು ಅವ್ರ ಎಂಚ ಆರೆಗೊಂಜಿ ಶಕ್ತಿ ಉಂಡು ಪಂಡದು ಸಂಘಟನಾ ಶಕ್ತಿ ಉಂಡು ಪಂಡದು ಆ ಸಂಘಟನಾ ಶಕ್ತಿನ ಆರು ಮುಲ್ಪ ಈ ಒಂಜಿ ಕಾರ್ಯಕ್ರಮಡು ಆರು ತೊಜ್ಪದೇರು ಅರೆಗೆ ಆರು ಈ ಒಂಜಿ ಲೇಸಿಡ್ ಆರ್ನ ಈ ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ಆರ್ನ ಪುಳ್ಳಿ ಆರ್ನ ಮೋಕೆದ ಪುಳ್ಳಿ ನಿಜವಾದಲ್ಲ ಅವನ್ ಎಂಕ್ಲಿಗೆ ತಿಕ್ಕಿನ ಭಾಗ್ಯಾರ ಪಣ ಪೊಯ್ ಸರ್ತಿ ಎಂಕ್ಲೆ ತಿಗ್ದಿಜೇರಿ ಎಂಕ್ಲೆ ಗೊತ್ತುಜಿ ಎಂಕ್ಲೆ ಪೊಯ್ ಸರ್ತಿ ಪೋಣಗ ಮಂದಾರದಕ್ಲು ಮಂದಾರ ಬಂದ್ಬಿಡ ಊರು ಓಲುಂಡೊಂದೇ ಗೊತ್ತುಜಿ ಮಾತ್ರ ಯಾನು ಮಂದಾರದ ಇಲ್ಲದ ಶಾರದಕ್ಕನ ಇಲ್ಲದ ಕೈತ್ತಲು ಉಲ್ಲೇಂದ ಬಂದ್ಪುನವೇ ಹೆಂಗೆ ಗೊತ್ತಿಜ್ಜಂಡು ಅಣ್ಣ ಒಂಜಿ ದಿನ ಪಣ್ಣಗ ಶಾರದಕ್ಕಾಗ ಎರಡನೋ ನಂಬರ್ ಮುಖಾಂತರ ನಂಬರ್ ತಿಕ್ಕೊಂಡು ಆನಿ ಶಾರದಕ್ಕ ಬಂಡೇರು ಅದು ನಾನು ಇಲ್ಲೇ ಇದು ಮುಂಚಿನ ಜಾಗಂಡು ಯಾನು ಅವಲೇ ಇಲ್ಲ ನನ್ನ ಎದುರುಡು ಇಲ್ಲದ ಎದುರುಡು ಶಾರದಕ್ಕನ ಇಲ್ಲುಂಡು ಪಣ್ಣಗ ಎಂಕೆ ಸೋಜಿಗೆ ಸತ್ಯವಣ್ಣ ಆರ್ನೊಟ್ಟಿಗೆ ಅವತ್ತು ಪಾತೆರ್ದನಗ ಆರು ತಿಕ್ಕಿನ ಅನುಭವ ಅವು ಶಾರದೆ ಅತ್ತು ಆರು ಶಾರದಾ ದೇವಿಯಿಂದೇ ತೋಜಿಂಡು ಸತ್ಯವಾದಿಲ್ಲ ಐನಿ ಎಂಕ್ಲೆ ತಿಕ್ಕಿನ ನಾಲೆಜ್ ಇರ್ದವರ ಆರು ಶಾರದಕ್ಕ ಮಸ್ತ್ ಒಂದು ಎಂಕ್ಲೆಗೆ ವಿಷಯಗಳನ್ನು ಒಟ್ಟಿಗೆ ಸಾಕಾರ್ಲ ಕೊರಿಯರು ಎಂಕ್ಲೆನ ಪೂರ್ಣ ಒಪ್ಪಿಗೆ ಕೊರಿಯರು ಮಲ್ಪುಲೇದ ಪನ್ಪಂಡು ದಯಗಂಡ ಅಕಾಡೆಮಿ ಮಲ್ಪಂದೆ ಪುನಗ ಎಂಕ್ಲೆಗೆ ಧೈರ್ಯ ಬೋಡು ಕುಟುಂಬದ ಪರ್ಮಿಷನ್ ಬೋಡು ಆಯ್ಕೆ ಪಡೋದು ಪೂರ್ಣ ಒಪ್ಪಿಗೆ ಕೊರದಿತ್ತೇರು ಆ ಪೊರ್ತುಡು ಕರಿ ವರ್ಷ ನಮ್ಮ ಮಂದಾರ ರಾಜೇಶ್ ಅಣ್ಣೆ ಆ ಕಾರ್ಯಕ್ರಮವನ್ನು ಲೈವ್ ಮಲ್ಪೆರೆ ಬತ್ತಿತ್ತೇರು ಅಪಗ ಅವ್ರನ್ನ ಪರಿಚಯದ ಮುಖಾಂತರ ಈ ಕಾರ್ಯಕ್ರಮ ಇನ್ನು ಈತ ಪೊರ್ಲು ನಡಪೆರೆ ಒಟ್ಟಿಗೆ ಮಂದಾರ ಪ್ರತಿಷ್ಠಾನದ ಪನ್ಪುನ ಒಂಜಿ ರೂಪಕಲ್ಪನೆಗೆ ಅವು ಸಹಕಾರಿ ಆತನಂತ ಪಣ್ಣಾಗ ನಿಕ್ಲೆಗೆ ಸೊಲ್ಮೆ ಸಂದಾಯ್ತು ಆಯ್ತಾ ಒಂಜಿ ರೂವಾರಿ ನಮ್ಮ ಪ್ರಮೋದ್ ಸಪ್ರೆ ಸರ್ ರಡ್ಡ ಪಾತ್ರೆ ಒಂದು ಕೆಂಡನ್ವೆ ಲೇಸಿಗೆ ಬೈದಿನ ಮಾತ ಮಲ್ಲ ಬಿಲ್ನೆರಗಲ ಎದುರುಡುಪ್ಪನ ಮಲ್ಲ ಬಿನ್ನೆರಗಲ ಎನ್ನ ಸೊಲ್ಮೇಲು ಮಂದಾರ ಕೇಶವ ಭಟ್ರು ಎನ್ನ ಅಜ್ಜರು ಯಾನಿನಿ ಸಂಗೀತ ಕ್ಷೇತ್ರದ ದಾದಾಂಡಲ ಒಂಜಿ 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 ಈತ್ ಬೆಂದಿತ್ತೆಂಡ ಹತ್ರ ಒಂಜಿ ಈತ್ ಪುದಾರ್ ಮಲ್ತಿತ್ತೆಂಡ ಅವು ಆರ್ನ ಆಶೀರ್ವಾದ ಪಂಡದು ಎನ್ನುವೇನು ಎನ್ನ ಯಾನ್ ಸಾಧಾರಣ ಐನ ಆಜಿ ವರ್ಷ ಎನ್ನ 5ನೇ ವರ್ಷ 7 ವರ್ಷ ಅಂಚೆ ಇಲ್ಲಿ ಎಪ್ಪುನಾಗ ಆರ್ನ ಇಲ್ಲಡೊಂಜಿ ಸಿಂಗಲ್ ರೀಡ್ ಹಾರ್ಮೋನಿಯಂ ಇತ್ತಂಡು ಅವೇನು ಪತ್ತೊಂದು ಎಂಕ ಸಂಗೀತ ಕಲ್ಪ ಅವನು ಆರು ಸ್ವತಃ ಪುಸ್ತಕದ ಓದು ಸಂಗೀತ ಕರ್ನಾಟಕ ಸಂಗೀತ ಕಲ್ದಿನಾರು ಎನ್ನ ಅಜ್ಜರು ಅವು ಎಂಕ ಗೊತ್ತುಂಡು ಆರು ಎಂಕ ಕಲ್ಪಾದಿನಿ ಆ ಸಂಗೀತಗೆ ಬೊಕ್ಕ ಬುಳೆದು ಯಾನೀನಿ ಇಡೆ ಮುಟ್ಟ ಬಾತು ಮುಟ್ಟದೆ ಅಜ್ಜರು ಎಂಕಲ್ನ ಇಲ್ಲಗ್ ಎಂಕಲ್ನ ಕುಟುಂಬಗೂ ಒಂಜಿ ವಜ್ರ ಐತಿ ಲೆಕ್ಕ ಇನಿ ಎಕಡೆ ರೈಕುಲು ಪಂಡೇರು ಬಾರಿ ಬೇಲೆ ಮಲ್ತೇರು ಆರ್ನ ಪುಳ್ಳಿಲ ಆರ್ನ ಮಗೆಲ ಬಣ್ಣದು ಬೇಲೆ ಮಲ್ಪುನತ್ತು ಅವು ಆ ವಜ್ರೋಣ ಎಂಕಲು ಪಾಲಿಶ್ ಮಲ್ಪುನು ಮಲ್ತ ಜಿಡ ತೋಜುಜಿ ಅವು ಮಲ್ಪೊಡೆ ಎಂಕಲ್ನ ಕರ್ತವ್ಯ ಎಂಕಲ್ನ ಇಲ್ಲದ ವಜ್ರೋಣ ಎಂಕುಲು ಪಾಲಿಶ್ ಮಲ್ತ ಜಿಡ ಬೊಕ ಏರ್ ಮಲ್ಪುನು ಅದಕ್ಕೋಸ್ಕರ ಆ ಒಂಜಿ ಸೇವೆನ ಎಂಕಲು ಮಲ್ತೊಂದುಲ್ಲ ಅಂಚನೆ ಐತೆ ಅಧ್ಯಕ್ಷರು ಪೋಂಡಲ ರಡ್ಡು ಪಾತ್ರ ಆರೋಗ್ಯ ಪಕ್ಕ ಲೈವ್ದ ಒಂದಿಟ್ಟು ಯೂಟ್ಯೂಬ್ ಪೀರ ಕೂಡ ತೂವಲ್ಲಿ ತೋಜುಂಡು ಕಾರು ತೂವೇರು ಮಂದು ಪನ್ಪುನ ಎಂಚಿನ ಬಂಡ ಟ್ರಸ್ಟ್ ಆಪುಂಡು ಇಜ್ಜಿ ಅವು ಪೂರ ಬೇತೆ ವಿಷಯ ಪ್ರಪಂಚದ ಪ್ರಪಂಚದ ತುಳುವೇರ್ನ ಮಂದಾರ ಕೇಶವ ಭಟ್ರಿಂದ ಅಧ್ಯಕ್ಷರು ಪಂಡೇರು ಅಂಚನೆ ತುಳು ಅಕಾಡೆಮಿ ಇಲ್ಲ ಪ್ರಪಂಚದ ತುಳುವೇರ್ನೇ ಅಕಾಡೆಮಿ ಅಂಚ ಅದು ಟ್ರಸ್ಟೇ ಮಲ್ಪೊಡಾಯಿನ ವೇಲೆನ ಟ್ರಸ್ಟ್ಗೆ ಮಲ್ಪೊಡುಂದು ಅರ್ಧಲ್ಲ ದಿವೊಡುಂದಿಜ್ಜಿ ಆರ್ಲ ಮಲ್ಪೊಲಿ ಆರೆಗೆ ಮನಸ್ಸುಂಡು ಬೊಕ್ಕ ಆರೆಗೆ ಚೈತನ್ಯ ಉಂಡು ಶಕ್ತಿಲ ಉಂಡು ಮಂದಾರ ಕೇಶವ ಭಟ್ರು ಮಸ್ತ್ ಒಂಜಿ 10 ಪದರಾಡು ಎಡದು ಮಿತ್ತಲ ಪುಸ್ತಕ ಬರೆದಿರು ಐಟ್ ಕೆಲವು ಕನ್ನಡ ಕೆಲವು ತುಳು ಉಂಡು ಮೂಲು ಅಕಾಡೆಮಿಗೆ ಬತ್ತದೂನಾಗ ಸುಮಾರು ಪುಸ್ತಕಗಳು ಇಜ್ಜಿ ಅಲ್ಪ ಆರು ಎನ್ನಡನೇಕೇನು ಅಂತೀರ ಎನ್ನಡ ಇಜ್ಜಿ ಎನ್ನ ಒಂಜಿ ಕಾಪಿ ಉಂಡು ಪುಸ್ತಕ ಅವ್ಯಾನೆ ಕೊರಂಡ ಎನ್ನ ಆತ್ಮನು ಕೊರಲೆಕ್ಕಾವು ಅಂಚಾದ ಐಕ್ ಸಂಬಂಧ ಪಡೆದ ಐಕದಾಲ ಹಕ್ಕು ಹತ್ತಿರ ಬೇತದಾಲ ವ್ಯವಸ್ಥೆಯಲ್ಲಿ ಇತ್ತಂಡ ಆ ಹಕ್ಕಿಗೆ ಎಂಕುಲು ಸಂಪೂರ್ಣ ಹೊಣೆಯಾದ ಅಕಾಡೆಮಿಯ ಆ ಪುಸ್ತಕಗಳನ್ನ ಮಾತ್ರ ಪ್ರಿಂಟ್ ಮಲ್ಪೋಡು ಐಕ್ ಬೋಡಿತಿನ ಸಹಕಾರ ಎಂಕುಲು ಕೊರಪ ಬಣ್ಣದ ಪನೊಂದಿಲ್ಲ ಉದಾಹರಣೆಗೆ ಆರ್ನ ಒಂಜಿ ಜಾಗಂಟೆ ಪನ್ಪಿನ ಒಂಜಿ ತುಳು ಉಂಡು ಪ್ರತಿ ಒಂಜೊಂಜಿ ಸಿಲೆಬಸ್ ಲೆಕ್ಕ ಒಂಜೊಂಜಿ ಪ್ರಪಂಚ ಅವು ಮಂದಾರ ರಾಮಾಯಣ ಒಂಜಿ ಪ್ರಪಂಚ ಅಂಚನೆ ಜಾಗಂಟೆ ಪಣದು ಒಂಜಿ ಪುಸ್ತಕ ಬರೆದಿರಿ ಎಲ್ಲೆ ಕಿನ್ನೆ ಪುಸ್ತಕವು ಆಂಡ ನೆಟ್ ಏತ್ ಒಂಜಿ ಆಳವಾದ ಬರೆದಿರಿ ಪಂಡ ಇನಿತ್ತ ಜೀವನಗ 30 ವರ್ಷ ದುಂಬು ಬರೆದಿನ ಪುಸ್ತಕ ಇನಿತ್ತ ಜೀವನಗುಲ ಬೋಡಿತಿ ಲೆಕ್ಕ ನನ್ನ ದುಂಬು ಒಂಜಿ 5 ವರ್ಷದ ಬೊಕ್ಕಲ ಆಪಿ ಲೆಕ್ಕ ಐಟ್ ಸುಮಾರು ಪದಕುಲುಂಡು ಮುಕ್ಕಾರು ಪಂದೊಂಜಿ ಪದ ಉಂಡೈಟ್ ಮುಕ್ಕಾರು ಪಂಡ ತ್ರಿಪದಿ ಪಂಡ ಕನ್ನಡ ತ್ರಿಪದಿ ಪನ್ಪೆ ಮೂಜಿಗೆರೆತ್ತ ಪದ ಒಂಜಿ ಸ್ಟಾನ್ಸ ಮೂಜಿಗೆರೆ ಅವು ಒಂಜಿ ಪದ ಐದು ಬೊಕ್ಕ ಕೂಡ ಒಂಜಿ ಮೂಜಿಗೆರೆ ತಾ ಒಂಜಿ ಬೇತ ವಿಷಯ ಅಂಚ ವಿಡಂಬನಾತ್ಮಕವಾದ ಇನಿತ್ತ ಜನಜೀವನಗೂ ಬೋಡಿತ್ತಿಲಕ್ಕ ಅಪಗನೆ 30 ವರ್ಷದ ದುಂಬೆ ಯಾರು ಬರೆದಿರು
ಉದಾಹರಣೆಗೆ ಅವೇನೊಂಜಿ ಯಾನು 2-3 ಜನ ಓದುವೆ. ಅಪ್ಪೆದಾಂತಿನ ಇಲ್ಲು ತುಪ್ಪೆದಾಂತಿನ ಜಾಲು, ಅಪ್ಪೆದಾಂತಿನ ಇಲ್ಲು ತುಪ್ಪೆದಾಂತಿನ ಜಾಲು, ಉಪ್ಪು ಪಾಡಂದಿನ ಅಟ್ಟಿಲು, ಉಪ್ಪು ಪಾಡಂದಿನ ಅಟ್ಟಿಲು ಮೂಜಲ ಚಪ್ಪಂಡೆ ಚಾರು ಬಂಗಾರು. ಸಾಲ ಉಂಡುಡ ನಿಕ್ಕು ದಾಲ ಪೋಡಿಗೆ ಇಜ್ಜಿ, ಸಾಲ ಸಂದಾಯರೆಂದಿಜ್ಜಿ ನಿಕ್ಕ ಸಾಲ ಮೂಲಂದು ತೆರಿಲ ಬಂಗಾರು. ಪೆತ್ತದ ಪೇರೆಡ್ಡೆ ತುತ್ತೆರೆ ಪಟ್ಟೆಡ್ಡೆ ಪತ್ತೇ ಕೊಪ್ಪುನ ನಡೆಯಡ್ಡೆ ಎಣ್ಮೆಣ್ಣೆ ನೆತ್ತಿಗೆ ಎಡ್ಡೆ ಬಂಗಾರು. ರಾಜಕೀಯಕ್ಕೆ ಸಂಬಂಧಪಟ್ಟಿದ್ದ ಕೆಲ ಅಪಗನೆ ಯಾರು ಬರೆದಿದ್ದಾರೆ, ಇತ್ತದ ಪರಿಸ್ಥಿತಿ ಯಾರಿಗೆ ಅಪಗನೆ ಗೊತ್ತಿತ್ತನ್ನೋದನ್ನ. ಪರ್ಕುಲು ಮರ್ಲೆರು ಮುರ್ಕು ತೋಜ ಒಂದು ಸರ್ಕಾರದುಳೈ ಸೇರೊಂಡ, ಪರ್ಕುಲು ಮರ್ಲೆರು ಮುರ್ಕು ತೋಜ ಒಂದು ಸರ್ಕಾರದುಳೈ ಸೇರೊಂಡ ಊರುಗು ಬರ್ಕತ್ತು ಉಪ್ಪಂದು ಬಂಗಾರು ಅಂಚ ಬರೆತರು. ಬೊಕ್ಕೊಂಜಿ ಸೀಂತ್ರಿ ಗೊಬ್ಬಂದೆ ಕುತಂತ್ರನು ತೆರಿಯಂದೆ, ಸೀಂತ್ರಿ ಗೊಬ್ಬಂದೆ ಕುತಂತ್ರನು ತೆರಿಯಂದೆ ಕಂತ್ರಿ ಜನಕುಲೇನು ಸಾಂಕಂದೆ ಊರುಗು ಮಂತ್ರಿ ಎಂಚಾಪೆ ಬಂಗಾರು. ಒಂದು ಪೂರ ಇನಿತ ದಿನಕ್ಕೂ ಸರಿಯಾಯಿನಂಚಿನ ಅಪಗನೆ ಯಾರು 30 ವರ್ಷದ ದುಂಬೆ ಬರೆದೇರ ಪಂಪಿನಂಚಿನ ಪಾತ್ರೆ ಪಣದ ಇಂಚಿನ ಪುಸ್ತಕಗಳೇನು ಒಂಜೊಂಜಿ ಪುಸ್ತಕ ಒಂಜೊಂಜಿ ಗಣಿತ ಲೆಕ್ಕ ತುಳು ಅಕಾಡೆಮಿಗೆ ಸಂಪೂರ್ಣ ಸಹಕಾರ ಎಂಕ್ಲ ಸೈಡ್ ಹಿಡಿದುಂಡು. ಬೊಕ್ಕ ಇನ್ನಿತ ಕಾರ್ಯಕ್ರಮವನ್ನು ಲೇಸನು ಎಡ್ಡೆ ಮಲ್ತು ಕೊರಿನ ಅಧ್ಯಕ್ಷರು ಇಜ್ಜೆರ ಅಂಡಲ್ಲ ಮಾತ ಬಿನ್ನರೆಗ್ ಗೌರವಾನ್ವಿತ ಬಿನ್ನರೆಗ್ ಒಂಜೇ ಪಾತ್ರೆಡು ಸೊನ್ಮೆ ಸಂದಾವೆ ಅಂಚನೆ ಲೈವ್ ಟಿವಿಡ್ ಕೊರೊಂದಿತ್ತಿನಕಲ್ನ ಮಾತ ಚಾನಲ್ಗಳ ನಮ್ಮ ಟಿವಿ ಬೊಕ್ಕ ನಿತಿನ್ ಎಂಕ್ಲ ನಿತಿನ್ ಉಲ್ಲೇರು ಆರು ಲೈವ್ ನಿಜವಾದ HD ಕ್ವಾಲಿಟಿದ ಲೈವ್ ಯಾನು ಸಾಧಾರಣ ಯೂಟ್ಯೂಬ್ ಬೇತೆ ಬೇತೆ ಪ್ರೋಗ್ರಾಮ್ ಮಸ್ತ್ ತೂಪೆ HD ಕ್ವಾಲಿಟಿಡ್ ಈತೊಂಜಿ ನಮ್ಮನೊಂಜಿ ಎಲ್ಲಿಯ ಪ್ರೋಗ್ರಾಮ್ ಅಂದು HD ಕ್ವಾಲಿಟಿಡ್ ಕೊರಡಾಂಡ ಆರೊಂಜಿ ಟೆಕ್ನಾಲಜಿ ಏತ್ ಆರ್ನ ಮಂಡೆ ಉಂಡು ಪಣದು ಎಂಕ್ ಬಾರಿ ಸಂತೋಷ ಆಪುಂಡು ಅರೆಗೆ ಒಂಜಿ ಸೊಲ್ಮೇಲೆ ಸಂದಾದು ಸೌಂಡ್ ಲೈಟ್ಸ್ ಬೊಕ್ಕ ಮುಖ್ಯವಾದ ತುಳು ವರ್ಲ್ಡ್ ರಾಜೇಶ್ ಆಳ್ವರೆಗೆ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತಿನಕ್ಕೆ ಸೊಲ್ಮೆ ಸಂದಾದ ಎನ್ನ 2 ಪಾತ್ರೆ ಮುಗಿಪೆ ಆಗಾಪುಗ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾ ಇತ್ತುದು ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ರು ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಬಂಡಾರ ಬರವುದ ಅಭ್ಯಸೋ ತೂಕದ ಪಾತಿರ ಬೂಕುದ ಮಿತ್ತಿದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ
ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡಿದ ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನುದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗು ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನ ಕುರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರು. ತುಳು ಭಾಷೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ. ಹಲೋ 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 ಸೇರ್ನಂಚಿನ ಮಾತನ ಮೈ ಚಾವಡಿಡಿತ್ತಿನಂಚಿತ್ತಿನ ತುಳುವ ಬಂದುಲೆ ಅಂಚೆನೆ ನಮ್ಮ ಇನಿತ ಈ ಮಂದಾರ ರಾಮಾಯಣ ನಿತ ಸುಗಿಪು ಬಕ ದುನಿಪು ಈ ಕಾರ್ಯಕ್ರಮನು ದೂರುಡು ತೂವೊಂದು ಪುನಂಚಿನ ಮಾತ ತುಳು ವೀಕ್ಷಕರೇ ಸರ್ವೇರೆಗಲ ರಾಸಿಗೆ ಪೊಲಿ ಪಲ್ನೆಕ ಸೋಲೊಯ್ತಿ ಸೊಲ್ಮೆನ ಸಂದಾವೊಂದುಲ್ಲ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನೆ ಮಲ್ತಿನಂಚಿನ ತುಳು ವರ್ಲ್ಡ್ ಅಂಚೆನೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಗುರಿಕಾರ್ಯರ್ನಕ್ಲೆಗೆ ಅಂಚೆನೆ ಸರ್ವ ಸದಸ್ಯರ್ನಕ್ಲೆಗ್ಲ ಎಂಕಲ್ನ ಉಡಲ್ದ ಆ ಸೊಲ್ಮೆನ ಸಂದಾ ಒಂದು ಈ ಒಂಜಿ ಮಲ್ಲ ಕಜ್ಜಯಿನಿ ಈ ತುಳುನಾಡದ ಸಿರಿ ಚಾವಡಿ ಈ ತುಳು ಅಕಾಡೆಮಿದ ಸಿರಿ ಚಾವಡಿಡು ನಡತೊಂದುಂಡು ಬಂದುಲೆ ನಮ್ಮ ದೇಶದ ರಡ್ಡು ಮಹಾಗ್ರಂಥೋಲೊಂದು ಬಂಡ ಒಂಜಿ ರಾಮಾಯಣ ಬಕ್ಕೊಂಜಿ ಮಹಾಭಾರತ ಈ ದೇಶದ ಸಂಸ್ಕೃತಿದ ಬಗ್ಗೆ ದಾನೆಂಡಲ ಅಧಿಕೃತವಾದ ಪಾತೆರಡೊಂದು ಪಂಡದು ಇತ್ತು ಇಂಡಾಕ್ಲು ಈ ರಡ್ಡು ಗ್ರಂಥೋಲೇನು ಸರಿಯಾದ ಅಧ್ಯಯನ ಮಲ್ತು ಪೋಡ್ಗೆ ಅಂಚಿನಲ್ಪ ಆದಿಕಾವ್ಯ ಅಂದ ಪಂಡ ಅವು ರಾಮಾಯಣ ಅಂಚಿತ್ತಿನ ರಾಮಾಯಣ ಅಂದ ಪನ್ಪುನವು ನಮ್ಮ ದೇಶದ ಪವಿತ್ರ ಗ್ರಂಥ ಈ ದೇಶದ ಉದ್ದ ಅಗೆಲೊಡು ಈ ಗ್ರಂಥ ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ಊರುಟ್ಟು ಇನಿಕಾನಗ ಜನಕುಲ್ನ ದುಂಬುಂಡು ಓಡೆಮುಟ್ಟಂದು ಕೆಂಡ ನಮ್ಮ ಕನ್ನಡದ ಮಹಾಕವಿಯಾಯಿನಂಚಿತ್ತನ ನಂದಳಿಕೆ ನಾರಣಪ್ಪೇರೊಂಜಿ ತಿಕ್ಕಿಡು ಪನ್ಪೇರು ತಿಣುಕಿದನು ಫಣಿರಾಯ ರಾಮಾಯಣದ ಕವಿಗಳ ಭಾರದಲ್ಲಿ ತಿಂತಿಣಿಯ ರಘುವರ ಚರಿತೆಯಲ್ಲಿ ಕಾಲಿಡಲು ತೆರಪಿಲ್ಲ ಪಂಡ ಆಡೆ ಮುಟ್ಟ ರಾಮಾಯಣ ಅಂದ ಪನ್ಪುನು ಬೇತೆ ಬೇತೆ ಒರುಟು ಮಾತಿರ್ಲ ಬರೆತೇರು ನಮ್ಮ ಒಂಜಿ ಮಲ್ಲ ಪೆರ್ಮೆ ಅಂದ ಪಂಡ ಇನಿಕಾಲಗು ನಮ್ಮ ತುಳುಟು ಅಂಚಿತ್ತಿನ ಒಂಜಿ ರಾಮಾಯಣ ನಮ್ಮ ಈ ಪೊರ್ತು ತೂವೊಂದುಲ್ಲ ಎಂಕುಲು ಮೂವೇರ್ಲ ಇನಿ ಪ್ರಾಯಡು ಮಸ್ತ್ ಕಿರಿಯರಿಂದ ಪನ್ಪುನ ಒಂಜಿ ವಿಷಯನು ನೆನವಾರಿಕೆ ಮಲ್ತೊಂದು ದಯಪಂಡ ಇಟ್ಟು ತೂನಗ 1987 ಇಸವಿಡವು ಸುರು ಆತನ ತೋಜುಡೈತ ಸುರೂತ ಪ್ರಕಟಣೆ ಯಾನ್ ಆ ಪೊರ್ತುಡು ಒಂಜಿನೇ ಕ್ಲಾಸ್ ಇಡಿತ್ತೆ ಅಪಗ ಆ ಚೇತನ ಈ ಮಣ್ಣೆಡು ಅಪಗನೆ ಈ ಒಂಜಿ ಪವಿತ್ರವಾಯಿನ ಗ್ರಂಥನಾರು ಕೊರ್ತೇರು ತುಳುವ ಭಾಷೆಡೈತ ಒಂಜಿ ಪೊರ್ಲುದ ತಿರ್ಲನ್ನು ಕೊರ್ದು ರಾಮಾಯಣನು ಕಟ್ಟದು ಕೊರ್ತೇರು ನಮ್ಮ ಕನ್ನಡದ ಪೆರ್ಮೆದ ಕವಿ ಕುವೆಂಪು ಒಂಜಿ ತಿಕ್ಕಿಡು ಪಣ್ಪೇರು
ಆರ್ನವಾಯಿನ ಪ್ರಕೃತಿ ರಾಮಾಯಣ ಅತ್ತಂದಾಂಡ ರಾಮಾಯಣ ಮಹಾದರ್ಶನಂ ರಾಮಾಯಣ ದರ್ಶನಂ ಪನ್ಪುನ ಕಾವ್ಯಡು ಸ್ಮೃತಿ ನಿನ್ನದಾದೊಡಂ ಕೃತಿ ಎನ್ನ ದರ್ಶನಂ ಈರ್ನ ಸ್ಮೃತಿ ಅದು ಪಾಂಡ ಕೃತಿ ಎನ್ನ ಒಂದು ಪಂಡ ಆ ರಾಮಾಯಣನು ವಾಲ್ಮೀಕಿನ ಕಾಲೊಡು ಇಂಚ ನಡತನ ಆಯ್ತು ಒಂಜಿ ಬೇತೆ ರೂಪುಡು ಆ ಮಲೆನಾಡದ ವರ್ಣನೆ ಮಲ್ತದ ಆರು ಬರೆಯಿರಿ ನಮ್ಮ ತುಳು ಅಪ್ಪೆ ಸಾಂಸ್ಕೃತಿಕವಾದ ಭಾರಿ ಶ್ರೀಮಂತಿಕೆನ ಪಡೆಯೋಣ್ಣಂಚಿತ್ತಿನ ಅಪ್ಪೆ ಈ ಮಣ್ಣದ ಒಂಜಿ ಒರುಟು ವಾ ಬಗೆಟ್ ರಾಮಾಯಣನು ಬರೆಯುವಲ್ಲಿಂದ ಪನ್ಪುನಿನ ತಿರಿದು ಭಾರಿ ಪೊರ್ಲುಡು ನಂಗೆ ಐನು ಬರೆದು ಕೊರ್ನಾರು ಮಂದಾರದ ಅರ್ನ ಪುದರ್ಲ ಪನ್ಪುಜಿ ಅರೇನು ಮಂದಾರದ ಕರ್ತುಲು ಒಂದು ಬಂಡದು ಯಾನು ಸುಗಿತೋನುವೆ ಅರೇನಿ ಪೊರ್ತುಡು ಎನ್ನಿಯೋನುವೆ ಕೋಡೆ ಮುಟ್ಟಗೆ ಅವೇನು ವಾಲಿನ ಒಂಜಿ ಸೈಪುನ ಆ ಸಂದರ್ಭ ಮುಟ್ಟಗೆ ಈ ಒಂಜಿ ರಾಮಾಯಣದ ಆ ಏಳದೆ ರಾಮಾಯಣದ ವಾಚನ ಅದ ಧ್ವನಿಪುಂದು ಪನ್ಪುನ ಸುಗಿಪುಂದು ಪನ್ಪುನೇನು ಕೊನತಿ ಎತ್ತದೇರು ಹಿರಿಯರ್ನಗ್ಲಿ ವಾಚನದ ಅನುಭವ ಅಂತೆ ಕಮ್ಮಿಂದ ಅಂಡಲ ಅತಂದಾಂಡ ಈ ಸುಗಿಪು ದುನಿಪುಡು ಎಂಕ್ಲು ಮೂವೇರ್ಲ ಎಂಕ್ಲನ ತಂಗಡಿ ಇನಿ ಒಂಚೂರೈತ ಅನುಭವವನ್ನು ಪಡೆಯುವನ್ನಕ್ಲಿ ಎಂಕ್ಲೆಗೊಂದು ಸೂರು ಅಂಡಲ ತಪ್ಪು ಒಪ್ಪುದಾಲ ಇತ್ತಂದಾಂಡ ಇನ್ನು ಮನ್ನಿ ಪೊಡೊಂದು ಪಂಡದು ಕೇಣೊಂದು ಬಾರಿ ಪುರ್ಲುಡಿಂದೆ ಕೊಂಜಿ ಪುದರ್ ಕೊರಿಯಿರಿ ಏಳು ಅದೇ ಅಂದು ಬಹುಶಃ ಭಾಸ್ಕರ್ ರೈಕಲ್ನ ಈ ಒಂಜಿ ಕಲ್ಪನೆನ ಅರ್ನ ಒಂಜಿ ಆ ಬಾರಿ ಪೊರ್ಲುದ ಚಿತ್ರಣಕ್ಕೆ ಕೊರ್ತೇರಿ ದಯಪಂಡ 7 ಕಾಂಡ ರಾಮಾಯಣೋಡು ಒಂದು ಲೆಕ್ಕ ರಾಮಾಯಣೋಡು ಒಟ್ಟು 7 ಕಾಂಡ ರಾಮದೇವೇರು ಪಂಡನೇ 7ಗೆ ದಯಪಂಡ ಯಾ ರ ಒಂದು ಸ್ವರ ಬಡ್ದು ವ್ಯಂಜನಾಕ್ಷರಡು ಬಂದಾಗ ಯಾ ರ ಅಂದು ಪನ್ಪುನ ರಡ್ಡಕ್ಷರ ಪ ಪ ಬ ಭ ಮ ಪಂಡ ಅಡೆಗ ಐನು ಈ 2 ರಡ್ಡು ಬೊಕ್ಕ ಐನು ರಡ್ಡು ಸೇರ್ದ 7 ಆತ ಮಾತ್ರ ಎತ್ತು ರಾಮೆ 7ನೇ ಅವತಾರ ಆತ ಮಾತ್ರ ಎತ್ತು ರಾಮೆ ದೇವೇರು ಪುಟುದಿನಿ 7ನೇ ನಕ್ಷತ್ರ ಪುನರ್ವಸು ಅಂಚ ಅದು 7 ಪನ್ಪನಿಕ್ಲ ರಾಮಗೆಲ್ಲ ದೇವರಿಗೆಲ್ಲ ಮಸ್ತ್ ಮುಟ್ಟ ಸಂಬಂಧ ಉಂಟು ಅಂಚಿತ್ತನಲ್ಪ 7 ಅದೇ ಪಂಡ 7 ಕಾಂಡನು ಈ ಸ್ವರೂಪಡು ಬಣ್ಣನೆ ಮಲ್ತೊಂದು ಐನು ವಿಸ್ತಾರವಾದ ನಮ್ಮ ಮಂದಾರದ ಕರ್ತುಲು ಕೊರ್ತೇರಿ ಕೆಲವು ಅದಕ್ಕೆ ನಮ್ಮ ದುಂಬುಡು ದುನಿಪು ಸುಗಿಪು ಮಂತನಕ್ಲು ಪೊಗ್ಗುದೇರು ಒಂಜಿ ಎಲ್ಲಿ ಅದೇನು ಎಂಕ್ಲೆಗೆಲ್ಲ ಪೊಗ್ಗುಲೆ ಐಟ್ ದಾದಾಂಡ್ಲ ಉಂಡಾಂದು ತೂದು ನಿಕ್ಲೆಗೆ ತುಯಿನೇನು ನಮ್ಮ ಜನಮಂದಿಗೆ ಕೊರ್ಲೆ ಎಂದು ಪಂಡದು ಅವಕಾಶನು ಕೊರ್ತೇರಿ ನಿಕ್ಲ ಮಾತೆಲ್ಲ ಅನುದೇ ತೊಂದು ಆ ಅದಕ್ಕೆ ಪೊಗ್ಗೆರೆ ಎಂಕಲು ಅನುದೇ ತೊನ್ನುವ ಗಣಪತಿ ದೇವರನ ಸ್ತುತಿ ತೊಟ್ಟಿಗೆ ಕಾರ್ಯಕ್ರಮ ಸುರುಮಲ್ತೊಂದು ಬರವು ಸರವುಡು ಎನನು ನರಮಾನಿಮಳ್ ತಿಂಚಿ ಸಿರಿ ಗುರು ಕುಳೆನು ನೆನೆತದ ಆನೆ ಮೋನೆದ ದೇವರನ ಕಾರ ಮುದೆಲುಡಿ ತರೆನು ತಗ್ಗಾದು ಬೆರಿ ಬಗ್ಗಾದು 10 വിരലുത കാണിക്കണ് ഭക്തിടൊപ്യാത് യാന് ബരബിനെ കഡ തലെ പുലഞ്ചല മുട്ട സോങ്കന്തിലെക്കവന് കടപരാ ജൊഗുപാർದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪುಡೋದೋ ಆ ಬರವು ಸರವುಡು ಏನನು ನರಮಾನಿ ಮಂತಿಂಚಿತ್ತಿನ ಆ ದಿವ್ಯ ಶಕ್ತಿಲೆಗೆ ಕೈ ಮುಗಿಯೊಂದು ಕರ್ತುಲು ಬಾರಿ ಪೊರ್ಲುಡು ಈ ಒಂಜಿ ಕಾವ್ಯದ ಆರಂಭವನ್ನು ಮಲ್ತೇರು ವಿದ್ಯೆ ಎಂದು ಬನ್ಪುನ ಅವು ನಂಗೆ ದಾಯಗುಪ್ಪು ನಿಂದ ಕೆಂಡವು ಬದುಕ್ಯರೆ ನರಮಾನ್ಯಾಗ ವಿದ್ಯೆ ಇತ್ತಂಡ ಯಾರುವ ಒಂಜಿ ಪಿಲಿ ಅವಲ ಬದುಕುಂಡು ಕಾಡಿಡು ಐಕ್ ಒಂಜಿ ಐತ ಬೋಡಾಯಿನ ಮುರ್ಗ ಬೋಂಟೆಗೆ ಬೋಡಾಯಿನ ನಾವು ಪತ್ತುಂಡು ಐಕ್ ಅವು ಜನ್ಮೋಡ್ದೆ ಬರ್ಪುಂಡು ಆ ವಿದ್ಯೆ ಅಪಗಂಡ ನಮ್ಮ ನರಮಾನ್ಯರ ದಾಯಗಾಯ ಇಂದೇಕ ಕಾರಣ ಇಂಚಿನ ಅಂದಕೆಂಡ ನಮ ಬಾಕಿ ಮುರ್ಗೊಲ್ಲೆ ಕತ್ತು ಅಪಗ ನಂಕ ತೆಕ್ಕನಂಚಿನ ವಿದ್ಯೆ ಅವು ನಮ್ಮನ್ನು ನರಮಾನಿ ಮಲ್ಪುಂಡು ಐಕ ಸಂಸ್ಕಾರ ಅಂದ ಬನ್ಪುನಿ
ಈ ಪೊರ್ತುಡು ಅಂಚಿತ್ತನ ವಿದ್ಯೆನೆ ಎಂಕ ಕೊರ್ನಂಚಿತ್ತನಕ್ಲೇನೆ ಯಾನ ಸುಗಿತೋನು ಬೆಂದ ಪನ್ಪುನ ಆ ಕರ್ತುಲು ಒಯ್ನು ಮುಲ್ಪ ಬರೆತೆರ ಅವೇ ಪ್ರಕಾರಡು ನಮಲ ಆ ಆನೆ ಮೋನೆದ ಮಹಾಗಣಪತಿ ದೇವರಿಗೆ ಸುರುಕಾದು ಅಡ್ಡಬೂರೊಂದು ನಮ್ಮ ತುಳುನಾಡದ ಒಂಜಿ ಪೊರ್ಲುದ ನಂಬುಳಿಗೆಡು ತುಳುವಾಲ ಭಾಮಕುಮಾರಿಯಿಂದ ಗಣಪತಿ ದೇವರೇ ನಂಬೋಣುವ ಅಂಚಿತ್ತನ ತುಳುವಾಲ ಭಾಮಕುಮಾರಿ ಆ ಮಹಾಗಣಪತಿಗೆ ಅಡ್ಡಬೂರೊಂದು ನಮ್ಮ ನಂಬುನಂಚಿತ್ತನ ತುಳುನಾಡದ ಸರ್ವ ದೈವ ದೇವರನ ಕ್ಲೆಗಲ ಅಡ್ಡ ಬೂರೊಂದು ಇನಿಕಾನಗ ಈ ಎಂಕಲ್ನ ಒಂಜಿ ಯಜ್ಞವು ಕೊರ್ತೆರ ಪಚ್ಚೆದ ಉಂಗಿಲ ಅಂದ ಪನ್ಪಿನ ಆ ಯಜ್ಞದಂಚಿ ಎಂಕಲು ಪೋವೊಂದುಲ್ಲ ಸುರುಕಾದು ಆ ಮುರಣಿ ಕೋಡೆದ ದಿನೊಟ್ಟು ಆ ವಾಲಿನ ಕಿರ್ನೆಡ್ದು ಬೊಕ್ಕ ದಾದ ಮಲ್ಪುನು ಪನ್ಪನ ಆಲೋಚನೆ ಮಲ್ತೊಂದು ನನ್ನ ದುಂಬುಗು ಸೀತೆನ ಕೊನಾಡಾಯನಂಚಿತ್ತಿನ ಒಂಜಿ ಅಗತ್ಯ ಉಂಡು ದಾಂಡ ತಿಂಗಳು ಬೇಸಿಯಾಗ ಬೈದನು ಬೇಸಿಯಾಗ ಬತ್ತಿ ಬೊಕ್ಕ ನನ್ನತ್ತೆ ದಿಂಜ ಸಮಯ ಬೋಪುಜಿ ವರ್ಷ ಬರ್ಪುಂಡೆ ಬೇಸಿಯಾಗ ಹರಿದ ಕಾರ್ತಿಯಲ್ಲಿಂದ ಬಂಡ ಬೊಕ್ಕ ವರ್ಷ ಶುರು ಆಪುನ ಸಮಯ ಅಂಚಂದ ಐಡ್ದು ಬೊಕ್ಕದಾನೆಂದು ಕೇಂಡ ಬರ್ಸ ಬತ್ತನಿಂದಾಂಡ ನಮ್ಮ ನೆನೆತ್ತ ಲೆಕ್ಕ ಪೊಯರೆ ಪೂಜಿ ನಡತೊಂದು ಬೋಪುನ ಸಾದಿರು ಅವಲವಲು ಮತ ತೋಡುಲು ತಿಕ್ಕೊಂಡು ಐನು ಮತ ಕಡತೊಂದು ಬೋಡು ಅಂಚಾದುಪ್ಪುನಗ ಒಂಜಾತ ಸಮಯ ಬರ್ಸ ಮುಗಿನೇಟ ನಮ್ಮ ಕಾಪುನೆಡ್ಡೆ ಎಂದು ಪಂಡಿದು ಬೇಸೆ ಕರಿದು ನಿರ್ನಾಲ ಮುಟ್ಟ ನಮ್ಮ ಉಂತುಗ ಬೊಕ್ಕ ಪೋಯಿಂದು ಪಂಡಿದು ರಾಮದೇವರು ಸುಗ್ರೀವಾಗ ಅನು ಕೊರ್ದು ಆ ಬೇಸ್ಯದ ಪೊರ್ತುಡು ಅಕಲಲ್ಪ ಉಂತೋಣ್ ಬೇರು ಆ ಕಿಸ್ಕಿಂದೆಡು ಆ ಪೊರ್ತುಡು ಅಕಲ ಸೆಕೆನ್ ತಡೇರೆ ತೀರಂದೆ ದಾದ ಪಣ್ತೊಂದುಲ್ಲೇರು ಎಂಚ ಅನುಭವಿತೊಂದುಲ್ಲೇರಿಂದ ಪನ್ಪುನೇನು ಇತ್ತೆ ತೂಕ ಬರ್ಸಪೋತುಂಡೇನಿ ಇನಿ ಮುಟ್ಟಲೊಂಜಿ ಪನಿಯಾಂಡಲ ಕುಡ್ಪಂದೆ ಸೋ ಪಾಂಡು ತಡೆಯರ ವಂದಿಸಿಕೆ ಬೇಂಕೆಡಿ ಮೇಯ್ಪೂರ ಬೇಯ್ತಂಡು ಮೇಯ್ದಪ್ಪ ಏರ್ದು ಉರ್ಕುದು ಅವಳವಳು ಸಿಕೆ ಪೊಕ್ಕೆ ಬೂರ್ದು ನರಮಾನಿ ಸೋತೆ ಪೋಂಡು ಪತ್ತನ ಜಲ ಕರಿದು ಕೀರ್ತಿ ಕೆಲ ಕಾಯ್ದು ಪಾಡ್ದಿತ್ತಿ പൊടിനേജ് ഗണ്ടേർദിഞ്ചി പൂരല കർഞ്ചിದೆ പോണ്ടു പൂരല കർഞ്ചിದೆ പോണ്ടു ಕೆದುಗುವೆಲಾಜಿದು ದಂಬೆಲು ಪುಡಾದು ಪೋಂಡು ಕೆದುಗುವೆಲು ಆಜಿದು ದಂಬೆಲು ಪುಡಾದು ಪೋಂಡು ದೋಟಲು ಮಾತ ಕೆಂಪಾಂಡು ಊರು ಕೂಡಿಗೆ ಆದು ಗೆರಮದೇವರೆಗು ಒಂಜಿ ದಿನ ಬೊಂಡದ ಅಭಿಷೇಕಲಾಂಡು ಬೊಂಡದ ಅಭಿಷೇಕಲಾಂಡು ಕೈ ಮುಗಿದು ಪಂಡೋಂದಾಂಡು ಕೈ ಮುಗಿದು ಪಂಡೋಂದಾಂಡು ಬೇಸ್ಯದ ಬೆಂಕೆಂದು ಪನ್ಪುನೇನು ತಡೇರೆ ತಿರುಜಿ ಬೇಸ್ಯ ಅಂದ ಪಂಡ ಉರಿದೊಂಬು ಬೆಗರು ಜಪ್ಪುಂಡು ನರಮನೆರೆಗೆ ಒಣಸು ಬಾಂಡ ಏರ್ಲ ಒಣಸು ಬೋಡೊಂದು ಪನ್ಪುನಕ್ಲಿಜ್ಜಿ ನೀರು ಬರ್ನ ಯಾರು ಅಪ್ಪ ಬಂಜಿ ನೀರು ದಿಂಜಿದು ಬೋತುಂಡು ಎಂಕ ಒಣಸು ಬೊಡ್ಚೀನು ಆ ನಮನೆದ ಬೇಸ್ಯದ ಬೆಂಕೆದ ಒಂಜಿ ಪೊರ್ತು ಆ ಕಿಸ್ಕಿಂದೆಡು ಮಾತೆರ್ಲ ಆ ಸೆಕೆನ್ ತಡೇರಾವಂದೆರ್ಲೇರು ಓಲು ಪೊಂಡಲ ವಾಮೇಟು ತುಂಡಲ ಕಂಡದ ಪುನೀಟ್ ಒಂಜಿ ಪಜಿರು ಕೊಡಿಂದು ಬಂದ್ಪುಣವು ತುಯ್ಯರ ತಿಕ್ಕುಜಿ ಇತ್ತನ ಅಲ್ಪ ಪೂರ ಕೈಕಂಜಿಲೇನು ಒಲಮೆ ಬಾಡ್ದು ಇತ್ತನ ಪುನಿ ಮಾತ ಬೋಳು ಬೋಳಾದು ಬೋತುನು ಓಲಾಂಡ್ಲ ಅಂಚಿ ಇಂಚಿ ಪನೀತ ನಮ್ಮ ತಿರುಗದು ತುಯ್ಯ ಅಂಡ ಆ ಕಂಗು ತಾರೆಲು ಮಾತ ಕಂಚಿದು ಪೋಯಿ ಲೆಕ್ಕ ತೋಜೊಂದುಂಡು ತಾರೆದ ಕೊಡಿಟ್ಟು ಕಂಗದ ಕೊಡಿಟ್ಟು ಓಲಾ ಒಂಜಿ ರಡ್ಡು ತಿರಿ ಪಜ್ಜಿ ಒರಿದಿಂಡ ಪುಣ್ಯ ಆಡೆ ಮುಟ್ಟಾಗ ಬೇಸ್ಯ ಅಂದು ಪನ್ಪುಣವು ನರಮಣ್ಯನ ಕಂಚಾದು ಬಾಡ್ದು
ಬೇಸ್ಯಾಡು ಪತ್ತನೆ ಅಜೆ ದೀನಗ ಆ ದಿನಕ್ಕೂ ಪತ್ತನಾಜೆ ಎಂದು ಬುಧರ್ ಪತ್ತನಾಜೆಗಾನಗ ಆ ಕಿಸ್ಕಿಂದೆಡು ಮಾತ ಪೊರ್ಲು ಪೋಳ್ಯೋಡು ಜನಕುಲು ಒಯ್ನು ಮಲ್ಪೋಡ ಅಂಚಿತ್ತನ ದೈವೊಳಗೆ ಬಳಸುನಂಚಿತ್ತನ ಆ ಜಾಗೆದ ದೈವೊಳಗೆ ಮಾತ ಕರಿಯೊಟ್ಪೊಡ ಆಯ್ನಂಚಿತ್ತನ ಕಜ್ಜೊಳೇನು ಮಾತ ಕರ್ತದೇರು ಬರ್ಸ ಬರಡು ನಂಡ ಈ ಕೀರ್ತಿಕೆ ಎಂದು ಪನ್ಪುಣವು ಎಡ್ಡೆ ಕಾಯೋಡು ಒಂದು ಲೆಕ್ಕ ಕೃತಿಕೆ ಕಾಯ್ಜಿಂದಂಡ ಬರ್ಸ ಬರ್ಪುಜಿ ಕೃತಿಕೆ ಕಾಯಿಂಡ ಎಡ್ಡೆ ಅಂದಲ ಒಂಜಿ ನಂಬಿಕೆ ಉಂಡು ದಯ ಪಂಡ ಕೃತಿಕೆ ಕಾಯಿಂಡ ಆ ಪೊರ್ತುಡು ದಾನಯಾಂಡಲ ಮತ ಕ್ರಿಮಿಕಿಲು ಮತ ಇತ್ತಂದಂಡ ಅವು ಪೂರ ಸೈತದ ಬೋಪುಂಡು ಅಂಚಾದ ಕೃತಿಕೆ ಪನಿ ಕಾಯೋಡು ಅಂಚಂದ ಕೃತಿಕೆ ಕಾಯಿಂಡ ಅವಜಿ ಕೃತಿಕೆ ಕರಂಚಿಯರೆವಲ್ಲಿ ಪಂಡ ಬೇಸ್ಯಾಡು ಸಾಧಾರಣ ಪತ್ತನಾಜೆ ಮುಟ್ಟಾನಾಗ ಇಂಚಾಂದ ಕೆಂಡ ಮಾತ ಪಣಿತು ಅಡಿನೀರು ಇತ್ತಿನಕ್ಲು ಆ ಒಂಜಿ ಸೌಕರ್ಯ ಇತ್ತಿನಕ್ಲು ಅಡಿನೀರ್ದ ನೇಜಿ ಬಾಡ್ಬೇರು ಅತ್ತಂದಂಡ ಪೊಡಿನೇಜಿ ಮಾತೆರ್ಲ ಪಾಡ್ನ ನೆವ್ಕ್ರಮಣೆ ಪೊಡಿನೇಜಿ ಪಾಡ್ದುಪ್ಪೇರು ಪೊಡಿನೇಜಿ ಪಾಡ್ನ ದಾನ ವಿಶೇಷ ಅಂದಕೆಂಡ ಪಾಡ್ನಗ ದಾಲ ನೀರಿಜ್ಜಿಂದಾಂಡಲ ಪನಿ ಪಸ ಎತ್ತಂಡೇರ್ನು ಐದು ಬೊಕ್ಕ ಬರ್ಸವನ್ನಾಗ ಬೊಕ್ಕ ಪೊಡಿನೇಜಿ ಅವು ದಾನೆ ಪುಂಡದಕೆಂಡ ಪೊರ್ಲು ಪುಂಡೆಲ್ಲಕ್ಕದೆಡ್ಡೆ ನೇಜಿ ಬರ್ಪುಂಡು ಅಂಚಂದ ಕೆಲವು ದಿಕ್ಕಡೆ ಎಡ್ಡೆ ನೀರ್ದ ತೆರಕಾಯ್ತನ ಜಾಗಲಿಡು ಮತ ಅಡಿ ನೀರ್ದ ನೇಜಿ ಪಾಡ್ವೇರು ಅಡಿ ನೀರ್ದ ನೇಜಿ ಪಾಡ್ನಕ್ಲು ಯಾಪ ಬರ್ಸ ಬರ್ಪುಣುಂದೇ ಕಾಪುನಿ ಪತ್ತನ ಜಗಾನಗ ಒಂಜಿ ವೇಳೆ ನೇಜಿ ಪಾಡಿರ್ಡ ಬೊಕ್ಕ ತಿಂಗೊಲ್ಲೊಲೈಗೆ ಬರ್ಸ ಹೊರಡು ಐತವುಲೈ ಕಂಡದತ್ತದ ಒಂಜಿ 20-25 ನೇಜಿದೆತ್ತದ ನೇಜಿ ನಡ್ಜಿಂದ ಅಂಡ ವಾ ನಮ್ಮನೇಡು ಬೊಕ್ಕ ಬುಳೆ ಮನ್ಪುಣವು ಅಂತೂ ಮಾತೆರೆಗಳ ಎಕ್ಕಂದೇಲು ಒಂಜೆ ವರ ಬರ್ಸ ಬರಡಪ್ಪ ಅಂದು ಕೈಕಂಜಿಲೆಗೆ ಮಾತ ಅಲ್ಪ ಮೇರೆ ಮತ್ತು ಜಾಗಿಜ್ಜಿ ಕಟ್ಟಂಡ ಒಲಮೆ ಪಾಡ್ನಲ್ಪ ಪಂತಿಜ್ಜಿ ಏರೇರೆ ಬಿತ್ತಿಲ್ಡು ಒಲಾಂಡಲ ಪನಿ ಪಂತಿ ಇತ್ತಂದಾಂಡ ಅಡೆ ಪೋದು ಒಂಜೊಂಜಿ ಕಟ್ಟ ಪಂತಿ ಕೊಣತದು ಕೈಕಂಜಿಲೆನು ಮಾತ ಸಾಂಕೊಂದುಲ್ಲೇರು ಜನಕುಲು ಬೊಕ್ಕೊಂಜಿ ಕೃತಿಕೆಡು ಜೋರು ಕಾಯಿಂಡ ಆ ಪೊರ್ತುಡು ಕ್ರಮ ಇಂಚಿನಂದಕೆಂಡ ದೇವರಿಗೊಂಜಿ ಬೊಂಡಾಭಿಷೇಕ ಮಲ್ಪುಣವು ದೇವರಿಗೊಂಜಿ ತನು ಮೈತನಂದಾಂಡ ಅಡೆಗೊಂಜಿ ಬರ್ಸ ಬರ್ಪುಣೊಂದು ಲೆಕ್ಕ ವರ್ಷ ಒಂಜಿ ಕ್ರಮನೆ ಕೀರ್ತಿಕೆಡೊಂಜಿ ದೇವರಿಗೆ ಬೊಂಡಾಭಿಷೇಕ ಮಲ್ಪುಣವು ಆ ನಮ್ಮಡಿ ಕೃತಿಕೆದ ಬೊಂಡಾಭಿಷೇಕಲ್ಲ ಮಾತ ಮಲ್ತದಾಂಡು ಅಂಡ ಬರ್ಸ ಬರ್ಪುಣವು ತೋಜುಜಿ ಬರ್ಸದೊಂಜಿ ವಿಶೇಷನೆ ಎಂಚೆನೆ ನಮ್ಮ ಪನ್ನಗ ಬರ್ಸ ಅರ್ಬುಜಿ ನಂಗೆ ಬೋರ್ಡು ಬನ್ನಗ ಬರ್ಸ ಅರ್ಬುಜಿ ಅಂಚಂದು ಬರ್ಸ ಬನ್ನಗ ಅವು ಪನ್ಪುಣ್ಲ ಇಜ್ಜಿ ಪಡ್ಡ ಹಿಡ್ದು ಅಲ್ಪ ಕರೆ ಕಟ್ಟದು ಮುಗಲ್ ಪಣಿ ಇತ್ತು ಮಿತ್ತು ಬರ್ಪುಣ ತೋಜುಂಡು ಆ ಮುಗಲುಲೇನು ತೂನಗ ಬಾರಿ ಆಚಿರದಾನೆಂದು ಕೇಂಡ ಅವು ಗಾಳಿ ಬೀಜನಗ ಆ ಮುಗಲು ಒಂಜೊಂಜಿ ನಮನೆದ ಚಿತ್ರೋಳೇನು ಬಾನೋಡು ಉಡುಪಾಯಿ ಲೆಕ್ಕ ತೋಜುನಿ ಹೊರ ತೂನಗ ನೇಲಿ ಆನೆದ ಲೆಕ್ಕ ತೋಜುನಿ ಬಕ್ಕೊರ ತೂನಗ ನೇಲಿ ಪರ್ವತದ ಲೆಕ್ಕ ತೋಜುಂಡು ಬಕ್ಕೊರ ತೂನಗ ಎಲಿತ ಲೆಕ್ಕ ತೋಜುಂಡು ಬಕ್ಕೊರ ತೂನಗ ಪೆರ್ಗುಡದ ಲೆಕ್ಕ ತೋಜುಂಡು ಅಂತೂ ತಿರ್ತಿತ್ತಿನಕ್ಲಿ ಒಂಜಿ ಬೆಣ್ಣಿ ಬೆನ್ಪುಣಕ್ಲು ಮಾತೆರ್ಲ ಮಿತ್ತು ತೂದು ಯಾಪಪ್ಪ ಹೊರೊಂಜಿ 4 ಪನಿ ಬರ್ಸ ಬುರ್ದುಂಡ ಯಾರ್ದು ಸೆಕೆ ಬೊಕ್ಕೆ ಬುರ್ದು ನರಮಣ್ಯರಿಗೆ ಕೆಲವರಿಗೆ ಮತ್ತೆ ಇಜ್ಜಾಂದನ ಬರ್ಪುಂಡು ಸರ್ಪ ಸುತ್ತು ಕೆಂಪು ಒಂದು ಪೂರಾ ಬರ್ಪುಣೆ ಆ ಪೊರ್ತುಡೆ ಪಂಡ ಉರಿ ತಡೇರೆ ತೀರಂದೆ ಮಾತ ಪಿದಾಯಿ ಬರ್ಪುಣವು ಒಟ್ಟುಗು ಜನಕುಲೆಗೆ ತಡೇರೆ ತೀರಂದ ನಂಚಿತ್ತಿನ ಬೆಂಕೆ ಬೇಸಿ ಅಂದು ಬನ್ಪುಣವು ಹೊರ ಬರ್ಸ ಬರಡೇ ಅಂದು ಬಂಡದು ಜನಕುಲು ಮಾತ ಅಂಗಡಿ ತೂಪು ನಂಚಿತ್ತನ ಪೊರ್ತು ಆ ಮುಗಲು ಹೊರ ಯಪ ಕಬಿದು ಹೊರ ಬಾನುಡು ಇಡೀಕ ಒಂಜಾಯಿಜಿ ಹೊರ ಮೈತಲೆಕ ಬಾನುಡು ಪೊರ್ಲುಡು ದಿಂಜಿದಿ ಎಡ್ಡೆ ತಂಪುದ ಗಾಳಿ ಹೊರ ಬೀಜಿದೇಪ ಬತ್ತಿಜಿ ಇಂಚೇನೆ ಇರ್ಲು ಪಗೆಲು ಕಳೆಯೊಂದುಲ್ಲೇರು ಒಂಜಿ ದಿನ ದಾನೆ ಅಂಡಿನ ಕೇಂಡ ಮಾತೆರ್ಲ ಜೆತ್ತುದಿತ್ತೇರು ಜೆತ್ತು ನಂಚಿತ್ತನ ಪೊರ್ತುಡು ಏರೆಗ್ಲ ಗೊತ್ತಾ ಒಂದು ಲೆಕ್ಕನೆ ದಾನೆ ಅಂಡಿನ ಕೇಂಡ ಬರ್ಸ ಬತ್ತದೇ ಪೋಂಡು ಸುರುವಾಡಿ ದೊರಿಯರೆ ಬರ್ಸ ಸುರುವಾಡಿ ದೊರಿಯರೆ ಬರ್ಸ ದೊರೆಯರೆ ಬರ್ಸ ಸ್ವರ್ಗಲೋ ಕೊಡು ತೂಟೆದಾರ ಅನ್ಪಿನ ಲೆಕ್ಕ ಸ್ವರ್ಗಲೋ ಕೊಡು ತೂಟೆದಾರ ದಿನ್ಪಿನ ಲೆಕ್ಕ ನಾಲ್ಮೆಯೊರ್ಮೆ ಬಾನೋಡು ಮೆಂಚಿದಕ್ಕೂ ನೆನು ತೂಯರ ಪುಜಿ ಕಣ್ಣು ಬುಡ್ದು ಗೋ ನಾಲ್ಮೈಟ್ಲ ಬಾನೋಡು ಮೆಂಚಿದಕ್ಕೂ ನೆನು ತೂಯರ ಪುಜಿ ಕಣ್ಣು ಬುಡ್ದು ಗುಡು ಗುಡು ಲಟಲ್ಲಾದ ಮರ ಪೊಳಿಯಿಲೆಕ ಪಾದೆಲು ಪುಡಾಯಿಲೆಕ ತೆಡಿಲು ಮೊರೆಸುನಗ ಓ ರಾಮ ಎಬಿ ಕೆಪ್ಪಾದು ಪೋಂಡು ಕೆಬಿ ಪೊಟ್ಟಾದು ಪೋಂಡು ತಿಗಲೆ ನಡುಗುಂಡುಳಾಯಿಡು ತಿಗಳೆ ನಡುಗುಂಡುಳಾಯಿಡು ಮೂಲೆ ಮೂಲೆಡಿತ್ತಿನ ಮಣ್ಣು 10 ದಿನ ಬಡ್ಡು ಕತ್ತಿಲೇನು ಜಾಲು ಗೊಯ್ತದು ದಕ್ಕದಾಡು
ಬತ್ತದಿತ್ತಿನ ಕತ್ತಿಲೇನು ಜಾಲಗ್ ಒಯ್ತದಕ್ಕದಾಂಡು ಇಂಚ ರಾತ್ರಿ ಪಗೆಲಿಡಿಯ ಬತ್ತಿನ ಬಾರಿ ಗಾಳಿಯ ಬರ್ಸೋಗು ಜತ್ತಿ ಕಾಡ ನೀಡಡ್ಡ ಕಡತಿನ ಕಾಟಿ ಪಂಜಿಲು ಪುಲ ಒಂದು ಪೋಡು ನೀರುಗು ತೋಡು ಯಾವಂದೆ ಕಟ್ಟ ಪುಣಿ ತಮಿಳುಂಡು நீருக்கு தோடு யாவந்த கட்ட புனி தமிழுண்டு ನೀರು ನೆಗತುಂಡು ತೋಡು ಪರಪು ಸುರುವಾಂಡು ಒರ್ಮೆಲ ವಸರಾಡು ಒರ್ಮೆಲ ವಸರಾಡು ಆಹಾ ವಾ ಪೊರ್ಲುದ ಬರ್ಸದ ಒಂಜಿ ಬರ್ಪಾಟಿಗೆ ನಡಿಯಿರ್ಲದ ಪೊರ್ತು ಮಾತೆರ್ಲ ಜೆತ್ತು ದಿಪ್ಪು ನಂಚಿತ್ತಿನ ಪೊರ್ತುಡು ಬಡ ಬಡ ಗಡಗಡ ಅಂದು ಪಂಡೊಂದು ಬಾನದೇವೆರ್ನ ಒಂಜಿ ಉಡಲ ಗರ್ಬಡ್ದು ಬರೊಂದುಂಡು ಬಾರಿ ಪೊರ್ಲುದ ತಿಡಿಲದ ದುನಿಪು ಮಾತೆರ್ಲ ಕಾತೊಂದಿತ್ತಿನ ಸಂಪುದ ಗಾಳಿಗೆ ಆಹಾ ಏತು ಪೊರ್ಲುದ ಗಾಳಿ ಪಡ್ಡೆಯಿದ ಕಡೆಡ್ದು ಬೀಜಿದು ಬರೊಂದುಂಡು ಬರ್ಸ ಬನ್ನಗ ಏರ್ಡಲ ಪನ್ಪುಜಿ ಪೊರ್ಲದ ಬರ್ಸ ದೊರಿಯೊಂದುಂಡು ಮಾತೆರ್ಲ ಬಾರಿ ಪೊರ್ಲುಡೆ ಬರ್ಸದ ಒಂಜಿ ಗಾಳಿಗೆ ಬೊಡಾದು ಪಿದೈದಿತ್ತಿನ ಪಡಿಪಿರೆಗೆ ಬತ್ತು ಕುಲುದೇರು ಒಂಜಿ ಪಜಪಾಡ್ದು ಪಡಿಪಿರೆಡು ಬಿಡುದು ಕತ್ತಲೆಂಡಲ ಮಲ್ಲಜ್ಜಿ ಗಾಳಿ ಎಂಕಲ್ನ ಮೇಯ್ಕ್ ಬೂರಾಡು ಈ ಒಂಜಿ ಸಿಕ್ಕೆ ಬಕ್ಕೆಂದು ಪನ್ಪು ನಾವು ಮಾಜಡಂದು ಪಂಡೊಂದು ಪಡಿಪಿರೆಡು ಬತ್ತು ಕುಲುದೇರು ಕೆಲವೆರು ಬತ್ತೆರು ಮೊಗಸಾಲೆಡು ಬತ್ತು ಕುಲ್ಲೇರು ಮಾತೆರ್ಲ ಬರ್ಸನು ಬಾರಿ ಪೊರ್ಲುಡು ಆಸ್ವಾದನೆ ಮಂತೊಂದುಲ್ಲೇರು ಬರ್ಸ ಬನ್ನಗ ಎಂಚ ಬರ್ಪುಣಂದು ಗೊತ್ತಾಪುಜಿ ಮಳೆ ನೀರಿಂದು ಪನ್ಪು ನಾವು ಜತ್ತುದು ಬರೊಂದುಂಡು ಮಾತೆರ್ಲ ಸೆಕೆ ಸೆಕೆ ಎಂದು ಪಂಡದು ಬೊಬ್ಬೆನೆ ಪಾಡ್ದಿನೆತ್ತಂದೆ ನೀರು ಪೋಯರೆ ಕೆಲವೆರು ಸರಿಯಾದ ಕಣಿ ಕೊರ್ತುಜೇರು ಐತ ಕಾರಣದಾನೇಂಡು ಮಿತ್ತಿಡ್ದು ಬೋರ್ನಂಚಿತ್ತನ ನೀರು ಅವು ಕೆಲವೊಂಜಿ ಸರ್ತಿ ತಮೆಲ್ದು ಇಲ್ಲಿಡಿತ್ತಿನಕ್ಲೆನ ಕಿದೆಕ್ಕ ನೂರುಂಡು ಕೆಲವೆರ್ನ ಬೆಂದ್ರೊಟ್ಟಿಯಾಗ ನೂರುಂಡು ಮಾತೆರ್ಲ ಮಲಮಲ್ಲ ಕೊಟ್ಟುನು ಪತ್ತೊಂದು ತೋಜುನಂಚಿತ್ತನ ಮೆಂಚಿದ ಆ ಒಂಜಿ ಬೊಲ್ಪುಡೆ ಆ ಕೊಟ್ಟು ಪತ್ತೊಂದು ಸಾದಿ ಸರಿಮಂತು ಕೊರೊಂದುಲ್ಲೇರಿ ನೀರು ಪೋಯರೆ ತಮೆಲೊಂದುಂಡು ನೀರಿಂದು ಪನ್ಪುಣವು ಮರಿಯಲ್ಲ ಬನ್ನಗ ಒರೋಣೆ ಆ ಪೊರ್ತುಗೆ ಎಚ್ಚಾರಾಪುಣಿ ನರಮಾನೀರಿಗೆ ಮಾತ ಆ ನಮುನೆದ ಈ ಒಂಜಿ ಬರ್ಸಂದು ಪನ್ಪುಣವು ಬಾರಿ ಜೋರುಡು ಐತವಾಯಿನಂಚಿತ್ತಿನ ಬಿರುಸುನು ತೋಜಾವೊಂದುಂಡು ಮನದನಿ ಕಾಡೆ ಲಕ್ಕದು ತೂನಗ ಮಾತ ಜೋಕ್ಲಿಗೆ ಬಾರಿ ಮಲ್ಲ ಉಲ್ಲಾಸ ದಯಂದ ಬಂಡ ಸುರೂತ ಬರ್ಸ ಬತ್ತನಗನೆ ದಾನೆ ಪುಂಡು ಕೆಂಡ ಆನಿ ಮುಟ್ಟ ಕಾಚೆಲ್ ಬತ್ತಿತ್ತನಂಚಿತ್ತಿನ ತಾರೆಡು ಮಾತ ಬೊಂಡೋಲು ತಾಲಿಯರೆ ಶುರುವಾಪುಂಡು ಓಲಾಂಡಲ ಕಟ್ಟಪುಣಿಟ್ಟು ಓಲಾಂಡ ಬೊಂಡ ಮಿನಿ ಬೂರ್ದನಂದು ಪಂಡದು ಜೋಕುಲು ಮಾತ ಆಮೇಕೆ ಈಮೇಕೆ ಪೋದು ಕಟ್ಟಪುಣಿತ ಬರಿಟ್ಟು ಬೊಂಡ ಬೆಜ್ಜು ನಂಚಿನ ಗೌಜಿ ಐಡ್ದು ಹೆಚ್ಚಿಗೆ ದಾನೆಂದಕೆಂಡ ಕುಕ್ಕುದ ಮರಟ್ಟು ಬೋಡಿತನಾಥ ಕುಕ್ಕು ಮಾತ ಇತ್ತಂಡ ಈ ರಾತ್ರಿದ ಗಾಳ್ಯ ಬರ್ಸೋಗಿ ಯಾಪಲ್ಲ ಒಂಜಿ ರಡ್ಡು ಕುಕ್ಕು ದಿಕ್ಕುನಿ ಈ ಜೋಕುಲು ಅಂಚತ್ತು ಓ ಮಲಮಲ್ಲ ಚೀಲ ಬತ್ತೊಂದು ಇನಿ ಕೋಟ ಎಡ್ಡೆ ಬರ್ಸ ಇದ್ನು ಎಡ್ಡೆ ಕುಕ್ಕುಪ್ಪುಂದು ಪಂಡದು ಜೋಕುಲು ಮಾತ ಪೋಂದುಲ್ಲೇರು ಆ ಕುಕ್ಕು ಬೆಜ್ಜರೆ ಬರೊಂದುಲ್ಲೇರು ಒಟ್ಟಿಗೆ ಬರ್ಸ ಅಂದ ಪನ್ಪುಣ ಒರಿಯೊರಿಯಾಗ ಒಂಜೊಂಜಿ ನಮುನೆದ ನೆಮ್ಮದಿನ ಕೊರಂಡ ನಿಜವಾದ ಅಂಡ ಕಿಸ್ಕಿಂದೆದ ಮಣ್ಣಡಿತ್ತಿನಕ್ಲೆಗೆ ಓ ತೃಪ್ತಿಯಿಂದ ಕೇಂಡ ಬೆಣ್ಣಿ ಮನ್ಪೆರೆಗೆಂಕ್ಲೆಗೊಂಜಿ ಅವಕಾಶ ಅದು ಪೋಣತ್ತ ಈ ಪೊರ್ತು ಬೆಣ್ಣಿ ಮಲ್ಪೊಡು ನಮ ಅಂಚಿತ್ತಿನ ಬೆಣ್ಣಿ ಮಲ್ಪೊಡು ಅಂಡ ಬರ್ಸ ಬರೋಡು ಇನಿ ಮುಟ್ಟ ನೇಜಿ ಪಾಡ್ನಕಲು ಕಾತುಕುಲುದೇರು ನೇಜಿ ಪಾಡಂದೆ ಇತ್ತಿನಕಲು ನನ್ನ ಬರ್ಸ ಬತ್ತದ ನೇಜಿ ಪಾಡೋಡು ದಾಂಡಲ ಕಂಡೊಡು ನೇಜಿ ಮಲ್ಪೊಡ್ಡ ಸಾಗೋಳಿ ಮಲ್ಪೊಡ್ಡ ಬರ್ಸ ಬರೋಡು ಅಂಚಾದು ಪುನಗ ಕೆಲವೇರು ಮಾತ ಬಾರಿ ಪೊರ್ಲುಡೆ ಆ ಪೊರ್ತುಡು ದಾನೆ ಮಂತಿರಿಂದಕ್ಕೆ ಎಂಡ ಕೊಳೆಂಜಿಲೇನು ಮಾತ ಐತ ಬರಿಟಿತ್ತಿನ ತಪ್ಪುಳೇನು ಮಾತ ಕಟ್ತೇರು ಕಂಡೊಗು ಬಾಡಿಯರು ಐಡ್ದು ಬೊಕ್ಕ ಓಲೋಲು ಮಾತ ಮುಳ್ಳುಂಡ ಇನ್ನು ಮಾತ ದೆತ್ತೇರು ಆತ ಮಾತ್ರ ಎತ್ತು ಒಲಮೆ ಪಾಡ್ನ ಕುಂಟ ಇತ್ತಂದಾಂಡ ದಪ್ಪುನಗ ನಾಯರ್ಗು ಕೊಲ್ತುಂದಾಂಡ ಬಾರಿ ಬಂಗ ಒಂದು ಬಂಡಿದು ಆ ಕುಂಟೊಲಿನ ಮಾತ ಪೊರ್ತುದು ದೂರ ಕೊಣದು ಬಾಡಿಯರು ಪೊರ್ಲುಡೆ ನೇಜಿ ಪಾಡಿಯರ ವ್ಯವಸ್ಥೆ ಆಂಡ್ ಅಂಚಂದೆ ನೇಜಿ ಪಾಡೋಡ ದಪ್ಪೊಡ ದಾನೆ ಓಡು ಎರು ಜಪ್ಪೊಡತ್ತ ಕಂಡೋಗು ಕಂಡೊಗೆರು ಜತ್ತುಂಡು ಊರಲು ಕೇಂಡು ನೇಜಿ ಗಂಟ ಉನ್ಪಿ ಎತೆ ಪೋಂಡು ದಪ್ಪುವೆರು ಬರಿ ಕಡ್ಪುವೆರು ಪಲಾಯಿ ಮುಟ್ಟುವೆರು ದಪ್ಪುವೆರು ಬರಿ ಕಡ್ಪುವೆರು ಪಲಾಯಿ ಮುಟ್ಟುವೆರು ಪೊಂಜೋಳು ಪಾರ್ದನನು ಪಂಡೊಂದು ನೇಜಿದೆ ಪುವೆರು ನಡ್ಪೆರು ಇಂಚ ಬೆನ್ನಿ ಮುಗಿತೆರು ಇಂಚ ಬೆನ್ನಿ ಮುಗಿತೆರು ಹಳ್ಳಿಡಿತ್ತಿ ಜನಕುಲು ಬೆನ್ಪಿನ ಕುಳು
ಬೆನ್ನಿದ ಗಟ್ಟಿಲುಗು ಪೊರ್ತುದಾಂತಿ ಅಳಿಬೂಂದುದ ಪೊರ್ತುಗುದಾಂತಿ ಈಂದುದ ಮರಾಯಿ ಮಂಡೆಲೆಡು ಪಾಡ್ದಿತ್ತಿ ನೀರು ಪಾಡ್ದ ರಚ್ಚೆ ಪೆಜಕಾಯಿ ಚಲ್ಲಂಗಾಯಿ ಬೊಂಬೆ ಸಿಕೆ ಬರ್ಪಾದಿ ಕುಕ್ಕು ಮುಡಿತವು ತೆಡು ಅರೆವಾಸಿ ಮುಗಿದಾಂಡು ಮುಡಿತವು ತೆಲೆಡು ಅರೆವಾಸಿ ಮುಗಿದಾಂಡು ಮುಡಿತವು ತೆಡರೆವಾಸಿ ಮುಗಿದಾಂಡು ಹಬ್ಬ ಬೇಸ್ಯ ಬತ್ತದು ಕಾರ್ತಿಲ್ಗೆ ಕೈತಡೆ ಬನ್ನಗ ವಾನ ಮುನೆದ ಮಾತ ಒಂಜಿ ಗೌಜಿ ಗದ್ದಲ ಈ ಜನಕುಲಿಗೆ ಕಿಸ್ಕಿಂದೇಡ ಆವುಡುಂದುಂಡು ಕೇಂಡ ಮಾತೆರ್ಲ ಅಟ್ಟಣೆ ಮಂತೊಂದುಲ್ಲೇರು ಮರಿಯಲದ ಬೆನ್ನಿಗೆ ತಯಾರ ಒಂದುಲ್ಲೇರು ಸುರೂಕುದಾನೆ ಮನ್ಪುನಿಂದಿಕೆಂಡ ಬೆನ್ನಿ ಬೆನ್ಪುನಕ್ಲು ಮಾತ ಪನೋಲಿಗೆ ಪಣೆಮರ ಅವಲುಂಡು ತೂಪುನಿ ಪಂಡ ಮೋಡ್ದ ಪನೋಲಿಯ ಈಯೋಡ್ಗು ಒರಿಪುಣುಂದು ದಾಲ ಧೈರ್ಯಜ್ಜಿ ದುಂಬುದ ಒರಿದಿತ್ತಂಡ ಐನ ಕೊಣತದ ಈ ಪೇರು ಪನೆ ಮರ ತೆತ್ತದು ಐತ ಮಡಲಿನ ಕೊಣತದು ಏರಾಂಡ್ಲ ಎಡ್ಡೆ ಗೊತ್ತಿತ್ತು ನಕ್ಲು ಪೊರ್ಲುದ ಪನೋಲಿ ಮನ್ಪೆರೆ ಗೊತ್ತಿತ್ತು ನಕ್ಲು ಇತ್ತಂಡ ಅಕ್ಲನ ಇಲ್ಲಡೆ ಹೋದು ಎಂಕ್ಲೆಗೆ ಒಂಜಿ ಪನೋಲಿ ಮಂತು ಕೊರೊಲಿ ಅನ್ನ ಅಂದು ಕೇಳ್ನ ಕ್ರಮ ಗೊತ್ತಿತ್ತು ನಕ್ಲಂಡ ಅಕ್ಲೆ ಮೊಡಿಪುನು ಐಕ್ ತೀಂಕರ ಒಂದು ಕೆಂಡ ಎಡ್ಡೆ ಲತ್ತು ತಾರಿದ ಓಡು ಐಕ್ ಪನೆ ಮರತ ಐತ ತೀಂಕರ ಬುಜಿ ಅಂಚ ಈ ಪನೆ ಮರಕ್ಕೆ ಪೋದು ಪನೋಲಿ ಮನ್ಪೆರೆ ತಯಾರು ಮಂತೇರು ಐತ ಒಟ್ಟುಗು ಇಲ್ಲಲ್ದಕ್ಲೆಗೆ ಮಾತ ಎರ್ಲು ಈ ಎರ್ಲೇನು ದಾತು ಮಂತಜಿಂದಾಂಡ ಕಂಡಗು ದಪ್ಪೆರೆ ಆಬುಜಿ ಐಕ ಬಡದು ಕುಡು ಕೊರ್ತು ಎರ್ಲೇನು ಮತ ಬಾರಿ ಪೊರ್ಲು ಸಾಂಕ್ವೇರು ಆ ಎರ್ಲೇನು ದಪ್ಪೆರೆ ಮತ ಕಟ್ಟುನ ಗೌಜಿ ಕಂಡೊಲೆಗೆ ಸುರು ಎರು ಕಟ್ಟುನಗ ದಾದ ಅಂದ ಕೇಂಡ ಓಲೋ ಅಕ್ಕಡ್ದಿತ್ತು ನಂಚಿತ್ತನ ನುಗ ನಾಯಿರ್ದೇನು ಮತ ದೆತ್ತಿ ಪುಣವು ಆ ನುಗತ ನಾಯಿರ್ದಲ್ಲ ವ್ಯತ್ಯಾಸ ಇತ್ತಂಡ ಇನ್ನು ಬೇಲೆ ಪುಣ ಗೊತ್ತಿತ್ತನಕ್ಲೇನು ಲೆತ್ತದು ದುಂಬುದ ಪನೋರು ಮೀನಿ ಹೋದಿತ್ತಂದಂಡ ಐಕ ಹೊಸ ಪನೋರುನು ಪಾಡ್ನ ಗೌಜಿ ಆಯ್ತ ಪುಡ್ಕಾಯಿ ಅತಂದಾಂಡ ಮುನೆ ನಾಯಿರದ ಪುಡ್ಕಾಯಿಲ್ಲ ಮುಣೆಲ ಈ ನಾಯಿರದ ಪುಡ್ಕಾಯಿಲ್ಲ ಮುಣೆಲದಲ್ಲ ವ್ಯತ್ಯಾಸ ಎತ್ತಂಡ ಕೀಳು ಬೋದು ಪುಂಡು ಬಂಡ ಅಡೇನೆ ಅಕ್ಕಡ್ದ ಅಂಚೆನೆ ಎಪ್ಪುಂಡು ಐನು ಮಾತ ಪನಿ ಗಟ್ಟಿಡು ಕೀಳು ಕೊರ್ದು ಐನು ಸರಿ ಗಟ್ಟಿ ಮಲ್ಪೆರೆಂಡು ಪನೋರು ಪೋತುಂಡ ಪನಿ ಪಿರ ಎತ್ತಂದಂಡ ಪನೋರುನು ಅಂತೆ ಉದ್ದಮಂತದು ಐಕ್ ಪೊರ್ಲುಡೆ ಆಣಿ ಪಾಡ್ದು ಅವು ಮಣ್ಣಿಗೆ ಗೋರು ಲೆಕ್ಕ ಐಕ್ ರಡ್ಡೆ ಬಗ್ಗೆ ಒಂಜಿ ಪಡ್ಡನೆ ಬಗ್ಗೆ ಒಂಜಿ ಕುತ್ತ ಈ ವಾನ ಮುನಿಡು ಪಡ್ಡನೆ ನಾಯರಾವಡ ಕುತ್ತ ನಾಯರಾವಡ ಆ ನಮುನಿಡು ಮತ ತಯಾರು ಮಂತೇರಿ ಎರ್ಲೆಗೆ ಮತ ಬೈ ಪಂತಿನೇನು ಮತ ಪಾಡ್ದು ಎರ್ಲೇನು ಬಾರಿ ಪೊರ್ಲುಡೆ ಸಾಂಕೆರೆ ಸಾಂಕದು ಕಂಡೋಗು ಎರುಜಪ್ಪ ಅವನಂಚಿತ್ತನ ಗೌಜಿ ಎರ್ಲೆಗೆ ಪುಗೇಲ್ಗೆ ದಾಲ ಆಯರೆ ಬಲ್ಲಿಂದ ಪಂಡಿದು ತಾರೈದ ಎಣ್ಣೆನೆ ದೆತ್ತದು ಆ ನುಗತ ರಡ್ಡು ಮೈ ಎರುತ್ತ ಪುಗೇಲ್ಗುಂತು ನಲ್ಪ ಬಾರಿ ಪೊರ್ಲು ಪೂಜಿಯರು ಒಟ್ಟುಗು ಇಲ್ಲಲ್ಲ ಯಜಮಾನ್ರನಕ್ಲಿಗೆ ಬಾರಿ ಗೌಜಿ ಇಲ್ಲಲ್ಲಿ ಜೆತ್ತನ ಜೋಕ್ಲೆಗೆ ಇರ್ಲು ಕಾಂಡೆ ಲಕ್ಕನಾಗ ಕುಡು ಎಡುಪುನ ಸಬ್ಬುದ ಡಗ್ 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 ಜೆಕ್ಕುಲು ಜೆತ್ತನಲ್ಪಣಿಗೆ ನೋ ಇನಿ ದಪ್ಪೆರೆಂಡು ಜೋಕುಲ್ ಲಕ್ಕನಾಗ ಸಾಧಾರಣ ಒಂಜಿ ಮೂಜಿ ನಾಲು ಸಾಲ ಅದುಪ್ಪುಂಡು ಆ ಹೊಸ ಕಂಡೊಲೆಗೆ ಬರ್ಸ ಬತ್ತದನಾಗ ಅಲ್ಪ ತೆಗಿಲೆ ಪಂತಿ ಬತ್ತಂಡ ಈ ಎರ್ಲೇನು ಕಟ್ಟನಾಗ ಮೇವೊಂದು ಒಂಜಿ ಪೋಪುನವೇ ಒಂಜಿ ಪೊರ್ಲು ಅಂಚಿತ್ತನ ಎರ್ಲೇನು ಕಟ್ಟದು ಭಾರಿ ಪೊರ್ಲುಡೆ ಕಂಡ ಸಾಗೋಲಿ ಮನ್ಪುನ ಅಂಚಿತ್ತನ ಒಂಜಿ ಗೌಜಿ ಅಪಗ ಮಾತ ಬಿತ್ತು ಪಾಡು ನಗ್ಲು ನೇಜಿ ಪಾಡು ನಗ್ಲು ಕಂಡ ದತ್ತದು ಕಂಡನು ಪೊರ್ಲುದ ಕಲ ಮಲ್ತದು ಐಕೆ ನೇಜಿ ಪಾಡುನ ಒಂಜಿ ಕ್ರಮ ಉಂಡು ಐಕೆ ಬಿತ್ತನ ದೆತ್ತದು ನೀರಿಗೆ ಪಾಡ್ದು ಐನು ಒಂಜಿ ದಿನ ರಾತ್ರಿ ಇಡ್ಬೋದು ಒಯ್ತದು ಎತ್ತದು ಒಂಜಿ ದಿನ ನೀರು ಆಜು ಲೆಕ್ಕ ಮಂತದು ಐಡ್ದ ಬಕ್ಕ ಮುಡಿ ಹಿಡ್ದು ಐನು ದೊರ್ತದು ಐಕೆ ಬನ್ನಿ ಅಂಬಿ ನೀರು ಹೊರದು ಐಡ್ದ ಬಕ್ಕ ಐನು ಒಂಜಿ ಬಾರಿ ಕ್ರಮಟ್ಟು ದೀದು ಐಕೆ ಗಾಳಿ ಸೊಂಕಂದ ಲೆಕ್ಕ ಮಂತದು ಅವು ಮುಂಗೆ ಬರ್ಪು ಲೆಕ್ಕ ಮಂತಂಡ ಐಕೊಂಜಾತ ಪುರ್ಸಾದ ಪಾಡ್ದು ಮಾತೆರ್ಲ ಐನು ಕುರುವೇಡು ಪತೊಂದು ಹೋದು ಸುರುಕೊಂಜಿ ಬಾರದ ಇರದೆತ್ತದು ಐನೊಂಜಿ ಮೂಲೆಗೊಂಜಿ ತೊಟ್ಟೆದ ಲೆಕ್ಕ ಮಂತು ದೀದು ಐಕ್ ಬಚ್ಚಿರೆ ಬಜ್ಜೆ ದೀದು ಐಕ್ ಒಂಜಾತ ಪೊರ್ಲುಡೆ ಬಿರ್ಕದು ಐಡ್ದು ಬೊಕ್ಕ ಐಕ ನಡುಕು ತರೊಳಿದ ತಪ್ಪು ಕುತ್ತುದು ಐಡ್ದು ಬೊಕ್ಕ ಸಾತ್ರಗು ಮಾತೆರ್ಲೊಂಜಿ ನಾಲ್ನಾಲು ಬಿತ್ತನ್ನು ಕುಡ್ತುದು ಐಡ್ದು ಬೊಕ್ಕ ಬಿತ್ತದಕ್ಕು ನಂಚಿತ್ತನ ಪೊರ್ಲು ಒಟ್ಟುಗಾದು ಕಂಡೊಗು ಎರು ಮಾತ ಜತ್ತಂಡು ನೇಜಿ ಪಾಡಿಯರು ನೇಜಿ ಪಾಡಿನಡೆಗೆ ನೇಜಿದ ಪೊರ್ಲು ಕೊಡಿಪುನು ತುಯ್ಯರು ನೇಜಿದ ಕೊಡಿಪು ಬಾರಿ ಪೊರ್ಲುಡೆ ಅರ್ಲೊಂದು ಮಿತ್ತು ಬತ್ತನಲ್ಪ ಆ ನೇಜಿ ದಿನ ಅನಗ ಅಲ್ಪದ ಊರದ ಪುಂಜನಕ್ಲಿಗೆ ಮಾತ ಒಂಜಿ ಕೊಸಿ ಇನಿ ಇಂಚಿನ ಅಣ್ಣನ ಇಲ್ಲಡು ನೇಜಿ ಆತನಿಗೆ ಎಲ್ಲ ದೆಪ್ಪೆರೆ ಎಂದು ಪನ್ಪುನ ಆ ಸುದ್ದಿ ಪಾತೆರ ಜನ ಕಡ ಜನಲೆಪ್ಪುನವೇ ಒಂಜಿ ಗೌಜಿ ಎಲ್ಲ ನೇಜಿ ದೆಪ್ಪೆರೆ ಬರುಡು ಮಾತ
ಪುಂಜನಕಲು ಪಣೋಲಿ ಪತ್ತೊಂದು ಕೈ ಕೊಂಜಿ ಮುಟ್ಟಲೆ ದೀದು ತರೆ ಕೊಂಜಿ ಮುಟ್ಟಲೆ ದೀದು ಮಾತ ನೇಜಿದೆಪ್ಪೆರೆ ಬರ್ಪೇರು ಆತ ಮಾತ್ರ ಎತ್ತು ನೇಜಿಲೇನು ಮಾತ ಪೊರ್ಲುಡು ದೆಪ್ಪೇರು ಕೆಲವೆರ್ನ ಬಿರ್ದದ ಬಿರ್ಸಾದಿಗೆ ಬೇತೆ ಉಂಜಿ ಕೈಟು ನೇಜಿದೆ ಪುನಃ ಪೊಂಜನಕಲು ಅಂಡ ಕೆಲವೆರು ರಡ್ಡು ಕೈಟು ನೇಜಿದೆ ಪುನಕಲು ಇಂಚ ಭಾರಿ ಪೊರ್ಲುಡೆ ನೇಜಿದೆ ಪುನಃ ಕಂಡದ ಸಾಗುಳಿದ ಏನೇಲಿದ ಬುಳೆಂದ ಪನ್ಪುನವು ಈ ಬೇಸ್ಯ ಬೊಕ್ಕ ಕಾರ್ತಿಯಳು ತಿಂಗೊಳ್ಳು ಭಾರಿ ಗೌಜಿಡು ನಡತೊಂದುಂಡು ಈ ಪೊರ್ತು ನರಮಾಣ್ಯರಿಗೆ ಮಾತ ಒಂಜಿ ಉಲ್ಲೇಸದ ಮಿತ್ತು ಉಲ್ಲೇಸ ಆತ ಮಾತ್ರ ಎತ್ತು ಆ ಪೊರ್ತು ಪುಂಜೋಲು ಮಾತ ಬೇಲೆ ಮನ್ಪುನಗ ಬೇಲೆ ಸಾಗೋಡುಂದು ಪಂಡದು ಅಕ್ಲು ಪಾಡ್ದನ ಪನ್ಪುನಂಚಿತ್ತನ ಕ್ರಮ ಕಂಡೋಡು ಅಕ್ಲೆ ಗೊತ್ತಿತ್ತನ ಪಾಡ್ದನ ಪಂಡೇರು ಅಕ್ಲೆ ತೆರಿಪುನಂಚಿತ್ತನ ಬೀರುನು ಪಂಡೊಂದುಲ್ಲೇರು ಮಾತೆರ್ಲ ಸೇರ್ದು ಕಂಡ ನಟ್ಟಿ ನಡೋಂದುಲ್ಲೇರು ಸಾಲು ನಟ್ಟಿ ಕೆಲವು ತಿಗಡು ನಡತೊಂದುಂಡು ಕೆಲವು ತಿಗಡು ಪೊಂಜೋಲು ಬೇಲೆ ಕಲುವೆ ರುಪ್ಪೇರು ಅಕ್ಲೆನ ಬೇಲೆ ಕಲುವಾದಿಗೆ ನುಂತ ಹೊಡುಂದು ಈ ಸಾಲು ನಟ್ಟಿ ಮನ್ಪುನಂಚಿನ ಕ್ರಮ ಅವು ಆಮೇಟ್ ಈಮೇಟ್ ರಡ್ಡು ಕೋಲು ಪತ್ತದುಂತುನಿ ಐಡ್ದ ಬಕ್ಕ ನಟ್ಟಿ ನಡ್ನಾಗ ಐಟು ಏರೆಗ್ಲ ಬೇಲೆ ಕಂಡಿಯರೆ ಆಪುಜಿ ಈತ್ ಸಾಲ ಹಾಲು ನಾಡೋಡ್ಬೇಕು ಅತನ ದಂಡ ಒಂದು ಆಂಜ ಹೋಯ್ತು ನಾಯಿ ನಾಡೋಡು ಆ ಕ್ರಮಟ್ಟು ಸಾಲು ನಟ್ಟಿ ಈ ಕ್ರಮಟ್ಟು ಏನೇಳ್ದ ನಟ್ಟಿ ಭಾರಿ ಪೊರ್ಲುಡೆ ಸಾಗೊಂದುಂಡು ಈ ಪೊರ್ತುಗಾನಗ ಬೇಸ್ಯ ಪೋದು ಕಾರ್ತಿಯಲು ಪೋದು ಮಾತ ತಿಕಡ್ಲ ಕಂಡೊಲೆಡು ನೇಜಿ ನಡೆದು ಅವು ಭಾರಿ ಪೊರ್ಲುಡೆ ಬುಳೆ ಒಂದುಂಡು ದೆತ್ತನಂಚಿನ ತೂನಗ ನೇಜಿ ದೆಪ್ಪಾಡ್ನವು ಪಚ್ಚೆ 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 ಇಪ್ಪುಂಡು ಆ ನೇಜಿನ ದೆತ್ತದಾಪುಣ್ಯ ಹೋಯ್ತು ಒಂಚೂರು ವರ್ಣ ಮಾಜುಂಡು ಅಂಚಿತ್ತಿನ ನೇಜಿ ನಡ್ನೆಡ್ದು ಬೊಕ್ಕ ಪಿರ ಪಚ್ಚೆ ವರ್ಣೋಗು ತಿಗುರುಂಡು ಅಂಚಿತ್ತಿನ ನೇಜಿ ಅವು ಬೊಕ್ಕ ಬುಳೆವಡಾತೆ ಅಂತೂ ಇಂತೂ ಭಾರಿ ಪೊರ್ಲುಡೆ ಬೇಸ್ಯದ ಬ್ಯಾಂಕೆ ಮುಗಿದು ಐಡ್ದು ಬೊಕ್ಕ ಈ ಬೇಸಿಯಡ ಬರ್ಸ ಬತ್ತದು ಕಾರ್ತಿಯೊಲ್ ತಿಂಗೊಳ್ಳು ಅಲ್ಪ ಸಾಗುಳಿ ಮಾತ ಮುಗಿಂಡು ತೂವ ತೂವ ದಿನ ಕರಿದು ವಾರ ಮುಗಿದು ಆಟಿ ತಿಂಗೊಳ್ಳ ಬತ್ತುಂಡು ಆಟಿ ಕರಿಪೆರೆ ಮದಿಮೆಯಾದಿತ್ತಿ ಪೊಸ ಪೊಣ್ಣುಳ್ ಅಪ್ಪೆನೆಲ್ಲಡೆ ಗೆತ್ತದಾತುಂಡು ಹಾ ಆಟಿ ತಿಂಗೊಳುಡು ತೈತಿನ ಕೆಳಗೆ ನೊಪ್ಪು ಕಜಿಪು ಬಾಜಿಲಿನ ತಟ್ಟಿಡುದೀದು ಪೊಸ ಕುಳ್ಟುದೀದು ಕೈ ಮುಗಿದೊಂಗಿ ವರ್ಷ ಮುಟ್ಟ ಎಲ್ಯ ಬಾಲೆಲೆಗೆ ಮದಿಮಾಳು ಪೊಣ್ಣುಳೆಗೆ ಕೈ ಕಂಜಿಲೆಗು ಉಪದ್ರವಾದೆಲು ಬರಂದಿಲೆ ಕಾಡು ಆಟಿದ ಮಾಸೆದನಿ ಮೂಡಾಯಿ ಬುಳ್ಪ ಒಡ್ಡ ಕರ್ಬ ಮುಟ್ಟ ಒಂದೆ ತೆಕ್ಕೆ ಕಲ್ಲಡ ಕೊದಂಟಿಡ ಗುದುದು ಕೆತ್ತೆಲಕ್ಕಾದು ಪಾಳೆದ ಕೆತ್ತೆ ಬರ್ದು ತಾರಾಯ್ದ ಗಂಜುಣಲ್ದಿನ ಕುಳಿಜಿ ತಾರಾಯ್ದ ಗಂಜಿನು ಕಂದನ ಕಿಳಿಚಿ ಬೇಸ್ಯ ಕಾರ್ತಿಯಲಿಂದ ಪನ್ಪನವು ಭಾರಿ ಮಲ್ಲ ಬೆನ್ನಿದ ಅವನಿ ತುರ್ತು ಕಜ್ಜ ಇತ್ತಂಡ ಆಟಿಂದ ಪನ್ನಗ ಸಾಧಾರಣ ಮಾತೆರೆಗಳ ಬೇಲೆ ಮಾತ ಮುಗಿಯುಂಡು ಆ ಪೊರ್ತುಗಾನಗ ಒಂಜಿ ನಮುನೆ ಮಾತೆರ್ಲ ಇಲ್ಲಲೇ ಕುಲ್ಲೋಡು ಆಟಿದ ತಿಂಗೊಳದ ಬರ್ಸಲಾಂಚನೆ ಅವು ಪಿರಿ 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 ಇಂದು ಬರ್ಪುನವು ಅವು ಬಾನಡು ಮುಗಲಿಂದ ಪನ್ಪುನವು ಕಡಿಯಂದೆ ಬರ್ಸ ಒಂಜೇ ಲೆಕ್ಕ ಬರ್ಪುನವು ಆಟಿದ ತಿಂಗಳು ಅವೊಂಜಿ ನಮುನೆ ಭಾರಿ ಉಷ್ಣದ ತಿಂಗಳು ಆಟಿ ತಿಂಗಳೊಂದು ಪಂಡ ಒಂಜಿ ನಮುನೆ ಬಡವುದ ತಿಂಗಳು ಆಟಿಡು ಏಪಲ ಮೂಜಿ ಸರ್ತಿ ಉಂಪುಣ ಆ ಪೊರ್ತುಡು ಐನೈನು ಸರ್ತಿ ಉಂಡುಂಡಲ್ಲ ಈಗ ಬಡ ಒಂದು ಪನ್ಪುಣವು ಕಮ್ಮಿ ಆಪುಜಿ ಆ ನಮುನೆದ ಒಂಜಿ ತಿಂಗಳು ಬರೆಗಾಲದ ತಿಂಗಳೊಂದೇ ಆಟಿನಲ್ಲಿ ಎಪ್ಪುಣವು ದಾಯಿಂದ ಪಂಡ ಆತ ಪೊರ್ತುಗಾನಗ ಸಾಧಾರಣ ಪಾಡ್ದಿತ್ತನ ಉಪ್ಪಡು ಅತ್ತಂದಾಂಡ ತೌತೆ ಇಂದು ಮಾತ ಅವು ಬೆನ್ನಿ ಅನಗನೆ ಅರೆವಾಸಿ ಮುಗಿದುಪ್ಪುಂಡು ಐಡ್ದ ಬಕ್ಕ ಒಂಜಿ ಪನಿ ಪನೀತ ಒರಿದಿ ಇತ್ತಂದಾಂಡ ಒಲಾನ್ಲ ಅಪ್ಪಳನ ಸೆಂಡಿಗೆನ ಅಂದು ಮಾತ ಸಾಧಾರಣ ಆ ಪೊರ್ತುಗಾನಗ ಪೂರಾ ಮುಗಿದುಪ್ಪುಂಡು ಬೊಕ್ಕ ಏರೆಗಳ ಬೊಡ್ಚಂದೆ ಒರಿನ ಒಲಾಂಡ್ಲ ಒಂಜಿ ನಾಲ್ ಸಾಂತನಿ ಇತ್ತಂದಾಂಡ ಐನೇ ತೂಟು ಬಾಡ್ದು ಒಲ್ಲ ಕಟ್ಟುಕುಟ್ಟು ಒಂದು ತಿನ್ನೋಡಾತಿ ಅವು ಹತ್ತಂದಾಂಡ ಒಲಾಂಡ್ಲ ನಾಲ್ ಪುಳಿಂಕಟ್ಟೆದು ಇದು ತೆರಡ ಆ ಪುಳಿಂಕಟ್ಟೆನೇ ಬೆಚ್ಚ ಮಂತದು ತಿನ್ಪುನಂಚಿತ್ತನ ಒಂಜಿ ಬರೆಗಾಲದ ತಿಂಗಳು ಅವು ಆಟಿ ಅಂಚಿತ್ತನ ಆಟಿಂದ ಪನ್ನಗ ನೆನೆಪಾಪುಂಡು ಮಾತ ಮದಿಮ್ಯಾದ ಪೋಯಿನಂಚಿತ್ತನ ಪೊಣ್ಣು ಜೋಕುಳು
ಅಪ್ಪ ಇಲ್ಲಡೆ ಬರ್ಪುಣವು ದಯಿಂದ ಬಂಡ ಮಾತ ಇಲ್ಲಡ್ಲ ಸಾಗೋಲಿಂದ ಬಂದ್ಪುಣವು ಒಂಚೂರು ಉಂತುದು ಪುಣ ಪಗ ಬೇಲೆ ಒಂತೆ ಕಮ್ಮಿ ಪುಂಡು ಅಂಚ ಅದು ಮಾತೆರ್ಲ ಅಕ್ಕಲಕ್ಕಲ ಅಪ್ಪ ಇಲ್ಲಡೆ ಪೋಪುಣ ಕ್ರಮ ಅಂಚ ಅಪ್ಪೆನ ಇಲ್ಲಡೆ ಬತ್ತನಂಚಿತ್ತನ ಆ ಪುಣ್ಣು ಜೋಕುಳು ಆಟಿ ಕುಳ್ಳಿಯರೆ ಬರ್ಪುನಿಂದ ಪನ್ಪುಣ ಒಂಜಿ ಕ್ರಮ ಅಂಚಿನ ಆಟಿ ಕುಳ್ಳಿಯರೆಂದು ಪಂಡಿದು ಪುಣ್ಣು ಜೋಕುಲು ಬೈದೇರು ಆಟಿದ ಆ ಒಂಜಿ ಬೇಂಕೆ ಅತ್ತಂದಾಂಡ ಆ ಒಂಜಿ ಆಟಿದ ಬಡ ಒಂದು ಪನ್ಪುಣವು ಮಾತೆರೆಗಳ ಬಾರಿ ಬಂಗ ಕೊರೊಂದುಂಡು ಆಂಡಲ ಆಟಿ ಆಡೊಂದೇ ಪೋಪುಂಡು ಸೋನ ಓಡೊಂದೇ ಪೋಪುಂಡು ಪನ್ಪುಣ ಗಾದೆದ ಲೆಕ್ಕ ಆಟಿ ತಿಂಗೊಲ್ದ ಆ ಒಂಜಿ ಬಂಗದ ತಿಂಗಳು ಅಂದಂದು ಆಂಡಲ ಜನಕುಲು ದಿನ ಕರಿತೊಂದುಲ್ಲೇರು ಆಟಿದ ಅಮಾಸೆ ಎಂದು ಪನ್ಪುಣವು ಆಟಿಡು ಬಾರಿ ಮಲ್ಲ ಇಸೇಸಾದ ತೋಜುಂಡು ಕಿಷ್ಕಿಂದದ ಮನ್ನಡು ಇಂಚಿತ್ತಿನ ಆಚರಣೆನು ಮೂಲು ಮಲ್ತೊಂದುಲ್ಲೇರು ಆಟಿದ ಅಮಾಸೆ ದಾನಿ ಪಾಲೆದ ಕೆತ್ತೆದ ಕಸಾಯ ಪರೋಡೆ ಆನಿ 33 ಕೋಟಿ ದೇವತೆ ಎಲ್ಲ ಬತ್ತದು ವೈಟು ಕುಲ್ವೇರಿಂದ ಪನ್ಪುನ ನಂಬಳಿಗೆ ಮಾತೆರ್ಲ ಪೋಯರು ಆ ಒಂಜಿ ಪಾಳೆದ ಕೆತ್ತೆದ ಮರದ ಕೆತ್ತೆನ ದೆತ್ತೇರು ಐತ ಕಸಾಯನು ಮಂತ್ ಪರಿಯರು ಮೆತ್ತೆದ ಗಂಜಿನ ಮಂತದು ಮಾತೆರ್ಲ ಉಂಡೇರು ಈ ನಮುನೇಡು ಆಟಿದ ಒಂಜಿ ದಿನ ಅಲ್ಪ ಕರಿಯೊಂದುಂಡು ಆಟಿದ ಬೊಕೊಂಜಿ ವಿಶೇಷ ಅಂದಕೇಂಡ ಕಡಲು ಮೀಯರೆ ಬೋಪುಣವು ಈ ಕಡಲು ಮೀಯರೆ ಪೋದು ಮಾತೆರ್ಲ ಆನಿ ಪೊರ್ತು ಕಡಲು ಮೀದು ಸುದ್ದಾಪುಣವು ಪೊಸತ್ತು ಮದಿಮೆ ಆಯ್ನಕಲು ಅತ್ತಂದಾಂಡ ಮರ್ಮಯ ಆಯ್ನಯೇ ಮಾಮಿಲ್ಲಡೆ ಬತ್ತದು ಒಂಜಿ ಕಡಲು ಮೀಪುಣಂಚಿತ್ತನ ಅಕ್ಲ ಮೈತಿದಿಯಲ್ಲೇನು ಮಾಮಿನ ಮಾತಲ್ಲಿ ತಂದು ಕಡಲು ಮೀಯರೆ ಪೋಪುಣಂಚಿನ ಒಂಜಿ ಕ್ರಮ ಅಂಚಿನ ಕಡಲು ಮೀಪುಣಂಚಿನ ಪೊರ್ತುಡು ಆಯೆ ಮರ್ಮಯ ಒಂಜಿ ಮಲ್ಲ ಬಿರ್ಸದಿಗೆ ಅಲ್ಪುನಿ ದಯಪಂಡ ಮರ್ಮ ಎಡಲ ಆತ ಮಲ್ಲ ಬೊಲ್ಲೆಲ ಉಪ್ಪುಜಿ ಅಂಡ ಮಾಮಿಲ್ಲಡೆ ಬತ್ತದ ಎಲ್ಲೇ ತಯಾರ ಪೂಜಿ ಅಂಚ ಮಾಮಿಲ್ಲ ಮೈತಿದ್ದೆ ಅಡಿಕಲೆಲ್ಲ ಮಾತಲ್ಲೇ ತೊಂದು ಆಯೆ ಕಡಲು ಮೀಯರೆಂದು ಪಂಡದು ಪೋನಗ ಮಾಮಿನ್ಲೆ ತೊಂದು ಅಲ್ಪ ಅಲ್ಪ ಇತ್ತಿನ ಸಂತೆಲೆಗೆ ಮತ ಪೋಪುನಿಗೆ ಒಂತೆ ಬಾಡ್ದು ನಾಂಡಲ್ಲ ಒಂತೆ ಅಗ್ಗೋಡು ತಿಕ್ಕನು ಅಂತೆ ಪೂದೆ ತೊನ್ವಿ ಇತ್ತಿನ ಮಾತ ಅಂಗಡಿಲೆಗೆ ಹೋದು ಅಲ್ಪ ಬಚ್ಚಿರೆ ಪೂಲು ಅತ್ತಂದಾಂಡ ಪುಗೇರೆ ಇಂದೇನು ಮಾತ ದೆತ್ತದು ಮಾಮಿಗೆ ಕೊರ್ತೆ ಹುಡುಗಿರೆ ಬಾರಿ ಪೊರ್ಲುಡೆ ಇರು ಸಂತೆ ಮತ ತೂದು ಏನ ಮರ್ಮಯ ಬೈದೆ ಎಂದು ಪಂಡದು ಪನೋಡತ್ತ ಈ ನಮುನೇಡು ಆಟಿಡು ಬಾರಿ ಪೊರ್ಲುಡೆ ಮತ ಮರ್ಮಯ ಬತ್ತದ ಮಾಮಿ ಮಕ್ಕಳನ್ನ ಮೈತಿದೆಯಲ್ಲೇನು ಮಾತ ಸಂತೆ ತಿರ್ಗಾವನಂಚಿತ್ತನ ಕಜ್ಜ ಒಂದು ಪೂರ ನಡತೊಂದುಂಡು ಮಾಮಿಗೆ ಪಂಡದು ಬಚ್ಚುಜಿಗೆ ಎನ್ನ ಮರ್ಮಯಿಂದ ಬಂಡ ಇಂಚಿನ ಬಾ ಖರ್ಚಿದೆ ಛೇ ಮರ್ಮಯಗಾತನಿಗೆ ಹೊರಯನ ಬತ್ತನೆ ಮರ್ಯಾದೆ ಮುಲ್ತುವರ ಪೋಂಡ ಯಾರು ಅಂತೂ ಮಾಮಿಗೆ ಪಂಡದು ಬಚ್ಚಿದಿಜ್ಜಿಲ್ಲ ಮರ್ಮಯಗಂತೂ ಹೊರ ಇಂಕ ಮುಲ್ತು ಪೋಂಡ ಯಾರು ಒಂದು ಪನ್ಪು ಲೆಕ್ಕ ಆಟಿದ ಒಂಜಿ ಆ ಸನ್ನಿವೇಶನು ಬಾರಿ ಪುರ್ಲುಡೆ ಮುಲ್ಪ ಕರ್ತುಲು ಚಿತ್ರಣ ಕೊರ್ತೇರು ಈ ನಮುನೆಡು ಆಟಿ ಬಾರಿ ಬಂಗೋಡು ಪೋಂದುಂಡು ಆಟಿದ ಆ ಕೇರಿಗಾನಗ ಆಟಿ ಒಂಜಿ ಪಿದಾಯಿ ಬಾಡ್ನುಂದುಂಡು ಆಟಿ ಇಂಚ ಪಿದಾಯಿ ಬಾಡ್ನು ಇಂದು ಕೇಂಡ ಅವು ಅಟ್ಟೋಗು ಬೋದು ಇತ್ತಿನ ಮಾತ ಕರಿ ಕಜಾವು ಮಾತ ಇತ್ತಿನ ಇನ್ನು ಪೂರ ಪಿದಾಯಿ ಬಾಡ್ನಂಚಿನ ಒಂಜಿ ಕ್ರಮ ಅಂಚಿತ್ತನ ಆಟಿದ ಪಿದಾಯಿ ಪಾಡ್ನಂಚಿತ್ತನ ಕ್ರಮನು ಮತ ಕರ್ತೊಂದುಲ್ಲೇರು ಜನಕುಲು ಅಂತೂ ಇಂತೂ ಆಡೊಂದು ಅಂಡಲ ಆಟಿ ಎಂಜಲ ಕರೆಂಡು ಆಟಿ ಪೋಯಿ ನೆಡ್ದು ಬೊಕ್ಕ ಸೋನ ತಿಂಗೋಲು ಬರೊಂದುಂಡು ಸೋಣ ಬತ್ತುಂಡು ಬಂಗಾರದ ಕೊರು ಕಕ್ಕಿಲೆಕ ಕೇದಾಯ್ದ ಪೂಂಬೆ ಪೀಂಕುಂಡು ಸೋಣ ಬತ್ತುಂಡು ಬಂಗಾರದ ಕೊರು ಕಕ್ಕಿಲೆಕ ಕೇದಾಯಿ ಪೀಂಕುಂಡು ಕೈ ಪೊಟ್ಟೆ ದಿഞ്ഞೊಂದುಂಡು ತಾರೆದ ಕಜವು ದೆಪ್ಪಾದು ತಾರೆದ ಮುದೆಲು ದೆಪ್ಪಾದು ತಪ್ಪು ದೀಪಾದು ಮೇಲುಗು ಮಣ್ಣು ಪಾಡೊಂದು ಮೇಲುಗು ಮಣ್ಣು ಪಾಡೊಂದು ಬೇಲೆ ಸಾಗೊಂದುಂಡು ಇಂಚ ತಿಂಗೊಳುಡು ಇಜ್ಜಾಂದು ಆಣು ಪೊಣ್ಣೊಂದು ಮಂಜೋಟಿ ಕಾಯಿಡು ಅರಸಾಟ ಒರ ಒರ ಒತ್ತೆ ಪೆರ್ಗ ಬೊಕ್ಕೊರ ಜೋಡು ಪೆರ್ಗ ಒರ ಒತ್ತೆ ಪೆರ್ಗ ಬೊಕ್ಕೊರ ಜೋಡು ಪೆರ್ಗ ಕುಡ ಚೆನ್ನೆಗೊಬ್ಬುದು ಬಚ್ಚಿನಗ
పుట్టుగొబ్బుద కవడె కాయిలెక పుట్టుద కాయిలుందే പുതരാണ്ട് തോജുണ്ടു ചെന്നത മണി കുളിത്ത് മിത്യഡ സേരുണ്ട് പൊട്ടെ പീങ്കുണ്ട് കോലൊയ്ത്തുണ്ട് പായാണ്ട് പൊട്ടെ പീങ്കുണ്ട് കോലൊയ്ത്തുണ്ട് പായാണ്ട് കീമാത്ത കണ്ടൊലെട് പായാണ്ട് കീമാത്ത ಕಂಡೊಲೆಡು ಆಟಿದ ತಿಂಗೊಳ್ಡು ಇಲ್ಲದ ಉಲಾಯಿ ಕುಲ್ಲು ನಕಲು ಕಾಂಡೆ ಲಕ್ಕನಗ ಒಲಾಂಡ್ಲ ಬರ್ಸ ಇಜ್ಜಿಂದಾಂಡ ಇಲ್ಲದ ಯಜಮಾನಿ ಕತ್ತಿ ಕೂಟುದು ಗುಡ್ಡೆಗೆ ಬೋಪುನಿ ಅಲ್ತು ತಪ್ಪುಗೊಂದರ್ಪುನಿ ಐದು ಒಕ್ಕ ಬಯಲಿಗೆ ಬೋದು ಅವಲ್ದಾನೆಲ್ಲ ಪಂತಿ ಬೆರೆದು ಇಲ್ಲಲ್ದ ಕೈಕಂಜಲಿಗೆ ಪಂತಿ ದಿಂಜಾವನ ಬುಡ್ಡ ಬೇತೆ ಕಜ್ಜಜ್ಜಿ ಅವು ಬುಡ್ಡ ಕಂಡೋಗು ಸುತ್ತುವರ್ಪುನವು ನೇಜಿ ಎಂಚಾಂಡು ಬೊಳ್ಳ ಬೂರುಂಡು ಹೊರವರ ಅತ್ತಂದಾಂಡ ಮಿತ್ತದ ಬೊಟ್ಟು ಕಂಡೊಳುಂದಾಂಡ ಈಕೆ ನೀರು ಹೆಚ್ಚಾಪನ ಸಾಧ್ಯತೆ ಉಂಡು ಇಂದೇನು ಮಾತ ಕರ್ತೊಂದು ಸೋನ ಕೈತಡೆ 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 ಬನ್ನಾಗ ಆ ಸೋಣ ತಿಂಗೊಳ್ಡು ಒಂಜಿ ನಮೂನೆ ಪನಿ ನೆಮ್ಮದಿ ದಯ ಪಂಡ ಅಪಗ ನಡ್ನಂಚಿನ ಒಂಜಿ ನೇಜಿ ಮಾತ ಭಾರಿ ಪುರ್ಲುಡೆ ಎಡ್ಡೆ ಒಂಜಿ ಬುಳೆದೆತ್ತೊಂದು ಅತ್ತಂದಾಂಡ ಆಯ್ತು ಒಂಜಿ ಸತ್ವದ ಇಂಜಿದು ಆ ಸೋಣ ತಿಂಗೊಳ್ಡು ಮಿತ್ತು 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 ಬರೋಂದುಪ್ಪುನು ಐನು ತೂಪುನನೆ ಒಂಜಿ ಪೊರ್ಲು ಏಪತುನಗಲ ದನೆಂಡ ಐಕ್ ಕ್ರಿಮಿ ಬೂರ್ಂಡ ಐಕ್ ದನೆಂಡ ಸೀಕ್ ಬರ್ಪುಣ ಅಂದು ಪಂಡದು ಇಲ್ಲಿ ದಕಲು ತೂವೊಂದೇ ಉಳ್ಳೇರು ಅಂಚಂದು ಪೊರ್ತು ಪೋಡುಂದು ಪಂಡದು ಇಲ್ಲಿದ ಉಲಾಯಿ ಸೇರ್ನಕಲು ಆ ಸೋಣ ತಿಂಗೊಳ್ಡು ಕೆಲವೊಂಜಿ ನಮನೆದ ಗೊಪ್ಪುಳೇನು ಗೊಬ್ಬುನಂಚಿತ್ತನ ಕ್ರಮ ಆ ಕಿಷ್ಕಿಂದದ ಮಣ್ಣಿಡಿತ್ತನಕಲು ಮಾತೆರ್ಲಂಚಿತ್ತನ ಗೊಬ್ಬುಣು ಗೊಬ್ಬೊಂದುಲ್ಲೇರು ಚೆಣ್ಣೆದ ಮನೆಟ್ಟು ಬೇತೆ ಬೇತೆ ನಮನೆದ ಗೊಬ್ಬುಲು ಅಂಚಿತ್ತನ ಗೊಬ್ಬುಳೇನು ಮಾತ ಗೊಬ್ಬೊಂದುಲ್ಲೇರು ತಿರಿನಕ್ಲು ಎಡೆಡ್ಡೆ ಎದುರು ಕತೆ ಪಂಡೊಂದುಲ್ಲೇರು ಏರೇರು ವಾವಾ ಬಗೆಟ್ ಬಿರ್ದದ ಬಿರ್ಸಾದಿಗೆ ದಕ್ಲಿಂದು ಪಂಡಿದು ಆ ಎದುರು ಕತೆ ಪಂಡಿದು ಕೆಲವು ಸರ್ತಿ ಇನ್ನು ಪನಂದೆ ನಾಡ್ದು ನಿಕ್ಲು ಆಲೋಚನೆ ಮಲ್ಪೊಡೊಂದು ಪನ್ಪುಣವು ಆಕಾಸೊಡು ಬೆಂಡು ಬೆದುರುಂಡೆಳ್ಳು ಸಾದಿಂದು ಪಂಡ ದಾನೆಂದು ಕೇಂಡ ತರೆ ಮಿತ್ತು ತೂಪೆರು ಜೋಕುಲು ಅಪಗ ಗೊತ್ತಾಪುಂಡು ಎಡ್ಡೆ ತೆರಿನಾಯಿವರಿ ಪನ್ಪೆ ದಾಲಜ್ಜಿ ಅವು ಮುರ್ತೆಗೆ ಪೋನಾಗ ತಿರ್ತಿಡ್ದು ಪೋಪುನಿ ಉಂಜೊಂಜಿ ಪಜ್ಜೆ ಕೇರ್ಪುಡು ಅವು ಮಿತ್ತಿಡ್ದು ಮೂರ್ತೆ ಮನ್ಪುನಾಗ ಕಲಿದೆಪ್ಪುನಿ ಆಕಾಸುಡು ಬೆಂಡು ಬೆದುರುಂಡೆಳ್ಳು ಸಾದಿಂದ ಪಂಡ ಅವು ಅಜ್ಜರ್ನ ತೋಟ 32 ಕುಂಟ ಐತ ಉಲಾಯಿ ಒಂಜಿ ಪಾಂತೆ ಗುಯ್ ಗುಯ್ ರಾ ಒಂದುಂಡು ಪಂಡ ದಾನೆಂದು ಕಿಂಡ ಐಕ್ ಉತ್ತರ ಗೊತ್ತುಪ್ಪುಜಿ ತಿರಿನಾಯಿವರಿ ಪನ್ಪೆ ಇಂದು ಬಾಯಿ ಇಂದು ಅಜ್ಜರ್ನ ತೋಟ ಪಂಡ ಬಾಯಿ 32 ಕೂಲಿಂದು ಪಂಡ ಕುಂಟ ಅಂದು ಪಂಡ ಕೂಲಿ ಐತ ಉಲಾಯಿ ಒಂಜಿ ಪಾಂತೆ ಅಂದು ಪಂಡವು ನಾಲೈ ಈ ನಮ್ಮನೆ ಪೊರ್ತು ಪೋಡುಂದಂಡ ಆ ಒಂಜಿ ದಾದನ್ಲ ಎದುರು ಕತೆ ಮಾತ ಪನೋಡು ಇಂದಕ್ಕೆ ಏಪ ಅಂದಕೆಂಡ ಈ ಮರಿಯಲೋಡು ಇಲ್ಲದ ಉಲಾಯಿಗಳು ತುಪ್ಪುನಾಗ ಅವು ಒಂಜಿ ಪೊರ್ತು ಜೋಕುಲಿಗೆ ಆಮೇಕೆ ಈಮೇಕೆ ಬೋದು ಗೊಬ್ಬರ ಪೂಜಿ ಹಿರಿಯಾಕ್ಲೇನು ಬೋದು ಒಂಜಿ ಚದಿವತ್ತುನಿ ದಾದನ್ಲ ಕತೆ ಬನ್ನೇನು ಅಪಗ ತುಂಬು ನಡತನ ಕತೆಕ್ಲೇನು ಮಾತ ಪಂಡಿದು ಕೆಲವು ಬೊಕ್ಕ ಕತೆ ಪಂಡಿದು ಗೊತ್ತಿಜಿಂದ ದಾದ ಕಟ್ಟಿನ ಕತೆ ಪಂಡಿದು ಜೋಕ್ಲೇನವ್ರ ಇಂಚಾನ್ಲ ಮಂಕ ಮರ್ಲು ಮಲ್ಪೊಡುಂದು ಪಂಡಿದು ಜೋಕ್ಲನ ಪೊರ್ತು ಪೋಯರೆ ಬೊಡದು ಹಿರಿಯಾಕ್ಲು ಮಾತ ಕತೆ ಪನ್ಪುಣಂಚಿತ್ತನ ಒಂಜಿ ಪೊರ್ಲು ಅಂತೂ ಇಂತೂ ಸೋನ ತಿಂಗಳು ಬಣ್ಣಗ ಒಂಜಿ ನಮೂನೆ ಹಿಡ್ದು ಬೊಕ್ಕಗು ನಮ್ಮ ತಯಾರಾವಡುದು ಪನ್ಪುಣ ಅಟ್ಟಣೆದಂಚಿ ಹಿರಿಯಾಕ್ಲು ಮಾತ ಉಪ್ಪೇರು ಇಲ್ಲಳಿತ್ತಿನಕ್ಲು ಆ ಪೊರ್ತುಡು ಆ ನೇಜಿ ನಡ್ನವು ಒಂಜಿ ನಮೂನೆ ಕೋಲು ಒಯ್ತೊಂದು ಬಾರಿ ಪುರ್ಲುಡೆ ಎತ್ತರಗು ಪಜಿರಿನು ಅಲ್ಪಲ್ಪ ತೋಜಾ ಒಂದು ಬರೊಂದುಂಡು ಬೇಸ್ಯಾಡು ಪೋಯಿನಂಚಿತ್ತನ ಆ ಒಂಜಿ ಬೇಂಕೆಂದು ಪನ್ಪುಣವು ಪಜಿರದ ಒರುಟು ಈ ಪೊರ್ತು ಬಾರಿ ಪುರ್ಲುಡೆ ಪಚ್ಚದ ಒಂಜಿ ಪಾವಡೆನು ಈ ಭೂಮಿಯಪ್ಪೆ ದೇಬೇರು ಪೊದೆತೊಂದೆರ ಅಂದ ಪನ್ಪಿ ಲೆಕ್ಕ ಉರುವಾರುಡು ತೂನಗ ಪಜಿರಾದು ಮಾತ ಕಂಡುಲೆಡ್ಲ ಕೋಲೊಯ್ಪುನಂಚಿನ ಸ್ಥಿತಿಟ್ ಆ ಒಂಜಿ ಕೇಯ್ಕುಲುಪ್ಪುನಂಚಿತ್ತನ ಪುರ್ಲು ಅಲ್ಪ ಪರ್ಬೋಳೇನು ಮಲ್ತೊಂದುಲ್ಲೇರು ಜನಕುಲು ಅಕಲಕ್ಲನ ನಂಬೊಳಿಗೆಗೆ ಸರಿಯಾದ ವಾ ಆಟಿದ ತಿಂಗೊಳ್ಳು ದೈವ ದೇವೇರ್ನಕ್ಲನ ಮತ ಬಾಕಿಲು ಪಾಡ್ದೇರ ಕಿಸ್ಕಿಂದ ಏನ ಸಾನ ಅಲ್ಪ ದಾಲ ಒಂಜಿ ಪರ್ವಜ್ಜಂದೆ ಪೋತುನ ಅಂಚಿನೇನು ಮತ ಸೋಣದ ಸಂಕ್ರಾಂತಿಗಾನಗ ಬಾಕಿಲ್ನ ದೆತ್ತೇರು ಸೋಣ ಕರಿದು ಬೊಕ್ಕ ಬರ್ಪುನಿ ನಿರ್ನಾಲ ತಿಂಗೊಳು ನಿರ್ನಾಲ ನಡಪುಂಡು ಪಾಯಾತಿ ಕುರಲು ಬನ್ನಂಗಾಯಿ ಆಂಡು ಪಾಯಾತಿ ಕುರಲು ಬನ್ನಂಗಾಯಿ ಆಂಡು ಕೊಡಿ ಕದಿಕೆ ಪೆಲ ಕುಕ್ಕು ಬೆದುರತ್ತ ಸದಯಿರೆ
ದಡ್ಡಲದನಾರು ಕುಡಿಕ ಪೆಲ ಕುಕ್ಕು ಬೆದುರತ್ತ ಸದೈರೆ ದಡ್ಡಲದನಾರು குரல் கணத்துது பாகதகளில்லதிஞ்சாதுலானு குரல் கணத்துது பாகதகளில்லதிஞ்சாதுலாண்டு ದುಂಬುರಿ ರಕ್ಕಸೆಗೆ ಸಾರಗಂಗಿದಾಯೆಗೆ ದುಂಬುರಿ ರಕ್ಕಸೆ ಸಾರಲಂಗಿದಲಾಯೆಗೆ ಮಾತ ಅಂಗಿಲೆನು ಕತ್ತಿರುಣೆ ಸೈತು ಬೋಯೆಗೆ ಅಂದಾತ ಗೊತ್ತಿಜ್ಜಿ ಪೂರ ನಂಬೆರೆಗ ಪೂಜಿ ಪೂರ ನಂಬೆರೆ ಪೂಜಿ ಕತೆನುಗ ದುಂಬು ರಕ್ಕಸೆ ಇತ್ತನಾದುಪ್ಪು ಆಂಡ ಸೈತೇನ್ ಪಿಕಸೆ ಸುಳ್ಳು ಸೈತೇನ್ ಪಿಕತೆ ಸುಳ್ಳು ಓ ಸೋನ ಕರಿ ನೀಡಿದ ಬೊಕ್ಕ ವರ್ಪುಣ ತಿಂಗೋಲು ನಿರ್ನಾಳ ನಿರ್ನಾಳ ಅಂದು ಬಂಡ ಆ ಪೊರ್ತುಗಾನಗ ಬುಳೆ ಮಾತ ಒಂಜಿ ನಮ್ಮನೆ ಕೂಳೋಯ್ತದು ಪೊಟ್ಟೆ ಅದು ಒಂಜಿ ಹಂತೋಡು ಆ ಪೊರ್ತುಗಾನಗ ಪೊಟ್ಟೆ ಪಿಂಕದ ಭಯ ಆದ ಬರ್ಪುಣ ಅಂಚಿತ್ತನ ಒಂಜಿ ಪೊರ್ಲು ಅಂಚಿತ್ತನ ಆ ತಿಂಗೊಳ್ಳು ಭಾರಿ ಪೊರ್ಲುದ ಒಂಜಿ ಸಂಭ್ರಮಾಚರಣೆ ಇಲ್ಲದಾಕ್ಲೆಗೆ ಮಾತ ಬುಳೆ ಬರ್ಪುಣಿಯಿಂದ ಪಂಡ ಅವು ಇಲ್ಲಾಗ ದೇವೇರು ಬತ್ತಿಲೆಕ ಆ ಪೊರ್ತುಡು ಹಿರೇಮುತ್ತದು ಮರೆನಕ್ಕನಂಚಿತ್ತನ ಒಂಜಿ ಗತಿಟಿತ್ತಿನಕ್ಲೆಗೆ ಹೊಸ ಬಾರ ಐನು ತೂನಗ ಐನು ಇಂಕ್ಲನ ಇಲ್ಲದ ಬಾಕಿಲಿಗೆ ಬರ್ಪುಂಡು ಒಂದು ಪನ್ನಗ ಐನು ಎದುಕೊಂಡಂಚಿತ್ತನ ಒಂಜಿ ಪೊರ್ಲುಂಡು ಆ ಕಟ್ಟುಕಟ್ಟಲೆ ಉಂಡು ಐನು ವಾ ಕಾರಣಗುಲ ಜನ ಮಂದೆ ಮರಪುಜೇರು ಕಿಸ್ಕಿಂದೆಡಿ ಇತ್ತಿನಕಲ್ಲ ಬಾರಿ ಪೊರ್ಲುಡೆ ಆ ಬುಳೆ ಐನು ಇಲ್ಲದಿಂಜಾವುನಂಚಿತ್ತನ ಒಂಜಿ ಕ್ರಮಕ್ಕೂ ತುಂಬ ಒಂದುಳ್ಳೇರು ಅವು ಬಾರಿ ಒಂಜಿ ಐಸಿರ ಇಲ್ಲದ ಯಜಮಾನೆ ಕಾಂಡೆ ಲಕ್ಕದು ತರೆಕ ಮೈಕ ಮೀದು ಒಂಜಿ ಮಡಿ ತುತ್ತೈತನ್ನು ತುತ್ತುದು ಒಂಜಿ ಕೊಡಿ ಬಾರೆದ ಇರೆ ಐಕ್ ಕುಡೊಂಜಿ ಎಲ್ಲಿಯ ಬಾರೆದ ಇರೇನು ದೀದು ಕಂಡದಡೆ ಪೋಪುನಂಚಿನ ಕ್ರಮ ಅಪಗ ಇಲ್ಲದಿಂಜಾವುಡುಂದಂಡ ಈಕೆ ಡೆಡ್ಡೆ ಕೆಲವು ಸುತ್ತುಲು ಮಾತಬೋಡು ಅಪಗ ಇಲ್ಲದಿಂಜಾರೆ ದಾದ ಸೊತ್ತೊಂದು ಕೆಂಡು ಅಂಚಿಂಚಿದಲ್ಲ ತುಯ್ಯರೆಜ್ಜಿ ನಮ್ಮ ಆ ಮೇಟು ಈ ಮೇಟು ನಮ್ಮ ವಾತಾವರಣೋಡು ಹೂವು ಉಂಡ ಅಂಚಿತ್ತಿನ ಎಡೆಡ್ಡೆ ಸೊತ್ತುಲು ಪೆಲತ್ತೈರೆ ಕುಕ್ಕುದೈರೆ ಐತ ಒಟ್ಟುಗು ಅತ್ತೋಸ್ದೈರೆ ಐತ ಒಟ್ಟುಗು ಇಟ್ಟೇವುದೈರೆ ಐತ ಒಟ್ಟಿಗೆ ಬೆದುರದ ಒಂಜಿ ಆತು ಪಂತಿಲೇನು ದೀಪುಣವು ಐತ ಒಟ್ಟುಗು ಒಂಜಿ ಆತು ಕದಿಕ್ಕೆ ದೇನು ಮಾತ ದೀದು ಅವೆತ ಮಿತ್ತು ಈ ಕುರಳು ದೀದು ಇಲ್ಲ ಕಟ್ಟು ನಾವು ಐನು ಸುರು ಒಂಜಿ ಮಲ್ಲ ಒಂಜಿ ಆ ಇಲ್ಲದಿಂಜಾರಂದೆ ಒಂಜಿ ಮಣ್ಣೆ ಪುಂಡು ಐನು ಕೊನದು ಇಲ್ಲದ ಒಂಜಿ ಜಾಲನ ಅಂಬಿ ಎಡ್ತದು ಬರ್ಸ ಬರ್ಪುನ ಪೊರ್ತು ಅಂಬಿ ಎಡ್ತಿಂದ ಜಾಲು ಒರಿಪುಜಿ ಆಂಡಲ ಅಂಬಿ ಅಡಿಪೋಡು ಶುದ್ಧ ಮಲ್ತದು ಆ ಮಣ್ಣಿನ ಕೊನತದಲ್ಪ ದೀಪೇರು ದುಮ್ಮುನಾನಿ ಇಂದೇನು ಮಾತ ಸಂಪಲಿಪೆರಂಡು ಈ ತಪ್ಪುಳೇನು ಪೂರ ಆಯ್ತ ಒಟ್ಟುಗು ಮುಲ್ಪ ಕರ್ತುಲು ಬಣ್ಪೇರು ದಡ್ಡಲ್ದ ನಾರು ಭಾರಿ ಅಗತ್ಯ ಇನ್ನು ಕಟ್ಟುನಿ ದಡ್ಡಲ್ದ ನಾರು ಈ ದಡ್ಡಲ್ದ ಮರತ ಇಸೇಸೆಂಚಿನ ಅಂದು ಕೇಂಡವು ಅವೊಂಜಿ ನಾರು ಅವೊಂಜಿ ಏತ್ ದೆತ್ತುಂಡಲ ಅವು ಕಮ್ಮಿ ಆಪುಜಿ ಈಯೋಡು ದೆತ್ತನ ಮರಟೆ ಬರ್ಪಿವರ್ಸೋ ದೆಪ್ಪೋಡು ತಾಂಡ ಕೆಲವು ತಿಕ್ಕಡು ದಡ್ಡಲ್ದ ಮರ್ರಜ್ಜಿಂದಂಚಾಪುನ ದಡ್ಡಲ್ದ ನಾರು ದೆತ್ತುಂಡ ಈಯೋಡು ದೆತ್ತುಂಡ ಮಗರೋರ್ಸ ಅನ್ನಕ ಪಿರಬತ್ತದ ಅಡೇಗೆ ಸೇರುನು ಕತೆಟ ಬರ್ಪುನ ದುಮ್ಮುದೊಂಜಿ ರಕ್ಕಸೆ ಸಹಸ್ರಕ ವಚ್ಚಿಂದ ಹೇಗೆ ಪುದರ್ ಐನೂಲ್ಪ ಸಾರ ಅಂಗಿದ ಇಂದ ಬಾರಿ ಪುರ್ಲುಡು ಕರ್ತುಲು ಉಪಮೆ ಕೊಡ್ತೇರು ಆಯನ ಒಂಜಿ ಅಪರಾವತಾರ ಆದು ಪೋಡಿ ಮರ ನಿಜ್ಜಿಂದಾಂಡ ವಾನಮನೆ ನಾರು ದೆತ್ತುಂದಾಂಡಲ್ಲ ನೆಟ್ಟು ಪಿರಬತ್ತದ ಸೇರುಂಡತ್ತ ಅಂಚ ಆ ದಡ್ಡಲ್ದ ಮರತ ನಾರಿನ ದೆಪ್ಪುನಂಚಿನ ಆ ಒಂಜಿ ಕತೆಕ್ ಈ ಒಂಜಿ ಆ ಒಂಜಿ ದಡ್ಡಲ್ದ ನಾರು ದೆಪ್ಪುನಗ ಐಟುಪ್ಪುನ ನಾರಿಗೆ ಈ ರಕ್ಕಸನ ಒಂಜಿ ಹೊಲ್ಪಡಿ ಕೊಡ್ತೇರು ಕತೆ ಆ ರಕ್ಕಸೆ ಬತ್ತದ ಈ ಒಂಜಿ ಮರತ ಹೊರಟುಳ್ಳೆ ನಾವು ನಿಜಾತ್ ಖಂಡಿತಾತ್ ಆಂಡಲ ಒಂದು ಒಂಜಿ ನಮ್ಮ ನಂಬೊಳಿಗೆ ಅಂತೂ ಇಂತೂ ಇಲ್ಲುದಿಂಜಾವುನಂಚಿನ ಕ್ರಮಕ್ಕೆ ಈ ದಡ್ಡಲ್ದ ನಾರು ಬೋಡು ಇಂದೆಲ್ಲ ಮಾತ ಕೊನತ್ತದು ಆ ಜಾಲಡಿತ್ತನಂಚಿತ್ತನ ಮಣಿಟ್ಟು ದೀದು ಇಲ್ಲದ ಯಜಮಾನಿ ಪೋದು ಆ ಕಂಡೊಡ್ದು ಪೊರ್ಲು ದೆಡ್ಡೆ ಕುರಲ್ಲಿನ ಮಾತ ಅಜತ್ತದು ಐನು ಕೊಣತದು ಆ ಮಾತ ಮಣಿಟದೀನ ಐಕುಂಜಾತ್ ತೇವುದ ನಾಲ್ ರಡ್ಡು ತೇವುದ ರಡ್ಡು ಕೊಡಿದಿಯರೆಂಡು ಪದುಪೆದ ರಡ್ಡು ಕೊಡಿದಿಯರೆಂಡು ಒಂಜಿ ತೆಕ್ಕರೆ ರಡ್ಡು ದಿಯೋಡು ಫಲವಸ್ತು ದಾಲ ದಿಯೋಲಿ ಇದೇನು ಮಾತ ದೀದ ಹಿಡಿದು ಬೊಕ್ಕವೇನು ಅಲ್ಪ ಜಾಲಿಡು
ಐನು ಐತ ಮಿತ್ತು ಈ ಕುರಲನ್ನು ದೀದು ಮಾತೆರ್ಲ ಒಂಜಿ ದೀಪ ಪತ್ತದು ಇಲ್ಲದಾಕ್ಲು ಬೊಕೊರಿ ಧೂಪ ಪತ್ತೊಂದು ಆ ಜಾಲಿಡ್ದು ಐನು ಇಲ್ಲದ ಉಲಾಗಿ ಪತ್ತೊಂದು ಬರ್ಪುನಿ ಬತ್ತದು ದೇವರನಲ್ಪ ದೀದು ಅತಂಡ ದೈವದ ಮಣೆಮಂಚ ಆವುದಲ್ಪ ದೀದು ಐಕ್ ಮಾತೆರ್ಲ ಒಂಜಾತು ಅರಿನು ದೆತ್ತದು ಪೂರೆರ್ಲ ಐಕ್ ದಕ್ಕದು ಕೈ ಮುಗಿದು ಐಡ್ದು ಬೊಕ್ಕ ಐನು ಕುಲ್ಲುದು ಅಲ್ಪ ಅಲ್ಪ ಕಟ್ಟುನ ಕ್ರಮ ಐನು ಆ ಕುರಲ್ದ ನೇನು ಇಟ್ಟೆಯುದ ಇರದೀದು ಐಡ್ದ ಬೊಕ್ಕ ಪೆಲತ್ತ ಇರದೀದು ಐಡ್ದ ಬೊಕ್ಕ ಕುಕ್ಕುದ ಇರದೀದು ಏತೇತಿ ಇರೆ ಉಂಡ ಐನು ಮಾತ ದೀದು ಐತ ಮಿತ್ತಿ ಒಂಜಿ ಕುರಲ್ದ ನೇನು ದೀದು ಐನು ದಡ್ಡಲ್ದ ನಾರನ್ನು ಬಲ್ಲದ ಲೆಕ್ಕ ಮಲ್ತದು ಐನು ಮಾತ ಇಲ್ಲದ ಅಲ್ಪ ಅಲ್ಪ ಕಟ್ಟುನು ಸುರೂ ಕೊನ್ನೋದು ದೈವದ ಮಣೆ ಮಂಚಾವು ಐಡ್ದ ಬೊಕ್ಕ ಇಲ್ಲದ ಕಂಡಿಲೆಗೆ ಐಡ್ದ ಬೊಕ್ಕ ನಮ್ಮ ಬುಳೆ ಮಲ್ಪುನಂಚಿನ ಹೂವು ಸಾಮಗ್ರಿಲು ಬೋಡ ಅಲ್ಪ ನಾಯಿರಿತ್ತಂಡ ನಾಯಿರಿಗೆ ಪಲಾಯಿಗೆ ಕಿದೆಕ್ ಮಾತಾದ ಬೊಕ್ಕ ಉರಿನೇನು ಕೊನೊದೈನ ಪೂರ ಪೂಜಿದು ತಾರೆದ ಕುಬ್ಬೆಟ್ಟು ಕೊನೊದು ದೀಪು ನಾವು ಈ ನಮನೆಡು ಒಂಜಿ ಬುಳೆ ಐನು ಎದುಕೊನ್ನಂಚಿತ್ತನ ಇಲ್ಲದಿಂಜಾವನಂಚಿನ ಕ್ರಮ ಇಂದು ಪೂರ ನಿರ್ನಾಲುಡಾತಂಡು ಅವು ಮಾರನೆ ಮಿದ ಉಚ್ಚೆ ಅಂದಂಡ ಆ ಪೊರ್ತು ದಿನ ತುಯರೆ ಜಿಜ್ಜಿಂದಂಡ ದಿನ ತೂದು ಇಲ್ಲದಿಂಜಾವನಂಚಿನ ಕ್ರಮ ಮಾತ ಕಿಸ್ಕಿಂದೆದ ಜನ ಮಂದೆ ಆ ಪೊರ್ತುಗಾನಗ ಇಲ್ಲದಿಂಜಾವನಂಚಿತ್ತನ ಕ್ರಮ ಮಂತದೇರು ಆತ ಮಾತ್ರ ಎತ್ತು ಬುಳೆ ಪನ್ಪುಣೇನು ನನ್ನ ದುಂಬು ಕೊಯ್ಯರೆಂದು ಪಂಡದು ಅನುವಾ ಒಂದುಲ್ಲೇರು ಏಪ ಪಜಿರಿತ್ತನಂಚಿತ್ತನ ಆ ಬುಳೆ ಅವು ಬಂಗಾರದ ವರ್ಣಗು ಬದಲಾಪುಣಂದು ಪಣ್ಣದು ತುವೊಂದುಲ್ಲೇರು ಆ ಪಚ್ಚೆ ಪಚ್ಚಡೇನು ತುತ್ತೊಂದಿತ್ತನ ಭೂಮಿ ಅಪ್ಪೆ ಏಪ ಬಂಗಾರು ವರ್ಣದ ಪಚ್ಚಡೇನು ತುತ್ವೇರೋ ಒಂದು ಪಂಡದು ಮಾತಿರ್ಲ ಕಾತೊಂದೇ ಇತ್ತಲೆಕ್ಕನೆ ಅಂಚ ಇಂಚ ಅಂದು ಪಂಡದು ಬುಳೆ ದಂಗದುಂತೊಂದುಂಡತ್ತ பச்சை மாஜிண்டு மஞ்சள் ரங்கு மகுருண்டு பச்சை மாஜிண்டு மஞ்சள் ரங்கு மகுருண்டு கண்டொலெடு புண்டு புண்டாದ ಗಿಳಿಕುಲು ಕುರಲು ರೊಂಬೊಂದು ರಾದು ಪೋ ಒಂದುಂಡು ಪುಂಡು ಪುಂಡಾದ ಗಿಳಿಕುಲು ಕುರಲು ರುಂಬೊಂದು ರಾದು ಪೋ ಒಂದುಂಡು ಸಾಲು ಸಾಲಾದ ಪರ್ದತ್ತಿ ಕಂಡೊಲೆಗು ಜತ್ತುಂಡು ಕೇತಂಬುದರ್ತದು ಬಾರು ನುಂಗೆಲುಡು ಉಳಯಾಂಡು ದಡೆದೀದು ಬೈ ಮುಟ್ಟುದಾಂಡು ದಡೆದೀದು ಬೈ ಮುಟ್ಟುದಾಂಡು ಕೊಡಿಬೇದಾಂಡು ಕೊಡಿಬೇದಾಂಡು ತುಪ್ಪೆ ಸಿರಿ ತುಪ್ಪೆ ಪತ್ತಾಯೊಳೆಡು ಬಾರಾಂಡು ಇಲ್ಲದ ಉಲೈಗು ಬುಳೆ ಬತ್ತದ ದಿಂಜಿದಾಂಡು ಆಹಾ ಏತು ಪೊರ್ಲಾಂಡು ಪಚ್ಚೆ ಮಾಜಿಂಡು ಬಂಗಾರು ವರ್ಣಗು ಬುಳೆಂದ ಪನ್ಪುನವು ತಿರುಗಿನಿಂದ ಅನಗ ಆಹಾ ಬುಳೆ ಇಲ್ಲಡೆ ಬರ್ಪುನಂದು ಪನ್ಪುನಂಚಿನೊಂಜಿ ಐಸಿರ ಅಲ್ಪ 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 ಜನ ಕಡ ಪುಡ್ದಾಂಡು ಎಲ್ಲೆ ಕಂಡ ಕೊಯ್ಯರೆಗೇನ್ ಕಂಡ ಕೊಯ್ಯರೆಂದು ಪನ್ನಗ ಆತ್ನೇಟ ವಾ ಒಂಜಿ ನೇಜಿ ನಡೆದು ಇಲ್ಲಲ್ಲ ಮಣಿಪನ್ನೆ ಕುಳೊಂದಿತ್ತನ ಪೊಣ್ಣು ಪೊಂಜೋಲೆಗು ಅಂಜೋಲೆಗು ಮಾತ ಬಾರಿ ಗೌಜಿ ಅಪಗ ಕೇಕ್ ಜಪ್ಪು ನೀನು ಅಪಗ ಪರು ಜಂದನ ಪರ್ದತ್ತಿಲೆಗೆ ಮಾತ ಪೋದು ಪರು ಪಾಡ್ಪದಾತನ್ನು ತಯಾರಾದು ಅಂತುದೇರು ಕಂಡೊಲೆಗೆ ಪರ್ದತ್ತಿ ಪತೊಂದು ಪೊಂಜನಕ್ಲನ ದಂಡು ಜೈದಂಡು ಅಲ್ಪಲ್ಪ ಕ್ರಮ ಮಲ್ತೊಂಡೇರು ಕಂಡೊಗು ಜಪ್ಪುನಗ ಬಾರಿ ಒಂಜಿ ಪೊರ್ಲುದ ಕ್ರಮ ಉಂಡು ದಯಪಂಡ ಕೆಲವೆರನ್ನ ಕೈ ಪೊಲ್ಸು ಎಡ್ಡೆ ಪೂಜಿ ಅಕಲು ಕೈ ಬಾಡಿ ಇರಂದಂಡ ಅವು ಬೇಲೆ ದುಂಬೆ ಬೋ ಪೂಜಿ ಅವು ಕೆಲವರೇನು ತುಯ್ಯರಂಡು ಇಂಚಿನಾಯಿ ಮುಟ್ಟಿ ಎಂದಂಡ ಕೇಯಿ ಸಾಕುಜಿ ಐಕೆ ಸುರು ಇಲ್ಲದ ಯಜಮಾನಿ ಎತ್ತದು ಐನಾತ ಬೇಗ ಈ ಒಂಜಿ ಪೊರ್ಲುಡೆ ಕೇಯಿ ಬತ್ತದು ಬೆಚ್ಚೋಡು ಉಲಾಯಿ ಊರಾಡಂದು ಬಂಡದು ಕೇಯಿ ನಾಯನೆ ಕೊಯ್ಪೆ ಒಂಜಿ ಸೂಡಿ ಕಟ್ಟುವೆ ಐಡ್ದು ಬಕ್ಕ ಜಪಡಾಯರೆ ಪನ್ಪೆ ಬೇಲೆ ದಕ್ಲು ಮಾತ ಜಪ್ಪೇರು ಬಾರಿ ಪೊರ್ಲುಡೆ ಕಂಡ ಸಾಗೋಲಿ ಬುಳೆ ಐನು ಕೊಯ್ಯೊಂದುಲ್ಲೇರು ಜನ ಮಂದೆ ಬಾರಿ ಗೌಜಿ ಒಂಜಿ ಮೇಟು ಮಿತ್ತಿಡ್ದು ಪಕ್ಕಿಲ್ನ ರಾಸಿ ಬುಳೆ ಆಂಡಿಂದು ಪಣ್ಣಗ ಪಕ್ಕಿಲಿಗೆ ಒಲ್ತು ಏರು ಪಣ್ಪೇರಿಂದ ಗೊತ್ತಿಜ್ಜಿ ನಾಲು ಮೇಡ್ದಲ್ಲ ಬರ್ಪುಂಡು ಎಂಕ್ಲೆಗೆ ತಿಕ್ಕನ ಒಂಜಿ ಪೊರ್ತುಂದು ಪಂಡದು ಗಿಳಿಕುಲು ರಾವೊಂದು ಬತ್ತದು ಇಡೀ ಕುರಾಳನ್ನು ಪತ್ತೊಂದು ಹೋಗ್ಪುಂಡು ಇಲ್ಲಲ್ಲ ಜೋಕ್ಲೇನು ಮಾತ ಜೋರು ಮಲ್ಪುಂಡು ಪೋಳೆ ಅವಳು ಕಂಡದ ಬರಿಟುಂತುಲೆ ಒಂಜಿ ತಿಪ್ಪಿ ಬತ್ತೊಂದು ಉಂತುಲೆ ಒಂಚೂರು ತಿಪ್ಪಿ ಒಟ್ಟುಲೆ ಇತ್ತನ ಪೂರ ಬುಳೆ ನಾವು ಹಾಳು ಮಲ್ತೊಂದು ಉಪ್ಪುಂಡು ಅಂಚ ಜೋಕ್ಲು ಮಾತ ಬತ್ತದು ತಿಪ್ಪಿ ಒಟ್ಟೊಂದು ಉಪ್ಪೇರು ಆತ ಮಾತ್ರ ಎತ್ತು ಒಂಜಿ ಮೇಯ್ಟ್ ಆ
ನಿರ್ನಾಲ ಕರಿದು ಆ ಬೊಂತಿಯೋಲು ಬನ್ಪುಣಂಚಿತ್ತನ ಆ ಪೊರ್ತುಗಾನಗ ಬುಳೆ ಬೊಂತಿಯೋಲು ನೈಕ್ ಬುದರ್ ಆ ಪೊರ್ತುಗಾನಗ ದಾನೆಂದು ಕೇಂಡ ಬರ್ಸಲಾತ ಕೆಲವು ಸರ್ತಿ ಬುಡ್ದು ಪೂಜಿ ಬರ್ಸ ಬುಡ್ಡು ಬಚ್ಚಾವು ಇಲ್ಲದಕ್ಲೆಗೆ ಒಂಜಿ ಪೊರ್ಲುಡು ಬುಳೆ ಬೆಚ್ಚ ಉಲಾಯಿ ಉರುಂಡು ಓಲಮಿನಿ ಬರ್ಸ ಬತ್ತಂದಾಂಡ ಇತ್ತ ತರೆ ಬೆಚ್ಚ ಏರೆಗೆ ಬೋಡು ಆ ಬುಳೆನು ಕೊಯ್ದು ಬೆಚ್ಚೋಡು ಉಲಾಯಿ ಬೂರೋಡು ಪಂಡದು ಆ ತೊಡುಟು ಎವ್ವೆಪ್ಪುಡು ಆ ಅಂಗಡು ಮಾತೆರ್ಲ ಸೇರ್ದು ಕೇಯ್ನು ಕೊಯ್ಯೊಂದುಲ್ಲೇರು ಕೇಯ್ನು ಕಟ್ಟೊಂದುಲ್ಲೇರು ಕೇಯ್ನು ತುಂಬುದು ಜಾಲ್ಗ ಪಾಡಿಯರು ಆ ಪೊರ್ತುಗಾನಗ ಜಾಲನು ಮಾತ ದುಂಬೆ ಸರಿಮಂತು ದುಪ್ಪೇರು ಮಣ್ಣದ ಜಾಲು ಬರ್ಸೋಗ ಪೂರ ದಾನೆಕ್ಕೆ ದಾನೆ ಅದು ಉಪ್ಪುಂಡು ಒಂಜಾತು ಮಡಲು ಪಾಡ್ದು ಇತ್ತೇರಿಂದಾಂಡಲ ಮಡಲೇನು ಮಾತ ದೆತ್ತದು ಕೊಟ್ಟುಡು ಪತ್ತದು ಪೆರೆಸಿದು ಮುಟ್ಟಿಡು ಒಲಾಂಡ ಮಲಮಲ್ಲ ಕಲ್ಲಿತ್ತಂದಾಂಡ ಇನ್ನು ಹಾಕದು ಮಣ್ಣು ಪಾಡ್ದು ಕೆಲವೊಂಜಿ ತಿಕ್ಕಡಿ ಎತ್ತು ತಗ್ಗಿ ಇತ್ತಂದಾಂಡ ಐನು ಪುಳಿ ಮನಿಟ ನಾಲು ಪುಳಿ ಪಾಡ್ದು ಪೊರ್ಲುಡು ಐನು ತಟ್ಟು ಮಂತದು ಐಕ ಅಂಬಿ ಎಡ್ತದು ಉಪ್ಪೇರು ಅಂಚಿತ್ತನ ಜಾಲಗೆ ಬುಳೆ ಬತ್ತದು ಬೂರುಂಡು ಪಡಿದೀಪೇರು ನೋಪೇರು ಐನು ದೆತ್ತದು ದಕ್ವೇರು ಐನು ಮಲ್ಲೆಡು ಬೈತ ಮುಟ್ಟೆ ಕಟ್ಟುವೇರು ಆ ಬಾರನು ದೆತ್ತದು ಉಲಾಯಿ ಪಾಡುವೇರು ಐಡ್ದು ಬೊಕ್ಕ ಒಂಜಿ ರಡ್ಡು ದಿನ ಕರಿದು ಆ ಬಾರನು ಬುಣ್ಗಾವೇರು ಐನು ಪಿರ ಪಡಿಕ ಪಾಡುವೇರು ಐನು ಕೈಸಟ್ಟಿಡು ದೆತ್ತದು ಪಾರಾದು ಐಟಿತನ ನೊಕ್ಕೆ ಬೇತೆ ಐಟಿತನ ಜಳ್ಳು ಬೇತೆ ಎಂದು ಮಂತದು ಎಡ್ಡೆ ಬಾರಂದು ಬನ್ಪುಣ ಉಂಡ ಅಂಚಿತನ ಎಡ್ಡೆ ಬಾರನ್ನು ದೆತ್ತದು ಇಲ್ಲದ ಉಲಾಯಿ ಕೊನಪೇರು ಅಲ್ಪ ಪಾಡುವೇರು ತುಪ್ಪೆಡು ಪಾಡುವೇರು ಐಕೆ ಸಿರಿ ತುಪ್ಪೆ ಅಂದು ಬನ್ಪೇರು ಅಂಚನೆ ಕದಿಕೆ ಕಟ್ಟುವೇರು ಕದಿಕೆದ ಉಲಾಯಿ ಪಾಡುವೇರು ಅಂತೂ ಇಂತೂ ಬುಳೆ ಅಂದ ಪನ್ಪುನವು ಎಣೆಲದವು ಬತ್ತದ ಇಲ್ಲದ ಉಲಾಯಿ ಸೇರ್ದಾಂಡು ಎಣೆಲದ ಬುಳೆ ಉಲಾಯಿ ಸೇರ್ದ ಆಂಡಿಂದ ಆಂಡಲ ಐಡ್ದು ಬೊಕ್ಕದ ಸುಗ್ಗಿದ ಬುಳೆತ ಅಟ್ಟನೆಂದ ಪನ್ಪುನವು ಆ ಪೊರ್ತುಡು ನಡತೊಂದೇ ಉಪ್ಪುಂಡು ದಾಯ ಪಂಡ ಸುಗ್ಗಿದ ಬುಳೆ ಅವು ಎಣೆಲು ಕೊಯ್ನ ಬೆರಿಕೆ ಅವಡು ದಯಂದ ಪಂಡ ಸುಗ್ಗಿಡು ಕೆಲವೇರು ಬಿತ್ತುವರಿಗೆ ಕೆಲವೇರು ನಡ್ಪೇರಿಗೆ ಕೆಲವು ನಲ್ಲೇ ಬರ್ಪುಣ ಕಂಡ ಇತ್ತಂದಾಂಡ ಆ ಪೊರ್ತುಡ ಈಕ ನಡುಡಾಪುಂಡು ನಡ್ಜಿಂದಾಂಡ ನಲ್ಲೇ ಬರ್ಪುಂಡು ಅಂಚ ಕೆಲವು ಗಂಡುಲೇಡು ಬಿತ್ತು ನಾವು ಅವು ಬಿತ್ತನ ಎಡ್ಡೆ ಕಂಡ ಅವಡು ಐಕದಲ್ಲ ನಲ್ಲೇದಲ್ಲ ಬರ್ಪುಜಿಂದ ಇತ್ತಂದಾಂಡ ಬಿತ್ತು ನಾವು ಬೊಕ್ಕ ಅನುಕೂಲ ತೂದು ಬೊಟ್ಟಿ ಗಂಡಲು ಮಾತಾಡಂದಾಂಡ ಹೆಚ್ಚ ಬಿತ್ತುನವೇ ಅಂಚ ನರಮಾಣ್ಯರು ಆ ಪೊರ್ತುಗಾನಗ ಭಾರೀ ಪೊರ್ಲುಡು ಈ ಒಂಜಿ ಸುಗ್ಗಿದ ಅಟ್ಟಣೆ ಮಂತೊಂದುಲ್ಲೇರು ಬೆಣ್ಣಿದ ಬೇಲೆಗೆ ಸುಗ್ಗಿದ ಬೆಣ್ಣಿದ ಬೇಲೆಗೆ ಜತ್ತೊಂದುಲ್ಲೇರು ಒಂಜಿ ಮೈಟ್ ಸುಗ್ಗಿಗೆ ನೇಜಿ ಪಾಡ್ನ ಎಂದಾಂಡ ಐಕೆ ನೇಜಿ ಪಾಡ್ನ ಗೌಜಿ ಬಿತ್ತುನ ಎಂದಾಂಡ ಐಕೆ ದಪ್ಪುನ ಗೌಜಿ ಮಾತಾಡ್ದು ವಿಶೇಷ ಇಂಚಿನ ಅಂದ ಕೇಂಡ ಜನಕುಲೆಗೆ ಆ ಪೊರ್ತು ಒಡು ಬತ್ತನ ಕಂಡವು ಎಣೆಲಿದ ಬುಳೆ ಮನ್ಪೆರೆ ಬಾರಿ ಸುಲಭ ಅವು ಮಲ್ಲದಲ್ಲ ಬಂಗಜ್ಜವು ದಂಬೇಲು ಪುಡದು ಪುಡು ನೀರು ಬುರ್ದು ಪುನಗ 4-5 ಸಾಲು ಮಂತದು ಎಡ್ಡೆ ಕಂಡಂದಾಂಡ ಎಡೆಗೆ ನಡ್ರೆ ಲಾಪುಂಡು ಅಂಡ ಸುಗ್ಗಿ ಅಂಚತ್ತು 500 ದತ್ತದು ಅವನಿ 2 ಸಾಲ ಅಂಡ ಯಾರುಜಿ ಅವು ಮುಟ್ಟೋಡು ಐಡ್ದು ಬಕ್ಕ ಐನು ಸಾಲು ಬತ್ತದ ಐಡ್ದು ಬಕ್ಕ ಅವು ಕೋರು ನಾಡೆ ಮುಟ್ಟ ಕಂಡ ಒಂಜಿ ಕಡಿಮೆ ಅಂದ ಬಂಡ 7 ಸಾಲ ಆಪುಂಡು ಆ ಪೊರ್ತುಗಾನಗ ಮಾತ ಇಂಚಿಡ್ದು ಒರಿಯೊರಿಯನ್ನ ಕಂಡಗು ಅಕಲಕಲ್ನ ರಡ್ರಡ್ಡು ಜೋಡು ಒಂಜೊಂಜಿ ಜೋಡು ಎರು ಬೋರ್ಲು ಮಾತ ಯಾವುಜಿ ಅವಾಗ ನೆರೆಕಾರೆ ತಕ್ಲೇನು ಮಾತ ಲೆತ್ತಿದೇರು ಅಕಲ್ನ ಇರ್ಲೇನು ಮಾತ ಕೊಣತಿದೇರು ಆ ಇರ್ಲೇನು ಕೊಣತಿದು ಅಲ್ಪ ಕಟ್ಟಿದು ಬಾರಿ ಪೊರ್ಲುಡು ಸುಗ್ಗಿದ ಬಾರಿ ಜೋರುದ ಗೌಜಿದ ಬುಳೆ ಅವೊಂದುಂಡು ಆ ಪೊರ್ತುಡು ಮಾತ ದಪ್ಪುನ ಸೊರಗೇನು ಕಾಂಡೆ ಲಕ್ಕೆರೆ ಗೊತ್ತಿಜ್ಜಿ ಓ ಹುಂ ಫಡ ಫಡ ಓ ಹುಂ ಮಾತ್ ಒಂದು 4 ಮೆಟ್ಲಕ್ಕೇನು ನಂಚಿನ ಸ್ವರ ಕಾಂಡೆ ಲಕ್ಕನ ಬೆರಿಕ್ ಅವಳು ಮೂಲು ಸುಗ್ಗಿದ ಕಂಡುಡು 4 ಮೆಟ್ಲ ಎರುದಪ್ಪು ನಂಚಿನ ಸ್ವರ ಎಡೆಡ್ಡೆ ಬಿಗಿನ ಇರುಕುಲು ಕೆಲವು ಲಾಚಾರ ಕಟ್ಟಿನ ಇರ್ಲು ಆ ಲಾಚಾರ ಕಟ್ಟಿನ ಇರ್ಲೇನು ಪಿರಾವುಡು ದಪ್ಪುನಿ ಎಡ್ಡೆ ದಾತಿತ್ತು ನಾವು ಒಂಜಿ ಎದುರುಡು ಪೋಪುಣವು ಆ ಎದುರುಡು ದಪ್ಪುನ ಏನೋ ಒಂಜಿ ಬಿರ್ಸಾದಿಗೆ ಬೇತೆ ಎನ್ನ ಎರು ಇಂಚ ಪೋಪುಂಡು ತುಲೇನು ಅಂತೂ ಇಂತೂ ಈ ಕಂಡ ಸಾಗುಳಿಂದ ಪನ್ಪುಣ ಈ ಸುಗ್ಗಿದ ಬೆಣ್ಣಿ ಬಾರಿ ಗೌಜಿಡು ನಡತೊಂದುಂಡು ಅಂತೂ ಇಂತೂ ಈ ಪೊರ್ತುಗಾನಗ ಆ ಸುಗ್ರೀವಾಗ ದಾನೆಂಡಿಂದ ಕೇಂಡ ಆನಿ ಪನ್ನಂಚಿತ್ತನ ಪನ್ನ ಪಾತೆರ ನೆನೆಪಾಂಡು ಎಂಚಿನ ಬೇಸ್ಯ ಕರಿದು ನಿರ್ನಾಲ ಮುಟ್ಟ ನಂಗೆ ಅವಕಾಶ ಉಂಡು ಪಗ ರಾಮದೇವರಿಗೆ ಬಂತೆ ನಿರ್ನಾಲ ಮುಟ್ಟ ನಂಗೆ ದಾಲ ಮಲ್ಪೆರೆ ಆಪುಜಿ ನಿರ್ನಾಲ ಕರಿ ಬೊಕ್ಕ ಬರ್ಸ ಬನ್ನಿ ತಗ್ಗಾಪುಂಡು ಅಪಗ ದಾನೆಂಡಿಗೆ ದಾದ ಮಾತಿನುದುಚೆ ಗಾಳಿ ಬಾರದ ಪರ್ದು ಪಣ್ಣಿನೇ ಉಂಡೋ ಬೆನ್ನಿದ ನಡುಟಲ ಬೈದೆ ಸುಗ್ರೀವೇ ಗಾಳಿ ಬಾರದ ಪರ್ದು ಪಣ್ಣೆನೇ ಉಂಡು ಉಂಡು ದೇವರೇ ಗೆಂದಾಳಿ ಬೊಂಡೋಲು ದಾಯ ಕಣತ ಬಣ್ ಓ ದೇವರೇ ಈ ಗೆಂದಾಳಿ ಉಂಡು ನೀ ದಾಯ ಕನತ
ನಿನ್ನ ಒಂಜೊಂಜಿ ಜಂಬರುಲುಂಡು ನಿನ್ನ ಒಂಜೊಂಜಿ ಜಂಬರೊಡು ಕಟ್ಟಿಡೆಂಚಿನ ಬಜಿಲಾ ನಾವೆಂಚಿನ ಕಟ್ಟಿಡ ಬಜಿಲ್ಲ ಬತ್ತೊಂದು ಒಯ್ದನ ಆಡಡೆಗೆ ಎಲ ಕತೆನೆ ಎಲ್ಲ ಕತೆನೆ ಅಚ್ಚಿ ಬೆಲ್ಲಲ ಉಂಡು ಬೇತೆ ಬೇಲೆಲ ಇಜ್ಜ ನಿಕ್ಕದಲ್ಲ ಬೇತೆ ಬೇಲೆ ಇಜ್ಜ ಮಾರಾಯ ಬೇತೆ ಬೇಲೆಲ ಇಜ್ಜ ನಿಕ್ ಓ ಮಾರಾಯ ಓ ಮಾರಾಯ ಏರೆಗಿ ತಿಂದು ತಿನ್ಪಿನೇರು ಬನ್ ನೇನು ಏರೆಗು ಯಾನದನೆ ಏರುವ ನೇನು ತಿನ್ಪುಣೇರು ದಾದ ಜೋಕ್ಲಾಟಿಗೆನಾ ದಾದಂದು ನಿನ್ನ ಜೋಕಲಾಟಿಗೆನ ನಿನ್ನ ಸಂಗತಿ ದಾದ ಪಣಗೇಂದ್ರ ರಾಮೆ ಪಂಡೆ ಸುಗ್ಗಿದ ಬೆಣ್ಣಿದ ಗೌಜಿ ನಿರ್ನಾಲ ಬೋಪುಣಂಚಿತ್ತನ ಪೊರ್ತು ಆಂಡಲಾನಿ ಕಾಲಗು ಪನ್ನಂಚಿನ ಪಾತೆರ ನೆನೆಪಾಂಡ ಸುಗ್ರೀವಾಗ ರಾಮದೇವರಿಗೆ ಯಾನ ಪಣಪೆ ಯಾಮ ರಾಮದೇವರ ನಡೆ ಪೋದು ಎಂಕಲವಾಯಿನಂಚಿತ್ತನ ಕಜ್ಜೋನೆ ಎಂಕಲು ಬೆನಡೊಂದು ಪನ್ಪುಣಂಚಿತ್ತನ ಆ ನೆನೆಪಾಗಿ ಆ ಬೆಣ್ಣಿದ ತುರ್ತದ ನಡುಟ್ಲ ಸುಗ್ರೀವೆ ದಾನೆ ಮನ್ಪು ಎಂದು ಕೇಂಡ ಬುಳೆ ಕಾಣಿಕೆದ ಲೆಕ್ಕ ಒಂಜಿ ಆತು ಸೊತ್ತುಲೇನು ಮಾತ ಪತ್ತೊಂದು ಬೋಪೆ ಕೈಟ್ ಬೊಂಡ ಕೆಲವು ಬೊಂಡುಲೇನು ಪತ್ತೊಂದು ಬೋತೆ ಆಯ್ತಾ ಒಟ್ಟು ಒಂಜಿ ಕೈಟ್ ಬಜಿಲದ ಕಟ್ಟು ಪತ್ತೊಂದು ಬೋತೆ ಗಾಳಿ ಪರಂದು ಅವು ಗಾಳಿದನೇ ಪರಂದು ಆಯ್ತಾ ಒಟ್ಟುಗು ಬಾರಿ ಚೀಪಾಯಿ ನೀಡಿದ ಐನೇ ಪತ್ತೊಂದು ಬೋತೆ ಅವೇತ ಒಟ್ಟುಗು ಬೆಲ್ಲಲ್ನ ಪತ್ತೊಂದು ಬೋತೆ ಇಂದೇನು ಮಾತ ಪತ್ತೊಂದು ಪೋತಿನಿ ಮಾತ್ರ ಎತ್ತು ಐನು ರಾಮದೇವರ ನಡೆ ಪೋದು ಐನು ಎದುರು ದೀಪೆ ಏರೆಗಿಂದು ರಾಮದೇವರಿಗೆ ಏನಾಗ ಪನ್ಪೇಂದು ಈರೆಗೆ ಪರಿಯರೇನು ರಾಮದೇವರ ಪನ್ಪೇರು ವಾ ಒಂಜಿ ಅವಸ್ಥೆ ಮಾರೆ ನೀನು ಪೂರ ಪತ್ತೊಂದು ಬೈದ ತಂದು ಏರೆಗೆ ಬಡಾದು ಈ ನಮನೆ ಪಣ್ಣೆನೇ ಹೇಗಿತ್ತದು ಈ ನಮನೆ ಗಾಳಿ ಬಾರದ ಪರಂದಿನ ಪತ್ತೊಂದು ಬೈದ ಈತ ಮಲ್ಲ ಬೆಲ್ಲದ ಕಟ್ಟೆ ತುಂಬೊಂದು ಬೈದ ಈ ನಮನೆ ಬೊಂಡೊಲಿನ ಮತ್ತ ಪತ್ತೊಂದು ಬೈದ ಇಂದು ಏರೆಗೆ ಎಂಚಿರೆಕ್ಕೆ ಈ ವಾಂದೆಕ್ಕೆ ಬಡದು ಪತ್ತೊಂದು ವೈದಾನ್ ಆ ಪುರ್ತುಗಾನಗ ಸುಗ್ರೀವೆ ಪನ್ಪೆ ಸ್ವಾಮಿ ಎಂಕುಲಿ ಹಳ್ಳಿ ಡಿಪ್ಪುನಗ್ಲಿ ಎಂಕ್ಲೆಡ ಬೇತೆ ದಾದಂಡು ಪನ್ಲೆ ಸ್ವಾಮಿ ಕೊರಿಯರೆ ಎಂಕುಲ್ ದಾದ ಬೇನೊಂದುಲ್ಲನ ಐನೇ ಎಂಕುಲಿ ರೇ ಕೊರಡು ಅಂಚಾದಪ್ಪನಾಗ ಆತ ದೂರೊಡ್ದು ಬತ್ತದು ಎಂಕ್ಲೆಗೆ ಬೋಡಾದ ಮಲ್ಲ ನರಮಾನ್ಯ ಆದ ಇರು ಬೆಂದಿನಾರು ಈ ಪೊರ್ತು ಇರೆಗೆ ಒಂದು ಪಂಡದು ಕೊರಿಯರೆ ಎಂದು ಕೊಣತ್ತು ನಾವು ಬಕ್ಕೊಂಜಿ ಬಾರಿ ಮಲ್ಲ ಐಸುರ ಸುಗ್ರೀವನ ಮೋನೇಡಿ ತೋಜುನು ದಯಪಂಡ ಹಳ್ಳಿ ದಾಖಲಿಂದ ಪನ್ಪುನಲ್ಪ ರಾಮದೇವಿಯರು ಬೈದಿನ ದೂರದ ಪೇಂಟೆ ಹಿಡ್ದತ್ತ ಅಯೋಧ್ಯೆ ಹಿಡ್ದು ಅಂಚಾದಪ್ಪನಾಗ ಹಳ್ಳಿ ದಾಖಲಿಗೆ ದುಂಬೆ ಒಂಜಿ ಗೌಜಿ ಪೇಂಟೆ ದಾಖಲೆ ಬರ್ಪೇರಿಂದ ನನಗಾಕ್ಲಿಗೆ ದಾದ ಕೊರ್ಪು ನಿಂದು ಪೇಂಟೆ ಹಿಡ್ದು ತಿಕ್ಕಂದು ನೆನು ಕೊರ್ಪು ನೀನು ಅಂಚ ಸುಗ್ರೀವನ ಮೋನೇಡಿ ಲಂಚಿನ ಒಂಜಿ ಐಸುರಂಡು ಅವು ದಾದ ಊರ್ದ ಬೊಂಡ ಸ್ವಾಮಿ ಊರ್ದ ಒಂಜಿ ಬೊಂಡ ಅದಾ ಬನ್ನಂಗ ಐನ ಬೊಂಡ ಐನು ಸುಗ್ರೀವೆ ವಿವರಣೆ ಮನ್ಪೆ ಬನ್ನಗ ಸ್ವಾಮಿ ಒಂದು ಅಂಚಿಂಚಿನ ಬೊಂಡತ್ತು ಒಂದು ಊರುಡು ಎಂಕುಲು ಸಾಂಕದು ಕಿದೆತ್ತ ಗೊಬ್ಬರ ಪಾಡ್ದು ಐನು ಬಾರಿ ಪೊರ್ಲು ಬೊಣ್ಣೆ ಪಾಡ್ದು ಸಾಂಕನ ಬಾರಿ ಒಂಜಿ ಚೀಪೆದ ಬೊಂಡ ಅವು ಮಾತ ಜಾತಿ ಉಂಡಾಯ್ತು ಈ ಬೊಂಡ ತುಯ್ಯರಡೇರೆ ಗೊತ್ತಾಪುಂಡು ಹೆಡ್ಡೆ ಜಾತಿ ಗೆಂದಳ್ಳಿ ಬೊಂಡ ಈ ಗೆಂದಳ್ಳಿ ಬೊಂಡದ ನೀರ್ನು ಇರು ಪರಡು ಎಂಕುಲು ಬಾರಿ ಪೊರ್ಲುಡಿಂದ ಕೆತ್ತು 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 ಕೆತ್ತದು ಕೊರ್ಪ ಐನು ಕೆತ್ತದು ಕೊರ್ನಾಡೆಗೆ ಆಯ್ತಾ ಮೋನೆ ಅವು ದಾನೆ ತರೆ ತರೆ ತರೆದು ನನ್ನ ದಾನೆ ತಿಪ್ಪಿ ತೋಜುನು ನನಗ ಈ ನಡೇಗೆ ಹೊಟ್ಟೆ ಮಲ್ತದು ಆ ನೀರನ್ನು ಈರು ಪರಡು ಸ್ವಾಮಿ ಆ ನೀರು ಪರಿಯರಂದಾಂಡ ಗುಯಲ್ದ ನೀರು ಪರ್ನಗ ಪನಿಯರೆಂಡು ಬೊಂಡದ ಬೊಂಡದ ನೀರು ಕೊರ್ನಗಿಂಚ ಅನ್ಕೊಂಡು ಅಮೃತದ ಲೆಕ್ಕ ಉಂಟು ಸ್ವಾಮಿ ಅಂಚೆತ್ತನ ನೀರು ಪರೋಡು ಅವಿಡ್ದು ಬೊಕ್ಕ ಯಾನದಿನ ದಾಯಕನ ಇದ್ದೀನಿ ಗೊತ್ತುಂಡೆ ಇರೆಗೆ ಕೊರಿಯರೆ ಈ ಬೊಂಡನು ಈ ಬನ್ನಂಗ ಈ ನಡೆಗೆ ದರ್ತದು ಆಯ್ತಾ ಬಾವಿನ ಪೊರ್ಲು ಪೆರೆಸೋಡಿಯನ್ ಈ ಬಾವಿನ ಪೆರೆಸಿದು ಅಡೇಗೆ ದೀವಡು ಅವಿಡ್ದು ಬೊಕ್ಕ ಒಂಜಿ ಮಲ್ಲ ಪಾತ್ರಗು ಪಾಡ್ದು ಈ ಕೊನೆಯದಿನ ಬೆಲ್ಲ ಉಂಡತ್ತೆ ಇಂದೇನು ಐನೋತ್ ತಿಳಿಪೊಡು ಪೆರೆಸೋಡು ಅವು ನಯ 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 ಅದು ನಮ್ಮ ಕೈಟ್ ಪತ್ತನಾಗ ಜಾರು ಲೆಕ್ಕಂತನ ಆದು ಆಡೆ ಮುಟ್ಟಗಲ ಬೆಲ್ಲುನು ಪೆರೆಸಿದ ಐನ್ಲ ಆ ಪಾತ್ರೆಗೆ ಬಾಡೋಡು ಅವಿಡ್ದು ಬೊಕ್ಕ ಈ ಒಂಜಿ ಪರಂದ ಕನ ಇದೆತ್ತ ಯಾನು ಗಾಳಿ ಬಾರೆದ ಇಂದೇನು ಸಣ್ಣ ಪೂಲು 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 ಮಲ್ತು ಬಾಡು ಐನೈಕ್ ಪಾಡ್ದು ಅವಿಡ್ದು ಬೊಕ್ಕ ಒಂಜಿ 4 ಪುಂಡಿ ಬಜಿಲನ್ನು ದೆತ್ತದ ಐಕ್ ಪಾಡು ಐನು ಪಾಡ್ದು ಬಾರಿ ಪುಳುಡು ಐನು ಮೊರೆಕ್ಕವಡು
ಐನು ಮಿನಿ ತಿಂದರಡ ರಾಮದೇವ ಇರು ವಾಕಾರಣಗಳ ಬೊಕ್ಕ ಬುಡ್ರೈರ್ನೇ ಬುಡ್ರೈರ್ ಇಂದು ಸ್ವರ್ಗೊಡ್ಲ ತಿಕ್ಕಂದು ಪನ್ಪುನಾಡೆ ಮುಟ್ಟಗೈತ ರುಚಿ ಉಂಡು ಪಂಡದು ಆ ಹಳ್ಳಿಡ ಬುಳೈನಂಚಿನ ಸುಗ್ರೀವೆ ರಾಮಗ್ ದೇನು ತಿನೋಡು ತಿನೋಡು ತಿನೋಡುಂದು ಆ ಅಂಗು ತೋಡು ಉಲಾಯ್ಡು ಬರ್ಪು ಲೆಕ್ಕ ವರ್ಣನೆ ಮಲ್ಪೆ ರಾಮದೇವಿರ್ದಾನೆ ಪೊಸತ್ತ ಬೊಂಡ ಬರ್ಪುನು ದೇನು ತೂದು ಆರ್ನ ಮನಸ್ಸಿಡು ಆರು ಇಂಚೆ ಎನ್ನು ಇರು ಬೊಂಡ ಪರ್ಪಿನ ಮಟ್ಟು ವಯ್ಯಾರೊಲೆನು ಕೇಂಡಿರಾಮ ಲಕ್ಷ್ಮಣರು ಮನಸ್ಸುದುಳಾಯಿಡೆ ತೆಲಿಕೆ ಬತ್ತುಂಡಲ ಮನಸ್ಸುದುಳಾಯಿಡೆ ತೆಲಿಕೆ ಬತ್ತುಂಡಲ ಅವೆನು ತೋಜಾ ಒಂದೆ ಏತು ರೀತಿ ತುಂಡಲ ಇಂಬೆ ಪಾತೆರದ ರೀತಿ ಬೊಂಡಗುಪ್ಪಂದು ಅಕ್ಲೆ ಗೊತ್ತುಂಡವು ಈತಿ ಪಣ್ಣಾಡೆ ಮುಟ್ಟ ಬೊಂಡದಾಲ ಇಜ್ಜಿ ಅಂಡ ಪಂಡಂಡಾರಿಗೊಲ್ಲ ಬೇಜಾರ ಅಂಡ ಇಂಬೆ ಪಾತೆರದ ರೀತಿ ಬೊಂಡಗುಪ್ಪಂದು ಪಾತೆರಡು ಬಾರಿ ಬಿರ್ಸೆ ಬೇದ ಸಾತ್ರಲು ನಿಂಬೆ ಕಲ್ಪಂದಿ ನೆಟ್ಟಾಂಡು ಬೇದ ಸಾತ್ರೊಲೆನು ಇಂಬೆ ಕಲ್ಪಂದಿ ನೆಟ್ಟಾಂಡು ಕಲ್ತುದುಂಡನ ಬೆರ್ಮದೇವೆರೆನ ಬಾಯಿ ಕಟ್ಟ ಒಂದೆ ಬುಡ್ತಾಯೇ ಬೆರ್ಮದೇವೆರೆನ ಬಾಯಿ ಕಟ್ಟ ಒಂದೆ ಬುಡ್ತಾಯೇ ಅಂದು ಈ ಪೊರ್ತುಗು ರಾಮದೇವೆರ್ಲ ಲಕ್ಷ್ಮಣೆಲ ಉಲತ್ತು ಉಲಾಯ್ಡು ತೆಲಿಕೆ ತೆಲ್ತೊಂದುಲ್ಲೇರು ದಾಯಬಂಡಂಬಿಯ ಸುಗ್ರೀವೆ ಪನ್ನೆಟ್ಟು ಆಯನ ಒಂಜಿ ಮುಗ್ಧತೆ ತೋಜುಂಡು ಹಳ್ಳಿಡಿತ್ತಿನಾಯೆ ಅಂಚಾಯನ ಹಿಡ್ದಾದು ಆಯಗೊಂಜಿ ಎಂಬೆ ಪರ್ಜೆರ್ದು ಬೆಕ್ಲಿಗೆ ಕೊರ್ನಾಗ ಯಾನ ಒಂಜಿ ಎಡ್ಡೆ ರೀತಿ ಕೊರ್ಜಿಂದ ಅಂಡ ದಾಯಿಂದ ಪನ್ಪುಣ ಆಯನ ಅಂಗು ತೊಡು ಅವು ದೆತ್ತು ತೋಜುಂಡು ರಾಮಗ್ಲ ಗೊತ್ತಾಂಡು ಲಕ್ಷ್ಮಣಗ್ಲ ಗೊತ್ತಾಂಡು ಗೊತ್ತಾದಾಕ್ಲಿ ಉಲತ್ತುಲಾಯ್ಡು ತೆಲ್ತೊಂಡೇರು ಬಿ ಪನ್ನಾಡೆ ಮುಟ್ಟಕದ ಒಂಜಿ ವಿಶೇಷ ಮೂಲು ಇಜ್ಜಿನ್ನಾಂಡಲ್ಲ ಈ ಒಂಜಿ ಬೊಂಡೋಡು ಆಯ ಪನ್ನೆಕ್ಕೆ ಬಡದಂಡಲ ನಮ್ಮ ಒಂಜಿ ದೆತೊನಡಾಪುಣುಂದು ದಯಪಂಡ ಭಿನ್ನಾಟಿಗೆದ ಊರುಟು ಒಂಜಿ ಇಲ್ಲಡೆ ಬತ್ತನ ಭಿನ್ನೇರ್ನಕ್ಲೆಗೆ ಕೊರ್ನಗ ಪರ್ನಗಾಕ್ಲಿ ದಾನೆಲ್ಲ ವ್ಯತ್ಯಾಸ ಇತ್ತನಲ್ಲ ಪರ್ನಗ ಎಡ್ಡೆತ್ತನಿಂದೇ ಪನ್ಪೇರು ಆ ರೀತಿಡು ರಾಮದೇವಿರ ರಾಮೆ ದಾನೆ ಮನ್ಪೇರು ಕೇಂಡ ಐನು ಪರ್ಪೇರು ಅವೆಡ್ದು ಬೊಕ್ಕ ಸುಗ್ರೀವನ್ ತೂಪೇರು ತೂಪುನಿ ಮಾತ್ರ ಎತ್ತು ಆಯ್ಡ ಒಂಜಿ ವಿಚಾರದ ಬಗ್ಗೆ ಅಲ್ಪ ಕೇನುವಿರು ದಾಯ ಕೇಂಡ ಈ ಪೊರ್ತುಗಾನಗ ಈ ಬತ್ತನಂಚಿನ ಉದ್ದೇಶದಾದನ್ಲ ಒಂಜಿ ಉಪ್ಪೊಡತ್ತ ಉದ್ದೇಶ ಇಜ್ಜಂದೆ ಈ ಬೈದಿನ ಎತ್ತತ್ತ ಅಂದು ಪನ್ಪುನ ಆ ಪಾತೆರುನ ಪೊರ್ತು ರಾಮದೇವಿರು ಕೇಣುವಿರು ಈ ಬರ್ಸನನ ಪಿರಮುಖ ಒಂದು ಬತ್ತುಂಡು ಬುದ್ಧಿ ನನದ ಸಂಗತಿನ ದಾದಾದು ಪಿನ್ಕಾದು ಬತ್ತ ನನದ ಸಂಗತಿನ ದಾದಾದು ಪಿನ್ಕಾದು ಬತ್ತ ಯಾನಿನಿ ಇದ್ದೆ ಬೋಲೆ ಬುಡಿಯಡ ಮಾತಿರಿಡೆ ಬತ್ತದೆತ್ತನಗ ಕಡಮೆಡುಂಜಪ್ತೆ ಕರಿವಂಚಾದು ಬೇಗ ಮುಂದೆ ರೋಡು ರಾವಣನ ಮೈಟೇತು ಎಲು ಮಾಸ ಏತಾಯತಿಗಲೆದಪ್ಪ ಏತು ನೆತ್ತೆರು ಏತು ರೊಂಕಾದು ತೂಪಿನ ಕುಳೆ ಎಂಕ್ಲೆ ಜವಣೆರಿನಿ ಬುದ್ಧಿ ಎಂಚಂಚಿನ ಬಿರ್ದು ಬಿರ್ಸಾದ ಮಾತ ಎಂಕಲ್ ಅಲ್ಪ ಉಲ್ಲೇರು ಲೆಪುಡಾವೆ ಬರಡೀರು ಕಣ್ಣಿಡು ತೂದು ಪಳ್ಳೆ ಬರಡೀರು ಈರ ಕಣ್ಣಿಡು ತೂದು ಪಲ್ಲೆ ರಾವಣನ ದಂಡೇತು ಮಲ್ಲೆಡು ಬರಡು ಕಣ್ಣ ಸೋರಿಗೆಗು ಬೂರಡು ಅಪಗನೇ ಬತ್ತು ದೊರಿಯೊರಿಯನು ನೆಲ ಕೊಂಜುಂಜೆ ಪೆಟ್ಟು ತರ್ತದು ಬೊಂಡು ಸೀಂಟಾಯ್ ಜಿಮಿನಿ ಅಪಗನೆ ಅಕಲೇನ ಪತ್ತದು ಒರಿಯೊರಿಯನೆ ಹಾಕದು ಬೊಂಡು ಸೀಂತಾ ಒಂದೇ ಪೋವೆರ ಈರ ನನು ಲೆಪ್ಪೊಡಿಂಚಾಂದು ಚಿಟಿಕೆ ಹಾಕದು ಬಂಡೆ ಸುಗ್ರೀವೇ
ಬತ್ತನಂಚಿನ ಕಚ್ಚದಾನೆಂದು ಪಂಡದು ರಾಮದೇವರಿಗೆ ನಂಚಿತ್ತನ ಪೊರ್ತುಡು ಸುಗ್ರೀವೆ ಪನ್ಪೆ ದೇವರೇ ಆ ಪೊರ್ತುಡು ಪನ್ನಂಚಿತ್ತನ ಪಾತೆರದ ಲೆಕ್ಕನೆ ಇನಿಕಾಲೊಗಾನಗ ದೂರಾಂಡು ಬರ್ಸ ದೂರ ಅದು ಪುನಗ ನಮ್ಮ ಕಜ್ಜ ನಮ್ಮ ಮುಂದೇರಿಸವಡತ್ತೆ ಎಂಕ್ಲೆಗೆ ಬೆಣ್ಣಿದ ತುರ್ತಂಡು ಸುಗ್ಗಿದ ಬೆಣ್ಣಿದ ಪೊರ್ತು ಅಂಚ ಬಂಡದು ಇರೆಗೆ ಪನ್ನಂಚಿತ್ತನ ಪಾತೆರೆಗೂ ತಪ್ಪರೆ ಎಂಕ್ಲೆಗೆ ಆಪುಜತ್ತ ಅಂಚ ಅದು ಪುನಗ ನಮ್ಮ ಆಯ್ನಾತ ಬೇಗ ಕೆಲಸ ಮುಂದೇರಿಸವಡು ಅಪ್ಪೆನ ಸೀತೆನಾಯಿ ರಾವಣೆ ಕೊಣತೆಂದು ಪನ್ಪುನ ಸತ್ಯ ಎಂಕ್ಲೆ ಗೊತ್ತುಂಡು ಆಯ್ ಓಲುದೀತೆ ಓಡೆ ಪೋತೆ ಎಂದು ಪನ್ಪುನೇನು ತೆರಿಪಾದ ಕೊರ್ಪೆ ಎಂದು ಯಾನಿರಿಗೆ ಭಾಷೆ ಕೊರ್ತೆ ಅಂಚಾಯನ ಹಿಡ್ದಾದ ಎಂಕ್ಲನ ಜವಣೇರು ಮಾತು ಅಲ್ಪ ಉಳ್ಳೇರು ಯಾನು ಒಂಜಿ ಓಲೆ ಮಿನಿ ಬುಡಿ ಅಂದ ಅಕ್ಲಿಡೆಗೆ ಬರಿಯರೆ ಸುಮಾರು ದಿನ ಪೋವು ಒಂಜಿ ವಾರಗಟ್ಟಲೆ ಪೋವಡೆ ಕಳಕ್ಲು ಮಾತ ಬನ್ನಾಗ ಅಂಚಂದು ನಮ್ಮ ಕಜ್ಜುಗು ನಮ್ಮ ಪಿರ ಪಾಡ್ಯ ಅಂದ ನಮ್ಮತ್ತೆ ಮುಲ್ಪ ನಿರ್ನಾಲಡುಲ್ಲ ನನ್ನ ಪೋಂಡೊಂದು ನನ್ನ ಮುಜಿನಾಲ್ ತಿಂಗಳು ಕರಿದುವು ಅಂಚಾದ ನಮ್ಮ ಕಡಿಸವು ನಾವು ಸಮತ್ತು ಆಯ್ನಾತು ಬೇಗ ಯಾನು ಓಲೇನು ಬುಡ್ಪಾವೆ ಎಂಕಲ್ನ ಜವಣೇರ್ನ ಬಿರ್ಸಾದಿಗೆ ದಾನೆಂದು ಪನ್ಪುಣೆ ನೀರು ತೂವೋಡು ಅಕಲ್ದಲ್ಲ ಸಾಮಾನ್ಯದಕ್ಲು ಮಿನಿ ಹತ್ತು ಅಕಲು ಮಲಮಲ್ಲ ಬಿರ್ದದ ಬಿರ್ಸಾದಿಗೆ ಇತ್ತನ ಅಕಲು ಓಡೆ ಮುಟ್ಟ ಅಂದಕೇಂಡ ರಾವಣನಂಚಿನ ರಕ್ಕ ಸೇರ್ನಕ್ಲು ಬತ್ತಿರಂದ ಅಕಲ್ನ ತರೆಟ್ಟು ಪತ್ತದ ಕಾರ್ನ ನೆಲಕ್ಕೆ ಹಾಕದು ಅಕಲ್ನ ಮಂಡ್ಯದ ಬೊಂಡು ಸಿಂತಾವು ನಾಡಿ ಮುಟ್ಟದ ಯೋಗ ಯೋಗ್ಯತೆ ಇತ್ತನಕ್ಲು ಆತ ಮಿನಿ ಮನ್ಪಾಯಿಜಿ ಆ ನೀರು ಪಣ್ಣ ಪಾತೆರದ ಲೆಕ್ಕ ಏನನು ಇಂಚಲೆಪ್ಪುಲೆಂದು ಬಂಡದು ಕೈಟಿ ಚಿಟಿಕೆ ಬಾಡ್ದು ಬಂಡೆಗೆ ಸುಗ್ರೀವಿ ಬಂಡ ಆತ ವಿಶ್ವಾಸೋಡು ರಾಮದೇವರಿಗೆ ಕೊರ್ನಂಚಿನ ಪಾತೆರನು ಈ ಪೊರ್ತುಗಾನಗ ಯಾನು ಸಂದಾವೆಂದು ಪನ್ಪುನ ವಿಶ್ವಾಸೋಡು ಸುಗ್ರೀವೆ ಪಣ್ಪೆ ಎಂದು ಪಂಡದು ರಾಮದೇವೇರು ಅವಮಾರ ಐಕ್ ಪೋಯಿಂದು ಪಂಡೇರಾ ಅತ್ತು ರಾಮದೇವೇರು ಸುಗ್ರೀವೆ ಪಂಡಿನೇಟ್ಟು ಇಸ್ವಾಸೊಡೆ ರಾಮೆ ಪಂಡೆ ಈ ಪಂಡಿನತ್ತುಂದು ಈ ಪಂಡಿನ ಅತ್ತುಂದತ್ತು ಸೀತೆ ಓಳುಳ್ಳಾಳು ಪನ್ಪಿನೆನು ದುಂಬು ತೆರಿಯೊಣಡತ್ತ ಮಾತೆರೆನು ಕೂಡೊಂದು ಪೋಪಿನೋಡೇಂದು ನಮ ಮಾತೆರೆನು ಕೂಡೊಂದು ಪೋಪಿನೋಡೇಂದು ನಮ ಸೀತೆ ಇಜ್ಜಾಳ್ಡ ನಮ ಪೋದೇತ್ ಮಲ್ತುಂಡದಾನೆ ಸೀತೆ ಇಜ್ಜಾಳ್ಡ ನಮ ಪೋದು ಏತ್ ಮಲ್ತುಂಡ ದಾನೆ ಪೆರಜನನಂಕು ಅಂಚಾದ್ ಎಂಕಿಂಚ ತೋಜುಂಡು ಎಂಚ ಎಡ್ಡ ಬಿರ್ಸಾದಿಗೆದ ಏರೆನಾಂಡಲ ದುಂಬುಲಂಕೆಗ್ ಒರಿಯನು ಕಡಪುಡುದು ದುಂಬುಲಂಕೆಗೊರಿಯನು ಕಡಪುಡುದು ಸಂಗತಿನು ಪಿನೊಡು ಈತ ವಿಶ್ವಾಸೋಡು ಸುಗ್ರೀವೆ ಪಣ್ಪುಣ್ಣೆ ರಾಮದೇವೇರು ಪಣ್ಪೇರು ಅಂದಪ್ಪ ಈ ಪಣ್ಪುಣ ಮಾತ ಸಮ ನಿನಡ ಇತ್ತನಂಚಿನ ಜವಣರಿಗಂಚಿನ ಬಿರ್ದುಂಡು ಬಿರ್ಸಾದಿಗೆಂಡು ಅಕಳಂಚಿನ ತಂಕಲ ಉಂಡು ಅಂಡದಾನೆ ಲಂಕೆ ಓಲುಂದು ಇನಿ ಮುಟ್ಟ ನಿಕ್ಲಿಯರನ್ಲ ಪೋತಾರ ಯಾನಂತೂ ಕೇಂದ್ರನೆತ್ತಂದೆ ಲಂಕೆ ಓಲುಂಡು ಯಾಂತೂ ತುಜಿ ಅವಾಗ ನಮ್ಮ ಅಮಸರವಂತದು ಎಂಚಲಾಂಡದು ಬಂಡದು ಪೋಪುಣಿ ಅಲ್ತು ದಾನಕ್ಕೆ ದಾನೆ ಆಪುನ ಬೇಲೆ ಎತ್ತವು ಅವಾಗ ನಮ್ಮೊಂಜಿ ಸಂಗತಿ ಅನ್ಬೋದು ಎಂಚ ನಮ್ಮ ದುಂಬು ತೆರಿಯೋಡು ಸೀತೆ ಓಳುಲ್ಲಂದು ಪನ್ಪುನಂಚಿನ ಸತ್ಯ ನಮ್ಮ ದುಂಬು ತೆರಿಯೋಡು ಲಂಕೆದಯ ಎಂದು ಪನ್ಪುನವೇ ಕೇಂದ್ರನೆತ್ತಂದಾಯ ಲಂಕೆಡೆ ಕೊನದು ದೀತೇನಂತ ಬೇತೆ ಒಲ್ಲ ದೀತೇನೆ ಅಂದು ಗೊತ್ತಿಜ್ಜಿ ನಿಕ್ಲ ಜವಣೇರು ಸುಮಾರು ಜನ ಒಳ್ಳೆರಿಂದ ಪನ್ಪುಣೆಯನ್ನು ಕೇಳಿ ನಡೆದು ಬೊಕ್ಕ ನಿಕ್ಲು ಓಲು ದೀತೆರಿಂದ ಪನ್ಪುಣೆಯನ್ನು ನಮ್ಮ ಸುರೂ ತೆರಿವು ಲೆಕ್ಕ ಒಂಜಿ ಕಜ್ಜಬೆ ನೋಡು ಐಕ್ ಸರಿಯಾದ ಒಂಜಿ ಎಡ್ಡೆ ಯೋಗ ಯೋಗ್ಯತೆ ಇತ್ತನೆಯನ್ನು ಏರೆನಾನ್ಲ ಅವರಿಯನ್ನು ಕಡಪುಡುದು ನಾಲೂರು ತಿರುಕುನಲ್ಪ ಕೈಕಾರು ಬಚ್ಚಂದೆ ಪೋಪುಣಂಚಿತ್ತನ ಸಾಮರ್ಥ್ಯಗೆ ಇತ್ತನ ಏರಾನ್ಲ ಇತ್ತಂಡ ಅಯನು ಕೊರ್ದು ಕಡಪುಡ್ದು ಸೀತೆ ಓಲುಲ್ಲಂದು ಪನ್ಪುಣೆಯನ್ನು ನಮ್ಮ ತೆರಿಯು ನೋಡು ಸುರುಟು ಐನ್ ತೆರಿ ನಡೆದು ಬೊಕ್ಕ ನಮ್ಮ ದುಂಬ ಆಪು ನಾವು ಎಡ್ಡೆ ಅಂಚಂದು ಒಂಜಿಂಡು ಇತ್ತ ಈ ಬೇಲೆಗೆ ಪೋಡುಂದಂಡ ಆತ ಸುಲಭದ ಮಿನಿ ಆಪುಜಿ ಪಣಿತಿ ಎಡ್ಡೆ ಬಿರ್ಸಾದಿಗೆ ಬೋಡು ಆಗೊಂಜಿ ಆತ ತಂಕ ಬೋಡು ಒಲನಾಲು ಬೂರ್ನುಂದಂಡ ಇನ್ ತಾಂಗೊಂಡ್ರೆ ಶಕ್ತಿ ಬೋಡು ರಡ್ ಕೊರಿಯರ್ಲಾಗಿ ತೀರೋಡು ಬೀರ ಅಂಚಿತ್ತನ ತಂಕ ಇತ್ತನ ಎತ್ತಂದೆ ಸಾಮಾನ್ಯದ ಏನಿಗೆ ಕೊರ್ದು ಕಡಪುಂಡ ನು ಮತ್ತು ಆಪುಣ ಪೋಪುಣಂಚಿನ ಬೇಲೆ ಹತ್ತು ಸುಗ್ರೀವ ಅಂಚಾದು
ನಮ್ಮ ಒಟ್ಟುಗು ಅಮಸರ ಮಲ್ತಂಡು ಸರಿಯಾಪುಜಿ ನೆಕ್ ಸರಿಯಾಯಿನ ಒಂಜಿ ಜನ ಏರಾಂಡ್ಲ ಇತ್ತಂದಾಂಡ ಅಂಚಿನ ಏರಂಡ ಇತ್ತಂಡ ఆయన ಸುರುವರ ಕೊರ್ದುಗಡ ಪಡ್ದು ಬೊಕ್ಕ ತೂಪುನ ಎಡ್ಡೆ ಎಂದು ಪಂಡದು ನಿಕಲೆಟ್ ಏರಾಂಡ್ಲ ಅಂಚಿತ್ತನ ಇವರು ಏರಾಂಡ್ಲ ಉಳ್ಳೇನ ದಾನೆ ಎಂದು ಪಂಡದು ಒಂಜಿ ಸದರನು ಕೇನು ಲೆಕ್ಕ ಸುಗ್ರೀವನ ಮೋನೆನು ರಾಮೆ ತೂಪೇರು ಅಪಗ ಸುಗ್ರೀವೆ ಇಂಚ ಬಣ್ಪೆ ಸುಗ್ರೀವೆ ಮುಂಡ ನೆರಿ ಕಟ್ಟಾದ ತರೆ ಕಂತ ಪಾಡ್ದೊಂತೆ ಪೊರ್ತು ಮನಿ ಪಂದೆ ಕುಳ್ದು ಆಲೋಚನೆವಂತೆ ಲೆಕ್ಕ ಮನಿ ಪಂದೆ ಕುಳ್ದು ಒರೊನೆ ತರೆದಿರ್ತದಿ ಜಂಬರುನು ಮನಸ್ಸು ಮಳ್ತೆಡ ಎಂಕ್ಲೆ ಹನುಮಂತೆ ಮಲ್ಪೆ ಮನಸ್ಸು ಮಲ್ತೆಡ ಎಂಕ್ಲೆ ಹನುಮಂತೆ ಮಲ್ಪೆ ಯಾನೆನ್ನರುವತ್ತೇಂದು ಕೋಮಟಿಗೆ ಮಿನಿದಲ ಪಾತೆರುನಿ ಅತ್ತಯ್ಯ ಯಾನು ಎನ್ನ ಅರುವತ್ತೆಂದು ಕೋಮಟಿಗೆಡುದಲ ಪಾತಿರುನು ಅತ್ತು ಇಂಬ್ಯ ಸಾಮರ್ಥಿಕೆದ ಗುಟ್ಟು ಮಾತೆರೆಗೆ ಗೊತ್ತಿಜ್ಜಿ ಇಂಬ್ಯ ಸಾಮರ್ಥಿಕೆದ ಗುಟ್ಟು ಮಾತೆರೆಗಲ ಗೊತ್ತಿಜ್ಜಿ ಜಾಂಬವೆರೆಗೆ ಎಂಕ್ ಇಂಚೊಂಜಿ ನಾಲೈನ್ ಜನಕುಳೆಗೆ ಮಾತ್ರ ಗೊತ್ತು ಪುನಿಲ ಜಾಂಬವೆರೆಗೆ ಎಂಕ್ ಇಂಚ ಒಂಜಿ ನಾಲ್ ಜನಕುಳೆಗೆ ಮಾತ್ರ ಗೊತ್ತು ಪುನು ನಾಲೈನ್ ಜನಕುಳೆಗೆ ಮಾತ್ರ ಗೊತ್ತು ಪುನಿಲ ಆತ ಪೊರ್ತಾನಗ ರಾಮದೇವರನ್ನ ಮದಿಪುನು ಕೇಂಡಿದು ಸುಗ್ರೀವ ಅಡೇಗೆ ಆಲೋಚನೆ ಮಲ್ಪೇರಿಗೆ ಓ ಅಂದು ಏರೇನಪ್ಪ ಕಡಪುಡ್ನು ಸುಮಾರು ಜನ ಒಳ್ಳೇರು ಸುಮಾರು ಜನ ಒಪ್ಪುನಗೈಟ್ ಆ ಯೋಗ್ಯತೆ ಬೋಡೆ ಆ ಒಂಜಿ ಬಿರ್ತದ ಬಿರ್ಸಾದಿಗೆ ಬೋಡೆ ಇಂಚ ಆಲೋಚನೆ ಮಲ್ತೊಂದು ಚೂರು ಬರ್ತು ತಿರ್ತು ಕುಲ್ಲುದು ತೂನಗ ಆಗ ಆಲೋಚನೆ ಬತ್ತನಿಗೆ ನೆಕ್ ಸರೀತಾಯಿಂದ ಬಂಡ ಉರಿಯುಳ್ಳೆ ಹನುಮಂತೆ ಏರು ಹನುಮಂತೆ ಆಯರಗಲ್ಲ ದೂರದ ಎತ್ತು ಎಂಕ್ಲೆ ಮೆಗದಿ ನಮಗೆ ತಂಗಡಿ ನಮಗೆ ತಂಗಡಿ ನಮಗೆ ಎಂದು ಬಿರ್ಸದಿಗೆ ಉಂಡು ಬಂಡದು ಸಂಬಂಧಡೋರಿಯನ್ನು ಪುಗಾರ್ನೆ ಕರ್ತಾಜಿ ಪಗ ರಾಮಡ ಪನ್ಪುನೆ ದಯವಂಡ ಯಾನು ಏನ ಸಂಬಂಧದ ಎಂದು ಬಂಡದು ಕೋಮಾಟಿಗೆ ಹಿಡಿದಲ್ಲ ಏನೇನು ಪುಗಾರ್ನೆ ಎಂದತ್ತು ಅಂಚಿತ್ತನ ಏನ ಸಾಮರ್ಥ್ಯದ ಗುಟ್ಟುದಾನೆಂದು ಪನ್ಪುಣವು ಎಂಕು ಗೊತ್ತುಂಡು ಎಂಕನತ್ತು ಎನ್ನ ಒಟ್ಟಿಗೆ ಎತ್ತಿನ ಒಂಜಿ 4-5 ಜನಕ್ಕೂ ಗೊತ್ತುಂಡು ಅಲ್ಪ ಸುರುಟು ಜಾಂಬವೇರು ಬರ್ಪೇರು ಅವೆಡ್ದು ಬೊಕ್ಕ ನಾಳ ನೀಳೆ ಇಂಚಿತ್ತನಕ್ಲು ಮಾತ ಉಳ್ಳೇ ರೈಟ್ ಒಂಜಿ ಕೆಲವರಿಗೆ ಮಾತ್ರ ಎನ್ನ ಸರಿಯಾಯಿನ ಯೋಗ್ಯತೆದ ಗುಟ್ಟು ಮಾತ ಗೊತ್ತುಂಡು ಅಪಗ ಅವು ದಾನೆ ಪಾತಮಲ್ಲ ಬಿರ್ಸಾದಿಗೆ ಎಂದು ಬಂಡದು ಏರ್ಲ ಕೇರ್ನವೆ ರಾಮದೇವರ್ಲ ಅಲ್ಪ ಕೇಂದ್ರ ಅವು ದಾನೆ ಅಂಚಿನೊಂಜಿ ಕಡಪುಡ್ದು ಸೀತೆಯನ್ನು ತೂಪುನಾಡೆ ಮುಟ್ಟದ ಸಾಮರ್ಥ್ಯಗೆ ಆಗಿ ಉಂಡು ದಂಡ ವಾನಮ್ಮನೆಡಿ ಎಂಚ ಬಂಡ ಹೇಗೆದಲ್ಲ ಆಧಾರ ಉಂಡ ಅಪಗ ಏನ ಪುಟ್ಟುದ ಬಗೆಟ್ಟೆ ಬಂಡೇರು ಕತೆ ಏನ ತಂಗಡಿಗೆ ಜೋಕುಲಿದ್ದೆ ಅಂದೆ ಪಾಕ ಸಮಯ ಬಾರಿ ಬಂಗ್ ಹೊಡಿತಲ್ಲ ಆ ಪೊರ್ತುಡು ಪರ್ವತೋಡು ಅವಲು ಮೂಲು ಮಾತಾಕ್ಲು ಬಾರಿ ಬಂಗೋಡಾಕ್ಲು ದಿನ ಕರಿತೊಂದು ಉಪ್ಪುನ ಪೊರ್ತುಡು ದಾನೆ ಎಂಡಿದ ಕೇಂಡ ಅಕೇರಿ ಕಾಲೋಗ ಅನಗ ದೇವೇರ್ನ ತಪಸ್ಸಿಡು ಒಂಜಿ ಬಾಲೆ ಎಂಬಿಯೇ ಪುಟ್ಟಿಯೇ ಪೋಕ್ರಿ ಏನು ಬಂಡ ಪೋಕ್ರಿ ಎಲ್ಲೇಡು ಮನ್ಪಂದನ ಉಪ್ಪುರಾಟ ಎಂಬಿಯೇ ಒಂಜಿ ಮೀನಿ ಹತ್ತು ಓಲು ಬೋಂಡಲ ಮಾತೆರೆಗಳ ಉಪದ್ರಣಿ ಕೊಣೊಯ್ನ ಅಪ್ಪೆಗಲ ಬಂಗ ಅಮ್ಮಗಲ ಬಂಗ ಈ ಬಾಲ ಎಂದು ಬಂಡದು ಮಣಿಪಂದೆ ಕುಲ್ಲು ಲೆಕ್ಕಲಜ್ಜಿ ಏರು ಓಲು ಎಂಚಿನ ಸೊತ್ತುದು ಏರುಂದಂಡಲ ಇನ್ನು ಒಂಜೆಲ್ಲ ಸರಿಯಾರು ಬುಡ್ಬುಜಿ ಉಪದ್ರದ ಕಂಡೆ ಒಂಜಿ ಪಾತೆರ ಉಂಡತ್ತ ಉಪದ್ರದ ಕಂಡೆ ಅಂದ್ ಆ ನಮನೆದ ಉಪದ್ರದೆ ಆ ಪೊರ್ತುಡು ದಾನ ಎಂಡಿಂದ ಕೇಂಡ ಒಂಜಿ ದಿನ ಅಮ್ಮೆ ಪಂಡೆಗೆ ಇಂದು ವಾನಮನೆ ನಿಕ್ಕೊಂಜಿ ಚೂರು ಪಂಡ ಬಾಸೆರ್ತಾಪುಜ ಒಂಚೂರು ಸಾಧಾರಣ ಮಲ್ಲ ಒಂದು ಬೈದೆ ಬತ್ತುದುಪ್ಪುನ ಪೊರ್ತುಡು ದಾಲ ಒಂಜಿ ಉರ್ಪಿಲಿ ದಾಲ ಪಾಡಿಯರೆದ್ದಿ ನಿಕ್ಕೊಂಜಿ ವಾ ಒಂಜಿ ಬಾಸೆಜ್ಜ ಅಂದನೆ ನಿಕ್ಕೊಂಜಿ ಕೋಮಣ್ಣಂಡ್ಲ ಕಟ್ಟಿಯರೆ ಅಪ್ಪುಜ ಅಂದು ಜೋರು ಅಂತೆ ಅಮ್ಮೆಂದು
ಜೋಕ್ಲಂಚ ಮನ್ಪುಂಡ ಗೊಂಜಿ ಪನ್ಪುಣ ಪಾತೆರತ್ತ ಆ ಪೊರ್ತುಗು ದಾನ ಎಣ್ಣದು ಕೇಂಡ ಮಿತ್ತಡಿತ್ತಿನಂಚಿನ ನೇಲೆಮ್ಮೆರು ಸುಯ್ಯರಿಗೆ ಮೇನ ನೇಲೆಮ್ಮೆ ತೂದು ರಡ್ಡು ಜೋರು ಮಂತೆಯರಿಗೆ ದೇವೇಂದ್ರಿ ಜೋರು ಮಂತನೆ ಮಾತ್ರ ಒಂಜಿ ರಡ್ಡು ಪೆಟ್ಟು ಬಾಡಿಯರಿಗೆ ಆತ ಪೊರ್ತಾನಗ ಬಾಲೆ ಆ ಪೆಟ್ಟಿಗೆ ಮಗರ್ನು ಮಗರ್ದ ಪುಣ್ಯದಾನೆ ಅಲ್ಪುಣೆ ಬಾರಿ ಮಲ್ಲ ಕತೆ ಅಂಡಿ ಓ ದೇವರೇ ಎನ್ನ ಬಾಲೆ ಪೋಂಡುದು ಬಂಡದು ಮಲ ಅಂಜನೆ ಬುಲ್ಪೆರೆ ಸುರುಬತ್ತಿ ಅಲ್ಲಿಗೆ ಎನ್ನ ಬಾಲೆನಿದು ಎತ್ತೇರು ತೆಗ್ಲೆಡೆ ಪೋಂಡು ಎನ್ನ ಕೈಟ್ ಅರ್ಲೊಡಾಯಿನಂಚಿತ್ತನ ಬಾಲೆ ಈ ಪೊರ್ತು ತರ್ಕೊಡಾಯಿನಂಚಿತ್ತನ ಬಾಲೆ ಅರ್ಕದು ಪೋಂಡು ಈ ತೆಲ್ಲೆ ಪ್ರಾಯಡೆ ಕಳೆ ಒಂಡೆ ಎಂದು ಪಂಡದು ಅರಿಯ ಮುರಿಯ ಬುಲ್ಪುನಂಚಿತ್ತನ ಪೊರ್ತುಡು ಗೊತ್ತಾಂಡಿಗೆ ಎಂದು ದಾನೆ ಎಂದು ಮತ ಅಲ್ಪ ಮುಲ್ಪ ಜೋಡು ಪಂಡಿತರಿನ ಮತ ಲೆತ್ತದು ಕೇನ್ನಾಗ ಅಲ್ಪ ಗೊತ್ತಾಂಡ ಆ ಪೊರ್ತುಗು ದಾನೆ ಆಯ್ನೆ ದೋಸ ಅಂದು ಈ ನಮನೆದ ಪೆಟ್ಟು ಬೂರ್ದಿನಿ ಆ ಪೆಟ್ಟು ಬೂರ್ದಿನಿಂದ ನನಗಲ್ಪ ಒಂಜಿ ಸಂಗತಿ ಅಂಡ ಅಮ್ಮೆರೇ ಗೊತ್ತಾಂಡು ಅಂಚ ಗಾಳಿ ಸಂಚಾರ ಮಾತ ಉಂಟುಡು ಲೋಕಡು ಮಾತೆರೆಗಳ ಬಂಜಿ ಉಪ್ಪೆರ್ರೆ ಶುರುವಾಂಡು ಬಂಜಿ ಉಪ್ಪೆರ್ರೆ ಶುರುವಾದ ನೇನೆ ನಿಮಿತ್ತೊಡುಕೆ ಎನ್ನಾಗ ಒಂದು ವಾಯುದೇವರನ್ನ ಒಂಜಿ ಸೊಂದರ ಹಿಡ್ದಾದ ಆತನದ ಪನ್ಪುಣೇನು ತೆರಿದು ದಾನೆ ಮಂತೇರಿಂದ ಕೇಂಡ ಮಾತ ಸೇರ್ದು ಈ ಬಾಲೆನವರ ಜುವ ಮಲ್ಪೊಡುಂದಾಂಡು ಅಂಚ ದೇವೇಂದ್ರ ಮಿತ್ತ ಮೆರಿಲೋ ಕೊಡ್ದು ಬತ್ತೇರು ವಜ್ರಾಯುಧನು ಪತ್ತೇರು ಐಕ್ ನೀರನ್ನು ಮೈತದು ಆಯನ ಜುವಗು ಚೇತನನು ಕೊರಿಯೇರು ಅಂಚ ಮೇಲ್ ಅಕದುಂತಿ ಐದು ಬಕ್ಕ ವಜ್ರ ಶರೀರಿಯಿಂದ ಬಾರಿ ಗಟ್ಟಿದ ವಜ್ರದ ಲೆಕ್ಕಂತನ ಜುವ್ವ ಬ್ಯಾಗ ಬತ್ತಂಡು ಅಂಡ ಬ್ಯಾಗ ಜುವ್ವನೇ ಗಟ್ಟಿ ಆಯ್ನೆತ್ತಂದ ಮೇನ ಬುದ್ಧಿ ಸರಿ ಇಜ್ಜತ್ತ ಐಕದಾದ ಅಲ್ಪುನು ಅಂಚ ಐಕದಾದ ಮಲ್ಪುನಿಂದ ಕೇಂಡದು ఆయన ಎಡ್ಡೆ ಐಗುಳ್ನಡೆ ಕಡಪುಡೋಡು ಅಪಗ ಏರ್ನಡೆ ಕಡಪುಡ್ನಿ ಅಪಗ ಮತ ವ್ಯಾಕರಣದು ಮತ ತೆರಿನಾರಿ ಏರಿಂದಕೆಂಡ ಸೂರ್ಯದೇವೇರು ಅಂಚೆ ಸೂರ್ಯದೇವೇರ್ ನಡೆ ಮೇನ ಕಡಪುಡಿ ಎಂಕುಲು ಅಂಚೆ ಸೂರ್ಯದೇವರ ನಡೆ ಪೋದು ಮೇ ಮಾತ ವ್ಯಾಕರಣ ಅವು ಒಂದು ಬೋಡು ಬೋಡಿತ್ತಿನ ವಿದ್ಯುಲೇನು ಮಾತ ಮೇ ಕಲ್ತದೆ ಇತ್ತೆ ಅಂಚಿನ ಮಲ್ಲ ಉಪದ್ರ ಮಾತ ದಾಲಜ್ಜಿ ಬೊಕ್ಕ ಯಾಪ ಮುರಣಿ ಹಿಡಿದು ಬೊಕ್ಕ ಈರೇನು ತುಯ್ನ ಹಿಡಿದು ಬೊಕ್ಕ ಅವಲಾಯ ಪಂತನ ಪಾತೆರಂಡು ನನ್ನ ಇನ್ನಿಡಿದು ಬೊಕ್ಕ ಈರು ಪಂಡತ್ತಂದೆ ಬೇತೆ ಈರು ಪಂಡಲ್ಲ ಈರತ್ತಂದೆ ಇಂಕ ದೇವೇರೆ ಬೇತೆ ಇಜ್ಜಿ ಈರ್ನ ಬೇಲೆದೆ ಅದು ಯಾನು ಉಪ್ಪೆ ಈರು ಬಿರೇಳ್ಳು ತೋಜೈನೇನು ಯಾನು ತರೆಟು ತುಂಬ ಎಂದು ಪನ್ಪುಣ ಪಾತೆರನು ಪಂತೆ ಅಂಚಂದು ಮೇ ಏರು ಮಾತ ಪಂಡಲ ಅಂಚ ಮಾತ ಕೇನುಣ ಎತ್ತು ಅಂಡ ಮೇ ಅಪ್ಪೆನ ಪಾತೆರನು ಮಾತ್ರ ವಾಕಾರಣಗಳ ಮೀರು ಜೇನು ಪನ್ಪೇರು ಒಂಚಿಲ ಅಪ್ಪೆ ಪಂಡುಣನೆ ಕೇನೋ ಒಳಿಜ್ಜಿಂಡ ಬಲ್ಲಿ ಒಂಚಿಲ ಅಪ್ಪೆ ಪಂಡುನನೆ ಕೊಣ ಒಳಿಜ್ಜಿಡಬಲ್ಲಿ ಎಂಚಿನ ಯಗುಲೊಂಜಿ ಗುದ್ದು ಯಾವೇ ಬೊಕ್ಕಗದೆದಾಯೇ ತೀರ್ಥ ಮಣ್ಣುಡುತ್ತಾರೆ ಮಿತ್ತ ಬಾಣಗು ಏರೆ ತೀರ್ಥ ಮಣ್ಣೆಡುತ್ತಾರೆ ಮಿತ್ತ ಬಾನಗು ಏರೆ ನೀಂದೆ ನೀರಿಡು ತೂಟು ನಲಿಪೆ ಗಾಳಿಡುರಾವೆ ಓಡೆ ಪೋಂಡಲ ಇಲ್ಲಡೆಗೆ ಬರುವೆ ಬೇತೇರ್ಲ ಬೊಡ್ಚಿ ಇಮೆನೆ ಆವು ಎಲ್ಲೆನೇ ಕಾಂಡೆ ಬೊಳ್ಪುಗು ಬೇಗ ಕಡಪುಡುವೆ ಎಲ್ಲೆನೇ ಕಾಂಡೆ ಬೊಳ್ಪುಗು ಬೇಗ ಕಡಪುಡುವೆ ಇಂಚಿತ್ತನ ಬಿರ್ಸಾದಿಗೆ ಎತ್ತನಂಚಿನ ಹನುಮಂತನ ಬಗ್ಗೆ ಸುಗ್ರೀವೆ ಪಂಡೊಂದುಲ್ಲಿ ಅಪ್ಪೆ ಪಾತೆರುಣು ಮೀರುನಂಚಿತ್ತನ ಬಾಲೆಂಬಿಯತ್ತು ಒಂಜಿ ರಡ್ಡು ಮುಡಿ ಕಂಡ ಬಿತ್ತುವೋಪುನಂಚಿತ್ತನ ಕಂಡದಾತ ಮಲ್ಲ ಪಾದ ಎತ್ತನಿಂದಾಂಡಲ್ಲ ಇನ್ನು ಒಂಜಿ ಕಾರ್ಡ್ ತೋರ್ತೆಂದಾಂಡ ಮೂಜಿ ಕೋಲವು ತಿರ್ತು ತಾರು ಅಂಚಿತ್ತನ ಬಿರ್ದು ಬಿರ್ಸಾದಿಗೆ ಎತ್ತನಂಚಿತ್ತನ ಈ ಬಾಲೆ ಬಿ ಅಪ್ಪೆನ ಪಾತೆರುಣು ಒಂಜಿ ಈತಾಲ್ನ ಮೀರುನಂಚಿತ್ತನ ಎತ್ತು ಅಪ್ಪೆಡ ಪನಂದೆ ಒಡೆಲ ಪೋಪುಣ ಎತ್ತು ಅಂಚಾದು ಬಿಯೆ ಬಾನೋಡು ಪಕ್ಕಿದ ಲೆಕ್ಕ ರಾಯರ್ಲಾ ತೀರುಂಬಿಯಾಗ ನೀರಿಡು ಮೀನದ ಲೆಕ್ಕ ನಿಂದೊಂದು ಪೋಯರ್ಲ ಸಾಮರ್ಥ್ಯಗೆ ಎತ್ತನಾಯಿ ಅಂಚಿತ್ತನ ಬಿ ಹನುಮಂತ ಎತ್ತಂದೆ ಈ ಕಜ್ಜಗು ಬೇತೆ ಇರಲ ಆವಂದು ಅಂಚಾದ ಹನುಮಂತನ ಕೊರ್ದು ಕಡಪುಂಡ ಅವು ಒಂದು ಬಂಡದು ಕಣ್ಣದ ಆ ರೆಪ್ಪೆಲೆಯನ್ನು ಮುಟ್ಟ ಮಂತದ ಆಲೋಚನೆ ಮಂತೊಂದಿತ್ತಿನ ಸುಗ್ರೀವೇ ಅಂಚ ರಾಮದೇವರಿಗೆ ಮದಿಪುಣಗ ರಾಮದೇವರ ಪಣ್ಪೇರಿಗೆ ಅಂಚ ಎತ್ತಂಡ ಆವಪ್ಪ ತೆ ಎಂಕ ನಿಕಲ್ನ ಜವಣಿರ್ನ ಮಾತ ಮಲ್ಲ ಪೊಲಪುದಾಲಜ್ಜಿ ನಿಕಲು ಪಂಡಂದಾಂಡ ನಾವು ಅಪ್ತಂದು ಪನ್ಪುಣ ಎಲ್ಲ ಯಾನತ್ತು
ಪಕ್ಕ ತೀರ್ಮಾನದ ಎಂದಿಕೆಂಡ ಸುರು ಆಯವರ ಪೋದು ಸರ್ ಇಂಚಿನ ಜಾಗೆಡು ಸೀತೆ ಉಳ್ಳಾಲಂದು ಪನ್ಪನ ಗೊತ್ತಾಂಡ ನಂಕದ ಲೈಟ್ ಪಕ್ಕ ಮಲ್ಲ ಸಮಸ್ಯೆ ಅಜ್ಜಿಂದು ಪಂಡದು ಆ ಪೊರ್ತುಡು ಪನ್ಪೆಗೆ ಐನು ರಾಮದೇವೇರು ಆ ಒಂದು ಒತ್ತೋಣುವೇರು ಆತ ಮಾತ್ರ ಎತ್ತು ಸುಗ್ರೀವೇಲೈಕ ಆ ಒಂದು ಪನ್ಪೆ ಅಪ್ಪಗೆ ಎಲ್ಲೆದ ಕಾಂಡೆದಾನಿಗೆ ಯಾನ ಪಂಡದಿ ಡೆಗಿಲೆ ತೊಂದು ಬರ್ಪೆ ಅಂತ ಪನ್ಪನ ಮದಿಪುಲ್ನ ಸುಗ್ರೀವೇಲ ಕೊರ್ಪೆ ಅಂಚೆ ಹನುಮಂತೆ ಸಾದಿಡೆ ಆಯ ಬಯ್ಯ ಗ್ಯಾಪಲ ಬರ್ಪುನ ಪೊರ್ತುಡು ಬೋದು ಆಯ ಉಂತುನ ಸಾದಿಗೆ ಆಯನ ತಲೆತದು ವಿಷಯನು ಮಾತ ಸುಗ್ರೀವೆ ಪನ್ಪೆ ಎಲ್ಲದಾನಿಗೆ ರಾಮ ಇಂಚ ಇಂಚ ಬರಿಯರೆ ಬಂತೇರು ಇಂಚ ಒಂಜಿ ಕಜ್ಜ ಬೆನಿಯರೆ ಉಂಡುಗೆ ಅಂಚೆ ಅದು ಪುನಗ ಈ ಬರೋಡು ಅಂಚ ಹನುಮಂತೆ ಅನ್ಪೆ ಇಕ್ಕ ಆವು ತಾರು ಪಂಡಿವಕ ಯಾಪನೆ ಪಂತನ ಪಾತೆರ ಆರೆ ನಾನು ಇಂಚ ಲೆಪ್ಪೇರು ಅತಿ ನಿಕ್ಲೆ ನನ್ನ ಪನ್ಪರಂದಿತ್ತಂಡ ಯಾನು ಕಜ್ಜ ಬೆನಿಯರೆ ಬರ್ಪೆ ಅಂದು ಪಂಡದು ಹನುಮಂತೆ ಪನ್ಪೆ ಅಂಚ ಆನಿ ಇರ್ಲು ಆಯ್ ಬಂಜಾರ ಉಂಡುದು ಹನುಮಂತೆ ಜೆಪ್ಪುವೆ ಮನದಾನಿ ಕಾಂಡೆ ಲಕ್ಕದು ಮನದಾನಿ ಕಾಂಡೆ ಒಣಸಾದು ಹನುಮಂತೆ ಸಂಗತಿ ಮಾತ ಪಂಡದಾಪಿನೆ ಯಾನು ಪೋದು ಬರ್ಪೇಂದಂಜನೆನ ಕಾರು ಪತ್ಯೇ ಯಾನು ಪೋದು ಬರ್ಪೇಂದಂಜನೆನ ಕಾರು ಪತ್ಯೇ ಓ ಅಂಚನಾ ಪೋದು ಬಲ ಮಗ ಓ ಅಂಜನಾ ಪೋದು ಬಲ ಮಗ ಪೋಲ ಬೇಗ ಬಲದಾನೆ ರಕ್ಕಸಿರೆವಳು ಜಾಗೃತೆ ಪೋದು ಬಲ ಮಗ ರಕ್ಕಸೆರು ಅವಳು ಜಾಗೃತೆ ತೆರಣನೆ ಯಾವಂದು ಉಜ್ಜೇಡ್ದು ನಾರುದೆ ಪುನ ಮಲ್ಲ ಬಿರ್ಸಾದಿಗೆಲ ಬೋಡು ತೆರಣನೆ ಯಾವಂದು ಉಜ್ಜೆರಿಡ್ದು ನಾರು ದೆಪ್ಪುನ ಮಲ್ಲ ಬಿರ್ಸಾದಿಗೆಲ ಬೋಡು ಪೋಲಯಿ ಪೋಯ್ನ ಜಂಬರ ಬೇಗ ಮಳ್ತೊಂದು ಬಲ ಪೋಲಯಿ ಬೇಗ ಜಂಬರುಣು ಮಲ್ತೊಂದು ಬಲ ಪೋಯ್ನ ಜಂಬರ ಬೇಗ ಮಳ್ತೊಂದು ಬಲ ದೇವರೆಡ್ಡೆ ಮಳ್ಬಡು ನಂಬಿ ಸತ್ಯ ಕಿಸ್ಕಿಂದಾಯೇ ಉಳ್ತೋಡೆಗಳ ನಿನ್ನ ಬೆರಿಸಾಯೋ ಗುಪ್ಪಡೆಡ್ಡೆ ಪುದಾರು ಬರಡು ಎಡ್ಡೆ ಪುದಾರು ಬರಡು ನಿಕ್ಕುದು ಕಡಪುಡಿ ಅಳಿ ಹನುಮಂತೆ ಬತ್ತೇ ಎಂಚೆತ್ತಿನ ಮಲ್ಲ ಬಿಡಲ್ದ ಅಪ್ಪೆ ಅಂಜನೆ ಆ ಪುರ್ತುಗು ಹನುಮಂತೆ ಕಾಂಡೆ ಲಕ್ಕದು ಅಪ್ಪೆಡ ಇಸೇನು ಮಾತ ಪನ್ಪೆ ಕೋಡೆಗಾನಗ ಮಾಮಣ್ಣೆ ಪಂತೇರು ರಾಮದೇ ಇದ್ದರಿಗೆ ಲಾಮನ ಕಜ್ಜಗು ಬೋಡಾದು ಯಾನು ಪೋಡುಗೆ ಎಂದು ಕಡೆಸಾಯರಿಂಗ್ ಕಾಪುಜಿಂದು ಪನ್ನಗ ಅಂಜನೆ ಲೆತ್ತದು ಪನ್ಪೇರು ಆವು ಮಗ ನಮಕ ಅಂಗುಂಡು ಈ ಪೊರ್ತುಡು ಆಯನವಾಯಿನಂಚಿತ್ತನ ಕಜ್ಜೊನು ಬೆನ್ಪುನ ಮಲ್ಲ ಭಾಗ್ಯ ನಿಕ್ಕ ತಿಕ್ಕಿಡ್ದನ್ನು ದಾಂಡ ಈ ಆ ಕಜ್ಜೊಗು ಮುಂದೇರ್ಲ ಮಗ ಅಂಚಂದ ಒಂಜಿ ಜಾಗ್ರತೆ ಪೋಪುನ ಜಾಗ ಆತ ಕುಸೇಲ್ದ ಒತ್ತು ಅಕಲ್ ರಕ್ಕ ಸೇರಿ ಅಕ್ಲೆಗೆ ಒವ್ವನ ಮನೆದ ಕಪಟದ ವಿದ್ಯೆಲು ಮಾತ ಗೊತ್ತುಂಡು ಅಂಚಾದು ಪುನಗ ನಿನ್ನ ಜುವದತ್ರ ಆನಂದ ಪನ್ಪುನವು ಯಾವುಜಿ ಮುಲ್ಪ ಒಂತೆ ತರೆಗರ್ಚಿಲ್ಲ ಮಲ್ಪೊಡಾದು ಬರು ಅಂಚಾದು ಪುನಗ ಐನಾತ ಪೋಗ ಜಾಗ್ರತೆಡು ಪೋದಿ ಬರಡು ಮಗ ಆತ ಮಾತ್ರ ಎತ್ತು ನಮ್ಮ ನಂಬುನಂಚಿನ ಕಿಷ್ಕಿಂದಾಯೇ ನಮ್ಮ ಸತ್ಯ ನಮ್ಮ ಕೈ ಬುಡೈ ಅಂಚಾದು ಪುನಗ ಅಂಚಿತ್ತನ ಕಿಷ್ಕಿಂದಾಯ ಎಂದು ಪನ್ಪಿಂಚಿತ್ತಿ ಸತ್ಯೋಗು ಈ ಪೊರ್ತುಗಾನಗ ಈ ಕೈ ಮುಗಿಲ ಬೆರಿ ಬಗ್ಗಾಲ ಸೋಲೋಯ್ತನ ಸುಲ್ಮೇನು ಸಂದಾದು ಕೈ ಮುಗಿದು ಮುಲ್ತುಡ್ದು ಈ ಪಿದಾಡ್ದು ಪೋಲ ಆಯನ ಒಂಜಿ ಬಿರಿಸ ಎಂದು ಪನ್ಪುನ ಇತ್ತನ ದಾಂಡ ಉಲ್ತುರ್ದು ಓಡೆಗಳವು ಯಾವು ಅಂಚಾಯಿ ಹಿಡ್ದಾದು ಅಂಚಿತ್ತನ ಕಿಸ್ಕಿಂದಾಗಿ ಕೈ ಮುಗಿದು ಪೋಲ ಅಂದ ಪಣ್ಣಡೆಗೆ ಅಪ್ಪೆನ ಕಾರು ಪತ್ತದು ಹನುಮಂತೆ ಅಲ್ತು ಪಿದಾಡುವೆ ಆವು ಅಪ್ಪೆ ಯಾನು ಪೂದು ಬರ್ಪೆ ಪೋಯಿನ ಕಜ್ಜೋಡು ಇಂಕ ಗೆಲ್ಮೆನ ಅವಡಂದು ಪಂಡೊಂದು ಅಲ್ತು ಪಿದಾಡ್ದು ಬತ್ತದು ಮಾಮನ್ನಡ ಬತ್ತು ಪನ್ಪೆ ಪೋದು ನಮ್ಮಡೆ ಪೋಪುನ ಕಜ್ಜಗು ಯಾನು ತಯಾರಾದ ಬತ್ತೆ ನಮ್ಮಡೆಗೆ ಪೋಯಿಂದು ಪಂಡದು ಆ ಪೊರ್ತುಡು ಪನ್ಪೆ ಆ ಒಂದು ಪಂಡದು ಕಿಷ್ಕಿಂದಾಯನ ಸಾನದಡೆಗೆ ಸುಗ್ರೀವೆಲ ಹನುಮಂತೆಲ ಇರುವೆರ್ಲ ಬರ್ಪೇರು ಅಲ್ಪ ಪತ್ತು ಬಿರೇಲ್ನು ಒಪ್ಪ ಮಂತದು ಆ ಕಿಷ್ಕಿಂದಾಯನ ಸಾನದ ಎದುರುಡು ಹನುಮಂತನ ಉಂತಾದು ಸುಗ್ರೀವೆ ಕೈ ಮುಗಿಪೆ ಸೂತ್ರಾಗಿನ ಬುಳೆಯಂಕುಲು ಸೂತ್ರೈ
ಸೂತ್ರ ಆಡಿತದು ಒಡೆತು ಬರ್ಪುಣಂಚಿತ್ತನ ಬಿತ್ತು ಮುಲ್ಯಂದಿ ಲೆಕ್ಕ ಪೊತ್ತಾಯಿ ನಂದಾಲಂದು ಪನ್ಪುಣವು ತೆಕ್ಕಂದಿ ಲೆಕ್ಕ ರಡ್ಡಕಾರ ನರಮಾನ್ಯರೆಗಾವಡು ನಾರಕಾರ ಪಶುಕುಲೆಗಾವಡು ಬರ್ಪುಣಂಚಿತ್ತನ ಅಡ್ಡಾಂತರುಳಿನ ದೆತ್ತಗಲೆ ಪುಣಂಚಿತ್ತನ ಮಾಮಲ್ಲ ಸತ್ಯ ಈ ಕಿಸ್ಕಿಂದಾಯ್ ಇನಿಕಾನಗೆನ್ನ 61 ಮಾಮಲ್ಲ ಬೇಲೆನ ಬೆನಿಯರೆ ಪೋಂದುಲ್ಲೆ ಲಂಕೆಗೆ ಆಯ ಪೋಯಿನಲ್ಪಾಯಗ ಬರ್ಪುಣಂಚಿತ್ತನ ವಾನಮಣದ ವಿಘ್ನ ವಿಡ್ಡೂರ ಇತ್ತನ ನಾಡ್ಲ ಇನ್ನು ದೆತ್ತ ಕಳೆದು ಆಗ ತಾಗು ನಾವು ಇತ್ತನ ನಾಡ ಇನ್ನು ದೆತ್ತದ ಕಡಪರಾಜ್ಯಗೂ ಪಾಡ್ದಾಯ ಪೋಯಿನಂಚಿತ್ತನ ಕಜ್ಜೋನು ಗೆಲ್ಮೆನವಂತ ಕೊರಡು ಕಿಸ್ಕಿಂದಾಯ ಅಂದ ಪಂಡದು ಆತ ಮಾತ್ರ ಎತ್ತು ಒಂಜಿ ಪರಕೇಲ್ ನಾನು ತೊಗೊಂಡ್ಬೇಗೆ ಇಂಚ ಅಂದ ಪಂಡ ನನ್ನ ಇಂದೇನು ಈ ಕೈ ಕೂಡಿಸಾದ ಕೊರಂಡ ಈ ಕಜ್ಜೋಡಿಯನ್ನು 60 ಪೋದು ಗೆಲ್ಮೆನ ಒಂದು ಬತ್ತೆ ನಾಂಡ ನಿನ್ನ ಪಲಾಯಿಗೊಂಜಿ ಬುಳ್ಳಿ ಮುಚ್ಚಾವ ಎಂಕುಲು ಪೊರ್ಲುದ ಉಚ್ಚಯನು ನಿಕ್ ಸಂದಾಯ ಮಲ್ಪ ಅಂದ ಪಂಡದು ಬಾರಿ ಪೊರ್ಲುಡೆ ಆ ಕಿಷ್ಕಿಂದಾಯಗ ಕೈ ಮುಗಿದು ಸುಗ್ರೀವೇ ಹನುಮಂತನೊಟ್ಟುಗು ಬತ್ತದು ಅಲ್ತಿರ್ದು ರಾಮದೇವರ ನಡೆಗೆ ನನ್ನ ಕಜ್ಜೋಗುಂದು ಪಂಡದ ಅನುದೆತ್ತು ನೀರಿಂದ ಬತ್ತೇರಿಗೆ ಇಂಚ ಬತ್ತನ ಸುಗ್ರೀವಲ್ಲ ಹನುಮಂತಲ್ಲ ತುಯರಿಗೆ ರಾಮದೇವರು ರಾಮೆ ತೂದು ಹೋ ಬಲೆ ಕುಳ್ಳಿ ಲಕ್ಷ್ಮಣ ಬಾಜೆಲುಗು ಕಣಲೊಂತೆ ಮೊಕಲೇಗೆ ನಗ ಬಾಜೆಲುಗು ದಾಲ ಬುಡ್ಚಿರಾಯರೆ ಬಾಜೆಲುಗು ದಾಲ ಬುಡ್ಚಿರಾಯರೆ ನಮ್ಮ ಹನುಮಂತ ಗೊಂಜಿ ಅಪ್ಪಣೆನು ಕೊರ್ದು ಕಡಪುಡ್ಲೇಂದು ಸುಗ್ರೀವೆ ಪಣ್ಪಿನೆ ರಾಮೆ ಬಿರೆಲಿಡೆತ್ತಿನ ಗರುಡೆ ಪಚ್ಚೆ ಕಲ್ಲುದ ಉಂಗಿಲನು ರಾಮೆ ಬಿರೆಲಿಡೆತ್ತಿನ ಗರುಡೆ ಪಚ್ಚೆ ಕಲ್ಲುದ ಉಂಗಿರನು ಪಚ್ಚೆ ಕಲ್ಲುದ ಉಂಗಿಲನು ತೂದು ಮದಿಮೆಗ ಹುಡುಗಿರ ತನ್ಕ ತಿಕ್ಕಿನವು ತಮ್ಮಲೆನ ಮದಿಮೆಡು ಹುಡುಗಿರ ತನ್ಕ ತಿಕ್ಕಿನವು ತಮ್ಮಲೆನ ಪತ್ತು ಜುಂದೆಕ್ ನನ ಅಳೆಗಾಂಡಲ ದಾಲಗೇಲುಂಡ ತೂಕಾಂದು ನನ ಅಳೆಗಾಂಡಲ ದಾಲಗೇಲುಂಡ ತೂಕಾಂದು ಬಿರೇಳ್ದು ಪಿಂಕಾದು ಪತೊಣು ಇಂದು ನಿನಡುಪ್ಪಡು ಇತ್ತೆ ಪೋನಗ ಗುರ್ತುಗಾಂಡು ಪತೊನು ನಿನಡುಪ್ಪಡಿತ್ತೆ ಪೋನಗ ಗುರ್ತುಗಾಂಡು ಈ ನಮೂನೆಡು ಬತ್ತನಂಚಿನ ಸುಗ್ರೀವನ್ನ ಹನುಮಂತನ ತೂದು ರಾಮದೇವರು ಓ ಬರ್ತಾರ ಬಲೆ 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 ಬರ್ಪರ ಅಂದು ಕಾತುಗುಲುದಿತ್ತೆ ಬೈದರು ಅವಡು ಮೆಗ್ಗಿ ಅಲ್ಲಿ ಎತ್ತದ ಲಕ್ಷ್ಮಣ ಆಗ್ಲಿದಲ್ಲ ಬಾಜಿ ಇಲ್ದದನೆ ವ್ಯವಸ್ಥೆ ಅನ್ಪುಂದು ಪಣ್ಣಗ ಇರುವೆರ್ಲ ಪನ್ಪೇರಿಗೆ ಬುಡ್ಚಪ್ಪ ಬಾಜಿ ಇಲ್ದಲ್ಲ ಬುಡ್ಚಿ ಇರ್ನ ಈ ಮಿನ್ನೊತ್ತುದ ಸೊಲಮನೆ ಇರ್ನ ಒಂಜಿ ಪುರ್ಲುದ ಮುತ್ತುದ ಲೆಕ್ಕಂತ ನನ್ನ ಅಲ್ಲಿ ಪಾತೆರ ಕೇಂಡನೆ ಯಾರು ಈರು ಎಂಕ್ಲ ಇಲ್ಲಡೆ ಬತ್ತನ ಬಿನ್ನೆ ಈರು ಎಂಕ್ಲಿಗೆ ಬಾಜಿಯಲ್ಲಿ ಕೊರಡುದಾಲಜ್ಜಿ ಎಂಕ್ಲಿರೇನ ಆದೇರಿಪೋಡು ಇತ್ತೆ ವಿಷಯ ಅವತ್ತು ಯಾನು ಏಲ್ಯ ಕಡೆ ಸಾವಂದೆ ಈ ಪೊರ್ತು ಕಜ್ಜ ಕರಿ ಪೋಡಾಪುಂಡು ಅಂಚ ಏನು ಹಿಡ್ದದ್ದು ಯಾನು ಏರೇನು ಪಂತೇನ ಅಂಚನೆ 60 ಅನುಮೂಲೆಯಲ್ಲಿ ಎತ್ತೊಂದು ಬೈದೆ ಒಂಜಿ ಅಪ್ಪಣೆ ನೀರು ಕೊರಿಯರಂದಂಡ ಯಾನು ಕೊರ್ದು ಕಡಪುಂಡು ನಂಬಿ ಪೋದು ಬರ್ಪೆ ಎಂದು ಪಂಡದು ಆ ಪೊರ್ತುಡು ರಾಮದೇವರು ರಾಮಡ ಸುಗ್ರೀವೆ ಪಣ್ಪೆ ಅಪ್ಪಗ ಒತ್ತೋಣುವೇರು ರಾಮದೇವಿ ರಾಮೆ ದಾದ ಮಲ್ಪುಣ್ಯಪ್ಪ ಅಪ್ಪಗ ಈ ಪೋಪುಣೆ ಅಂದು ಪೋಂಡ ಒಂಜಿ ಎಲ್ಲ ತೊಡಕಾಪುಣು ಅಲ್ಪ ದಾಯಂದು ಪಂಡ ಈಯೇ ಎನ್ನಲ್ತೆ ಪೋತನ ಎಂದು ಪಂಡದ ದಾಲ ಗೊತ್ತಾಪುಜಿ ಐಕೆ ದಾನೆ ಎಂಡಲ ಒಂಜಿ ನಂಗೆ ಗುರ್ತೊಗೊಂದು ದಾನೆ ಎಂಡ ಬೋಡು ಐಕೆ ಬಡದು ದಾನೆ ಮನ್ಪೇರಿಂದ ಗರುಡ ಬಚ್ಚದ ಒಂಜಿ ಉಂಗಿಲಾರ್ನ ಕೈಟು ಪುಣ್ಗೆ ಐನು ರಾಮೆ ದೆತ್ತದು ಹನುಮಂತನ ಕೈಟು ಕೊರ್ಪೇರಿಂದ ಇಂದೇ ನೀ ಪತೋನು ಪೋದು ಸೀತೆಗೆ ನೇನು ಕೊರಡು ಇಂದು ಎಂಕ್ ಮಾಮನ್ನೆ ಕೊರನಂಚಿತ್ತು ನಂಜಿ ಹುಡುಗಿರೆ ಏಪ ಮದಿಮೆದ ಹೊರ್ತುಡು ಇಂದೇನು ಈತ ಹೊರ್ತಿ ಎನ್ನ ಕೈಟು ದೀತೆ ಇಂದು ಗೇಲ್ದ ಉಂಗಿಲ ಅಂದು ಗಿರೆತಿತ್ತೆ ಅಂಡ ಎನ್ನ ಊರು ಮಾತಾ ಬಿಡ್ತಿ ಅನ್ನ ಕಾಡುಗು ಬತ್ತೋಡು ಅದು ಬತ್ತೆ ನಂಚ ಅದು ಎಂಕೊಂದು ಗೇಲಿಜ್ಜಿ ಇಂದು ಒಲಾಂಡ್ಲ ಅನ್ಲ ಕೈಕ ಸೇರ್ನ ಹಿಡ್ದು ಬೊಕ್ಕನ್ಲ ಎಂಕದಾನೆ ಎಲ್ಲ ಗೇಲ್ ಆವದನ್ನ ಕೆಲವು ಮತ್ತು ಕೆಲವೇರ್ನ ಕೈ ಕಿತ್ತಂಡವು ಗೇಲ್ ಕೆಲವೇರ್ನ ಕೈ ಇತ್ತಂಡ ಸೋಲಾಪುಣು ಅಂಚ ಗಿರೆತದ ಆ ಒಂಜಿ ಆಲೋಚನೆ ಇಡು ಇಂದೇನು ಕೊರ್ಪೆ ಅಂದ ಪಂಡದು ಆ ಪೊರ್ತುಡು ಆ ಉಂಗಿಲೊಂದು ದೆತ್ತದು ಹನುಮಂತನ ಕೈಟು ಕೊರ್ಪೇರು ಗರುಡ ಪಚ್ಚದ ಉಂಗಿಲ ಇನ್ನಿತ ಈ ಸಂಧಿ ಇಂದು ಪಚ್ಚದ ಉಂಗಿಲ ಆ ಗರುಡ ಪಚ್ಚದ ಉಂಗಿಲನು ಆ ಪೊರ್ತು ಕೊರ್ಪೇರು ಕೊರ್ದ ಪುಣ್ಯ ಹನುಮಂತೆ ಐನ್ ದೇತೋನ್ವೆ ದೇತೊಂದು ಐನು ತೂಪೆ ತೂದು ಪನ್ಪೆಂದು ಸರಿ ಅಂಡ ಒಂಜಿ ಸಂಗತಿ ಉಂಡು ಈರು ಆರ್ನ ಕಂಡನಿ ಯಾನು ಮುಜಂದ ಎನ್ನ ಪೊಲಪುದಾಲ ಅರೆಗಿಜ್ಜಿ ಈತನೆಟ ಯಾನ ತೂತುಜಿ ಅಪಗ
ಒಂಜಿ ವೇಳೆ ಯಾನದೇನು ಕೊರ್ಂಡುಂದಾಂಡ ಇಂದೇನು ಯಾನ ಅಲ್ಪ ಕೊರ್ನಗದು ಓಲ ಮಾಯಕದಂದು ಗಿರೆಪೆರೆ ಸಾಧ್ಯಜ್ಜ ನೀನು ಎಂಚ ನಂಬೇರು ಎಂದು ಬಂಡದ ಕೇಳು ರಕ್ಕಸರ ಮಾಯಕದ ಬೋಡಿಗಿಡು ಅಂದೆ ಪಟಪತ್ತು ಪೋತಿನ ಅಮ್ಮ ಓಡ್ತು ನಡ್ಗುನ ಈ ಉಂಗಿಲೋನು ಏನನಲ ಮಾಯಕದ ಮಲ್ಲ ಮೋಸಾದು ತೆರಿಯೊಂಡ ಸೋತು ಪೋವತ್ತ ಈ ಉಂಗಿಲನುಲ ಎನನುಲ ಮಾಯಕದ ಮಲ್ಲ ಮೋಸಾಂದು ತೆರಿಯೊಂಡ ಸೋತು ಪೋವತ್ತ ದಾನುನಿಯಾನು ಗೊಂತ ಪೂಜಿಂದು ನರ್ಗುನೆನು ತೆರಿದೌಲೋ ಎಂಚಿನ ಮಲ್ಪುಣ್ಯಾನು ದಾಲ ಸೋಪಂದು ಹಾ ದಾಲ ಸೋಪಂದು ಸೋಪಂದು ಉಂಗಿಲನು ಕೊರಿಸಾತುಗಳೇ ಮೋನೆಡು ತೂಂಡ ಉಂಗಿಲನು ಕೊರಿಸಾತುಗಳೇ ಮೋನೆನು ತೂಂಡ ಸೀತೆ ಆಳಂದ ಅತ್ತಾದು ಗೊಂತಾವು ಸೀತೆ ಆಳು ಅಂದ ಅತ್ತ ದು ಆಣ್ಲ ಗೊತ್ತಾವತ್ತ ನಿಕಾತ್ ಯಾವತ್ತ ಹನುಮಂತ ನಿಕ್ಕಾತ್ ಯಾವತ್ತ ನಿನ ನಾಳು ನಂಬುಂಡಾಂಡೆ ನಿನ ನಾಳು ನಂಬುಂಡ ಆಂಡೆ ಇಜ್ಜಿಂಡ ಲಂಕೆಡುಳ್ಳಳ ಇಜ್ಜಿಂಡ ಲಂಕೆಡುಳ್ಳಳ ಇಜ್ಜಾಳಾಳ್ಪಿನಲ ತೆರಿವೆ ಇಜ್ಜಾಳಾಳು ಅಲ್ಪ ಪಲ್ಪಿನಲಾಂಡಲ ತಿರಿವೆ ಅಂದು ಈ ಪನ್ನ ಇಸೆ ಅಂದು ದಯಬಂಡ ಮಾಯಕದ ರಕ್ಕ ಸೇರಿ ಎಂಚಿನಲ್ಲ ಮನ್ಪೇರು ಪಂಡ ಹನುಮಂತೆ ಅಲ್ಪ ನಾ ಪಾತೆರನ ಪಂಡೆ ದಯಬಂಡ ಏನನು ವಾ ಬಗೆಟ್ಟು ನಂಬೇರೆ ಕಾರಣ ಆಪುಡು ಇವಾಗಲೂ ಅಲ್ಲ ರಕ್ಕ ಸೇರಿ ಬೇತೆ ರೂಪೋಡು ಬತ್ತದು ಇಂಚ ಮತ್ತೆ ನನ್ನ ಮಂಕ ಮಾರಲು ಮನ್ಪೇರೆ ಎಂದು ಬಂಡದಲ್ಲ ಕುರಿಯರಡಂದು ಬನ್ನಗ ರಾಮದೇವರಲ್ಪ ಸಮಾಧಾನದ ಪಾತೆರ ಪನ್ಪೇರು ಅಂಚಂದು ಈ ದಾಲೈಕ್ ಗಡಿಬಿಡಿ ಮಲ್ಪೊಡುದು ದಾಲಜ್ಜಿ ಇತ ಯಾನ್ ಪನ್ನ ವಾ ಒಂಜಿ ಓರು ಸೀತೆ ಎಂಚ ಉಳ್ಳೇರಿಂದ ಪಂಡದು ದಯಪಂಡ ಇತ್ತು ಪೊರ್ತಾನಗ ಮಸ್ತ್ ವಿಷಯಗಳು ರಾಮದೇವರು ಸೀತೆನ ಬಗ್ಗೆ ಪಂತೇರು ರಾಮೆ ಸೀತೆನ ಬಗ್ಗೆ ಪಂತೇರು ನನಗ ಹನುಮಂತ ಗೈತೊಂಜಿ ಸೀತೆನ ಚಿತ್ರಣುಂಡು ಮಂಡ್ ತರೆತ ಉಲಾಯ್ಡು ಅಂಚ ಅದು ಕೊರ್ನಂಚಿನ ಪೊರ್ತುಡು ಆಳು ನಂಬಂದೆ ಪೋಯರಿಂದ ಆಂಡಲ ಇಂಚಿನಲ್ಪ ಆಳು ಉಳ್ಳಾಲಂದು ಮನ್ಪಣ ನಂಗೆ ಗೊತ್ತಾಪಂಡತ್ತ ನಂಗೆ ಬೋಡಾಯಿನಿ ಆತೆ ಆಲೆಗೆ ಗೊತ್ತಾಯಿದಿಲ್ಲ ಮಲ್ಲ ಸಂಗತಿ ಅತ್ತು ದಯಪಂಡ ನಮಾಡೆಗೆ ನಾಡೊಂದು ಬೋಪುಣಕ್ ಲಂಚ ಅದು ಇಂಚಿನಲ್ಲಿ ಪಾಲು ಉಳ್ಳಾಲಂದು ಗೊತ್ತಾಂಡ ನಂಗೆ ನಾಡೊಂದು ಪೋಯರಿಗೆ ಅನುಕೂಲ ಆಪುಂಡು ಅಂಚಾದ ಏಕೆ ಗಡಿಬಿಡಿದಾಲ ಮಲ್ಪೊಡುದು ಅಲಜ್ಜಿ ಈ ಪೋಲ ನೀನು ಜಾಗ್ರತೆ ಕೊನದಲ್ಪ ಕೊರಲ ನಂಬ್ಯಾಳ್ಡ ನಂಬ್ಯಾಲು ಅಂತೂ ನಂಗೆ ಬೋಡಾಯಿನಂಚಿತ್ತು ಈ ವಿಷಯ ಸತ್ಯ ನಂಗೆ ಗೊತ್ತಾಂಡ ಆತ ಯಾವು ಪಂಡದು ರಾಮದೇವರೇ ಸಮಾಧಾನದ ಪಾತೆರ ಪಣ್ಪೇರು ಆ ಪೊರ್ತುಡು ಹನುಮಂತ ಐಕ್ ಓತೋಣುವೆ ಆ ಒಂದು ಪಣ್ಪೆ ರಾಮನ ಕೈತಡೆ ಬತ್ತದು ರಾಮನ ಕಾರು ಬತ್ವೆ ಆತ ಮಾತ್ರ ಎತ್ತು ಅಲ್ಪ ಲಕ್ಷ್ಮಣನಲ್ಲ ಕಾರು ಬತ್ವೆ ಅಕ್ಲೆಡ ಮಾತಿರ್ಲ ಅನುದೇತೋನುವೆ ಸುಗ್ರೀವೆ ಸಮ್ಮಲೆಡ ಬೋದು ಪನ್ಪೆ ಯಾನು ಕಜ್ಜ ಬೆನಿಯರೆ ಪೋಪೆ ನಿಖಲ ಮಾತ ಒಂಜಿ ಉಡಲ್ದ ಪೂವರಿಂದ ಪನ್ಪುಣವೆನ್ನ ತರೆತ ಮಿತ್ತು ಬೂರ ಆಡಂದು ಬಂಡದು ಕಾರು ಗಡ್ಡ ಬೂರುಣುವೆ ಮಲ ಮಾತ ಹಿರಿಯಾಕ್ಲೆಗೆ ಮಾತ ಕೈ ಮುಗಿಯೊಂದು ಆ ಪಚ್ಚದ ಉಂಗಿಲಂದು ಪನ್ಪುಣ ಉಂಡೈನು ಬಾರಿ ಪುರ್ಲುಡೆ ಕುಂಟುಡುಂಜಿ ಗಂಟು ಕಟ್ಟಿದು ಅಲ್ಲಿ ತಿಡ್ದು ಯಾನು ಪಿದಾಡ್ದು ಪಾಪ ಎಂದು ಪಂಡಿದು ನಡತೋಂದು ಆ ಕಿಸ್ಕಿಂದೇನು ಬಿಡುದು ಆ ಕಿಸ್ಕಿಂದಾಯಗ ಬೊಕ್ಕೋರ ಉಡಲ್ಗೆ ಸೋಲೈತಿನ ಸುಲ್ಮೇನು ಸಂದಾದು ಹನುಮಂತೆ ಅಲ್ತಿಡ್ದು ಜತ್ತದು ಸೀದ ದುಂಬು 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 ಓ ಒಂದು ಉಪ್ಪುವೆ ಪೋನಗ ತೂಪೇರ ಮೇಕಲಾಯ್ ಓಡೆ ಮುಟ್ಟಾಗ ಸುಗ್ರೀವೆ ರಾಮ ಲಕ್ಷ್ಮಣರು ಹನುಮಂತೆ ಪೋಪಿನೆನು ತರೆಕೊಡಿ ಮಾಜಿನೇಟ ಕಣ್ಣುದ ಸೀಮೆ ಮುಚ್ಚಂದೆ ತೂದೊಂತೆ ಪೊರ್ತು ಸುದ್ದಿಂಜಂದೆ ರಾಮ ಸುಗ್ರೀವ ಮೋಣೆನು ತೂದು ಅಂದ ಸುಗ್ರೀವ ನಿನಡೊಂಜಿ ಸಂಗತಿನು ಪಣೊಡೂಂದು ಯಾನು ಏ ಪೋಡ್ದಿಂಚ ಮನಸುಡೆಣ್ಣೊಂದುಳ್ಳೆ
ನಂಕಿರುವೆರೆಗಾನಿ ಕಣ್ಣು ಕುತ್ತುಂಡ ತೋಜಂದಿ ಸಾದಿಡು ದಿಕ್ಕು ದೇಸದಿರಿಯಂದೆ ಪರಡೊಂದು ತೆರಡೊಂದು ಪುನಗ ಪರಡೊಂದು ತೆರಡೊಂದು ಪುನಗ ಬೊಳ್ಪು ತೋಜಾದ ಬದುಕಾದಿನ ಅಜ್ಜಿ ಪುಣ್ಯಾತ್ಮೆ ದಿನ ಬದುಕಾದಿನ ಅಜ್ಜಿ ಪುಣ್ಯಾತ್ಮೆ ದಿನ ಕೊಟ್ಟೊಡು ಒಡ್ತಿನೇ ಬುಡ್ಪಿನತ್ತು ಕೊಟ್ಟೊಡು ಒಡ್ತಿನ ಬುಡ್ಪಿನತ್ತು. ಈ ಪೊರ್ತುಗಾನಗ ಹನುಮಂತನ ತರೆ ಈ ಬೋಡೆಮುಟ್ಟ ತೋಜುನ ಆಡೆಮುಟ್ಟ ನಿಲ್ಕದು ತೂವೊಂದು ಪುನಂಚಿತ್ತನ ರಾಮೇ ಬೊಕ್ಕ ಸುಗ್ರೀವೆ ಅಂಚಿನಕ್ಲು ಮಾತೆರೆಗಳ ಆ ತರೆ ಮಾಜುನಾಡೆ ಮುಟ್ಟಗ ನಿಲ್ಕೋ ನಿತ್ಯರಿಗೆ ಹನುಮಂತನ ತರೆ ಮಾಜಿನ ಹಿಡಿದು ಬೊಕ್ಕ ರಾಮೆ ಸುಗ್ರೀವನ್ ಲೆತ್ತದ ಪಣ್ಪೇರಿಗೆ ಸುಗ್ರೀವ ನಿನ್ನಡ ಮುರನೆ ಹಿಡ್ದಿಂಚೆ ಇಂಕೊಂಜಿ ವಿಷಯ ಪನುಡು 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 ಒಂದು ಒಂಜಿ ತೊಡು ಇತ್ತನು ಅಂಡ ಪಣಿಯರಿಗೆ ಇಂಕ ಆಯ್ಜಿ ತುಳ ನಮ್ಮ ಏಪಲ ಆಲೋಚನೆ ಮನ್ಪೋಡು ಮಸ್ತ್ ವಿಷಯನ ಆಲೋಚನೆ ಮಲ್ತೊಂದು ದುಂಬು ಪೋಡು ನಮ್ಮ ಪಿರವು ಬರ್ತನಂಚಿತ್ತನ ಪಜ್ಜೆನ ನಮ್ಮ ಮರಪೆರೆವಲ್ಲಿ ಮತ್ತೆ ನಿಖಲ್ನ ಈ ಊರಿಗೆ ಎಂಕಲು ಬರ್ಪುಣಂಚಿನ ಪೊರ್ತುಡು ಎಂಕಲು ಮಾತ ಒಟ್ಟಿಗೆ ಆಯ್ನ ಓಲುಂದಿಕೆಂಡ ಆ ಸಬರಿನ ಒಂಜಿ ಕೊಟ್ಟಿ ಅಡತ್ತ ಪ್ರಾಯದ ಪರಬು ಇನಿಕಾನಗ ಕೈಕಾರು ಮಾತ ಸುರುಂಟು ಕಟ್ಟದು ದಾಲ ತೀರಂದೆಪ್ಪುಣಂಚಿನ ಪರಬು ಆ ಸಬರಿ ಹಿಡ್ದು ಅದು ನಮ್ಮ ಮಾತೈನಿ ಇಂಚ ಒಂಜಿ ಒಟ್ಟಾಪುಣಂಚಿನ ಸ್ಥಿತಿ ಬತ್ತನು ಅಪಗ ಇನಿತಾನಿ ನನ್ನ ಹನುಮಂತೆ ಪೋಯೆ ಈ ಪನ್ನ ಲೆಕ್ಕನ ಬಿರ್ದಿದ ಬಿರ್ಸಾದಿಗೆ ಡಾಯೆ ದಾನೆ ದಾನೆ ಓಲುಲ್ಲೆ ಎನ್ನ ಬೊಡೆದಿ ಓಲುಲ್ಲಲು ಪನ್ಪುನ ಸತ್ಯವನ್ನು ತೆರೀದು ಆಯ ವಾರ್ತೆ ಈಡೆ ಪತ್ತೊಂದು ಬರ್ಪೆ ಅಂಚ ಬತ್ತನಂಚಿನ ಬೊರ್ತುಡ ಹಿಡ್ದು ಬೊಕ್ಕ ಮೂಳೆ ನಮಕ ಕುಲ್ಯರೆ ಆಪುಜಿ ನಮ್ಮ ಮುಲ್ತು ಪೋಡಾಪುಂಡು ಅಪಗ ಪೋನಗ ಈತನೇಟ ಇಂಚ ಅಂದಕೇಂಡ ಪರಬುನು ತೂದು ಎಂಕ ಕನಿಕರಡು ದಯಪಂಡ ಎಂಕಲ್ನ ವಂಶದ ಧರ್ಮನೆ ಎಂಚಿನ ಏರಾನ್ಲ ಪಾಪದಕ್ಲು ಬಂಗೊಡಿತ್ತೇರಿಂದಂಡಕ್ಲಿನ ಬಿಡ್ದು ಬೋಪುನ ಕ್ರಮತ್ ಕರಿನ ಈ 4 ತಿಂಗುಲಿತೆ ಸಮಯ ಇಕ್ಲಿಡೆ ಬತ್ತದು ಈತ ತಿಂಗೊಳಂಡು ದಲೊಂಜಿ 4 ತಿಂಗೊಳಂಡು ಈತ ಕರಿನ ಮರಿಯಲೊಡ್ಲ ಪರಬುಗು ಐತ ಕುಂಟರ್ಜೆರದಿ ರುಜಿ ಆ ಪರಬುಗು ದನೆಲ್ಲೊಂಜಿ ಒಣಸುವಂಥದ್ದು ಬೆಯ್ಪದು ಉಣೋಳಿ ಬಂಡ ಸಬರಿಗೆ ದಾಲ ತೀರುಜಿ ಪಗ ಯಾನಗ ಅಪಗಪಗ ಲಕ್ಷ್ಮಣೇನ ಯಾನ ರಡಿಜನ್ಲ ಪೋದು ಅಲ್ಲಿಗೆ ದಾನೇಂಡಲ ಮಂತದ್ದು ಕೊರೊಂದಿತ್ತ ದನ್ಲ ಬೆಚ್ಚ ಮಂತದ್ದು ಅಲ್ಲಿಗೆ ಉಣಿಯರೆಂದು ಅತ್ತನ ದಾಂಡಲ ಕುಂಟುನು ಮತ ಅರ್ಧ ಬಾಡ್ದು ರಡ್ಡಿನೋ ಕೊರನ ಒಂಜಿನೋ ಕೊರ ಪುರುಸೋತನಗ ಪೋದು ತೂ ಒಂದು ಮತ ಪಾತೆರೊಂದಿತ್ತ ಇಟ್ಟೆ ನನ್ನ ಆ ಲಂಕೆಗೆ ಪೋಡನಗ ನಮ್ಮ ಮಾತ ಮುಲ್ತು ದಂಡು ಬುಡರ ಕಟ್ಟೊಂದು ನಮ್ಮ ಜವಣೇರಿನ ಪತ್ತೊಂದು ನಮ್ಮ ಪೋಪ ಅಪಗ ಪರಬುನು ಹೊರ್ತೀನಿ ಬಿಡ್ದುವೋ ಪುಣ್ಣ ಮಲ್ಲ ಆದರ್ಶ ತೋಜಾಯಿ ರಾಮೆ ಅಪಗ ದಾದ ಮಲ್ಪುನಪ್ಪ ಅಲ್ಲೇನಿತ್ತ ಇಂಚಿನಾಳು ಒಂಜಿ ಮಲ್ಪೋಡು ಮಲ್ಪೋಡು ದಾಂಡ ಇಂಚ ಅಲ್ಲೇನು ಒಂಜ ನಮ್ಮ ಇಡೆಗಿಲೆ ತೊಂದು ಬರುಡು ಅಂಚ ಅಂದ ಹತ್ತನ ಅಂಡ ದಾದಾನ್ಲ ಒಂಜಿ ವ್ಯವಸ್ಥೆ ಅವಡು ಈ ಎಂಚಂದೆ ಕೊಂಜಿ ದಾನೆಂಡ್ಲದಲ್ಲ ವ್ಯವಸ್ಥೆ ಮಲ್ಪೋನ ಸುಗ್ರೀವ ಎಂಕಂತೂ ನಿನ್ನ ಇಲ್ಲಡೆ ಬತ್ತಿವಕ್ಕ ಎನ್ನನೇ ಸ್ವಾರ್ಥ ತುಯ್ಯ ರ್ಯಾಪುಜಿ ಆ ಸಬರಿನ ಬಗ್ಗೆ ಎಂಕ ಆಲೋಚನೆ ಒಂದುಂಡು ದಾದ ಮಲ್ಪುವ ಅಂದು ಪಂಡದು ಸುಗ್ರೀವಡ ಕೇನ್ನಗ ಸುಗ್ರೀವೆ ಪಂಪೆ ಇನಿಯಲ ತೊಂದಿಲ್ಲಡಿಗೆ ಪೋಪೆ ಇನಿಯಲ ತೊಂದಿಲ್ಲಡಿಗೆ ಪೋಪೆ ಅಂಚ ಬೋಡಾಂಡ ಯೋಧಿಗೆ ಬೊಕ್ಕ ಪೋನಗಲೆ ತೊಂದು ಪೋಬೊಳಿಗೆ ಅಂಚ ಬೋಡಂಡ ಬೊಕ್ಕ ಅಯೋಧ್ಯೆಗೆ ಪೋನಗಲೆ ತೊಂದು ಪೋಬೊಳಿ ಬುದ್ಧಿ ಪೋಲಿ ಬೊಕ್ಕಲ ಬರ್ಪೆಯ ನಿತ್ತೇಂದು போது நால்வெரனு லெத்துது பத்தோன் பாதொஞ்சி மஞ்சிலுனு சபரினா சமத ஜாலிடுமெல்ல ஜாபாது ಶಬರಿನಾಶ್ರಮದ ಜಾಲಿಡು ಮೆಲ್ಲನೆ ಚಾಪಾದೆ ಸುಗ್ರೀವೆ ಜಗಲಿಡಿತಿನ ಸಬರಿಗಡ್ಡ ಬೂರ್ದಾನಿ ಸುಗ್ರೀವೆ ಜಗಲಿಡಿತಿನ ಶಬರಿಗಡ್ಡ ಬೂರ್ದಾನಿ ಆನಿ ಮುಟ್ಟದ ತನ್ನ ಕತೆ ಬಂಡೆ ಹನುಮಂತನಿನಿ ಕಾಡೆ ಸೀತಮ್ಮ ಲಂಕೆಡುಳ್ಳೆರಾದು ತೂದು ಬಲಬೇಗಾದು ಕಡಪುಡಿಯೇ ಓ ಅಜ್ಜಿ ಈ ಪೊರ್ತುಗಾನಗ ಕಡಪುಡ್ದೇರು ರಾಮೆ ಸೀತೆ ಓಲುಲ್ಲಂದು ತುಯ್ಯರೆ ಲಂಕೆಗೆ ಹನುಮಂತನು ಬೇಗ ಬಲಾದು ಕಡಪುಡಿಯೇ ಓ
ಬರ್ಪೆ ರಾಮದೇವೇರ್ನ ಪಾತೆರ ಐನು ಕೇಂಡಿದು ಸುಗ್ರೀವೆ ತೇಕ ಮುರ್ಕ ಪಂಡ ಪಾರೊಂದು ಬರ್ಪೆ ದೇವರೇ ಇರು ಪನ್ನ ಪಾತೆರ ಸತ್ಯ ಆರೇನಿಯನು ವಾ ಕಾರಣಗಳ ಬುಡ್ದು ಪಾಡ್ಲೆಕ್ಕ ಇಜ್ಜಿ ಆವು ಈರು ಪನ್ನ ಲೆಕ್ಕನಲ್ಲಿ ತೊಂದು ಬರ್ಪೆ ಅತ್ತಂದಾಂಡ ಅಯೋಧ್ಯೆ ಗಾಂಡಲ ಕೊಣದು ಬೊಕ್ಕ ತೂವೋಳಿಂದ ಪಂಡದು ಒಂಜಿ ಮಲ್ಲ ಮಂಚಿಲ್ನ ಮಂತದು ಐಟು ಆ ಅಜ್ಜಿನ ಕುಲ್ಲಪ್ಪ ಒಂದು ಬರ್ಪೆ ಅಂದ ಪಂಡೊಂದು ಸುಗ್ರೀವೆ ಬತ್ತೆ ಸಬರಿನ ಆಶ್ರಮದಡಿಗೆ ಅಜ್ಜಿ ಅಜ್ಜಿಯಿಂದ ಲೆತ್ತೊಂದು ಬಂದಾಗ ಆ ಮಂಚಿಲ್ನ ಅಲ್ಪ ಜಾಪಾದು ಆ ಅಜ್ಜಿನ ಲೆತ್ತದು ಒಂಜೇ ಉಸುಳುಡು ಬನ್ಪೆ ಹನುಮಂತ ನೀ ಪೊರ್ತುಗಾನಗ ರಾಮೆ ಕಡಪುಡ್ದೇರು ಅರ್ನ ಬಿಡಿದಿ ಸೀತಾ ಅಪ್ಪೆನು ರಾವಣೆ ಕುಣತೆ ಓಳು ದೀತಳೆಂದು ಪನ್ಪುನೇನು ಓಳು ದೀತೆಂದು ಪನ್ಪುನೇನು ತುಯ್ಯರೆ ಬೊಡಾದು ಕಡಪುಡ್ದೇರೆಂದು ಪನ್ನಗ ಆ ಪರಬು ದೇನು ಕೇಂಡದು ದಾನೆ ಪನ್ಪಳು ಈತ ಕೇಂಡಿನ ಸಬರಿ ಅಂದ ಮಗ ಎಡ್ಡೆನೆ ಆಂಡು ಮಗ ನಂಕು ತೀರುಂಡ ಏಪಲ ಒರಿಯ ಗೊಂಜುಪಕಾರ ಮಲ್ಪೊಡ ತಂದೆ ಕೇಡು ಎಣ್ಣೆರೆನೆ ಬಲ್ಲಿ ಮಗ ಆಹಾ ಪರಬುನ ಮದಿಪು ಏಪಲ ಕೇಡು ಎಣ್ಣೆರೆ ಬಲ್ಲಿ ಮಗ ನೀರು ಮಿನಿ ಬೋಡ ಪರಿಯರೆ ನಿಕ್ಕು ನೀರು ಮಿನಿ ಬೋಡ ನಿಕ್ಕು ಪರಿಯರೆ ಒಂಚಿಡ್ದು ಬತ್ತ ಮಗ ಒಲ್ತು ಬತ್ತ ಮಗ ದಾನೆ ಬತ್ತ ಅಂದು ಕೇಂಡಳು ಐಕ್ ಸುಗ್ರೀವೆ ಅರಸುಲೆನನು ಇಡೆ ಕಡ ಪುಡಿಯೇರು ಈರೆನು ಇತ್ತೆನೆ ಲೆತೊಂದು ಯಾನೆನ್ನ ಇಲ್ಲಡೆಗು ಪೋವೊಡುಗೆ ಈರೆನು ಇತ್ತೆನೆ ಯಾನು ಲೆತೊಂದು ಯಾನು ಇಲ್ಲಡೆಗು ಪೋವೊಡುಗೆ ಬಾರಿ ಸಂತೋಷಡು ಆ ಪಾತೆರನು ಕೇನ್ನಂಚಿನ ಅಜ್ಜಿ ಸಬರಿ ಅಂದ ಮಗ ತೂಲ ಪರ ಉಡ್ದು ಬತ್ತನಕ್ಲ ಅಂದಲೆ ಏತಿ ಎಡ್ಡೆ ಒಂಜಿ ಗುಣ ಇತ್ತನಕ್ಲು ಗುಣಮಾನ ಇತ್ತನಕ್ಲ ಆ ಜೋಕುಲು ತಮಡ್ದೆ ತೀರಣಿಂದ ಏರೆಗಲ್ಲ ಏಪಲ ಉಪಕಾರ ಮನ್ಪೊಡು ಒಂದು ಪಂಡದು ಲೋಕೋಗು ತೆರಿನಕ್ಲೊಂಜಿ ಪಾತೆರ ಪಂತೇರು ಈ ಪೊರ್ತುಡು ಐನು ಆ ಎಡ್ಡೆ ನರಮಾನಿಯರಿಂದ ಪನ್ಪುನೇನು ತೆರಿದು ಈಲಾಯ್ಕ ದುಂಬಾಯ ಹನುಮಂತನಿ ಕೊರ್ದುಗಡ ಪುಡಿಯ ಬಾರಿ ಎಡ್ಡೆ ಕಜ್ಜೋನು ಮಂತಾರ ನಿಕ್ಲು ಮಗ ಅವು ಅಂದೆ ಇತ್ತೆ ನಿಕ್ಲು ಮುಲು ದಾನೆ ಬತ್ತನೆ ಈ ಇನ್ನೇನು ಪನೀರ್ನೇ ಒಡದು ಬತ್ತನ ಅತ್ತು ಬೇತೆದಲ್ಲ ಸಂಗತಿ ಉಂಡ ಅಂತ ಕೇಳಿದು ಸುಗ್ರೀವಡಕ್ಕೆ ಎನ್ನಗ ಸುಗ್ರೀವೆ ಬನ್ಪೆ ರಾಮೆ ಕಡಪುಡ್ ನಂಚಿತ್ತನ ಉದ್ದೇಶ ಬೇತೆದಾಲತ್ತು ಇರೇನು ಮುಲ್ತುಡ್ದು ಲೆತೊಂದು ಪೋಡುಗೆ ನನ್ನ ಈರು ಒರ್ತಿಯೇ ಮುಲು ಕುಲ್ಲುಣಿ ಅತ್ತಿಗೆ ಅಂಚಾದುಪ್ಪುನಗ ಈರು ನನ್ನ ಮೂಲು ಕುಲ್ಲುನ ಸಮ್ಮತ್ತಿ ಒಂಜಿ ಎಂಕಲ್ನಾಡಿಗೆ ಬರೋಡೀರು ಆತ ಅತ್ತಂದಾಂಡ ಮೂಲ ಈರು ನನ್ನ ಇರಿಗೆ ಬೆಚ್ಚಮಂತ ಕೊರಿಯರ್ ಅಕ್ಲಿಗೆ ನನ್ನ ಬರಿಯರೆ ಆ ಪುಜಾಕ್ಲು ಮುಲ್ತು ಪೋಪೇರು ಅಂಚಾದ ಈರ ಒಟ್ಟಿಗೆ ಬರೋಡು ಅವಳು ಮಂಚಿಲ್ನ ಮತ ಕನ ಇದೆ ಇರ್ನ ಮತ ಇಂಚಿನ ಉಂಡು ದಬ್ಬುತ್ತಾರ ಇನ್ನು ಪೂರ ಇಕ್ ದೀಲೆ ನಮ್ಮ ಪೂರ ಜನ ಮಲ್ಪೆ ಅತ್ತಂದಾಂಡ ಇತ್ತೆ ಮುಲ್ತಿರ್ದೆ ನೀರೆನ್ಲೆ ತಂದು ಪೋಪುನಿ ಇಂದು ಬಂಡದು ಬಲೆ ಬಲೆ ಇಂದು ಬಂಡದು ಒತ್ತಾಯ ಮಲ್ತಲೆ ಪುನಗ ಅಜ್ಜಿ ಪಣ್ಪುಡು ದಾಯ ಮಗ ಕರಿದಿ ನೆಚ್ಚಿಗೆ ಒರಿದಿನೋ te ಮಗ ಎಂಕ ನನ ದಾಯ ಮಗಂದು ಮಾತ ಎಂಕ ನನ್ನ ಬೋಡ ಕರಿದಿ ನೆಚ್ಚಿಗೆ ಒರಿದಿನೊಂತೆ ಮಗ ಎಂಕ ನನ ಓಡೆ ಪೋಪಿನಿ ಪಣಗೆ ಓಡೆ ಪೋಪಿನಿ ಪನಗೆ ಇನಿಯ ಎಲ್ಲೆನ ಸೈಪಿನಾಳೆಂಕ್ ದಾದಾ ಎರಡು ನನ ಇನಿಯ ಎಲ್ಲೆನ ಸೈಪಿನ ಎಂಕು ದಾದ ಎರಡು ಮಗನ ಯಾನ ಬರ್ಪುಜಿ ಬೊಡ್ಚಿ ಬುಡ್ಚಿ ಮಗ ಬುಡ್ಚಿ ಮಗ ಬೊಡ್ಚಿ ಮಗ ಯಾ ಬರ್ಪುಜಿ ಓಡೋಡೆ ದಾಯೆ ಕೊಣುಪಿನಿ ಎನ್ನ ಸಂತೆ ಪೊಕ್ಕಡೆ ಓಡೆಗಳ ದಾಯ ಮಗ ಏನನ್ನು ಕೊಣಪರ ನನ್ನ ಈ ಪ್ರಾಯದ ಕಾಲುಡು ಯಾನು ಮೂಲೆ ಬುರ್ದು ಸೈ ಓಡೋಡೆ ದಾಯೆ ಕೊಣುಪಿನಿ ಎನ್ನ ಸಂತೆ ಪೊಕ್ಕಡೆ ನಿ ಕುಳೆಗೊಲ್ಯು ಭದ್ರದಾಯೆ ಯಾನೋಳ ಕಣ್ಣು ಮುಚ್ಚಿಂಡೆನ್ನ ಪುನೊನು ನಾದೆರೆ ಬುಡಡೆ ಯಾನೋಲ್ಲ ಕಣ್ಣು ಮುಚ್ಚಿಂಡ ಎನ್ನ ಪುಣನು ನಾದೆರೆ ಬುಡಡೆ ಮಗ ಪಕ್ಕೊಲ್ಜಿ ಪುಣ್ಯ ಮಲ್ತಿರ್ಲೆ ಮಗ ಪಕ್ಕೊಂಜಿ ಪುಣ್ಯ ಮಂತಿರ್ಲೆ ಮಗ ಯಾನು ಮೂಳೆ ಇತ್ತು
ಸಬರಿ ಯಾನು ಮೂಳೆ ಈ ತೊಣುವೆ ಮಗಾಂದಳು ಸಬರಿ ಈ ಪ್ರಾಯದ ಪರಬು ಶಬರಿಗೆ ಸ್ವಾಭಿಮಾನ ಯಾನ ಬರ್ಪುಜಿ ಮಗ ಯಾನು ಎಂಚಿನೈತಂದನ್ಲೆ ಎನ್ನ ಈ ಗುಡ್ಚಿಳ್ಳೇ ಎನ್ನ ದಿನೋನ ಅಕೇರಿ ಮಂತೋನುವೆ ಅಕೇರಿ ಕಾಲೋಗಾನಾಗ ಮೂಜಂದಾಯನ ಅಂಗಡಿ ಬುರ್ದು ಸೈತೆ ಎಂದು ಪನ್ಪುನ ಆ ಒಂಜಿ ಎವು ಬೆಪ್ಪು ಇಂಕ ದಾಯಬೋಡು ಮಗ ಯಾನು ಬರ್ಪುಜಿ ಏನಣ್ಣ ನನ್ನ ಮುಲ್ತು ನಿಕ್ಕಲು ಕೊಣಪಾರು ಮುಲ್ತು ನನ್ನ ಅಲ್ತ ಅಯೋಧ್ಯೆ ಕೊಣಪಾರು ಒಂಜಿ ದಿಬ್ಬಣದ ಖರ್ಚು ಏನಣ್ಣ ಮುಲ್ತು ನಿಕ್ಲೆಗೆ ತುಂಬೇರ್ನೆ ಉಂಡು ಮಗ ಯಾನು ದಾಯ ಬರುಡು ಎಂಚಲ ಆಂಡು ಕರಿನವು ದಿಂಜಾಂಡು ನನ್ನ ಬದುಕೇಡವಂತೆ ಸಮಯ ಬದುಕುನ್ಯಾನ್ ಎಂಚಿನ ಆಂಡಲ ಹೆಚ್ಚು ಕಮ್ಮಿ ಅನ್ನ ಮೂಲೆ ಆಯ್ದುರುವೆ ಅಂಡ ಒಂಜಿ ಉಪಕಾರ ಮಂತ್ರ ಏನ ಸೈತಂಡೆ ನಂಜಿ ಪುನರೊಂಜಿ ನಾದು ಲೆಕ್ಕ ಮಂತ್ರ ಹೊಡ್ಚಿ ನಿಕ್ಲ ಮಾತ ಸೇರ್ದೊಂಜಿ ಬೊಣ್ಯ ಮಂತ್ರದ ಯಾವ ಮಗ ಯಾನು ಬರ್ಪುಜಿ ಏನನ್ನ ಲೆಪ್ಪೊಡ್ಚಿಂದು ಬಣ್ಣಗ ಸುಗ್ರೀವ ಬಣಿ ದಟ್ಟಿತದ ಬನ್ಪೆ ಎಂಚಿನ ಅಜ್ಜಿ ಇರ್ನ ಪಾತೆರಂದು ದಾದ ಅಜ್ಜಿ ಕೇಳಿ ಸುಗ್ರೀವೆ ದಾದಜ್ಜಿ ಈರೊಂಜಿ ದಾಲ ಪೋಡ್ಯಡೆ போயே மோக்கெத ராம லட்சுமணர் என்ன தேவர் எங்கு கொர்த்தினப்பணே ஈரு மினி பத்து ஜர்ண்ட என்ன மித்து பரு அகಳೆಡ ಕುಸಾಲತ್ತು ಬೊಕ್ಕೆನ್ನ ಜೀವಗು ಬರು ಅಕಳೆಡ ಕುಸಾಲತ್ತು ಬೊಕ್ಕೆನ್ನ ಜೀವಗು ಬರು ಒರಿ ಪಾದೆರು ಆನಿ ಇನಿಲ ಕಾಪೊಡು ಒರಿ ಪಾದೆರೆ ನನು ಆನಿ ಇನಿಲ ಕಾಪೊಡು ಈರೆಗಡೆ ಮುಟ್ಟ ನಡಪರ ಒಂದು ಎಂಕು ದುಂಬೆ ಗೊತ್ತುಂಡು ಐಕ್ ಬೋಡಾದು ಬನ್ನಗನೆ ಮಂಚಿಲಿನ ಕಣದೆ ಬಲೆ ಪೋಯಿ ಲಕ್ಕಿಂದು ದಂಗಗ ಮೆಲ್ಲ ಕೈ ಕೊರ್ದು ಮಂಚಿಲಿಡು ಕುಳ್ಳಾಯ ಸುಗ್ರೀವೇ ಮಂಚಿಲಿಡು ಕುಳ್ಳಾಯ ಸುಗ್ರೀವೇ ದಾದ ಪಾತಿರುವ ರಜ್ಜಿ ಈರು ಪನಿಯರೆ ಕುಸಾಲಿರೇಗಿ ಏನನ್ನು ಕೊರ್ದು ಗಡ ಪುಡ್ತೇನೆ ಅಲ್ಪ ರಾಮೆ ಓಲಮಿ ನೀರೇನು ಲೆತ್ತೊಂದು ಪೋಯ್ಜಿಂದ ಏನನ್ನು ದಟ್ಟಿಪ್ಪೇರು ದನನಿಕ್ ಆತಲ ಒಂಜಿ ಇಂದು ಇಜ್ಜಾಂದು ಪೋದು ಬೇಗ ಮರ್ಯಾದೆ ಲೆತ್ತೊಂದು ಬಲಂದು ಪಂಡಿಜೇರಿಂದಾಂಡಲ ಅರ್ನ ಆ ಪಾತೆರದ ಸ್ವರ ಅಂಚ ಇತ್ತನು ಈರು ಬರ್ಪುಜಿ ಪಂಡಿಂದಾಂಡಲ ಆಡೆಗೆ ಬಿಡ್ದು ಪಯರೆ ಆಪುಜಿ ಈರು ನನ ಮುಳು ಚದಿ ಬತ್ತದು ಒರ್ತಿ ಕುಲ್ಲುದು ಬಕ ಏರುಳ್ಳೇರಿ ಇರೇಗಿ ದಾನೆ ಮುಳು ಏರ್ಲ ಇಜ್ಜಂದೆ ಒಟ್ರಾಸಿ ಬಕ ಸೈತದ ಪಯರಡ ಏರು ಗತಿ ಉಂಡು ಇರೇಗಿ ಬಲೆಂದು ಪಂಡದು ಬಾರಿ ಒತ್ತಾಯ ಮನ್ಪೆ ಆ ಪೊರ್ತುಗಾನಗ ಸಬರಿಗೆ ಬೇತೆ ದಾಲ ಸಾದಿ ತೋಜುಜಿ ಆ ಪರಬು ಅಪಗಂಡ ಆವು ಮಗ ಅಂದ ಪಂಡದು ಓತೋನುಂಡು ಮಾತ್ರ ಎತ್ತು ಏನಡ ಅಂಚಿನದಾಲ ಸಾಮಾನದಾಲ ಇಜ್ಜಿ ಮಗ ಬರ್ಪುಂಡ ಎನ್ನ ನಾಲ್ಕು ಕುಂಟುಲ ಇತ್ತಿನ ಅಂಜಿನಾಲ ಆ ಎನ್ನದನ ಎಲ್ಲ ಇತ್ತಿನ ಗಂಟುಲು ಐಕ್ ಬೋಡಿತ್ತಿನ ಕೆಲವು ಸೊತ್ತುಲು ಎನ್ನ ಉಂಡು ಐನು ಮತ್ತ ಕೊಣತು ದೀಪರಡ ದೀಲೆ ನಿಕ್ಲೆಂಚಿನ ಮಂಚಿಲು ಪತೊಂದು ವೈದ್ಯರತ್ತ ಇಟ್ಟು ಬರ್ಪೆ ಪಂಡದು ಆ ಅಜ್ಜಿ ಅಕೇರಿಗೆ ಓತೋನುವೇರು ಅಂಚೆ ಸಬರಿನೇ ಕೈಟ್ ಪತೊಂದು ಆ ಮಂಚಿಲ್ಡು ಕುಲ್ಲವೇ ಸುಗ್ರೀವೆ ಆತ ಮಾತ್ರ ಎತ್ತ ಅಲ್ಲ ಕೆಲವು ಬೋಡಿತ್ತಿನ ಸಾಮಾನ್ಲೇನು ಮಾತ ಅಲ್ಪ ಐಟ್ ದೀದು ಐಡ್ದು ಬೊಕ್ಕ ಆ ಮಂಚಿಲ್ನ 4 ಜನ ಬೇಲೆ ದಕ್ಕಲ್ದ ತುಂಬ ಒಂದು ಕಿಷ್ಕಿಂದೆದಂಚಿ ಸುಗ್ರೀವೆ ಬರ್ಪೆ ಬತ್ತದ ಅನಗ ಪ್ರಾಯದಕ್ಲೇನು ಏರೇರಿನ ಕೊನಪ್ಪುಣ ಮಲ್ಲ ಪ್ರಶ್ನೆ ಎತ್ತು ಅಕ್ಲೇನು ತೂ ಓಡತ್ತ ಐನ್ ತುಯ್ಯರ ಅಂಜನಕ್ಲು ತುಯ್ಯರ ತೂ ಒಡ್ಡ ಇಲ್ಲದ ಪುಂಜನಕ್ಲ ಅವಡು ಕೇಳಂದೆ ಪತ್ತಂದೆ ಕೊಣ ಇದೆ ಅಂಚಂದು ಸುಗ್ರೀವಾಗಿ ಧೈರ್ಯಜ್ಜಿ ಅಡೆಗೆ ಬೊಡೆದಿನ ಲೆತ್ತದು ಸುಗ್ರೀವೆ ಪಂಪೆ ರುಮೆನ ಕೈ ತಡೆಲೆತ್ತೆ ರುಮೆನ ಕೈ ತಡೆಲೆತ್ತೆ ನಿಕ್ಕೈ ಅಜ್ಜಿ ಏರುವುದು ಗೊತ್ತುಂಡ ಓ ರುಮೆ ಈ ಅಜ್ಜಿ ಏರುವುದು ಗೊತ್ತುಂಡ ತೂತನ ದುಂಬು ಇಜ್ಜತ್ತ ತೂತನ ದುಂಬು ಇಜ್ಜತ್ತ ಎಂಕಿದ್ದೆ ಬತ್ತಿನ ರಮಾನ್ಯ ಜನ್ಮ ಎಂಕಿದ್ದೆ ಬತ್ತಿನ ರಮಾನ್ಯ ಜನ್ಮನು ಪೆದ್ದಿನಪ್ಪೇ ಎಂಕಿತ್ತೆ ಬತ್ತಿನ ರಮಾನ್ಯ ಜನ್ಮನು ಪೆದ್ದಿನಪ್ಪೇ ನಂಕಿರುವರ ಮದಿಮೆ ಮಳ್ತಿನಪ್ಪೆ
ನಂಕಿರುವರ ಮದಿಮೆ ಮಲ್ತಿನಪ್ಪೆ ಎಂಕಿತ್ತೆ ಬತ್ತಿನ ರಮಾನ್ಯ ಜನ್ಮನು ಪೆದ್ದಿನಪ್ಪೆ ನಂಕಿರುವರ ಮದಿಮೆ ಮಳ್ದಿನಪ್ಪೆ ನಿಕ್ಕೆಚ್ಚ ಪಣ್ಪುಜಿ ನಿಕ್ಕೆ ಹೆಚ್ಚೆಯಾಂದಾಲ ಪನ್ಪುಜಿ ಅಲ್ಜಿನೆಲ್ಜ ತೂ ಒಣಡುದು ಅಜ್ಜಿನೆಂಚ ತೂ ಒಣೊಡುಂದು ನಿಕ್ಕೆಚ್ಚ ಪನ್ಪುಜಿ ಅಜ್ಜಿನೆಂಚ ತೂ ಒಣೊಡು ಪಂಡದು ಪಂಡೆ ಹನುಮಂತೆ ಬರ್ಪಿನ ಸಾದಿನೆದುರು ತೂವಲ್ದಿತ್ತೆ ದಿನೊನು ಗೆಣ್ತೊಂದಿತ್ತೆ ಹನುಮಂತೆ ಬರ್ಪಿನ ಸಾದಿನೆದುರು ತೂವೊಂದಿತ್ತೆ ದಿನೊನು ಗೆಣ್ತೊಂದಿತ್ತೆ ಸುಗ್ರೀವೇ ರಾಮನಮದಿಪುನು ಕೇಳಿದ ಸುಗ್ರೀವೇ ಪರಪುನುಲು ಎತ್ತೊಂದು ಬೈದೆ ಸಬರಿನೇ ಇಲ್ಲಗು ಆಂಡ ಇಲ್ಲಲೇನು ತೂವಡುಂದಾಂಡ ಆಯ್ಗುಂತುದು ತೂಪುನಾತ್ ತಾಳ್ಮೆಜ್ಜಿ ಅವು ಸಾಧ್ಯ ಲಾಪುಜಿ ಅಪ್ಪಗ ಬೊಡೆದಿನ್ಲೆತ್ತದ ಪನ್ಪೆ ಓ ರುಮ ಇಡೆ ಬಲಗೆ ಇಂದ ತೂಲ ಯಾನು ಒಂಜಿ ಪ್ರಾಯದರಿನ್ಲೆತ್ತೊಂದು ಬೈದೆ ಮೇರ್ನ ಮೋನೆನವರ ಈ ಸರಿ ತೂಲಗೆ ಎಂದು ಪಂಡದು ಆ ಮಂಚಿಲ್ಡು ಆ ಪರಪುನು ಜಪಡಾದ ಅಜ್ಜಿನ ಕೊಣತದ ಇಲ್ಲದ ಉಲಾಯಿ ಕುಲ್ಲಾದ ಮೇರ್ನ ಪರಿಚಯ ಉಂಡ ನೀಕು ದಲ ಪೊಲಬುಂಡ ಅಂದು ಪಂಡದು ಕೇನುವೆ ಆ ಪೊರ್ತುಗು ಪೊಲಬು ಇಜ್ಜಿಂದ ಪನಿಯರೆ ಉಂಡ ಗೊತ್ತುಂಡು ಒಂದು ಪನ್ಪಲ ರುಮೆ ನಂಗೆ ಮಾತ ಒಟ್ಟಿಗೆ ಮಲ್ತನಾರು ನಮ್ಮನ್ನು ಮದಿಮೆ ಮಂತ ನಂಚಿನ ಅಜ್ಜಿ ಮೇರು ಆತ ಮಾತ್ರ ಎತ್ತು ಎಂಕ್ ನರಮಾನ್ಯ ಜನ್ಮನು ಕೊರ್ನಂಚಿತ್ತು ಒಂಜಿ ಅಪ್ಪೆ ಮೇರು ಅಲ್ಪ ವಾಕಾರಣಗಳ ಮಂಗೇಂದು ಪನ್ಪನ ಉಲ್ಲೇಖ ಬರ್ಪುಜಿ ಎಂಕ್ಲಿ ನರಮಾನ್ಯ ಜನ್ಮನು ಕೊರ್ನಂಚಿತ್ತನ ಒಂಜಿ ಪ್ರಾಯದ ಪರಬು ಮೇರು ಅಂಚಾದು ಇನಿ ಕಾಲಗು ಏರ್ಲ ಇಜ್ಜಂದೆ ಅದು ಪುನಗ ತೂವಡಾಯಿ ನಾವು ನಮ್ಮ ಧರ್ಮ ನಮ್ಮ ಬುಡ್ದು ಪಾಡ್ರೆ ಬಲ್ಲಿ ಅಂಚಾದು ಪುನಗ ಮೇರಿನ ಪೊರ್ಲುಡು ಎಂಚ ತೂವೋಡು ಪಂಡದು ನಿಕ್ಕೊಂಜಿ ಪೊಣ್ಣು ಬೊಂಜೋಗು ಯಾನು ಪನ್ಪುನಂಚಿನ ಅಗತ್ಯಜ್ಜಿ ಅಲೆ ನೀ ಪೊರ್ಲುಡು ತೂವು ನೋಡು ಒಂದು ಪಂಡದು ಸುಗ್ರೀವೇ ರುಮೆಟ ಪನ್ಪೆ ಅಂಡ ಆ ಪೊರ್ತುಡು ದಾಯಿಗೆ ಕೊಣತನೆ ಇರೇದಲ ಬೇಲೆಜ್ಜ ಏರು ತೂಪುಣೆ ಏ ನಡ್ದಾಪುಜಿ ಕೊಣ ಪಂಡ ಕೊಣೊಲೆ ಎಂಚಿಂದು ಪಂಡದು ಆ ಪುಂಜು ಪಂಡಿಜಿ ರುಮೆ ಎಡ್ಡೆ ಪೊರ್ಲುಡು ಯಾನು ತೂಪೆ ಎಂದು ಪನ್ಪುನ ಅವಯದ ಮದಿಪುನು ಕೊರಿಯಲು ಮಾತೆರ್ಲ ಸುಕೋಟಿತ್ತೇರು ಆ ಪೊರ್ತುಡು ಅಕ್ಲ ಹನುಮಂತೆ ಬರ್ಪುನಂಚಿನ ಸಾದಿನ ತೂವೊಂದಿತ್ತೇರು ಏಪ ಹನುಮಂತೆ ಪೊಯ್ನಾಯಿ ಬರ್ಪೆ ಆ ವಾರ್ತೆನು ಕೊನಪೆ ಓಲು ಸೀತೆ ಉಳ್ಳೇರಿಂದ ಪನ್ಪುನೇನು ತೆರಿಯೊಡೊಂದು ಪನ್ಪುನೇನು ಅಕ್ಲ ಕಾತೊಂದಿತ್ತೇರು ಬಂದುಲೆ ಈತು ಹೊರ್ತು ಈ ಪಚ್ಚದ ಉಂಗಿಲ ಪನ್ಪುನ ಈ ಒಂಜಿ ಸಂಧಿ ಈ ಏಳದೆ ರಾಮಾಯಣ ಮಂದಾರ ರಾಮಾಯಣದ ಈ ಒಂಜಿ ಈತ ಭಾಗನು ಎಂಕಲು ಎಂಕ್ಲೆಗೆ ತೆರಿನ ಮಟ್ಟಿಗೆ ಆ ದೇವೇರು ಇಂಚ ಗೇನ ಕೊರಿಯರು ಅಂಚ ಎಂಕಲು ಪಂಡ ಎಂಕಲು ಮಸ್ತ್ ಕಿರಿಯರು ಇತ್ನೇಟ ಪ್ರವಚನ ಕೊರ್ನಕ್ಲ ಮಾತೆರ ನಡುಟು ಎಂಕಲು ಬಾರಿ ಎಲ್ಲಿ ಹಾಕಲು ಮಸ್ತ್ ಎಲ್ಲಿ ಹಾಕಲಿ ಅಂಚಾದು ಐಟು ದಾನೇಂಡಲ ಐಟು ವ್ಯತ್ವಾಸ ಇತ್ತನಂದಾಂಡ ಐನು ನಿಕ್ಲು ಪೂರ ಮನ್ನಿ ಪೊಡು ನಮ್ಮ ಮನ್ಪುನಂಚಿನ ಇಂಕ್ಲು ಕೊರ್ನಂಚಿತ್ತನ ಈ ಪ್ರವಚನ ನೇನು ಏರು ನಿಕ್ಲು ಕೇಂಡರ ಏರು ಕೇಂಡ್ಪಾಯರಕ್ಲಿಗೆ ಮಾತೆರೆಗ್ಲ ನಮ್ಮ ನಂಬುನಂಚಿತ್ತನ ಸತ್ಯೋಲು ಗೆಲ್ಮೆನನು ಕೊರಡಿಂದ ಪಂಡದು ಕೇಣೊಂದು ಈ ಒಂಜಿ ಪ್ರವಚನದ ಇನಿತ ಈ ಕಾರ್ಯಕ್ರಮಕ್ಕೆ ಇಂಕ್ಲು ಮುಗಿತನದ ಚುಟ್ಟಿದೆಯರೆ ನಿಗಳ ಮಾತಿಡಲ್ಲ ಅನು ಕೇಳೋನು ಮಂಗಳತೆ ಪನ್ಪೇರು ಸರ್ವಮಂಗಲಮಾಂಗಲ್ಯೆ ಶಿವೇ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ನಮೋಸ್ತುತೆ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇಧಸೆ ನಾಥಾಯ ರಘುನಾಥಾಯ ಸೀತಾಯ ಪತಯೇ ನಮಃ. ಹಲೋ ಆತ್ಮೀಯ ತುಳುಬಂದುಲೆ ಆಜಿನೇ ದಿನೊತ್ತ ಏಳದೆಟ್ಟು ಆಜಿ ಅದೇ ಪೊರ್ಲುಡು
ಕೋಡಿ ಎತ್ತಂಡು ಆಜಿನ ದಿನತ ದುನಿಪು ಬುಕ ಸುಗಿಪು ಪಚ್ಚೆ ದೊಂಗಿಲ ಕಾವ್ಯ ಭಾಗನು ಸದಾಶಿವ ಆಳ್ವೇರು ವ್ಯಾಖ್ಯಾನ ಮಲ್ದೇರು ದೇವಿ ಪ್ರಸಾದ ಆಳ್ವೇರು ಬುಕ್ಕ ವಿಜಯಲಕ್ಷ್ಮಿ ಕಟೀಲ್ ಅಕಲು ಆಯ್ತಾ ವಾಚನ ಮಲ್ದೇರು ಬಾರಿ ಪೊರ್ಲ ಕಂಟೆಡು 2 ಗಂಟೆಡು ಮುಗಿತು ಕೊರ್ತೇರು ಆ ಮರ್ಯಾರದ ಮುಂಜಿ ವರ್ಣನೆ ಕಿಷ್ಕಿಂದೆ ಪನ್ಪಿನ ತುಳುನಾಡೆ ಪನ್ಪನಂಚಿನ ರೀತಿಡು ಇತ್ತಿನ ಕಾವ್ಯದ ರಸನು ಅದೇ ಪೊರ್ಲು ಕಟ್ಟದು ಕೊರ್ನ ಈ ಮೂವರು ಕಲಾವಿದರಿಗಳ ತುಳುವರ್ಡು ಬುಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒತ್ತಿಡ್ದು ಸೋಲೈತು ಸೊಲ್ಮೆ ಸಂದಾವ ಅಂಚನೆ ಎಲ್ಲೆ ಅಕೇರಿದ ದಿನ ಮುಗಿತಲದ ಲೇಸು ನಡಪುಂಡು ಎಲ್ಲೆ ಸರಿಯಾದ 3 ಗಂಟೆಗೆ ಕಾರ್ಯಕ್ರಮ ಶುರುವಾಪುಂಡು ಈತನೆಡ ದಿನಕ್ಕೂ ಒರಿಯಾಗ ಮಂದಾರ ಸಮ್ಮಾನ ಮಲ್ತೊಂದಿತ್ತ ಇಂತಾರು ಕೇರಳಡು ಅಂತ ಲಾಕ್ಡೌನ್ ಇತ್ತನೆಡ್ದವರ ಹರಿಕೃಷ್ಣ ಬರಣ್ಯ ಬೈಜೇರು ಹೇಳ್ಬುಕ್ಕ ಬಾಕಿದಾಗಲ ಮಾತ ಬತ್ತೇರೆ ಇಂದ ಎತ್ತೊಂದೇರು ಎಲ್ಲೆದ ವಿಶೇಷವಾಯಿನಂಚಿನ ಸನ್ಮಾನ ಆಳ್ವಾಸ್ ನುಡಿಸುರಿ ಬುಕ್ಕ ವಿರಾಸತ್ ನಡಪದ ಕೊರ್ನಂಚಿನ ಮೋಹನ ಆಳ್ವೇರು ಆರು ಅಪ್ಪಗಪ್ಪಗ ಮಂದಾರದನ್ನ ಕಾರ್ಯಕ್ರಮನ ಆರ್ನ ವಿದ್ಯಾಸಂಸ್ಥೆರು ಮಲ್ತೊಂದು ಬೈದಿನಾರು ಆರೊಂಜಿ ತುಳು ಪರ್ಬ ಮಲ್ಪನಾಗ ಮಂದಾರ ರಾಮಾಯಣದ ವಿಶೇಷ ಕಾರ್ಯಕ್ರಮನ ಮಲ್ಪಾಯಿನಾರು ಅಂಚ ಅದು ಐತ ಪ್ರಸರಣೆಗೂ ವಿಶೇಷವಾದ ಆರು ಒಂಜಿ ಕೆಲಸ ಮಲ್ತಿನದವರ ಆರೆಗೆ ಮಂದಾರ ಸಿರಿ ಭಾಷಾ ಸಮ್ಮಾನ ಪನ್ಪಂಚನ ಒಂಜಿ ಬಲ್ಮಣ್ಣನು ಮುಲ್ಪ ಎಂಕ್ಲು ಕೊರಿಯರುಲ್ಲ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಮೇಯರ್ ಪ್ರದೀಪ್ ಕುಮಾರ್ ಕಲ್ಕೂರು ಮುಕ್ಲು ಮಾತ ಬರಿಯರುಳ್ಳಿರು ಎಲ್ಲೆ ಈ ಏಳದೆಟ್ಟು ಮುಕ್ತಾಯದ ವಾಚನ ಪ್ರವಚನ ನಡಪೆರುಂಡು ಪಚ್ಚೆ ದೊಂಗಿಲ ರಾಮೆ ಕೊರ್ತೆ ಹನುಮಂತಡ ಅವು ಸಮುದ್ರದ ಕರೆ ಬರಿಟೆ ಪೋನಾಗ ನೀಲದ ಅಂಗಿಲ ಹಾಪುಂಡು ಆ ನೀಲ ದೊಂಗಿಲ ಕಾವ್ಯ ಭಾಗನು ಅದೇ ಪೊರ್ಲುಂಡವು ಮೂಲ ರಾಮಾಯಣಗೊಂತೆ ಭಿನ್ನವಾದಿತ್ತಲ್ಲ ತುಳುನಾಡದ ಸಂಸ್ಕೃತಿ ಜನಜೀವನ ಬೇತೆ ಬೇತೆ ಜಾತಿ ಧರ್ಮದಗಲ್ನ ಒಂಜಿ ವ್ಯವಹಾರ ಇಂಚ ಉಂಡು ಬಂದ್ಪುನ ನೆಗತ್ತ ತೋಜುಲೆಕ ಬರೆತಿನಂಚನ ಕೃತಿ ಅವು ಭಾರಿ ವಿಸ್ತಾರವಾದ ಉಂಡು ಇಂಕ್ಲೈನ್ ಒಂತೆ 2 ಗಂಟೆಗೆ ಒಗ್ಗಿಸಾದ ಪನ್ಪಿನಿ ಅಂಚ ಅದು ಎಲ್ಲೇ ಲೇಸು ಕಾರ್ಯಕ್ರಮ ಒಂತೆ ತಡ ಇರ ಸಾಧ್ಯ ಉಂಡು ದಯವಿಡ ಮುಗಿತಲದ ಲೇಸ್ ಆಯ್ನ ಹೇಳಿದಾರ ಅಂಡಲ 5 ಗಂಟೆಗೆ ಶುರು ಮಾಡ್ತದ್ದು 7 ಗಂಟೆದೊಳಗೆ ಮುಗಿಪುನಂಚಿನ ಒಂಜಿ ಭರವಸೆನ ಎಂಕ್ಲು ಕೊರ್ಪ ಈ ಸಾಮಾಜಿಕ ಜಾಲತಾಣ ತೂವದುಂಪುರ ನಿಕ್ಕಲು ಎಲ್ಲೆದ ಈ ಒಂಜಿ ಸಮಾರೋಪುಡು ಮುಗಿತಲದ ಲೇಸರು ಪಾಲದೆತ್ತು ನೋಡು ಆಷಾಢ ಮಾಸ ಅಟಿ ತಿಂಗಳು ರಾಮಾಯಣದ ಪಾರಾಯಣ ಅವು ಪುಣ್ಯದ ಸಂಗತಿ ಕೊರೋನಾದಂಚಿನ ಒಂಜಿ ಸಂಕಟದ ಸ್ಥಿತಿ ನಂಗೆ ಬೈದು ಆಟಿ ಬಂದ್ಬಿಡ ತುಳುವರೆಗೆ ಸಂಕಟದ ಕಾಲೋನೆ ಒಂದು ರಡ್ಡಲ ವರ್ಮೈದ ಬತ್ತನಂಚಿನ ಈ ಸಂದರ್ಭಡು ನಂಗೆ ಸುಖ ಸ್ವರ್ದಯ ಸದಾ ಸಿಕ್ಕೋಡು ಬಂದ್ಪುರಂಚಿನ ಒಂಜಿ ದೃಷ್ಟಿ ಇಲ್ಲ ಆ ರಾಮಾಯಣ ಕಥಾಶ್ರವಣನು ಮಾತೆರ್ಲ ಮನಸ್ಸು ಕೊರ್ದು ನಮ್ಮ ಮಲ್ಪುಗ ಪಂಡೊಂದು ನಿಕ್ಲೇನು ಎಲ್ಲೆದ ಕಾರ್ಯಕ್ರಮಗೂ ಲೆತ್ತದು ಇನಿತ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಮಾತೆರೆಗಳ ಸೊಲ್ಮೇಲೆ ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪನ್ಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್ ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾಯಿತ್ತುದು ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯವುಂಡು ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರೂರ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು ಅಪ್ಪೆ ತುಂಗಮ್ಮ
ಅಮ್ಮೆರಿ ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡ್ 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡ್ ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ಡ್ ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡ್ ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡ್ ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಬಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತಿದ ಮೋಕೆರ್ದಾರ, ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡಿದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗು ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನು ಕುರಿನಾರು ಮಂದಾರದಾರು. ತುಳು ಬಾಸೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರು. ತುಳು ಬಾಸೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ.